ಒಂಜಾತ್ ತುಳು ಕವಿತೆಲು ತುಳು ಪದಕುಲು ತುಳು ಪಾರ್ದನಲು ಇಂಚ ಜೋಕ್ಲೆಗೆ ಸಂಬಂಧಪಟ್ಟಿನ ಒಂಜಾತ್ ಕವಿತೆಲೇನು ಒಟ್ಟು ಮಂತದ ಮೂಲು ಪ್ರಸ್ತುತ ಮಂತೊಂದುಲ್ಲೇರು. ಈ ನೆಟ್ ಎಂಕ್ಲೆಗೆ ಒಂಜಾತ್ ಜನ ಕಬಿನಕಲು ಊರುಡಿತಿನ ಅಪೆಲ್ಲು ಇಲ್ಲಿ ಪೋದಾನಗ ಎಂಕ್ಲೆಗೆ ಒಂಜಾತ್ ಕಬಿನಕಲು ಅಪೆಲ್ಲು ಕವಿತೆಲೇನು ಕೊರ್ತೇರು. ಐನ ಮಾತ ಎಂಕ್ಲು ಒಟ್ಟಿಗೆ ಮಂತ ನೆಟ್ಟು ಪಾರ್ದ ಎಂಕ್ಲೆ ಕವಿತೆಲೇನು ಕೊರ್ನಂಚಿನ ಮಾತಾ ಅಪ್ಪೆಲ್ಲೆಗೆ ಉಡಲ್ದಿಂಜಿನ ಸೊಲ್ಮೇಲೇನು ಸಂದಾವ ಅಂಚೆನೆ ಈ ತುಳುವೆರೆ ಚಾವಡಿ ಈ ಮಲ್ಲ ಲೇಸ್ಗೆ ಪಿದಾಡ್ನೆಕ್ ನಿಕ್ಲ ಮಾತೆರ್ನಲ ಸಹಾಯನಕೇನೊಂದು ಉದಿಪನ ಮಂತಿನರೆಗೆ ಈ ಬುಕ್ಕನ್ನು ಬುಡುಗಡೆ ಮಂತದ ಜೋಕ್ಲೆಗೆ ಒಪ್ಪಿಯಾಯಿನ ನಮ್ಮ ಮಲ್ಲ ಬಿನ್ನೆರೆಗ್ಲ ಯಾನ ಈ ಅಭಿನಂದನೆ ಪನೊಂದುಲ್ಲೆ ಸೊಲ್ಮೇಲು ಮಲ್ಲಕ್ಕೆ ಇಂದು ಪುರ್ತುಡು ದಯಮಲ್ತದ ಚಾವಡದ ಬಿನ್ನೇರ್ನಕ್ಲು ಕೊಲ್ಲೋಲೆ ತುಳು ಜೋಕ್ಲೆನ ಆನಿಮೇಷನ್ ಈ ಪುರ್ತುಡು ಸಮಾಜಗೂ ಅರ್ಪಣೆ ಮಲ್ತೊಂದುಲ್ಲ ದಯಮಲ್ತದ ಚಿತ್ರ ಪರದೆಡು ಬರಿಯರೆ ಉಂಡು ಸತೀಶ್ ಅಕ್ಪಲ ಐತ ಬಗೆಟದಲ ಪನಿಯರೆ ಇತ್ತುಂದಾಂಡ ಮದಿಪುಂಡು ಸಂದ ಐತ ಮಲ್ಪೊಡು ಪಂಡದಕ್ಕೇನೊಂದುಲ್ಲ ಸತೀಶ್ ಅಕ್ಪಲ ಆನಿಮೇಷನ್ ಪ್ಲೇ ಮಾಡ್ಬೇಕು ಸೌಂಡ್ ತುಳು ಜೋಕ್ಲೆನ ಆನಿಮೇಷನ್
ಜೋಕ್ಲೆನ ತುಳು ಆನಿಮೇಷನ್ ಇತ್ತೆ ಲೋಕ ಅರ್ಪಣೆ ಅಂಡ್ ಮೇನಿಡ ಇತ್ತುಂಡು ಎಲ್ಯ ಕೊರಿ ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ಚುಯ್ಯ ಚುಯ್ಯ ದೋಸೆ ತರೆಪುಗೆಲು ಮರಂಪು ಬೊಕ್ಕ ಬಿರೇಲು ಬುಮ್ ಚಿಕ್ ರೈಲು ಇಂಚಿತ್ತಿನ ಜೋಕ್ಲೆ ಕಲ್ಪವನ್ನ ಚಿತ್ತಿನ ಈ ಪದಕ್ಲೇನು ಆನಿಮೇಷನ್ ಮುಖಾಂತರ ಇನಿ ಸಮಾಜಗೂ ಅರ್ಪಣೆ ಮಲ್ತಂಡು ನೇನು ಬುಡುಗಡೆ ಮಲ್ತಿನಾರು ಎಂಕಲ್ನ ಬಿನ್ನೇರು ಕರ್ನಾಟಕ ಕುಸ್ತಿ ಅಕಾಡೆಮಿದ ಗುರ್ಕಾರ್ ಜಯ ಕರ್ನಾಟಕ ಜನಪರ ವೇದಿಕೆದ ಆದಿದ ಗುರ್ಕಾರ್ ಪೆರ್ಮೆದ ಪೆರಿಯ ಉದ್ಯಮಿಲು ತುಳುವೆರೆ ಚಾವಡಿಗೆ ಬೆರೆ ಬಲ ಕುರುಪುನ ಚಿತ್ತಿನ ಶ್ರೀ ಗುಣರಂಜನ್ ಶೆಟ್ಟಿ ಏಕಡ್ದ ನಮ್ಮ ಬೊಕ್ಕದ ಲೇಸಿಡು ಆರು ಪಾಲ್ಪಡ್ಯಾರೆ ಇತ್ತಂಡು ಅರೆಗೆ ಡೆಲ್ಲಿಗೆ ಪೋಯಾರೆ ಇತ್ತಿನ ಹತ್ರ ಅರೇನು ಈ ಪೊರ್ತುಡು ಎಡ್ಡೆ ಬೇಲೆಗೆ ಬೂಕು ಬುಡುಗಡೆದ ಈ ಪಿನ್ನೆರಾದ ಆರೆ ಎಂಕಲೊಟ್ಟಿಗೆ ಪಾಲ್ಪಡೈತೇರೆ ಈ ಪೊರ್ತುಡು ರಡ್ಡು ಪಾತೆರಡು ಪಣದಕ್ಕೆ ಏನೊಂದುಲ್ಲ ಶ್ರೀ ಗುಣರಂಜನ್ ಶೆಟ್ಟಿ ರಡ್ಡು ಪಾತೆರಗು ಅನುಕರೊಂದುಲ್ಲ ಈ ಪೊರ್ತುಡು ಮಾತೆರೆಗ್ಲ ನಮಸ್ಕಾರ. ಹಿರಿಯ ನಮ್ಮ ಸಾಹಿತ್ಯಲ್ಲಿನೊಟ್ಟಿಗೆ ಕುಲ್ಲಾದ ನಮ್ಮಡ ತುಳು ಪಾತೆರ ಪಂಡ ಮುಲ್ ತಪ್ಪೆತಿ ಕುಯ್ರೆಗ್ ಬಟ್ ಆಂಡಲ ತುಳುವೆರ ಚಾವಡಿ ನೂತನ ಅಧ್ಯಕ್ಷರು ನಮ್ಮ ವಿಶು ಬೊಕ್ಕ ಮಾಜಿ ಅಧ್ಯಕ್ಷರನ್ನು ಪೂಂಜೆರಿಗೆ ನಮ್ಮ ಅಭಿನಂದನೆ ಸಲ್ಲಿಸುವ ತುಳು ಬೇಲೆ ಮಂತೊಂದುಲ್ಲರು ಇನ್ನಿತ ಈ ಕಾರ್ಯಕ್ರಮ ಉಂಡಿನ ಮನ್ಪೇರೆ ಎತ್ತು ಕಷ್ಟ ಉಂಡು ಡಿಜಿಟೈಸ್ ಮನ್ಪೇರೆ ಗ್ರಾಫಿಕ್ಸ್ ಮಂತದ್ದು ಮ್ಯಾಚ್ ಮಂತದ್ದು ಐನ್ ಲೋಕಾಪುರನೆ ಮನ್ಪುಂಡಂಚಿನ ಬೇಲೆ ಎತ್ತು ಕಷ್ಟ ಉಂಡು ಬಂದ್ಪುಂಡ ನಮಗೆ ಡಿಜಿಟಲ್ ಬ್ಯಾಕ್ಗ್ರೌಂಡ್ ಹಿಡಿದು ಬತ್ತಿನ ಹಿಡ್ದು ಅದು ಗೊತ್ತಿಕೊಂಡು ಸೊ ನಿಕ್ಲೆಗ್ ಮಂತಿನಕ್ಲೆಗ್ ಇಡೀ ಟೀಮಿಗೆ ಧನ್ಯವಾದ ಬನ್ಪೆ ಬೊಕ್ಕ ದುಂಬು ಬರ್ಪುಣಂಚಿನ ನಿಖಲ್ನ ಮಾತ ಬೇಲೆ ಇಡ್ಲ ನಮ್ಮಲ್ಲ ಸಾಕಾರ ಕೊರಪ ಬೊಕ್ಕ ಎಂತಿಗೆ ಬನ್ನಾಗ ಮುಕ್ಕಲು ನಮ್ಮ ನಿಧೀಶ್ ನಕ್ಲೇನೆಲ್ಲ ತುಯ್ಯೇನು ಜೈ ತುಳುನಾಡದ ತಂಡದ ಜವಾನಿಯರು ಖುಷಿ ಆಂಡ್ ಒಂಜಿ ಸಂಘಟನೆದ ನಮ್ಮ ತುಳುವರನ್ನ ಒಂಜಿ ಸಂಘಟನೆದ ಒಂಜಿ ಕಾರ್ಯಕ್ರಮ ಬೇತೆ ಸಂಘಟನೆಲ್ಲ ಬತ್ತು ಒಟ್ಟು ಸೇರೊಂದು ಭಾಗವಹಿಸೋದು ಉಂಡೇಟು ಕಾರ್ಯಕ್ರಮ ಇಪ್ಪುನಂಚಿನ ಉಂಡು ಒಂದು ತುಳುವರನ್ನ ಒಂಜಿ ಒಗ್ಗಟ್ಟು ಬಂದು ತೋಪವನಂಚಿನ ವೇಲೆಲ್ಲ ಮಂತದರ್ ನಿಖಲ್ ಮನ್ಪುಣ ಎಡ್ಡೆ ಕಾರ್ಯಾಲಯಕ್ಕೆ ದೇವರ ಎಡ್ಡೆ ಮನ್ಪಟ್ಟು ಬಂದ್ಕೊಂಡೊಂದು ಕಂಗ್ರ್ಯಾಚುಲೇಷನ್ ಮನ್ಪು. ಥ್ಯಾಂಕ್ ಯು. ತುಳುವೆರ್ನ ತಂಕಗೆ ಸೊಲ್ಮೆಲಿನ ಸಂದಾದು ತುಳುವೆರನ ಬೆನ್ನಿ ನಲ್ಲಾತ ನಡಪಡ ಪನ್ಪಿನ ಚಿತನ ಉಡಾಲ ಅಂಬೇದ ಪಾತೆರ ಪಣ್ಣಿನ ಚಿತನ ಎಂಕಲ್ನ ಬಿನ್ನೆರು ಶ್ರೀ ಗುಣರಂಜನ್ ಶೆಟ್ಟಿ ಬೇರ್ನ ಇನಿತ ನೆನಪು ಯುಗ ಕರೆಂಡಲ ನೆಂಪಾದ ಒರಿಯೋಡು ಪನ್ಪಿನ ಚಿತನ ನಿಲಿಟ್ಟು ಈ ಪೊರ್ತುಡು ಎಂಕಲ್ನ ಗುರುಖಾರ್ಲ ಇನ ಚಿತನ ಮುಂಡಾಲ ಗೊತ್ತು ವಿಶ್ವಕುಮಾರ್ ರೈಕುಲು ಅಂಚನೆ ಮಲ್ಲ ಕಾರ್ಯಂತಿರು ಶ್ರೀ ರಘುವೀರ್ ನಾಯ್ಕ್ ಮುಕುಲು ಈ ಪೊರ್ತುಡು ನೆಂಪದ ಕಾಣಿಕೆಯನ್ನು ಸಂದಾಯಿತ ಮಲ್ತೊಂದುಲ್ಲ ಶ್ರೀನಿವಾಸರಿಗೆ ಚಾವಡ್ಡಿ ಪುನಚಿತ್ತನ ಎಂಕಲ್ನ ಬಿನ್ನೆರೆಗೆ ಸೊಲ್ಮೇಲೇನು ಸಂದಾಯಿತ ಮಲ್ತುಡು ಪೊರ್ತುದ ತುರ್ತ ಇತ್ತು ನಾಡಲ ಈ ಪೊರ್ತುಡು ಎಂಕಲೊಟ್ಟಿಗೆ ಬತ್ತದ ಈ ಲೇಸಡು ಕೂಡೊನ್ ನಂಚಿತ್ತನ ಎಂಕಲ್ನ ಬಿನ್ನೆರು ಶ್ರೀ ಗುಣರಂಜನ್ ಶೆಟ್ಟಿ ಬೆರೆಗೆ ಬುಡು ಉಡಲ್ದ ಸೊಲ್ಮೇಲೇನು ಸಂದಾಯಿತ ಮಲ್ತೊಂದು ಲೇಸನ ಮುಂದೇರ್ತೊಂದುಲ್ಲ ತುಳು ಸಾಹಿತ್ಯ ಸಂವಾದ ಪಂಚದ್ರಾವಿಡ ಭಾಷೆಡು ಕಡೀರ ಭಾಷೆ ಅವು ತುಳು ಒಂದು ಪೆರಿಯ ಭಾಷೆ ತುಳುಟು ದಾಂತಿನ ಚಿತ್ತಿನ ಸಾಹಿತ್ಯ ಓಲೈಚಿ ನಂಗೆ ಆಂಡಲ ನಂಗೆ ನಾಕೋಸಿ ದಾಯ ಪನ್ಪಿನ ಚಿತ್ತಿನ ಮಸ್ತ್ ಚರ್ಚೆ ನಡತಂಡು ತುಳುವ ಬಾಲೆ ಅಪ್ಪೆಡ ತುಳು ಕಲ್ತಂಡು ಹೊಸ ಸುತ್ತಲು ಬನ್ನಗ ಪರ ಸುತ್ತು ಅಲಿಯಂತ್ರ ಆ ಒಂದುಂಡು ಪನ್ಪಿನ ಚಿತ್ತನ ಬೇನೆ ಬೆಸರ್ಲ ನಂಗೆ ಉಂಡು ಪನ್ಪಿನ ಚಿತ್ತನ ವಿಚಾರ ಏನಿತ್ತ ನಮ್ಮ ಚಾವಡ್ಡಿ ಪುನ ಚಿತ್ತನ ಪಂಡಿತೇರ್ನ ಕಲ್ಡ ಬತ್ತಂಡು ಅವೇನು ಮುಂದೇರ್ಪಂದುಲ್ಲ ತುಂಬಕೊನ ಪೇರು ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಕೊಡರ ಸಾಹಿತ್ಯ ಗೋಷ್ಠಿಗೆ ಸಾಹಿತ್ಯ ಸಂವಾದಗೂ ನಿಕಲಿನ ಮೋಕಿಡ ತುಕೊಂದಲೆ ಸುರುಟೆ ಬಂಡೆ ಒಂದು ಖಾಲಿ ಮುಲ್ಪುಗುಲ್ದು ಪಾತ್ರಡ ಯಾನಿಕೆ ಎನ್ನೆ ಪ್ರಶ್ನೆಗೆ ಮಾತ್ರ ಉತ್ತರ ತಿಕ್ಕಂಡ ಯಾವುಜಿ ಪರಿಪೂರ್ಣ ಅವಡುಂದಂಡ ಮಸ್ತ್ ತೆರಿದಿನ ನಿಕೊಲ್ಪ ಕುಲ್ದಾರ್ ಓಲಗಾತಿನ ಮೂರ್ತಾತಿನ ನಿಕಲ್ಡ ಪ್ರಶ್ನೆಲಿತ್ತು ನನ್ನಡ ದಯದಿದಕೆಯಲ್ಲೇ ವೇದಿಕೆ ಪುನಃ ಈ 3 ಜನ ನಿಕಲ ಪ್ರಶ್ನೆಲಿಗೆ ಉತ್ತರ ಕೊರ್ಪೇರು ಸುರುಟೆ ಬಂದ್ಪ ನೆತ್ತ ಮೂಲ ಆಶಯದಾದಂದು ಬಂಡ ನಮ್ಮ ಬಾರಿ ಕಷ್ಟದ ತುಳು ಶಬ್ದಲೇನು ಜೋಕಲೆ ಕಲ್ಪವನತ್ತು ಆ ಚರಿತ್ರೆನ ಸುಲಭಡು ಎಂಚ ಬನಲಿ ಇನಿತ್ತ ಜೋಕಲೆಗೆ ಇನಿತ್ಯ ವ್ಯವಸ್ಥೆ ಎಂಚ ಕಲ್ಪವಲಿ ನೆಕ್ ನಿಕಲ್ನ ಅಭಿಪ್ರಾಯಬೋಡು ಪ್ರಶ್ನೆ ಇತ್ತು ನನ್ನ ಕೇಳ ದೈದೆ ದೈಟ ಅಂಜಿ ಮೈಕದ ವ್ಯವಸ್ಥೆ ಮಲ್ತಾರಡ ಎಡ್ಡೆ ಪ್ರಶ್ನೆ ಇತ್ತು ಕೇನೋಲಿ ಇಜ್ಜಿಂದಾಂಡ ನಿಕಲ್ಲ ಪ್ರಶ್ನೆ ಬರ್ಪಿನ ಒಟ್ಟ ಡಾಕ್ಟರ್ ಗಣನಾಥ್ ಶೆಟ್ಟಿ ಅಕರಡ ಮೇರಡಕ್ಕೇನೊಂದ್ರೆ ಅತ್ತ ನನ್ನ ಮೂಜ ಖಂಡಿತವಾದ್ಲ ಸುರೂತ ವರ್ಷೋಡು ಐಕ್ ಉಡುಪಿ ಬೊಕ್ಕ ಕುಡ್ಲಾಡು ಬಾರಿ ಒಂಜಿ ರೀತಿದ ಬೆಂಬಲ ತಿಕ್ಕಂಡು ಇತ್ತೆ ಬಾರಿ ಕಡಿಮೆ ಆತಂಡು ಯಾನ್ ಪನ್ಪಿಂದಾಡ ಪಂಡ ತುಳು ಸಂಘಟನೆಲು ಅವು ಉಡುಪಿಡುಪ್ಪು ಕುಡ್ಲಡುಪ್ಪು ಅಥವಾ ಬ್ಯಾಂಗ್ಳೂರುಡುಪ್ಪು ಅಕುಲು ಪ್ರಜ್ಞಾಪೂರ್ವಕವಾದ
ಈ ಕೆಲಸ ಮಲ್ಪಡು ಆ ಕೆಲಸ ಒಂಜಿ ಒಂಜಿ ಉದಾಹರಣೆ ಕೊರ್ಪೆ ನಿಕ್ಲೆಗ್ ಇತ್ತೆ ಅನಿಮೇಷನ್ ಮಲ್ತೇರು ನಿಜವಾದ ಒಂದು ಎಡ್ಡೆ ಕೆಲಸ ದಯಪಂಡ ಜೋಕುಲು ನೆನ್ ತುಯ್ಯೇರ್ಡ ತುಳುತ ಶಬ್ದಲೆನ್ ಕಲ್ಪೋಯರು ಅವೇ ಯಾನ್ ಭಾಷಣ ಮಲ್ತಂಡ ತುಳು ಇತಿಹಾಸ ಅಂಚ ಉಂಡು ಇಂಚ ಉಂಡ ಹಿಡಿದು ಅದನ್ನು ಅಥವಾ ಐದಲ ದಿಂಜ ಪ್ರಯೋಜನ ಜೋಕ್ಲೆಗೆ ಆಪೋಚಿ ಜವನೆರೆಗೆ ಆಪೋಚಿ ಎಂಕ್ಲು ಡಾಕ್ಟರ್ ಶಿವರಾಮ ಕಾರಂತ ಟ್ರಸ್ಟ್ ಅಂದು ಯಾನ ಅಧ್ಯಕ್ಷ ಆಯ್ತ ಕಾರಣ ಒಂಜು ವರ್ಷದ ಕೆಲಸ ಮಲ್ತೊಂದುಲ್ಲ ಐಟ್ ಕೆಲವು ಪ್ರಯೋಗ ಮಲ್ದ ಬಾರಿ ಬಾರಿ ಪರಿಣಾಮ ಆತಂದ ದಾದ ಪಂಡ ಶಿವರಾಮ ಕಾರಂತೆರ್ನ ಕೆಲವು ಕಾದಂಬರಿದ ಅಥವಾ ವಿಜ್ಞಾನ ಪ್ರಪಂಚದ ಅಥವಾ ಬಾಲ ಪ್ರಪಂಚದ ಚಿತ್ರೋಳಿನ ಕೊರ್ತು ಜೋಕುಲ್ಡ್ ಅವೇನು ಬುಡ್ಪಾಲೆ ಅನ್ಪಿನಿ ಅಕುಲ್ ಬುಡ್ಪಾವೇರು ಚಿತ್ರೋಳಿನ ಬುಡ್ಪಾವೇರು ಅಥವಾ ರಂಗೋಲಿಡು ಬುಡ್ಪಾಲೆ ಅನ್ಪಿನಿ ರಂಗೋಲಿ ಬುಡ್ಪಾವೇರು ಐಡ್ದು ಬೊಕ್ಕ ಆ ಚಿತ್ರೋಳಿನ ಬೊಕ್ಕ ರಂಗೋಲಿನ ದೀದ್ ಅಕಲೇನು ಶಿವರಾಮ ಕಾರಂತೆರನ ಬಗ್ಗೆ ಪನ್ಪಿನಿ ನಮ್ಮ ಭಾಷಣ ಮಲ್ಪುನ ಹಿಡ್ದಲ ತುಳುತ ಕೆಲವು ಘಟನೆಲೇನು ತುಳು ಕೆಲವು ವಿಶೇಷಲೇನು ಇತ್ತ ಸರ್ ಪಂಡೇರು ಓ ಒಂಜಿ ಶಾಸನನು ದೀದ್ ಅಕಲೆ ತೊಜಿಪಾದ್ ಅವು ತುಳುಕೆಂಚ ಮಹತ್ವ ಅಂತ ಪಂಡ ಅರ್ಥ ಆಪಂಡು ಅವು ಬಿಡ್ದು ನಮ್ಮ ಭಾಷಣ ಉಪನ್ಯಾಸ ಅಥವಾ ಕಾರ್ಯಕ್ರಮ ನಡೆದು ಹೆಚ್ಚಿ ಪ್ರಯೋಜನ ಆಪುಚ್ಚಿ ಎಂಕ ಇಟ್ಟು ಭಾರಿ ಪ್ರಯೋಜನ ಆತಂದ ಅದ ಪಂಡ ಜೋಕುಲು ತುಳು ಶಿವರಾಮ ಕಾರಂತೆರನ ಬಗ್ಗೆ ತೆರೆಯರೆ ಆ ಕಾರಣೋಡದ ಹತ್ರ ಅಕ್ಲ ಆಸಕ್ತಿ ಪುಟ್ಟುಂಡು ಅಂಚ ತುಳುಕು ಆಸಕ್ತಿ ಪುಟ್ಟುಲಕ ಮಲ್ಪಡು ಒಂಜಿ ರಡ್ನೆ ಅದು ಬ್ಯಾಂಗ್ಳೂರುಡು ಆವಡು ಕುಡ್ಲಾಡ್ ಆವಡು ಕೊಂಜಿಕೋಟೆಟ್ಟ ಆವಡು ಕೆಲವು ಶಾಲೆಲೇಡು ಪೋದು ಶಾಲೆದ ಜೋಕುಲು ಮೂಜನೇ ಭಾಷೆನು ತುಳು ಗೆತೊನುಡು ಪನ್ಪಿನೇನು ನಮ್ಮ ಒತ್ತಾಯ ಮಲ್ಪೋಡು ನಮ್ಮ ತುಳು ತಕ್ಕಲ್ನ ಶಾಲೆಲು ಉಂಡು ಏತೋ ಶಾಲೆಲು ಉಂಡು ಮ್ಯಾನೇಜ್ಮೆಂಟಲ್ಲಿ ಉಂಟು ಬ್ಯಾಂಗ್ಳೂರ್ಲ ಉಳ್ಳೇರು ಮ್ಯಾನೇಜ್ಮೆಂಟ್ ಉಂಟು ತುಳು ಶಾಲೆದ ಮ್ಯಾನೇಜ್ಮೆಂಟ್ ಉಂಡು ಕುಡ್ಲಾಡ್ಲ ಉಂಡು ಉಡುಪಿಡ್ಲ ಉಂಡು ಹತ್ರ ಬೇತಕೋಡ್ಲ ಉಂಡು ಅಂಚಾದುಪ್ಪನಾಗ ಒಂಜಿ ನಿಕಲ ಒಂಜಿ ಗಮನೋಕ ನೋಡಿ ಯಾನು ಏರು ತುಳು ಭಾಷೆನು ಗೆತೊಂದೇರ ಅಕ್ಲಿಗೆ ಎಡ್ಡೆ ಮಾರ್ಕ್ ಬೈದನು ಕನ್ನಡೋಡ್ಲ ಎಡ್ಡೆ ಮಾರ್ಕ್ ಬೈದನು ತೃತೀಯ ಭಾಷೆ ಹಿಂದಿಯ ಅಥವಾ ಇಂಗ್ಲೀಷ ಅಥವಾ ಬಕ್ಕೊಂದಾದ ಗೆತೊಂದು ಐದು ಹೆಚ್ಚಿ ಮಾರ್ಕ್ ತುಳುಟು ಬೈದನು ಎಷ್ಟೋ ಜನಕ್ಕೆ ತುಳು ಅಕಾಡೆಮಿಡ್ ಸನ್ಮಾನ ಮಲ್ದೇರು ಅಂಚೆ ಅದು ಮಾರ್ಕದ ಸಮಸ್ಯೆ ದಾಲ ಇಜ್ಜಿ ಐದು ದಾಲ ಸಮಸ್ಯೆ ಆಪೋಜಿ ನಿಕಲ್ನ ಕನ್ನಡಕ್ಕೆ ಆವಡು ನಿಕಲ್ನ ಇಂಗ್ಲೀಷಿಗೆ ಆವಡು ಅಥವಾ ಬೇತೆ ಭಾಷೆ ಹಿಂದಿಗೆ ಆವಡು ಖಂಡಿತ ಸಮಸ್ಯೆ ಆಪೋಜಿ ತೃತೀಯ ಭಾಷೆ ಗೆತೊಂದಿಡಿದ ಹತ್ರ ದಾಲ ಸಮಸ್ಯೆ ಆಪೋಜಿ ಅಂಚಾದ ಉಪನಾಗ ತುಳುತ ಸಂಘಟನೆಲು ಖಂಡಿತವಾದಲ ಅವೇನು ಮಲ್ಪಡ ಐಕ್ ಯಾರು ಪನ್ಲಕ್ಕನೆ ರಾಜಕೀಯ ಇಚ್ಛಾಶಕ್ತಿ ಕಡಿಮೆ ಉಂಟು ದಯಪಂಡ ಒಂಜಿ ದಿನ ದಾನ ಮಾತ ಒಟ್ಟಾದ ಒಂಜಿ ದಿನ ವಿಧಾನಸಭೆ ಪಾತಿರುವೇರು ಅಂಡ್ ಅವೇನು ಫಾಲೋಅಪ್ ಮಲ್ಪುಜೇರು ಮೋಹನ್ ಆಳ್ವೇರು ಒಂಜಿ ರಿಪೋರ್ಟ್ ಕೊಡ್ತೇರು ತುಳು ಎರ್ಮನೆ ಪರಿಚಯದ ಸೇರ್ನ ಬಗ್ಗೆ ಅಥವಾ ಇಂಚಿನ ಮಲ್ಪುಡು ಅಥವಾ ಐತ ತುಳು ಇಂಚ ಅನುಷ್ಠಾನ ಮಲ್ಪನ ಬಗ್ಗೆ ದುಂಬುದ ಸರ್ಕಾರ ಉಪ್ಪನಾಗ ಆಡೊಂಜಿ ರಿಪೋರ್ಟ್ ಗೆತ್ತೊಂದು ಬೊಕ್ಕದಾದಾತ ನಂದು ಇಜ್ಜೆ ಐತ ಬಗ್ಗೆ ಒಂಜಿ ದಿನ ತುಳುತ ಬಗ್ಗೆ ಪಾತಿರುವೇರು ಬುಂಡ ಐತ ಸಮಸ್ಯೆದಾದ ಪಂಡ ಜನಪ್ರತಿನಿಧಿಗಳಿಗೆ ತುಳು ಭಾಷೆದ ಶಕ್ತಿದ ಅರಿವಿಜ್ಜಿ ಇಂದು ಮಲ್ಲ ಸಮಸ್ಯೆ ಅಪ್ಪನು ದಾದ ಪಂಡ ಅಕ್ಲನ ತರಟ್ಲ ಇಂಚಿನ ಪಂಡ ತುಳು ಒಂಜಿ ಪಾತೆರ್ನ ಭಾಷೆ ಐಟ್ ಪ್ರಾಚೀನ ಗ್ರಂಥಲು ಉಪ್ಪುನ ಆವಡು ಐಟ್ ಬೊಡಾಯಿನ ಗ್ರಂಥ ಬೈದಿನ ಆವಡು ಅಥವಾ ಐಕೊಂಜಿ ಒಂಜಿ ಸಂಪದ್ಭರಿತ ಭಾಷೆ ಪನ್ಪಿನ ಆವಡು ಅಕ್ಲೆಗ್ಲ ಆ ಕಲ್ಪನೆ ಇಜ್ಜಿ ಬೊಕ್ಕ ಹೆಚ್ಚಿನ ಅಕಲು ಕೆಲವರು ಉಪ್ಪುನ ಅಕಲ್ನ ಶಿಕ್ಷಣ ಸಂಸ್ಥೆ ನಡಪವನ ಅಕಲು ಅಕ್ಲೆಗೆ ಅವು ಬುಡ್ಚಿ ಅಕಲೆಗೆ ಐದು ಹತ್ರ ತೊಂದರೆ ಆಪುಂಡು ಮನ್ಪಿನ ಒಂಜಿ ಕಲ್ಪನೆ ಎಲ್ಲ ಉಂಟು ಅಂಚಾದ ಉಪ್ಪನಾಗ ರಾಜಕೀಯ ಇಚ್ಛಾಶಕ್ತಿದ ಕೊರತೆಲ್ಲ ಉಂಡು ಒಂದೊಂದು ಪ್ರಜ್ಞಾಪೂರ್ವಕವಾದ ನಮ್ಮ ಮಲ್ಪೊಡಾಯಿನ ಅಂಚಿನ ಅಗತ್ಯ ಉಂಟು ಸರ್ ಇತ್ತ ಡಾಕ್ಟರ್ ರಶ್ಮಿ ಇರಡಕಿಯನ್ನು ಇನಿ ಶಾಲೆಲೆಡು ತುಳು ಪಾತೆರ ನರ್ಗುವ ನಮ್ಮ ಇಲ್ಲೇ ಪುನಗ ಪಾತೆರು ಅಂತ ಅಳಿತಟ್ಟು ದಂಡಲ ಬೂರೊಂದು ಮುಖ್ಯ ವಿಷಯವೇ ಶಾಲೆಡು ತುಳು ಪಾತೆರನ ದಂಡ ಪಾಡುವರು ನೆತ್ತ ಬಗೆಡು ದಾಯ ಅಪ್ಪೆಮ್ಮೆ ಆಡು ಸಂಘಟನೆಲಾಡು ಮನಿ ಪೂಜಾ ಮಂತ್ರಿನ ತಲ ಆವ ತುಳು ಪಾತೆರ್ನೆಕ್ ದಂಡ ಪಾಡುನ ಇತ್ತೆಲ ಉಂಡು ಪಂಡ ಒಂಚೂರು ನಮ್ಮ ಐತ ಮಿತ್ ಗಮನ ಕೊರೋಡೆ ಆಪುಂಡು ಸಂಘ ಸಂಸ್ಥೆಯಲ್ಲೂ ದುಂಬು ಬರೋಡ ಆಪುಂಡು ದುಂಬು ಇತ್ತುಂಡು ನಮ್ಮ ಎಲ್ಲಿ ಒಪ್ಪುನಾಗ ಶಾಲೆಗೆ ಪೋನಾಗ ಪೂರ ತುಳು ಪಾತೆರೆ ಬಲ್ಲಿ ಬಜಿ ಕನ್ನಡ ಮೀಡಿಯಮ್ನ ಕನ್ನಡ ಮಾತ್ರ ಪಾತೆರೋಡು ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲುಡು ಇತ್ತೆಲ್ಲ ಉಪ್ಪು ಕನ್ನಡ ಪಾತೆರೆ ಬಲ್ಲಿ ಅಂಡ ದಂಡ ಪಾಡುನ ಬನ್ನಾಗ ತುಳು ಸಂಘಟನೆಯಲ್ಲಿ ಭಾರಿ ಜಾಗೃತ ಆವಡ ಆಪುಂಡು ದುಂಬು ಬರೋಡ ಆಪುಂಡು ಒಂದು ಕ್ವಶನ್ ಮನ್ಪೋಡು ಆಪುಂಡು ಇಜಿಂಡ ಅವು ಬಕಲ ದುಂಬು ಅರಿವಿನ ಸಾಧ್ಯತೆ ಎಲ್ಲ ಉಂಡು ಇತ್ತೆ ಕರ್ನಾಟಕ ಅಕಾಡೆಮಿದ ವಿಷಯಗೂ ಬನ್ನಾಗ ಬಲೆ ಜೋಕುಲೆ ಓದುಗ ಪನ್ಪನ ಒಂಜಿ ವಿಶೇಷ ಕಾರ್ಯಕ್ರಮನು ಕುಡ್ಲಡ್ ಈ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಮಲ್ತೊಂದುಂಡು ತುಳು ಅಕಾಡೆಮಿ ಮಲ್ತೊಂದುಂಡು ಅಂಚೆನೆ ಕೇರಳಡ್ಲ ತುಳು ಅಕಾಡೆಮಿ ಉಂಡು ಕೇರಳ ತುಳು ಅಕಾಡೆಮಿ ಅವಲ್ಲ ಉಂಡು ಇಂಚಿತ್ತಿ ಒಂಜಿ ಕಾರ್ಯಲು ಆವಡು ಪಂದು ಎನ್ನ ಒಂಜಿ ಅಭಿಪ್ರಾಯ ಪೂರಕವಾದ ಪನೊಡ್ಡ ಒಂಜಿ ಖುಷಿದಾದ ಪಂಡ ಎಂಕುಲ್ ಕಲ್ತೊಂದು ಉಪ್ಪುನಾಗ ದಂಡ ಪಾಡೊಂದಿತ್ತೇರು
ಇತ್ತೆ ದಂಡ ಪಾಡುಜೇರು ಇತ್ತೆ ತುಳು ಪಾತೇರು ಜೋಕುಲು ಖಂಡಿತ ಯಾನು ಸುಮಾರು ಶಾಲೆಲೆಡ್ ಕಾಲೇಜಿಲೆಡ್ ತೂತೆ ಕಾಲೇಜಿಲೆಡ್ ಅಂತೂ ಕ್ಲಾಸ್ ಬುಂಡ ಪಿದೆ ಬತ್ತ ತುಳುವೆ ಬತ್ತರು ಜೋಕುಲು ದುಮ್ಮು ಅಂಚ ಪಾತರೊಂದು ಇತ್ತುಂಡ ಅಪ್ಪಮ್ಮಗ ಕಂಪ್ಲೇಂಟ್ ಬರ್ಪುಂಡು ಅಕ್ಲು ತುಳು ಪಾತೇರು ಪಂಡದು ಆಂಡ ತುಳು ಪಾತೇರ್ನಾಗ ದುಂಬು ಇತ್ತಿನಂಚಿನದೆ ಔದಾಯ ಕಾರಣ ಪಂಡ ಒಂಜಿ ರೀತಿ ತುಳುತ್ತ ಬಗ್ಗೆ ಇತ್ತಿನ ಆ ಎಂಜಿನ ತುಳು ಬಂದ ಖಾಲಿ ಒಂಜಿ ಕ್ಷುಲ್ಲಕ ಭಾಷೆ ಪಾತೇರ್ನ ಭಾಷೆ ಆ ಅಭಿಪ್ರಾಯವಂತ ಬದಲಾತನಿತ್ತೆ ಅವು ಬದಲಾವಣೆ ಕಾರಣ ಬೇತೆ ಬೇತೆ ತುಳುತ ಸಂಘಟನೆ ಮಲ್ತಿನ ಕೆಲಸ ಒಪ್ಪು ಕುಡೊಂಜಿಪ್ಪು ಅವೊಂಜಿಪ್ಪು ಪೂರ ಮಲ್ದೇರು ಅಂಚದುಪ್ಪನಾಗ ಯಾನ್ ಪನ್ಪಿಂದ ಆದ ಪಂಡ ನಮ್ಮ ಕಾರ್ಯಕ್ರಮದ ಮೂಲಕ ಇತ್ತೆ ತುಳು ಅಕಾಡೆಮಿ ಉಪ್ಪಡ ಸಂಘ ಸಂಸ್ಥೆ ಉಪ್ಪಡ ಕಾರ್ಯಕ್ರಮದ ಮೂಲಕ ತುಳು ಕಲ್ಪವನದ ಮೂಲಕ ಅವೇನು ಭಕ್ತಾತ ವಿಸ್ತಾರ ಮಲ್ಪನಂಚಿನ ಕೆಲಸ ನಮ್ಮ ಮಲ್ಪೋಡು ಅವು ಅಗತ್ಯ ಬೊಕೊಂಜಿ ಅವು ಖಂಡಿತವಾದ್ಲು ತುಲೆ ಕುಡ್ಲ ವಿಶ್ವವಿದ್ಯಾನಿಲಯ ತುಳು ಎಮ್ಮೆಯನ್ನು ಉಂತಾಯಿನ ಮಲ್ಲ ಮಹಾ ಅಪರಾಧ ಮಲ್ಲ ತಪ್ಪವು ತುಳುಕು ಮಲ್ತಿನ ದ್ರೋಹ ಅವು ದಾಯಿಗೆ ಅನ್ನು ನೆನಪು ಪಣೊಂದುಲ್ಲ ಪಂಡ ಸರ್ ಕೇಂದ್ರ ಇದು ದಾದ ಪ್ರಯೋಜನ ಉಂಡು ದಾದ ಉದ್ಯೋಗದ ಮಿತ್ತು ಬೈದಿನಕಲು ಹತ್ತು ಕಲ್ಪಾರ ಬೈದಿನಕಲು ಪೂರ ಪ್ರೀತಿದ ಬೈದಿನಿ ಬೊಕ್ಕಲ ಬರೊಂದಿತ್ತೇರು ಜನತದಾಲ ಕೊರತೆ ಇತ್ತುಜಿ ಕ್ಯಾಂಡಿಡೇಟ್ಸ್ ಕೊರತೆ ಇತ್ತುಜಿ ಮಕ್ಕಳಿಗೆ ಹಣಕಾಸ್ತ ಕೊರತೆ ಉಂಡು ಅನ್ಪಿನ ಕಾರಣಗಾತ್ರ ಅವೇನು ಉಂತಾದೇರು ಆತೆ ಅವೇ ನಮ್ಮ ಖಂಡಿತವಾದ್ಲ ಖಂಡನೆ ಮಲ್ಪಡಾಪುಂಡು ದಯಗ ಬಂಡ ಐಕ್ ಕ್ಯಾಂಡಿಡೇಟ್ಸ್ ಇಜ್ಜಿ ಸರಿ ಯಾರಲ್ಲ ಕಲ್ಪನೆ ಬತ್ತು ಜೇರ್ಮಣ್ಣ ಉಂತಾಗ ಖಂಡಿತವಾದ್ಲ ಬತ್ತೇರು ಆಸಕ್ತಿ ಬೈಯಡ್ ಬರ್ಪಿನಕಲಿತ್ತೇರು ತುಳು ಕಲ್ಪನೆ ಆತ ತುಳು ತೆರೆಯೋಡು ಬಂಪಿನ ಕಾರಣಗಾತ್ರ ಅಂಚಾದುಪ್ಪನಾಗ ಇಂಚಿನ ಘಟನೆ ನಡಪುನೇನು ನಮ್ಮ ರಾಜಕಾರಣಿಲ ಆವಡು ನಮ್ಮ ತುಳು ಸಂಘಟನೆಲ ಆವಡು ಅವೇನು ಒಂಜಿ ಸಂಪರ್ಕನೇ ಇಜ್ಜಿಂದ ಆತನಿತ್ತೆ ಅದಾತನ ಬಂಡ ತುಳು ಸಂಘಟನೆಗಳ ನೆಕ್ಕಲ ನಮ್ಮ ವಿಶ್ವವಿದ್ಯಾನಿಲಯಗಳ ಬೊಕ್ಕ ಶಾಲೆಗಳ ಒಂದು ಸಂಬಂಧನೇ ಇಜ್ಜಿಂದ ಆತನ ಅವು ನಡಪು ನಂಚಿನೆಕ್ ನಮ್ಮ ಪ್ರತಿಕ್ರಿಯೆ ಕೋರ್ಜನ್ನ ಅಂಡ ದುಂಬು ಭಾರಿ ಕಷ್ಟ ಉಂಡು ಬಂಪಿನ ನಮ್ಮ ಖಂಡಿತವಾದ ಏನು ನೋಡು ಸೊಲ್ಮೆಲು ಈ ಒಂಜಿ ಸಾಹಿತ್ಯ ಸಂವಾದಗೂ ಸಂಘಟಕರು ಕೊಡ್ತಿನ ಚಿತ್ತನ ಪೊರ್ತು 1.5 ಗಂಟೆ ಬಿಟ್ಟ ಏತ್ ಪೊರ್ತು ಬಿಟ್ಟ ಬುಡ್ಪೇರ ಗೊತ್ತುಜಿದೆ ಪಂಡ ಒಂಜಿ ಪಾತೆರ ನಂಡು ಬಡವದ ಪೊರ್ತುಡು ಭಗವದ್ಗೀತೆಲ್ಲ ಪಂಡ್ರೆ ಬಲ್ಲಿಗೆ ಅಣ್ಣ ನಿಕಲ್ನ ಪ್ರಶ್ನೆಲೆ ಖಂಡಿತವಲ್ಲ ಒಂತೆ ಬರ್ತಂಡಲ್ಲ ಅವಕಾಶ ಕೊರಪ ಸಂಘಟಕರ ಅವಕಾಶ ಕೊರಿಯರಡ ಜಾಸ್ತಿ ಪೊರ್ತು ಕೊರಪ ನಿಕಲ್ಲ ಪ್ರಶ್ನೆ ಇತ್ತು ಇದು ಕೇಳಲೆ ಕುಡೊಂಜಿ ವಿಕಾಸ್ ಡಕ್ಕೆ ಅನ್ನೋದಿಲ್ಲ ಬೆಂಗಳೂರದಂಚಿತ್ತಿನ ಪೇಂಟೆದ ನಡುಟ್ಟು ತುಳು ನೋರಿಪೋನ ಮಲ್ಲ ಒಂಜಿ ಮಲ್ಲ ಸವಾಲು ವರ್ಷ ತುಳುವರ ಚಾವಡಿ ಆ ಮಟ್ಟಿಡು ಮಲ್ಲ ಒಂಜಿ ಕೆಲಸ ಮಲ್ತೊಂದು ಅನ್ನೋದು ಈ ಧೈರ್ಯಗೂ ಮೆಚ್ಚೋಡೆ ನಾನು ಆ ರೀತಿ ಕೆಲಸ ಮಲ್ಪೊಲಿ ಹೆಚ್ಚೆಚ್ಚು ಜೋಕ್ಲೇನು ಎಂಚ ಒಯ್ಪೊಲಿ ನನಕ್ಲ ನಮಕ್ ತುಳು ಭಾಷೆಗೆ ನಮ್ಮ ಕೈತಲ್ದ ಭಾಷೆದಕ್ಲೇಗ್ ತುಳು ಭಾಷೆದ ಮಹತ್ವವನ್ನು ತೆರಿಪೋವುಂಟು ತುಳು ವಿದೇಶದ ಭಾಷೆ ನಮ್ಮ ತುಳುನಾಡದ ಭಾಷೆ ಮಾತ್ರ ಕನ್ನಡ ನಾಡದ ಭಾಷೆ ಅಲ್ಲ ಅಂತ ಪ್ರಾಚೀನ ಕಾಲಡ್ ತುಳುನಾಡು ಇತ್ತಿನಂಚಿನ ದಾದ ಕೋಶರ ಪನ್ಪುಣ ಜನಾಂಗದಕ್ಕಲು ತಲಕಾಡಿಗೆ ಹೋದು ಅವಳು ಗಂಗೇರ್ನ ಆಸ್ಥಾನಾಡ್ ಸೈನಿಕರಾದ ಅಕ್ಲ ಶಾಸನ ಕೋಚರ ಮತ್ತ ಗೋಚರ ಅವು ಮಾತ ಇತ್ತಿನ ನಮಕ್ ತಿಕ್ಕೊಂಡು ವಿಜಯನಗರ ಸಾಮ್ರಾಜ್ಯಡ್ ತುಳುವ ಪಡೆಕುಲು ತುಳುವ ರಾವುತೇರು ಕೃಷ್ಣರಾಯ ದೇವರಾಯನ ದಿನಾಚರಣೆ ಇಟ್ಟು ತುಳುವ ರಾವುತೇರು ಪನ್ಪುಣ ಪಡೆಕುಲು ಇತ್ತಿನಂಚಿನ ಉಲ್ಲೇಖಗಳು ತಿಕ್ಕೊಂಡು ನಮ್ಮ ಕನ್ನಡದ ಅರಸು ನಕಲು ಬಹಳ ಪೆರ್ಮೇಡ್ ಅಕಲು ತುಳು ರಾಜ್ಯ ಸ್ಥಾಪನಾಚಾರ್ಯ ಬೊಕ್ಕ ತುಳು ನೃಪಲ ಹೃದಯಾಲ ವಿಷ್ಣುವರ್ಧನನ ಒಂದು ಎಂಚಿನ ಬಿರುದು ತುಳು ಮಲೆರಾಯರ ಒಡೆಯ ಅಂದ್ ಶಿವಪ್ಪ ನಾಯಕ ಬೊಕ್ಕ ವೆಂಕಟಪ್ಪ ನಾಯಕನ ಬಿರುದು ಇಂಚ ಅರಸುನಕುಲೆ ಎಂಕುಲು ತುಳುವೇರ್ನ ಸ್ನೇಹಿತೇರು ಪಂಡದು ಹೆಮ್ಮೆಡು ಅಕಲು ಬಿರುದು ಧರಿಸೊಂದಿತ್ತೇರು ನಮ್ಮ ಅಲುಪೇರೆಗೆ ಚಾಲುಕ್ಯ ಅಭಿವೃದ್ಧಿ ಏತುಪುತ ಪನ್ಪುಣಂಚಿನ ಒಂಜಿ ಬಿರುದು ಇತ್ತಂಡು ನಮ್ಮ ತುಳುವೇರು ಖಾಲಿ ತುಳು ಭಾಷೆಗೆ ಮಾತ್ರ ಕೊಡುಗೆ ಕೊಡ್ತಿನತ್ತು ತುಳುವೇರು ಕನ್ನಡ ಭಾಷೆದ ಸುರುತ ಶಾಸನ ಹಲ್ಮಿಡಿ ಶಾಸನ ಅದುಪ್ಪು ಪಂಡ ಅಲುಪೇರಸೆ ಪಶುಪತಿ ಬರಿತಿನಂಚಿನ ಶಾಸನ ಸುರುತ ತಾಮ್ರಪಟ್ಟ ಅದುಪ್ಪು ಸುರುತ ಕೃತಿ ದಾದ ಕವಿರಾಜ ಮಾರ್ಗನ ಬರೆತಿನೇ ಶ್ರೀ ಜಯಾಲ್ವ ಪನ್ಪುಣ ಒಂಜಿ ವ್ಯಕ್ತಿಯಿಂದ ನಮ್ಮ ಮುಳಿಯ ತಿಮ್ಮಪ್ಪೇರು ಐನ ಸಂಶೋಧನೆ ಮಂದಿರು ತಾಡೆಯವಲು ಹಿಡಿತಿನಂಚಿನ ಚಕ್ರಬಂಧನ ಭೇದಿಸದು ಆರು ತುಳುನಾಡುದಾರು ಎಂದು ಬರಿತಿನ ಕವಿರಾಜ ಮಾರ್ಗನ ಬರಿತಿನಾರು ಆತೆ ಎತ್ತು ನಮ್ಮ ತುಳು ಭಾಷೆ ಕನ್ನಡ ಭಾಷೆದ ಸುರುತ ವ್ಯಾಕರಣನ ಬರಿತಿನಾರು ಕನ್ನಡ ಭಾಷೆದ ಸುರುತ ಅಚ್ಚುಮಲೆಯನ್ನು ಬರಿತಿನಾರು ಕನ್ನಡ ಭಾಷೆದ ಸುರುತ ದಿನಪತ್ರಿಕೆ ಇಂಚ ಆತೆತ್ತು ನಮ್ಮ ಕನ್ನಡ ಭಾಷೆದ ಸುರುತ ತಂತ್ರಾಂಶನ ಬರೆತಿನಕಲು ನಮ್ಮ ತುಳು ನಾಡುದಕ್ಕುಲೇ ಪನ್ಪುಣಿ ನಮ್ಮ ಕೊಂಚ ಪೆರ್ಮದ ವಿಷಯ ನಮ್ಮ ಯಕ್ಷಗಾನಡು 100 ಕೃತಿಕಲೇನು ನಮ್ಮ ತುಳು ನಾಡುದಕ್ಕಲು ಕೊಡ್ತೀರಿ ನಮ್ಮ ಹೆಮ್ಮೆಡು ಪನೊಲಿ ತುಳು ಭಾಷೆದ ಸಾಹಿತ್ಯಡು ಸಿಂಹಪಾಲು ತುಳುವೇರೆ ಕೊಡ್ತೀನಿ ಅಂಚಿನ ಅಂತ
ಮಧ್ವಾಚಾರ್ಯರನ ಅನುಯಾಯಿನಕುಲು ಕುಮಾರವ್ಯಾಸರಾದುಪ್ಪು ಅತಾಂಡ ವಾದಿರಾಜರಾದುಪ್ಪು ಅತಾಂಡ ಆಲೂರು ವೆಂಕಟರಾಯರಾದುಪ್ಪು ಕನ್ನಡ ಏಕೀಕರಣ ಓಡಾಂಡ ಆಲೂರು ವೆಂಕಟರಾಯರು ನಮ್ಮ ಮಧ್ವಾಚಾರ್ಯರನ ಅನುಯಾಯಿನಕುಲು ಹಿಡ್ದವರನ್ನೇ ಕರ್ನಾಟಕ ಏಕೀಕರಣ ಆದುಪ್ಪು ನಂಚಿನ ಹಿಡ್ದವರ ನಮ್ಮ ತುಳು ಭಾಷೆಗೆ ಸ್ಥಾನಮಾನ ಕೊಡ್ತೀನಿ ಹಿಡ್ದವರ ಕರ್ನಾಟಕದ ಕೀರ್ತಿ ಬೆಲಗುಂಡು ನಮ್ಮ ಕನ್ನಡಕ್ಕೆ ಎನ್ಮ ಜ್ಞಾನಪೀಠ ಪ್ರಶಸ್ತಿ ಅಂದ ತುಳುಕು ಕೂಡ ಎನ್ಮ ಜ್ಞಾನಪೀಠ ಪ್ರಶಸ್ತಿ 14 ಜ್ಞಾನಪೀಠ ಪ್ರಶಸ್ತಿ ಕೊಂಡು ನಮ್ಮ ಕೆದಂಬಾಡಿ ಜತ್ತಪ್ಪ ರೈಕುಲ ಅದು ಪೊಯ್ಕಲ ಕಮ್ಮಿತ್ತಿನಾರತ್ ನಮ್ಮ ಮಂದಾರ ಕೇಶವ ಭಟ್ರಾದುಪ್ಪು ಅಕ್ಕಲೆಗಲ ಜ್ಞಾನಪೀಠ ಪ್ರಶಸ್ತಿ ತಿಕ್ಕೊಂಡಿತ್ತು ತುಳು ಭಾಷೆಗೆ ಶಾಸ್ತ್ರೀಯ ಭಾಷೆ ತಿಕ್ಕುನಂಚಿನ ಒಂಜಿ ಯೋಗ್ಯತೆ ಉಂಡು ನಮ್ಮ ಮೋಹನ್ ಆಳ್ವೇರ್ನ ವರದಿಡ ಅಂಚೆನೆ ಉಂಡು ಅಪಕಂಡ ಕರ್ನಾಟಕದ 2ನೇ ಭಾಷೆಗೆ ಶಾಸ್ತ್ರೀಯ ಭಾಷೆ ಸ್ಥಾನಮಾನ ತಿಕ್ಕಿಲ್ಲ ಕಾಪುಂಡು ನಮ್ಮ ತುಳುವೇರು ಖಾಲಿ ತುಳು ಭಾಷೆಯನ್ನು ಮಾತ್ರ ಬುಲೆಪದಿನತ್ತು ನಮ್ಮ ಮಲಯಾಳಂದ ಸುರುತ ಕೃತಿ ತಿಕ್ಕದೀನಿ ನಮ್ಮ ತುಳುನಾಡದ ನೀಲೇಶ್ವರಟ್ ರಾಮಾಯಣ ನಮ್ಮ ಕೃಷ್ಣದೇವರಾಯರಂಚಿ ತೆಲುಗು ಭಾಷೆಯನ್ನು ಫುಲ್ಲು ಅಭಿವೃದ್ಧಿ ಮಂತು ಪಾಡ್ದೇರು ಬೊಕ್ಕ ನಮ್ಮ ತಮಿಳ್ದ ಸಾಹಿತ್ಯ ಅಂತ ತುಳುವೆಲ್ಲ ನಕಲು ಎತ್ತೋ ಕೃತಿಗಳೇನು ಅಂತ ಬರೀತ ಪಾಡ್ದೇರು ಪೂರಾ ಭಾಷೆನೆಲ್ಲ ಮಲಯಾಳಂ ತುಳುನಾಡದ ಲಿಪಿಯೇ ಪೋದು ಮಲಯಾಳಂ ಬಲಕೆ ಪುಣಂಚಿನ ಸೊ ಒವೇ ಭಾಷೆಗಳ ನಮ್ಮ ತುಳುವೇರು ಪೂರ ಭಾಷೆಡ್ಲ ಒಂಜಿ ಚಾತುರ್ಪುನು ಮೇಲೈಸಿನಾರು ನಮ್ಮ ಎತ್ತೋ ಗ್ರಂಥಲೇನು ತುಳು ಲಿಪಿಟ್ಟು ಸಂಸ್ಕೃತ ಭಾಷೆಡ್ ಬರೀತೀರು ಸೊ ತುಳುವೇರು ವೈಕಲ ಕಮ್ಮಿ ಮಂತಿನಾಕುಲತ್ತು ಅಂಚ ಪೂರ ಭಾಷೆದಾಕುಲ್ಲ ತುಳು ಭಾಷೆಯನ್ನು ಕಲ್ಪನೆಟಾದುಪ್ಪು ತುಳು ಲಿಪಿನ ಕಲ್ಪನೆಟಾಪು ತುಳು ಲಿಪಿನಂಚಿ ಪೂರ ಎಲ್ಲ ಕಲ್ತೊಂದುಲ್ಲೇರು ತುಳು ಭಾಷೆಯನ್ನು ಪಾತೆರ್ನೇಟಾದುಪ್ಪು ಐಟು ಓಲ ತಪ್ಪಿಜ್ಜಿ ಬದಲು ಅಕಲೆಗಲ ನಮ್ಮ ತುಳುನಾಡದ ದೈವದೇವರನ್ನ ಆಶೀರ್ವಾದ ತಿಕ್ಕೊಂಡು ಐದವರ ಇನಿ ಕನ್ನಡ ವಿಶ್ವವಿದ್ಯಾಲಯ ಉಂಡು ಆಂಡ ಐಟು ಉಪ್ಪುನಕಲು ಪೂರ ತುಳುನಾಡದಕ್ಕಲಿ ತುಳುನಾಡದ ಮಿತ್ತು ಏತೋ PhD ನಮ್ಮಂತದ್ದು ಸಾರ್ವಜನಿಕಲಿಗೆ PhD ಕನಿಷ್ಠ 200-300 PhD ತುಳುನಾಡದನೇ ಅದು ಉಪ್ಪುಂಡು ಸೊ ಐದವರ ತುಳು ಭಾಷೆಯನ್ನು ಕೈತಲ್ದಕ್ಕಲೆಗೆ ಪಟ್ಟದು ಅಕಲೆಗಲ ತುಳು ಭಾಷೆದ ಬಗ್ಗೆ ಅಭಿಮಾನ ನಮ್ಮ ರಾಜ್ಯದ ಭಾಷೆ ಬಂದು ಒಂದು ಮಂತಂಡ ಅಕಲ ಬೆಂಬಲದೊಟ್ಟಿಗೆ ನಮ್ಮ ತುಳು ಭಾಷೆ ನಮ್ಮ ಕರ್ನಾಟಕ ರಾಜ್ಯ 2ನೇ ಅಧಿಕೃತ ಭಾಷೆ ಅದು ತುಳುನಾಡು ಮಾತ್ರ ಮಲೆನಾಡು ಬೆಂಗಳೂರುಡ್ಲ ಒಂಜಿ ಮಿತ್ತ ಓರ್ಮೇಡು ಬರ್ಪುಂಡು ಪನ್ಪುಣಿಗೆ ಯಾನ್ ಪಂಡ್ರೆ ಇಷ್ಟಪಡುವೆ ಖಂಡಿತ ಕೆಲ್ಲೆ ಖಂಡಿತ ಪ್ರಶ್ನೆಲೆಗೆ ಅವಕಾಶ ಉಂಡು ದಯದೇದು ಪ್ರಶ್ನೆ ಕೇಂದ್ರತನ ಕೇನಲಿ 3 ಜನ ಉಲ್ಲೇರ್ನಿಕಲ್ಲ ಪ್ರಶ್ನೆಲೆ ಉತ್ತರ ಬಂಡ್ರೆ ನಮಸ್ಕಾರ ಮಾತಾಡಲ್ಲ ಸೊಲ್ಮೇಲು ಪ್ರಶ್ನೆ ಕೇಳೋಣ ಮಲ್ಲ ಜನ ಎತ್ತಾನ ಆಂಡ ಒಂಜಿ ಸಜೆಷನ್ ಕೊರಲಿ ಇನ್ನಿತ ಮುಖ್ಯ ನಮ್ಮ ಸಂವಹನ ಇತ್ತನ ಮೇಯ್ನ್ ಸಬ್ಜೆಕ್ಟ್ ಎಂಚಿನ ಬಂಡ ಅಂಡ ತುಳು ಭಾಷೆನೆ ನಮ್ಮ ದುಂಬುದ ಸಮಾಜಕ್ಕೆ ಎಂಚ ಮುಟ್ಟ ಹೊಡ್ಬಂಡು ಐಕ್ ಒಂಜಿ ರಡ್ಡು ಸಜೆಷನ್ ಕೊರ್ಪೇನ ಖಂಡಿತ ದುಂಬು ನಮ್ಮ ಕೂಡು ಕುಟುಂಬ ಇತ್ತುಂಡು ಕೂಡು ಕುಟುಂಬದ ಅಜ್ಜರ್ ಬಂಡೇನಿ ಪುಳ್ಳಿ ಕೇಳೊಂದಿತ್ತೆ ಅಜ್ಜರ್ ಬಂಡೇನಿ ಪುಳ್ಳಿ ಕೇಳೊಂದಿತ್ತೆ ನಡುಟ ಅಮ್ಮೇರ್ನಾಲ ಇತ್ತನಲ್ಲ ಅಜ್ಜರ್ನ ನಡತೊಂದಿತ್ತು ಈತ ಸೂಕ್ಷ್ಮ ಕುಟುಂಬ ಆತಂಡು ಸೂಕ್ಷ್ಮ ಕುಟುಂಬ ಆಯ್ನ ಹಿಡ್ದವರ ಈ ಗ್ಯಾಪ್ ಬರ್ಪುಂಡು ಗ್ಯಾಪ್ ಅಂಡ ಒಂದು ಅಂತರ ಬರ್ಪುಂಡು ಈ ಅಂತರ ಬತ್ತಿನ ಹಿಡ್ದವರ ಭಾಷೆದ ಸಂವಹನಕ್ಕೆ ತೊಡಕಾಪುಂಡು ಐಕ್ ಮುಚ್ಚುಡುಂದಾಂಡ ಮುಖ್ಯವಾದ ನಮ್ಮ ಇತ್ತ ಬ್ಯಾಂಗ್ಳೂರು ನಮ್ಮ ಬಂಜಿದಕರ ಜಿಂಜವರೆಗೂ ಊರುಡ್ದು ಇಡೆ ಬೈದ ಮುಲ್ಪ ನಮ್ಮನೆ ಒಂಜಿ ಸೂಕ್ಷ್ಮ ಕುಟುಂಬ ಉಂಡು ಒಂಜಿ ಕಂಡನೆ ಬುಡಿದಿ ಒಂಜಿ ಬಾಲೆ ಇಂಗ್ಲೀಷ್ ಮೀಡಿಯಂ ಪೋಡು ನಮ ಇಲ್ಲಡು ಕಂಪಲ್ಸರಿ ಆದ ಎಂಕ್ ಒಂಜಿ ಎನ್ನೊಂಜಿ ಆಫೀಸರ್ ಪಂಡಿನ ಲೆಕ್ಕೋಡು ಇತ್ತಲ ಎನ್ನ ಇಲ್ಲಡು ನಾಯಿ ಪುಚ್ಚಡಲ ಎಂಕಲ್ ಪಾತೆರನ್ ತುಳು ಭಾಷೆ ತುಳುನಿ ನಮ್ಮ ಇಲ್ಲಡು ಪಾತೆರಿ ಎರ್ನಾಂಡ ಆಪುಂಡು ಒಂಜಿ ಒಂದು ಬೆಂಗಳೂರು ದಕ್ಕಲ್ ಮಲ್ಪೋಡ ಏನ ಕರ್ತವ್ಯ ಬೊಕ್ಕೊಂಜಿ ಊರುಡು ನಮ್ಮ ಮದ್ಮೆಪುರ ಆಪುಂಡು ಮತ್ಮೆ ಅಥವಾ ಎಡ್ಡೆ ಬಾಡಿಕೆಗೆ ನಾಮ ಮಾತ ಊರು ಪೋಪ ಪರ್ಬಗು ಪೋಪ ಮತ್ಮೆಗು ಪೋಪ ಇತ ಮತ್ಮೆ ದಾನಿ ಮದರಿಂಗಿನೊಂಜಿ ಶಾಸ್ತ್ರ ಮಲ್ಪೇರು ಆ ಶಾಸ್ತ್ರಡು ನಮ್ಮ ತುಳುನಾಡುಗು ಮಲ್ಲ ಅಪಚಾರ ಒಂದುಂಡು ಬಜಿ ಪರ್ಪಿಣಿ ಗೊಬ್ಬುನು ತಿಗಲೆ ಬರಿಪಲಕ ಹಾಕುನು ಒಂದೆಟ್ಟು ತುಳು ಉತ್ತರ ಆನಿ ನಮ್ಮ ಮಾತ ಸೇರ್ದು ಪ್ರಜ್ಞಾವಂತರ್ನಕ್ಲು ತುಳುತ ಗಾದೆ ತುಳುತ ಲಿಪಿ ಅಥವಾ ತುಳುತ ಪದ್ಯಗಳು ಅಂತ್ಯಾಕ್ಷರಿ ಬೊಕ್ಕ ತುಳುತ ನಮ್ಮ ಊರುಡು ಸುಮಾರು ಯಾನೊಂಜಿ ಪೇಂಟಿಂಗ್ ಮಲ್ದೈನಿ ಮುಲ್ಪ ಕೊರ್ತೆ ನವೇನಿ ಐಟು ಒಂಜಿ 33 ವಿಷಯನಿ ಯಾನು ಪೇಂಟಿಂಗ್ ಮಲ್ದೆ ಅವೇನಿ ಯಾನು ವಾಟ್ಸಪ್ ಬಿಡ್ದಿತ್ತೆ 33 ಪುದರ್ ಪಣ್ಣಕ್ಲಿಗೆ ಪ್ರೈಸ್ ಕೊರ್ಪೆ ಬಂಟೇನೆ ನಮ್ಮ ಊರ್ದನೆ ಪೂರ ಅಂಚ ಆ ಮದ್ವೆದ ದುಮ್ಮನೆ ನ್ಯಾಪಿನ ಮದರಂಗಿದ ಶಾಸ್ತ್ರದ ಪಲ ನಮ್ಮ ಇಂಚಿನ ತುಳುತ ನಮ್ಮ ಎಂಚಿನ ಕ್ರಮ ಉಂಡು ಉದಾಹರಣೆಗೆ ನೀ ಗಿಂಡಿ ಮುಗಿಲು ಬಂಡ ಎಂಚಿನದು ಗೊತ್ತಿಜ್ಜಿ ಬಚ್ಚಿರ ಬಚ್ಚೆ ಕೊರಿಯರು ಅವೇನು ಎಂಚ ಕೊರಡು ಬಂಡಿನ ನಮ್ಮ ಜನಕ್ಲೆ ಗೊತ್ತಿಜ್ಜಿ ಆಯ್ತಾ ಕೊಡಿ ಕೊರ್ಪಿನ ಏನ ಕಡೆ ಕುಪ್ಪೋಡು ಅವು ಲಕ್ಷ್ಮಿ ದೆತೊನ್ನೆ ಕೊಡಿ ಆಯಾಗಾದ ಗೇತ ನೋಡು
ಈ ಕಿಂಜ ಮಾತ ವಿಷಯ ಮಾತ ಉಂಡು ನಮ್ಮ ಸಂಸ್ಕಾರದ ಬರ್ಪಿನ ಒಂದು ನಮ್ಮ ಊರಿಗೂ ಮಾತ ನಮ್ಮ ಏಪ ಪೋಪ ನಮ್ಮ ಊರುಡು ಮದರಿಂಗಿದಾನಿ ಪಾರ್ದು ಗೊಪ್ಪುನತ್ತು ಆಯ್ತಾ ಅವು ಗೊಪ್ಪಲೆ ಪೊಕ್ಕ ಅಣ್ಣ ಆಯ್ತು ದುಂಬು ಒಂಚೂರು ನಮ್ಮ ಬಿದೈ ಊಡ್ದು ಬತ್ತಿನಕ್ಲಿಗೆ ನಮ್ಮ ಅಜ್ಜರ್ನಕ್ಲಿಗೆ ನಮ್ಮ ಪುಳ್ಳಿ ಹಾಕ್ಲು ಅಜ್ಜಾರನ ಇಂಗ್ಲೀಷ್ ಇಡು ಬಂಡ ಅಜ್ಜಾರೆ ಖುಷಿ ಆಪಡು ಅಯ್ಯ ನಮಗೆ ಇಂಗ್ಲೀಷ್ ಇಡು ಬರ್ತಾರೆ ಹತ್ತು ನಮ್ಮ ತುಳುಟೆ ನಮ್ಮವನಿ ಮಲ್ಪೋನು ಪೋಯ್ನ ಸಂವಹನಡ ಅಂತರ ಉಂಡತ್ತೆ ಒಂದಿನಿ ಕಡಿಮೆ ಮಲ್ಪೋಲಿ ಅಂಚ ಬೊಕ ಪೂರ ಎಡ್ಡೆ ಸಂದಮಗು ನಮ್ಮ ಊರುಡು ಸೇರ್ನಾಗ ಆಯ್ನತ್ತು ತುಳುತ ವಿಷಯನ ನಮ್ಮ ಅಲ್ಪ ಸ್ಪ್ರೆಡ್ ಮಲ್ತನ್ನಂಡ ಬೆಂಗಳೂರಿತ್ತಿನ ಅಥವಾ ಪರ ಊರಿತ್ತಿನ ತುಳುತ ನಮ್ಮ ನೆಕ್ಸ್ಟ್ ಜನ್ರೇಷನ್ ಅಕ್ಲಿಗೆ ಅವು ಅನುಕೂಲಗೆ ಬರ್ಪಡ ತುಳು ಯಾನೊಂಜಿ ಮಲ್ದಿನ ಚಿತ್ರ ಉಂಡು ಮುಲ್ಪ ಒಂಜಿ ಮುರಾಣಿ ಇಂಚಿಗೆ ಏನು ವಾಟ್ಸಪ್ ಬಿಡ್ತಿತ್ತವೇನಿ ನೆಟ್ಟು ಸರಳ 33 ವಸ್ತು ಉಂಡು ಒಂದಿನ ತುಳುಟು ಬಣ್ಣ ಹಾಕ್ಲಿಗೆ ನಾನು 500 ರೂಪಾಯಿ ಕೊರಪೆ ಬಂತೆ ಇನಿ ಪೂರ ಬಣ್ಣ ಹಾಕ್ಲಿಗೆ 500 ರೂಪಾಯಿ ರಟ್ಟು ಬಣ್ಣ ಹಾಕ್ಲಿಗೆ 10 ಏರ್ಲ ಬಡವಲಿ ಇದಿಲ್ಲ ಬಡವಲಿ ಇತ್ತು 6 ಪಣ್ಣ ಸಬ್ಜೆಕ್ಟಿಗೆ ಸಮ ಉಂಡವು ಐಟ್ ಆತೆಲ್ಲ ಸಬ್ಜೆಕ್ಟ್ ತಪ್ಪುದಾರೆ ಕರೆಕ್ಟ್ ಬಂಡ್ಯಾರು ನಾನು ತುಳುಟು ಬಂಡು ಇಂಗ್ಲೀಷ್ ಹತ್ತು ಬಂಡ್ಯಾರು ನಾನು ನಾನು ಪ್ರೈಸ್ ಕೊರ್ಪೆ ನಮಸ್ಕಾರ ಯಾನು ರಾಮಚಂದ್ರ ರಾವ್ ಮಟ್ಟಿ ತುಳುವರ್ ಎಂಕುಲ್ ಸಂಘದ ಯಾನು ಕಾರ್ಯದರ್ಶಿ ಎಡ್ಡೆ ಎಡ್ಡೆ ವಿಚಾರ ಬಂಡಾರ ಸ್ವಲ್ಪ ಇತ್ತೆ ಡಾಕ್ಟರ್ ರಶ್ಮಿ ಡಕೇನ್ ಬೇತೆ ಪ್ರಶ್ನೆ ಇತ್ತನ್ನೋಲಿ ಡಾಕ್ಟರ್ ರಶ್ಮಿರಿಗೆ ಪ್ರಶ್ನೆ ದಾದಂದ ಬಂಡ ಇನಿ ವ್ಯವಸ್ಥೆ ಬದಲಾತನು ದುಂಬು ಅಪ್ಪೆಲ್ಲು ಇಲ್ಲಡೆ ಇತ್ತೇರು ಅಂಡ್ ಇನಿ ಅಂಚತ್ತು ಇಲ್ಲದ ಜವಾಬ್ದಾರಿ ಅಂಚೆನೆ ಉಂಡು ಐತ ಒಟ್ಟಿಗೂ ಕೆಲಸದ ಅಲ್ಪದ ಜವಾಬ್ದಾರಿ ಜೋಕ್ಲೆನ್ ತಾಂಕು ನಂಚಿದ್ದಾನೆ ಜೋಕ್ಲೆಗೆ ಎಡ್ಡೆ ಸಂಸ್ಕಾರ ಕೊರಪಿ ನಂಚಿದ್ದೇನೆ ಕೆಲಸ ಈ ಸವಾಲ್ನ ಇತ್ತದ ಪೊಂಜೋಲು ಇಂಚ ಮಲ್ಪ ಐತೊಟ್ಟಿಗೂ ನಮ್ಮ ತುಳು ಸಾಹಿತ್ಯನ ಒರಿಪವನ ಕೆಲಸ ಪೊಂಜನಕ್ಲೆಗ್ ಮಸ್ತ್ ಬೇಲೆನ ಮಲ್ಪೆರೆ ಸಾಧ್ಯತೆ ಉಂಡು ಇಲ್ಲಡ್ ಬೇಲೆ ಮಲ್ತೊಂದು ಕಾಂಡೆ ಲೆಕ್ಕದ ಕೆಲಸಗು ಬಲ್ಪುನ ಅವೇತು ನಮ್ಮ ಪೊಂಜನಕಲು ಇಲ್ಲ ಮಾತ ನಮ್ಮ ಪೊಂಜನಕಲು ತುಳುಕಾದು ಒಂಜಾತು ಪ್ರೀತಿಡು ಬೇಲೆ ಮಲ್ಪೊಡಾಪುಂಡು ಇಲ್ಲಡ್ ಪಾತರ್ನ ಹಿಡ್ದು ಬತ್ತನ ಜೋಕ್ಲೆಡ್ ಪಾತರ್ ನಾವು ಇಂಗ್ಲೀಷ್ ಕನ್ನಡ ಪಾತರ್ನ ಬುಡ್ದು ಒಂತೆ ನಮ್ಮ ತುಳುಟುಳ ಜೋಕುಲ್ಡ ಪಾತೆರೊಡಾಪುಂಡು ಇತ್ತದ ಜೋಕುಲು ತುಳು ಪಾತೆರ್ನೆಕ್ ಇಲ್ಲಡ್ ಅವಕಾಶ ನಮ್ಮ ಅಪ್ಪೆಲ್ಲೇ ಕೊರೊಂದಿಜ್ಜ ಅಂಚಿನ ಒಂಜಿ ನಿಟ್ಟಿಡ್ ಈ ಒಂಜಿ ಅಪ್ಪೆಲ್ಲು ಬೇಲೆ ಮಲ್ಪೊಡಾಪುಂಡು ಪಣ್ಣದು ಯಾನ್ಲ ಎನ್ನುವೆ ಪ್ರಶ್ನೆ ಬೋಶುಂಡು ಒಂಜಿ ಪ್ರಶ್ನೆ ಉಂಡು ಯಾನ ಜೈತುನ ಸಂಘಟನೆ ಇಡ್ತು ತುಳು ರಾಜ್ಯ ಇಂದು ಕರ್ನಾಟಕ ರಾಜ್ಯ 1950 ಆಜೆಗಾಂಡು 50 ಆಜೆನಾಗ ತುಳುಕ್ಕೆ ಪ್ರತ್ಯೇಕ ರಾಜ್ಯ ಹೋರಾಟ ಇತ್ತನ ಚಾನ್ಸ್ ಅದು ತಪ್ಪಿರೋ ಕಾರಣದಾದ ದಯಗೊತ್ತನ ಇತ್ತೆಲ್ಲ ಅಧಿಕೃತ ಮಾಡ್ಕೊಡಾಂಡ ರಡ್ಡ ಪಕ್ಷನು ಕೈಕಾರ ಬತ್ತೋಡು ಅವು ಆಪುಜಿ ದಯದನ ತುಳುಕ್ತಗಳು ಹೋರಾಟ ಮಾಡ್ಕೊಂಡಾಗ ಭಾರಿ ಕಮ್ಮಿ ಹೋರಾಟ ಮಾತ್ಲೈಕಲ್ ಬೆಲೆ ತೆಚ್ಚಿ ಒಂಜೋ ನಮ್ಮ ಓವಾಂಡ ಮಲ್ಲ ಸಂಘಟನೆ ಹಿಂದೂ ಸಂಘಟನೆ ಮುಸ್ಲಿಂ ಓವಾಂಡ ಸೇರೋಡು ವೋಟ್ ಬ್ಯಾಂಕ್ ಅವಡು ತುಳುತ್ತ ವೋಟ್ ಬ್ಯಾಂಕ್ ಇಜ್ಜಿ ಅದಕ್ಕೋಸ್ಕರ ತುಳುಕ್ ನನ್ನೆಲ್ಲ ಅಧಿಕೃತ ಆಪುಣ್ಯ ಬಂದ್ಪುಣ ಅವು ಇತ್ತೆಲ್ಲ ಇಂಕ್ಲೆ ನಂಬಿಕೆ ಇಜ್ಜಿ ದಯವತ್ತು ನಾವು ಒಂಜಿ ಪೊಲಿಟಿಕಲ್ ವೇ ಆತನು ವಿಧಾನಸಭೆ ಪಾತಿರ್ಪೇರು ತುಳುತ್ತವಾಗೆ ಅಪ್ಪನ 4 ಜನ ತಾಟಿ ಒಟ್ಟು ಬೇರು ತುಳುಕ್ ಅನ್ನೋದು ಇದಕ್ಕೆ ತುಳುಕು ಅಧಿಕೃತ ಆಡೋಣ ಮಲ್ಲ ಮಟ್ಟ ಹೋರಾಟ ಆಡು ಇದಕ್ಕೆ ದಾದ ನಿಗಳ ಅಭಿಪ್ರಾಯ ಖಂಡಿತ ಈಗ ಉತ್ತರ ಕೊರ್ಪಾಯ್ತ ಪೂರಕವಾದ ಬನ್ಪುಣಂದಾಂಡ ಒಂದು ನಿಕೋಡದಲ್ಲಿ 70 ಬಹುಶಃ ಸಾರತ್ತ ಓರ್ಮನತ್ತ 30 ಬರ್ತುಡೆ ಪಣಿಯಾಡಿದಾರು ಪ್ರತ್ಯೇಕ ತುಳು ರಾಜ್ಯದ ಲೆಪ್ಪುನ್ ಕೊಡ್ತೀರಿ ಇನಿಕ್ಲ ಸಾಧ್ಯ ಆತಿಜಿದ್ದಾಯ್ ಹಿತ ನವೀಂದ್ರ ಪನ್ಲೆಕ್ಕನೆ ಸ್ವಾತಂತ್ರ್ಯ ಹೋರಾಟದ ಒಟ್ಟಿಗೆ ತುಳು ಭಾಷೆದ ಪೆರ್ಮೆನ್ ಹೆಚ್ಚು ಮಲ್ಪನಂಚಿನ ಹೋರಾಟ ನಡತನ ಅವು ಹೆಚ್ಚಿನಕ್ಲಿಗೆ ಗೊತ್ತುಜ್ಜಿ ನಿಜವಾದ ತುಳುತ್ತ ಚಳವಳಿ ಅವನ್ ತುಳು ಚಳವಳಿಯಿಂದೇ ಬಂದ ಎಂಕಲು 1930 10 ವರ್ಷದ ಕಾಲ ದಾದ ಮಲ್ತೇರು ಪಂಡ ತುಳುವ ಪುಸ್ತಕ ಪ್ರಕಾಶನ ಮಾಲೆಯನ್ನು ಮಲ್ತದು ಐಟ್ ಸುಮಾರು ಪುಸ್ತಕಗಳನ್ನು ಪ್ರಕಟ ಮಲ್ತೇರು ಮಾತ್ರ ಆತ್ ಪನ್ಯಾಡ್ರು ಭಾಳ ಸ್ಪಷ್ಟವಾದ ಪನ್ಪೇರು ಎಂಕಲ್ನ ಹೋರಾಟ ಕನ್ನಡದ ವಿರುದ್ಧಲ ಆತ್ ಕೊಂಕಣಿದ ವಿರುದ್ಧಲ ಆತ್ ಬೇತೆ ಭಾಷೆದ ವಿರುದ್ಧ ಆತ್ ತುಳುವೆರ್ನ ಸ್ವಾಭಿಮಾನದ ಹೋರಾಟ ಅಂತ ಪಂತೇರು ಪಂಡ ಸ್ವಾತಂತ್ರ್ಯ ಹೋರಾಟದ ಒಟ್ಟುಗೆ ತುಳು ಭಾಷೆದ ಒಂಜಿ ಭಾಷೆನು ಒರಿಪುನ ಭಾಷೆನು ಬುಳೆಪಾವುನ ಬೊಕ್ಕ ತುಳು ನಾಡು ಬೋಡು ಪನ್ಪಿನಂಚಿನ ಒಂಜಿ ಕಲ್ಪನೆದ ಹೋರಾಟಲ ಆತನು ದಾದಾಂಡ ಪಂಡ ಸ್ವಾತಂತ್ರ್ಯ ಹಿಡಿದು ಬೊಕ್ಕ ದಾದಾಂಡ ಪಂಡ ಅವೇನು ಮುಂದುವರಿಪುನ ಪ್ರಯತ್ನ ಆಯ್ಜಿ ನಮ್ಮ ಇತ್ತೆ ತುಳು ಭಾಷೆಗೆ ಕರ್ನಾಟಕಡು ರಾಜ್ಯ ಸ್ಥಾನಮಾನ ಕೊರಳಿ ಪನ್ಪಿನ ಹೋರಾಟ ಮಲ್ಪೋಲಿ ಅತ್ತಂದೆ ಮೋಹನಾಳ್ವೇರ್ನ ವರದಿ ಪುನ ಐತ ಬಗ್ಗೆನೆ ನಂಗಿತ್ತೆ
ತುಳು ರಾಜ್ಯ ಬೋರ್ಡು ಅನ್ಪಿನ ಹೋರಾಟ ಮಲ್ಪರ ಸಾಧ್ಯನೇ ಇಚ್ಚಿ ಆ ಸ್ಥಿತಿ ನಮ್ಮ ದಾಟದ ಆತಂಡು ಎಂಚ ಕಾಸರಗೂಡುನು ನಮ್ಮ ಪಡೆಯರನ ಸಾಧ್ಯನೇ ಇಜ್ಜ ಎಂಜ ಮಲ್ತಂಡಲ ಸಾಧ್ಯನೇ ಇಜ್ಜ ಎಂಚ ಬೆಳಗಾವಿನ ಮಹಾರಾಷ್ಟ್ರದ ನನ್ನ ಪಡೆಯರ ಸಾಧ್ಯನೇ ಇಜ್ಜ ಅಂಚೆನೆ ತುಳುನಾಡು ಪನ್ಪಿನ ಅಂಚಿನ ಒಂಜಿ ರಾಜ್ಯ ನಮ್ಮ ಪಡೆಯರೆ ಕಷ್ಟ ಉಂಡು ಸಾಧ್ಯ ಇಜ್ಜಿ ದಯಪಂಡ ತೆಲಂಗಾಣ ಮಲ್ತೇರು ಆಂಧ್ರನು ಡಿವೈಡ್ ಮಲ್ತೇರು ಅಂಚ ತುಳುನಾಡು ಮಲ್ಪೋಲಿ ಬಂದ್ಮನ ಮೂಲ ಕೊಡಗಲ ಉಂಡು ಇಂಚೋಡ್ದು ಈ ಕಡೆಟ್ ಅಂಚಾದುಪ್ಪನಾಗ ಆಂಧ್ರಗೂ ಕಂಪೇರ್ ಮಲ್ತಂಡ ಕರ್ನಾಟಕ ಮಲ್ಲ ರಾಜ್ಯ ಆತ್ ಅಂಚ ಅದು ಭಾರಿ ಸಮಸ್ಯೆಲು ಉಂಡು ಅಂಚಾದ್ ನಮ್ಮ ಇತ್ತ ಉಪ್ಪುನಂಚಿ ನಾವು ಹೋರಾಟ ಇಂಚಿನ ಪಂಡ ಒಂಜಿ ರಾಜ್ಯ ಸ್ಥಾನಮಾನ ಕೊರ್ರೆ ಸಾಧ್ಯತೆ ಉಂಡು ಅವೇನು ಕೊರೊಂದು ಇಜ್ಜೇರು ರಾಜ್ಯ ಸ್ಥಾನಮಾನ ಕೊರಿಯರಂದಾಂಡ ನಂಗೆ ಕೆಲವು ಫೆಸಿಲಿಟಿಗಳು ತಿಕ್ಕೊಂಡು ಐದು ಆ ಥರ ಶಿಕ್ಷಣ ಒಟ್ಲ ತುಳು ಬರ್ಪುಡು ತುಳು ಆಡಳಿತ ಭಾಷೆಲ ಆಪುಂಡು ವ್ಯಾವಹಾರಿಕ ಭಾಷೆಲ ಆಪುಂಡು ಬೊಡಾಯಿನ ಸ್ಥಾನಮಾನಲು ನಂಗೆ ತಿಕ್ಕೊಂಡು ನಮ್ಮ ಹೋರಾಟ ಮಲ್ಪಡಾಯಿನ ಒಯ್ಕೊಂಡೈತೆ ತುಳುನು ರಾಜ್ಯ ಭಾಷೆದ ಸ್ಥಾನಮಾನ ಕೊರಡು ಪನ್ಪಿನೇಕು ಹೋರಾಟ ಮಲ್ಪೊಡು ಅವೆಂಜಿನ ವರದಿ ಕೊಡ್ತೇರ ಐತ ಬಗ್ಗೆ ಚರ್ಚೆ ಆವಡು ಐತ ಬಗ್ಗೆ ಚಳವಳಿ ಆವಡು ಅವೇನು ಸಂಘ ಸಂಸ್ಥೆಗಳು ಮಲ್ಪನಂಚಿನ ಅಗತ್ಯ ಉಂಡು ಅಂತ ಎನ್ನ ಅಭಿಪ್ರಾಯ ಅರ ಪಾತೆರಗು ಕೆನ್ನಗ ಕೈಯಾರದಾರನ ಸಾಲು ನೆನಪಾಪಡು ಅಂಚಿ ತೆಲಗೇರು ಇಂಚಿ ತಮಿಳೇರು ಎಂಚ ಮೆರೆಪೆರು ಕನ್ನಡೇರು ಕೇರಳಲ ಕಣ್ಣೆದುರೇ ಕೆಲೆತೊಂದುಂಡು ಎನ್ನ ತುಳುನಾಡು ಬುಲ್ತೊಂದುಂಡು ತುಳುನಾಡು ಬುಲ್ಪಂದಿಲಕ ದಾದ ಮಲ್ಪೊಲಿ ಬಗೆಟೆ ಇನಿ ಸಂವಾದ ಒಂದುಂಡು ಪ್ರಶ್ನೆ ಭಾಷೆ ಪ್ರಶ್ನೆ ಎನ್ನ ತೆಂಗೈ ತುಳುವರ ಚಾವಡಿ ಹಿಡ್ದು ಈತಾರ ಪನ್ಲೆಕ್ಕನೆ ಡಾಕ್ಟರ್ ಪಂಡೇರು ಬೊಕ ಮೂಲೊಂಜಿ ಪೇಂಟರ್ ಪಂಡೇರು ನಮ್ಮ ಜೋಕ್ಲೆಗ್ ತುಳುತ ಸಂಸ್ಕೃತಿನ ಕಲ್ಪಾವುಡು ಪಂಡದು ಸೊ ನಾನಾತ ಕಡೆಟ್ ಬೇತೆ ಊರುದು ಪರ ಊರುಗು ನಮ್ಮ ಬಡವುಗ ಬಂಜಿಗೋಸ್ಕರ ಬತ್ತಿನ ನಮ್ಮ ಸೊ ಅಲ್ಲಿ ಕಾರ್ಯಕ್ರಮಲು ನಡಪುನಾಗ ನಮ್ಮ ಇಲ್ಲಲು ಒಂಜಿ ಐತಾರ ತಿಕ್ಕುಣು ನಮ್ಮ ಇಲ್ಲಲು ರೆಸ್ಟ್ ದೆತ್ತೋನುಗ ಪನ್ಪುನ ಬುಡ್ದು ಆ ಜೋಕ್ಲೇನು ಆ ಕಾರ್ಯಕ್ರಮನು ಲೆತ್ತದೊಂದು ಬತ್ತನಾಗ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಆಗ್ಲಿಗೆ ಒಂಜಿ ಅರಿವು ಮೂರುಂಡು ಅವು ನಮ್ಮ ಊರುಡಾಂಡ ಅವು ಆಟ ಕಂಬಳ ಕೋಲ ಪೂರ ನಡತುಂದಿಪ್ಪುಣು ಆಂಡ ಪಿದೆ ಊರದ ಜೋಕ್ಲೆಗ ಐತ ಬಗ್ಗೆ ಓವೆತ್ತಲ ಅರಿವಿಪ್ಪುಜಿ ಸೊ ಅಂಚಾದಿಪ್ಪುನಾಗ ಪ್ರತಿ ಓರಿ ಇಲ್ಲ ನಮ್ಮ ಬೆಂಗಳೂರು ಡಾವಡು ಅತಂಡ ಬೊಂಬೆ ಡಾವಡು ಆಪುನಂಚಿತ್ನ ಕಾರ್ಯಕ್ರಮಗ್ ಜೋಕ್ಲೆನು ಲೆತ ಬರುಡು ಜೋಕ್ಲೆನು ಲೆತ ಬತ್ತದು ಐತ ಐಸಿರಿಯನನ್ನು ಆಗ್ಲು ತೂವೋಡು ನಾ ಕಲ್ಪೋಡು ಅಗ್ಲಗ್ಲ ಅಪ್ಪಗೆ ಒಂಜಿ ಇಂಟ್ರೆಸ್ಟ್ ಬರ್ಪುಂಡು ಅವು ಅತ್ತಂದೆ ಯಾನದ ಅದಕ್ಕೆ ಏನ ಪಂಡ ತುಳುವರ ಚಾವಡಿ ಮಾತ ಸಂಘಗ್ಲದ ಅದಕ್ಕೆ ಏನ ಪಂಡ ಅಲ್ಲಲ್ಲಿ ಐತಾರದಾನಿ ಒಂಜಿ ಕ್ಲಾಸ್ ಲಿಪಿ ಬರೋದುಂಡು ತುಳುತ ಲಿಪಿ ಇತ್ತೆ ಮಲ್ಲಗ್ಲೆಗ್ ವಾಟ್ಸಪ್ಡ್ ತುಳುತ ಲಿಪಿನ ಕಲ್ಪಾಯೇರು ಒಂತೆ ಒಂಜಿ 10 ತಿಂಗಳದ ಪಿರಾವುಡು ತೋಜುಡು ಸೊ ವಾಟ್ಸಪ್ ಬಟ್ ಎಂಕ್ಲೆಗೆ ಏಪಲ್ ರೆಗ್ಯುಲರ್ ಅದು ಕ್ಲಾಸ್ ಅಟೆಂಡ್ ಮನ್ಪೆರೆ ಆಯ್ಜಿ ಕೆಲವೊಂಜಾತ್ ಕಾರಣ ಅಂತ ಹಿಡ್ದು ರೆಕಾರ್ಡ್ ಮನ್ಪೆರೆ ಆಯ್ಜಿ ಅಟ್ಲೀಸ್ಟ್ ರೆಕಾರ್ಡ್ ಮಂತದ್ದು ಬುಡಿಯರ್ನ ವಾಟ್ಸಪ್ ಎಂಕ್ಲ ಅಕ್ಷರಲೇನು ಕಲ್ಪೋಲಿ ಆ ಟೈಮ್ಡ್ ನಮಕ್ಕಾಗ್ಲಿಗ್ ನಮಕ ತಾಗರ ಆಯ್ಜಿನ ವಾಟ್ಸಪ್ ಅಟ್ಲೀಸ್ಟ್ ಅಂಚ ಕ್ಲಾಸಸ್ನ ರೆಕಾರ್ಡ್ ಮಂತ್ ಬುಡಿಯರ್ನ ನಮ್ಮಲ ಲಿಪಿ ಕಲ್ಪೋಲಿ ನಮಕ್ಲ ಕಲ್ಪೋಡು ನಮ್ಮದು ದುಂಬುದ ಪೀಳಿಗೆದ ಜೋಕ್ಲಿಗ್ಲ ನಮ್ಮ ಲಿಪಿ ಕಲ್ಪೋಡು ಆಯ್ನೆಡ್ದಾರ ಮಾತ ತುಳುವ ಚಾವಡಿದ ಸಂಘದಗ್ಲಡಕ್ಕೆ ಏನು ನದಾದ ಪಂಡ ಅಲ್ಪ ಐತಾರದ ಒಂಜಿ ದಿನತ್ತ ಅಟ್ಲೀಸ್ಟ್ ತಿಂಗಳಿಡು 2 ಕ್ಲಾಸ್ 4 ಕ್ಲಾಸ್ಲ ಒಡ್ಚಿ 2 ಕ್ಲಾಸ್ನ ಲಿಪಿತ ಕ್ಲಾಸ್ನ ಮನ್ಪಾಯಂಡ ನಮ್ಮ ಜೋಕ್ಲೆಗ್ ನಮ್ಮ ತುಳುತ ಲಿಪಿ ಕಲ್ತಲೆ ಕಾಪುಣು ನಮ್ಮ ಕಲ್ತಿನ ಮಾತ್ರ ನಮ್ಮ ದುಂಬುಗು ನಮ್ಮ ಪೀಳಿಗೆಗ್ಲದೆತ ಪೋಲಿ ಇಜ್ಜಿನ ನಮಕು ಗೊತ್ತಿತ್ತನ ಅತ್ಲ ನಮ್ಮ ಜೋಕ್ಲೆಗೂ ಗೊತ್ತಿಪ್ಪರ ಸಾಧ್ಯ ಪೂಜಿ ಅವು ಎನ್ನ ಒಂಜಿ ರಿಕ್ವೆಸ್ಟ್ ಯಾನು ಜಯಪ್ರಸಾದ್ ಬಂದು ಜೈತುನಾಡು ಸಂಘಟನೆದ ಬೆಂಗಳೂರಿಗೆದ ಸ್ಥಾಪಕ ಗುರುಕಾರ ಅದು ಇತ್ತ ಅಕ್ಕೆರೆ ಪಂಡೇರು ಜೈತುನಾಡು ಒಂದು ತುಳುಪಿ ಕಲ್ಪಡನ ಎಂಕ್ಲೆಗ್ ಟೈಮ್ ಇಪ್ಪುಜಿ ವರ್ಕ್ ಬೋದಿಪ್ಪ ಬಯ್ಯಾನಗ ಫ್ರೀ ಆಪ ವಾಟ್ಸಪ್ ರೆಕಾರ್ಡೆಡ್ ವೀಡಿಯೋಸ್ ಓಡ ಇತ್ತನ ಎಂಗ್ಲೆ ಕಲ್ಪರೆ ಈಸಿ ಆಪುಂಡು ಈ ಕೆಲಸನ ಎಂಕ್ಲು ಸುಮಾರು 15 ವರ್ಷದ ಕೊನೆ ಮಂತೊಂದುಲ್ಲ ಎಂಕ್ಲು ಅಪಗಪಗ ಸಾಮಾಜಿಕ ಜಾಲತಾಣಡು ಪಾಡೊಂದೇ ಉಲ್ಲ ಜೈ ತುಳುನಾಡು ಸಂಘಟನೆ ದಿನೋಲ ಲಿಪಿ ಕ್ಲಾಸ್ನು ಕೊರೊಂದುಂಡು ಸುಮಾರು ಜೈ ತುಳುನಾಡು ಸಂಘಟನೆ 500 ಟೀಚರ್ನ ಅಕ್ಲೇನು ತುಳು ಲಿಪಿಗಾದೆ ಅಕ್ಲೆಗ್ ವರ್ಕ್ಶಾಪ್ ಕೊರ್ದು ಟ್ರೈನಿಂಗ್ ಕೊರ್ದು ಎಂಗ್ಲೆ ಅಕ್ಲೇನು ಡೆವಲಪ್ ಮಾಡ್ತದ ಅವನು ನಿಕ್ಲೈತ ಸೀದಾ ತುಳು ಲಿಪಿನ ತೂನ ನಿಕ್ಲೆ ಕಲ್ಪನೆ ಐದಿಂಚ ಬರೆಪನೆ ವೇ ಪಡ್ಡ ನಿಕ್ಲೆ ಗೊತ್ತಾಪಚ್ಚಿ ಇದು ಮಾತ್ರ ಮಾನ್ಯರ ಗೊತ್ತುಂಡು ನವೀನ್ ಸರ್ ಮಾತ್ರ ಗೊತ್ತು ನೀರಿಗೆ ಮಾತ ಜೈ ತುಳುನಾಡು ಸಂಘ ನಿಕ್ಲು ರೆಡಿ ಇತ್ತಾರನ ವಾ ದಿನ ಬೋಡನ ಇಂಕ್ಲು ರೆಡಿ ಇಲ್ಲ ಟೀಚರ್ನ ಹಾಕ್ಲಿನ ಅವಡು ನಿಕ್ಲು ಜನ ಸೇರ್ಸಲಿ ಎಂಕ್ಲು ಟೀಚರ್ನ ಹಾಕ್ಲಿನ ಐಕ್ ಬೋಡಿನ ಅವು ಸವಲತ್ತು ಬೋಡು ಅವನು ಮಾತ್ರ ಜೈ ತುಳುನಾಡು ಸಂಘಟನೆ ಅಂಚನೆ ತುಳುವೆರ ಚಾವಡಿ ಕೂಡ ಜೈ ತುಳುನಾಡು ಸಂಘಟನೆ ಸ್ಟಾರ್ಟ್ ಆಗಿರೋ ದುಂಬೆ ತುಳುವೆರ ಚಾವಡಿ ಈ ಕೆಲಸನ ಮಂತದ ಅಕ್ಲಿನ ಮಾರ್ಗದರ್ಶನ ಎಂಕ್ಲು ಮಾತ ಡೆವಲಪ್ ಆತ ಎಂಕ್ಲು ಯಂಗ್ ಜನ್ರೇಷನ್ ಮುಲ್ಪ ಪುರುಷೋತ್ತಮ ಚೇಂಡ್ಲ ಸಾರ್ ಉಳ್ಳೇರು
ಮಾತಾರಲ್ಲ ಹಿರಿಯಾಕ್ಲು ಉಳ್ಳೇರು ಮುಕ್ಕಳು ಮಾತು ಎಂಕ್ಲು ಮಾರ್ಗದರ್ಶನ ಮಂತನಾಗ್ಲಿ ಹೆಂಗೆ ದಯಪಂಡ ಎಂಕ್ಲು ಫಸ್ಟ್ ಕಾರ್ಯಕ್ರಮ ಮನ್ಪನಾಗ 50 ಜನ 100 ಜನ ಟಾರ್ಗೆಟ್ ದಿದ್ದು ಮಂತೋಯ್ತ ಒಂಜಿ ದಿನ ಎಂಗ್ಲೆಗ್ ತುಳುವೆರ ಚಾವಡಿದ ಪುರುಷೋತ್ತಮ ಚೇಂಡ್ಲೇರ್ ಬಂದಿರು ನಿಕ್ಲು ಮಾತು ಈತ ಮಾತು ವರ್ಕ್ ಮಂತೊಂದಿಲ್ಲ ನಿಕ್ ದಯ ಮಲ್ಲ ಮಟ್ಟಡು ಯಂಗ್ ಜನರೇಷನ್ ಅಟ್ರಾಕ್ಷನ್ ಮನ್ಪನಂಜಿನ ಕಾರ್ಯಕ್ರಮ ಮನ್ಪರಬಲ್ಲಿಂದ ಆ ದಿಟ್ಟಿಟ್ಟು ಎಂಗ್ಲಿಗೆ ಕಾರ್ಯಕ್ರಮ ಮಂತೊಂದಿಲ್ಲ ಸುಮಾರು 4 ವರ್ಷ ಕಾರ್ಯಕ್ರಮ ಮಂತೊಂದಿಲ್ಲ ಸುಮಾರು ಲಾಸ್ಟ್ ಇಯರ್ಲಿ 15,000 ಜನ ಸೇರ್ದೇರು ನನ್ನಲ್ಲ ಬರ್ಪಿನ ಆಗಸ್ಟ್ 9 ತಾರೀಕು ದಾನಿ ತುಳುವೆರೆ ಆಟಿ ಪನ್ಪನ ಕಾರ್ಯಕ್ರಮ ಮಂತೊಂದಿಲ್ಲ ಅಂದು ಎಂಕ್ಲನ ಅಜೆಂಡಾ 10 ಎಂಕ್ಲನ ಕೆಲಸ ಎಪ್ಪನೆ ಡಾಕ್ಯುಮೆಂಟರಿ ಕೆಲಸ ಎಂಕ್ಲದಾದ ಕೆಲಸ ಮನ್ಪಣೆ ಮಂಡ ತುಳು ಲಿಪಿ ತುಳು ಭಾಷೆ ಒಂದು ಒಲ್ಪ ಅಳಿಯೊಂದು ಪೋಂದು ಒಂದು ಒಲ್ಪ ಅಜತತ್ತೊಂದುಂಡು ಅವೇನು ಎಂಕ್ಲು ತೆರಿಪವನ ಕೆಲಸ ಮಂತೊಂದುಲ್ಲ ಎಂಕ್ಲು ಈ ಕಾರ್ಯಕ್ರಮ ಮಂತೊಂದಿಪ್ಪುನಿ ತುಳುವೆರೆ ಆಟಿ ಪನ್ಪನ ಕಾರ್ಯಕ್ರಮ ಮನ್ಪುನಿ ಕೆಲವು ಯುವ ಜನರೇಷನ್ಗೆ ಅಟ್ರಾಕ್ಷನ್ ಮನ್ಪಡಪ್ಪು ನಮ್ಮ ಚೂರು ಅಕ್ಲೆಗೆ ಮಜಾ ಬೋಡು ಅಕ್ಲೆಗೆ ಒಂಥರ ಮನರಂಜನೆ ಬೋಡು ಆ ಮನರಂಜನೆ ಒಟ್ಟಿಗೂ ನಮ್ಮ ತುಳು ಹೋರಾಟದಂಚೆ ಅಕ್ಲೆಗೆ ಒಯ್ತೊಂದಂಚಿನ ಕೆಲಸ ಮಂತೊಂದಿಲ್ಲ ಈ ದಿಟ್ಟಿಡು ಏರು ಅಕ್ಕ ಪಂಡಾರಿಯರು ತುಳುಲಿಪಿರೆ ಕಲ್ಪರೆ ಮನಸುತ್ತನ ಇಂಕ್ಲು ಅಪಕ ಮಾತ ಗ್ರೂಪ್ ಪಾಡೊಂದಿಪ್ಪ ತುಳುಲಿಪಿ ಕ್ಲಾಸ್ ಉಂಡು ತುಳು ಲ್ಯಾಂಗ್ವೇಜ್ ಕ್ಲಾಸ್ಲ ಕೊರಪ ನಿಕ್ಲನ ಜೋಕ್ಲೆಗೆ ಯಾರೆಗ್ಲ ತುಳು ಲ್ಯಾಂಗ್ವೇಜ್ ಬರ್ಪುಂಜಿತ್ತಂಡ ಈ ನಿಕ್ಲ ಆವೊಂದುಂಡು ಇತ್ತಿನಿ ನಾ ಇಟ್ಲ ಎಲ್ಮಂಟೆಗೆ ತುಳು ಭಾಷೆ ಕ್ಲಾಸ್ಲ ಆವೊಂದುಂಡು ತುಳು ಲಿಪಿ ಕ್ಲಾಸ್ಲ ಆವೊಂದುಂಡು ನಿಕ್ಲು ರಿಜಿಸ್ಟರ್ ಆವೊಂದು ಎಂಕ್ಲೆಗೆ ನಿಕ್ಲನ ಕಾಂಟ್ಯಾಕ್ಟ್ ಮನ್ಪರ ಬಚ್ಚಿ ದಯಪಂಡ ಎಂಕ್ಲೆಗೆಲ್ಲ ಕೌಂಟ್ ಬೋಡಪ್ಪು ಏತ್ ಜನಕ್ಕೆ ಕಲ್ಪ ಬಂಡದು ಸೊಲ್ಮೇಲು ನಿಕ್ಲು ಮಾತಾರಲ್ಲ ಎಂಕ್ಲೆ ಕಲ್ಪ ಒಂದಿಲ್ಲ ನಿಕ್ಲು ರೆಡಿ ಆದಿಪ್ಪಲೆ ಅವನದು ಸಲ್ಮಾನಣ್ಣ ಮತ್ತೆ ಪ್ರಶ್ನೆ ಎತ್ತನ ಕೇಳಲಿ ಹಾಕಿಲ್ಲ ಇನ್ನೊಂದು ಪ್ರಶ್ನೆ ತುಳುತ ಸಂಸ್ಕೃತಿ ಅಥವಾ ತುಳುತ ಏರಿಯಾ ಬುಕ್ಕ ಪೊಲಿಟಿಕ್ಸ್ ಪಾಲಿಸಿ ಮೇಕಿಂಗ್ ಇತ್ತೆ ನಮ್ಮ ಪೇಟದಾಗ ಲಕ್ನಾಗ ನಮ್ಮ ಕಂಬಳದಾಗ ಲಕ್ಕದ ಐದು ಬುಕ್ಕ ಲಕ್ಕಣ ಮತ್ತೆ ಕೋರ್ದಾಟಲ್ ಪಂಜಿನ ಸಮಥಿಂಗ್ ಬ್ಯಾನ್ ಆನಾಗ ಬುಕ್ಕ ಹೋರಾಟ ಹಾಕೊಂಡು ಯಕ್ಷಗಾನದ ಶಡೌನ್ ಪುರ ಮಂತದ್ದು ಮೈಕ್ ಪುರ ಒಯ್ತು ಪೋನಾಗ ನಮ್ಮ ಲಕ್ಕೊಂದಿಲ್ಲ ಸೊ ನಮ್ಮ ರಾಜಕೀಯದಾಗ ಇನ್ನೊಂದು ಅಡ್ವಾನ್ಸ್ ಆದ ಒಂದು ಕಲ್ಚರ್ಗೆ ಡಿಫ್ರೆನ್ಸ್ ಬರ್ಕೊಂಡು ಅದನ್ನ ಐಕಾಯನೊಂದು ಪಾಲಿಸಿ ಬೋರ್ಡು ನಮ್ಮ ರಾಜಕೀಯ ಓಕೆ ತುಳುಕಾಲ ಇನ್ನು ಆತನ ಅದು ಆಗ್ಲೇನು ಒಂಜಿ ತುಳುತ ಒಂಜಿ ರೆಪ್ರೆಸೆಂಟ್ ಒಂದು ಫನೋಲಿ ಎತ್ತದ ನಮ್ಮ ತುಳುತ ಪೊಲಿಟಿಕ್ಸನ್ ಸಾದಿ ತಪ್ಪವರ ನಮ್ಮಲ್ಲ ರೀಸನ್ ಆದಿಪ್ಪು ಓಕೆ ಪಾರ್ಲಿಮೆಂಟ್ ಆಗ್ಲೇ ಒಂಜಿ ಪಾತೆರ ಪಾಡೋಣಲ್ಲ 25 ಸರ್ತಿ ಒತ್ತು ಮಸ್ತ್ ತಡ್ಪನ ಕೆಲವು ವಿಷಯ ಎಂಕಲ್ಲ ಇನ್ಪುಟ್ ಕೊಡ್ತೀನಿ ಉಂಡು ಆಗಲೇ ರೆಡಿ ಮಾಡ್ಬೋದು ಆಗ್ಲೇ ರೆಡಿ ಅವರ ದಾಯ ಆಪುಜಿ ಅಥವಾ ಆ ಥರ ಮಾಡ ತುಳುತ ಒಂಜಿ ಟ್ರೂ ರೆಪ್ರೆಸೆಂಟ್ ನಮ್ಮ ತುಳುತ ಪೊಲಿಟಿಕ್ಸ ಅಥವಾ ಆಗಲೇ ನಮ್ಮ ಅಜ ತಪ್ಪ ಒಂದಿಲ್ಲ ನಮ್ಮ ಮಾತ ಸಂಘ ಸಂಸ್ಥೆಗಳು ಅಜ್ಜ ತಪ್ಪ ಒಂದಿಲ್ಲ ಅಥವಾ ಆಗಲೇ ಒಂಜಿ ಪೋಡಿಗೆನ ಅಥವಾ ಆಯ್ತಾ ಬಗ್ಗೆ ಒಂಜಿ ಮಲ್ಲ ಸಮಸ್ಯೆ ಪುನ ಪಂಡ ಕರ್ನಾಟಕ ಉಡುಪುನ ಪಂಡ ದಕ್ಷಿಣ ಕನ್ನಡ ಉಡುಪಿದ ಉಲೈ ಬೊಕ್ಕ ಪಿದೈಡ್ ಉಪ್ಪುನ ತುಳು ಸಂಘಟನೆದ ನಡುಟು ಒಂಜಿ ಕೋಆರ್ಡಿನೇಷನ್ ಇಜ್ಜಿ ಅಕುಲ ಕಾರ್ಯಕ್ರಮ ಮಲ್ಪೇರು ಭದ್ರಾವತಿದು ಅಕುಲು ವರ್ಷದ ಕಾರ್ಯಕ್ರಮ ಅಕುಲು ಮಲ್ಪೇರು ಅಲ್ತ ಅಕುಲು ಪುರ ಒಟ್ಟಾಪೇರು ಮಾತ ಮಲ್ಪೇರು ಆಂಡ ಈ ಸಮಸ್ಯೆನ ದೀವೊಂದು ಚರ್ಚೆ ಮಲ್ಪುನಂಚಿನ ಕೆಲಸ ಓಲ್ಲಾತುಜಿ ಅಖಿಲ ಭಾರತ ತುಳು ಒಕ್ಕೂಟ ಉಂಡು ಅಕುಲ್ಲ ಆಕ್ಟಿವ್ ಆದಿಜ್ಜರು ಮಾತ್ರ ಆತು ಅಕುಲ್ ಮಾತೆರನ್ನಲ್ಲಿ ಎತ್ತದು ಅವನ್ ಚರ್ಚೆ ಮಲ್ಪನಂಚಿನ ಒಂಜಿ ವೇದಿಕೆಯನ್ಲ ಮಲ್ತುಜೇರಿ ತೊರ್ತು ಮುಟ್ಟ ಅಕಲು ವರ್ಷಕ್ಕೊರ ಮಲ್ಪುರ ಅಕಲ್ನ ಬಿಲ್ಡಿಂಗ್ ಉಂಡು ಕಾವೂರುಡು ಪೂರ ಉಂಡು ಬಟ್ ಒಂಜಿ ವಿಷಯದೇ ಇದು ಒಂಜಿ ಎಂಚಿನ ಮನ ಒಂಜಿ ಅವಿನ ಆವಡೆ ಪನ್ಪಿನಂಚಿನ ಒಂಜಿ ನೆಟ್ಟು ಮಲ್ತೆರುನ್ನ ಅಂಡ ಅಪಗ ಸಾಧ್ಯ ಆಪಂಡವು ತುಳು ಒಕ್ಕೂಟದ ನಡುಟು ವಾವಾ ತುಳು ಸಂಘಟನೆಯಲ್ಲಿ ಉಂಡು ಬ್ಯಾಂಗ್ಳೂರು ಉಪ್ಪುನಂಚಿನ ತುಳು ಸಂಘಟನೆ ಇಡೀ ಅಖಿಲ ಕರ್ನಾಟಕ ಉಪ್ಪುನಂಚಿನ ತುಳು ಸಂಘಟನೆ ಒಟ್ಟಾದು ಯಾನ್ ಪನ್ಪಿನಿ ತುಳುವರ ಚಾವಡಿ ಉಪ್ಪಡ ಅಥವಾ ಬೇತಕ್ಲು ಏರೇ ಉಪ್ಪಡು ಇಂಚಿನ ಒಂಜಿ ಕೆಲಸ ಮಲ್ತಂಡ ಬಾರಿ ಎಡ್ಡೆ ಅಂದ್ ಒಂಜಿ ಸಮ್ಮೇಳನ ಮಾತ ಒಕ್ಕೂಟ ಓಲು ಇಡೀ ಕರ್ನಾಟಕದ ಮಾತ ಒಕ್ಕೂಟ ಅವು ದಕ್ಷಿಣ ಕನ್ನಡದಾಗ್ಲು ಇವನ ಉಡುಪಿದ ತುಳುಕೂಟ ಭಾರಿ ಸ್ಟ್ರಾಂಗ್ ಉಂಡು ಒಂದು ಇತ್ತಿನೆಟ್ಟು ಒಂದು ಎಡ್ಡೆ ಕೆಲಸ ಮಲ್ಪನಕ್ಲಾಗ್ಲು ಓಲು ಇತ್ತೆಲ್ಲ ತುಳುತ ಬಗ್ಗೆ ಕೆಲಸ ಮಲ್ಪನೆಟ್ಟು ಉಡುಪಿದ ನವೀನರು ಉಪ್ಪು ಇರಂದೆ ಎನ್ನದೇನ ತುಳುತ ಕೆಲಸ ಮಲ್ಪನೆಟ್ಟು ಅಂತ ಭಾರಿ ಸ್ಟ್ರಾಂಗ್ ಉಪ್ಪು ನೆಟ್ಟು ದಕ್ಷಿಣ ಕನ್ನಡ ಉಡುಪಿಟ್ಟು ಕಂಪೇರ್ ಮಲ್ತಂಡ ತುಳುಕೂಟ ಉಡುಪಿ ಅಕಲ್ನ ನೇತೃತ್ವ ಒಡ್ಲಪ್ಪು ನಿಕಲ್ನ ನೇತೃತ್ವ ಒಡ್ಲಪ್ಪು ಒಂಜಿ ಒಟ್ಟು ಮಲ್ತದು ಇತ್ತೆ ನಮ್ಮ ದಾದ ಮೂಲ ಚರ್ಚೆ ಮಲ್ತಾನ ಆ ಸಮಸ್ಯೆನು ಚರ್ಚೆ ಮಲ್ತದು ಅವೇನು ನಮ್ಮ ಜನಪ್ರತಿನಿಧಿಗಳನ್ನ ಗಮನೋ ಕನ್ಪಿನಂಚಿನ ಪ್ರಯತ್ನ ಮಲ್ತಂದಾಂಡ ಮಾತ್ರ ಸಾಧ್ಯ ನಮ್ಮ ಪಾತೆರುವ ಬುಡುಪಾಡೆ ಮುಗಿಣ್ಬಕ್ಕ ಒಂದು ಮಲ್ಲ ಸಮಸ್ಯೆ ಅಖಿಲ ಭಾರತ ತುಳು ಒಕ್ಕೂಟಲ ಈ ಕೆಲಸ ಮಲ್ತೊಂದಿಜ್ಜಿ ಅತ್ರ ಅಕ್ಲು ಅವಳು ಯಾನು ಪಂಡ್ರಬ ಪೂಜೆ ಅವನು ಪುರ ದಾದ ಪಂಡ ಅವಳು ಖಾಲಿ ನೆತ್ತ ಉದ್ದೇಶಕ್ಕೆ ಹತ್ರ ಅವೊಂದುಂಡು ಪೋಷದ ಉದ್ದೇಶಕ್ಕೊಂದು ಅವೊಂದುಂಡು ಪಂಡ ವಾಸ್ತವ ಆಯ್ನ ಸಮಸ್ಯೆನು ಚರ್ಚೆ ಮಲ್ತೊಂದು ಇಜ್ಜೇರು
ಇದು ಭಾಳ ಮುಖ್ಯ ಅಂತ ನನ್ನ ಅಭಿಪ್ರಾಯ. ಸರ್ ಈರ್ಪಣ್ಣೆ ಒಂಜಿ ವಿಷಯ ಅಂದು ಒಂಜಿ ವಾರ ಪಿರವುಡು ಬೆಂಗಳೂರು 27 ತುಳು ಸಂಘ ಉಂಡು. ಒಂಜಿರಡ್ಡತ್ತು 27 ತುಳು ಸಂಘ ಉಂಡು. ಮೊರಣಿ ತುಳುವೇರು ಎಂಕುಲು ಸಂಘದ ಅಡಿಟ್ ಮಾತ ಈತ ಜನತಾ ಅಧ್ಯಕ್ಷರ ಕಾರ್ಯದರ್ಶಿನಕ್ಲಿನ ಬರ್ರೆ ಬಂಡದು ಹೋಟೆಲ್ ಸ್ವಾತಿಡ್ ಒಂಜಿ ಸಭೆ ಆತಂಡು ನೆತ್ತ ಬಗ್ಗೆ ಮಾತ ಸೇರ್ದು ಬೆಂಗಳೂರದ ಪೂರ ತುಳು ಸಂಘದಕ್ಕಲು ಸೇರ್ದು ಒಂಜಿ ಒಕ್ಕೂಟ ಮಲ್ಪೋಡು ಮಲ್ತದ್ದು. ಆ ಒಕ್ಕೂಟ ಹಿಡ್ದು ನಮ್ಮ ಎಂಚಿನ ಸಾಧನೆ ಮಲ್ಪೋಡು ಬಂಡ್ಪಿನೇನಿ ಮಲ್ಪಾರ ತಯಾರನ್ನುಲ್ಲ ದೇವ್ರದ ಇಟ್ಟೋದು ಆಂಡಂದ ಅಂಡ ಎಂಕಲೆಗಳ ಉಡುಪಿದ ಲಕ್ಕನೆ ಪುದರ್ ಬರೋದು ಖಂಡಿತ ಕಂಡ್ರೆ ಯಾನು ಉಡುಪಿದ ಪನ್ನೆತ್ತು ಯಾನ್ ಪನ್ನೆ ನಿಕುಲು ಬ್ಯಾಂಗ್ಳೂರ್ದ 27 ಸೇರ್ನಾಕುಲ್ಲ ದಕ್ಷಿಣ ಕನ್ನಡ ಉಡುಪಿದ ಸಂಘಟನೆಲ್ಲ ಸೇರೋಡು ಒಂದು ಮಾತ ಒಟ್ಟಾದ ಮಲ್ತನ ಮಾತ್ರ ಸಾಧ್ಯ ಒಂದು ಅವಳು ಚರ್ಚೆ ಮಲ್ತನ ಮಾತ್ರ ಸಾಧ್ಯ. ನಮ್ಮ ಪ್ರತ್ಯೇಕವಾದ ಕಾರ್ಯಕ್ರಮ ಮಾತ್ರ ಮಲ್ತನ ಒಂದು ಸಾಧ್ಯ ಇಜ್ಜಿ ನಾನು ಪನ್ಪೇನೆ. ಸ್ವಲ್ಪ ಕಂಬುಲದ ವಿಷಯ ಬರ್ತನೆ. ಕಂಬುಲದ ಒಂಜಾತ್ ಕೊಡ್ತಾರೆ ಒಂಜಾತ್ ಐಕ್ ತಡೆ ಮಲ್ಪನಂಚಿತ್ತಿನ ಕೆಲವು ಸಲ ಆಂಡ ಐಕ್ ಎಡೆ ಕೊರ್ಜ ಕಂಬುಲ ಆ ಒಂದುಂಡು. ಬಹುಶಃ ಕಂಬುಲದ ಬಗೆಟ್ ಐತ ಉಲಮರ್ಮದಾದ ಐತ ಪಿರೌಡ ಸತ್ಯದಾದ ಸತ್ವದಾದ ಅತ್ತಂದಂಡ ಐತ ಪಿರೌಡು ಉಪನಂಚಿತ್ತಿನ ತುಳುನಾಡುಗು ಬೋಡಾಪಿನಂಚಿತ್ತಿನ ತಂತ್ರದಾದ ಒಂದುಲ ಬಾರಿ ಮುಖ್ಯ ಬಣ್ಣ ತೆರೆಪೋನೆಟ್ ನಮ್ಮ ಅಲ್ಪನ ತತ್ತು ಬುರ್ದ ಇನ್ನಿತ ತಂತ್ರಜ್ಞಾನ ತೆರೆಪೋಲೆ ತುಳುನಾಡದ ಕಂಬುಲ ಪರ್ಯಾವ ಅತ್ತಂದಂಡ ನಾಗಾರಾಧನೆ ಪರ್ಯಾವ ದೈವಾರಾಧನೆ ಪರ್ಯಾವ ಅತ್ತಂದಂಡ ದೇವತಾರಾಧನೆ ಪ್ರತಿಯೊಂಜಲ್ಲ ಅಂಕಾಯನ ಕೋಲ ಕಂಬುಲ ಅಂದ ಮನ್ಪ ಆ ರೀತಿ ತೆರೆಪೋಲಿತ್ತದೆ. ಇನ್ನಿತ ತಂತ್ರಜ್ಞಾನದ ಮೂಲಕ ಇತ್ತೆ ಏನೊಂದು ವಿಷಯ ಪನ್ಪೆ ಈ ಎಂಕುಲು ಎಲ್ಲಿಯಪ್ಪನಾಗ ಒಂಜಿ ಇಂದು ತೊಂದಿತ್ತ ಆ್ಯನಿಮೇಷನ್ ತೊಂದಿತ್ತ ಬೇಬ್ಲೇಡ್ ಅಂದ್ ಪಂಡ ದುಂಬು ಒಂಜಿ ಜಪಾನ್ ಒಂಜಿ ಗೇಮ್ ಇತ್ತಂಡ ಆಯ್ತಾ ಪುದರ್ ಬೆಗೋಮ ಅಂದ್ ಬೆಗೋಮ ಪಂಡ ಬುಗುರಿ ಒಂಜಿ ಸಿಂಪಲ್ ಬುಗುರಿ ಅಂಡಕುಲು ಎಂಚ ಕತೆ ಮನ್ಪೇರು ಪಂಡ ಆ ಬುಗುರಿದ ಉಲಾಯಿ ಆತ್ಮೋಲು ಬತ್ತ ಸೇರುಂಡು ಶಕ್ತಿಲು ಅಕುಲು ನಂಪನ ಆತ್ಮೋಲು ಓವು ಡ್ರ್ಯಾಗನ್ ಉತ್ತರ ಬಂಡ ಅಕಲ 4 ದಿಕ್ಕದ ಒಂದುಲು ಉತ್ತರಗ್ ಡ್ರ್ಯಾಗನ್ ಸೌತ್ಗ್ ಫೀನಿಕ್ಸ್ ಈಸ್ಟ್ಗ್ ವೈಟ್ ಟೈಗರ್ ಈಮೇಕ್ ಸೀಲ್ ಅಂಚ ಅವು ಬತ್ತ ಸೇರ್ನಿ ಅಕ್ಲಾಟ್ ದದನ ಗಲಟ್ ಒಂದು ಬ್ಯಾಟಲ್ ಪೊರಾಪುನಿ ಐಕ ಆನಿಮೇಷನ್ಗೆ ಎಂಚಿನ ಫಾಲೋವರ್ಸ್ ನಕಲು ಉಲ್ಲೇರು ಪಂಡ ವರ್ಲ್ಡ್ ವೈಸ್ ಕ್ರೇಜ್ ಉಂಡು. ಎಂಕುಲು ತೂಪುನಂಚಿನ ಇಂಗ್ಲಿಷ್ ದ ಕಥೆಲ್ಕುಲು ದಾದುಂಡು ಫೇರಿ ಟೇಲ್ಸ್ ಆದುಪ ಅವು ಪೂರ ಅಕ್ಕಲ ಜನಪದ ಐಡ್ದವಾರ ನಮ್ಮ ತುಳುವೇರು ನಮ್ಮ ವಿಷಯನೇ ನಮ್ಮ ಒಂದು ಅದು ದೇತ ನೋಡು ಐನೊಂಜಿ ಆಸಕ್ತಿ ಆದ ಅವೇ ಎಂಕಲ್ನ ಒಂಜಿ ಟ್ರೆಂಡ್ ಅದು ದೇತ ನೋಡು ನಮ್ಮ ಜನಪದ ಇಜ್ಜಿ ಪಂಡ ನಮ್ಮ ಐಡೆಂಟಿಟಿ ಇಜ್ಜಿ ಇದ ಕೇಂಜಾವ್ ಪಕ್ಕಿಯಲ್ಲಿ ಒಂದುಂಡು ಕೇಂಜಾವ್ ಪಕ್ಕಿಲೇದ ಬಗ್ಗೆ ಒಂಜಿ ನೃತ್ಯ ಉಂಡು ಕೇರಳಾಡು ಪೋತು ಅವು ಒಂಜಿ ನೃತ್ಯ ಆಪುಂಡು ಅವು ನೀವು ಕೇಂದ್ರ ಪರ ಚಕ್ಕಿ ಎನ್ನಡೆಚ್ಚುವ ಉನ್ನೆರೆದು ತಕದಯ್ಯ ಚಕ್ಕಿ ಅಂಡೆ ನೆರಡು ತಾನಯ್ಯ ಪಂಡ ಪಕ್ಕಿದ ರೂಪಡಕಲು ಗೊಬ್ಬನಂಚಿನ ಐಕ ಮೂಲ ಪ್ರಾಬಬ್ಲಿ ಕೇಂಜಾವ್ ಪಕ್ಕಿಲು ಅದು ತುಳುನಾಟದ್ದು ಏತೋ ವಿಷಯಲು ಕಲರಿ ಪೋದು ಅವು ತುಳುನಾಡನ ಕಲರಿ ಆದು ಅವು ಕುಂಫು ಆದು ಮಾರ್ಷಲ್ ಆರ್ಟ್ಸ್ ಅದು ಬೆಲೆ ದಿನ ಉಂಡು. ತುಳುನಾಡ್ದು ಪೋಯಿನಂಚಿನ ದಾದ ಬೆರ್ಮೆರ್ನ ಕಂಬ ಮಲ್ಲಗಂಬ ಅದು ಅವು ಅದು ಬೆಲೆ ದಿನ ಉಂಡು. ನಾಗವಂಶೀಯರು ನಾಟಪತ್ತಿನಂಚಿನ ದಾದ ಉಂಡು. ಯೋಗ ದೈವಾರಾಧನೆ ಬರ್ಪುಣತಿ ಆ ದೈವಾರಾಧನೆ ಮೈತ ಮಿತ್ತ ಬರ್ಪುಣ ಅವು ಯೋಗನೇ ಜೋಗ ಅಂತ ಪನ್ಪುಣ ಅವು ಯೋಗ ಅದು ಐಟ್ಲ ಯೋಗ ನಿದ್ರೆ ಅಂತ ಬರ್ಪುಂಡು ಅವು ಬುಲೆ ಉಂಡು. ಎತ್ತೋ ವಿದ್ಯೆಲು ನಮ್ಮ ತುಳುನಾಡದ್ದು ಪೋದು ಬುಲೆತಿನ ಉಂಡು ನಮ್ಮ ಯಕ್ಷಗಾನನೇ ಅಂಚಿಪೋದು ಕಥಕಲಿ ಆತಂಡು ಕುಡಂಜಿಕಟ್ಟೆ ಯಕ್ಷಗಾನ ಮಾಂಡು ಕುಡಂಜಿಕಟ್ಟೆ ಇಟ್ಟು ದಶಾವತಾರ ಆಟ ಅಂಡು ತುಳುನಾಡದೆ ಪೋತಿನ ಅಂಚಿನ ಐಡ್ದವರ ನಮ್ಮ ತುಳುನಾಡದ ಪನ್ಪುಣೆ ಬ್ರ್ಯಾಂಡ್ ದಾದುಂಡು ಆ ಬ್ರ್ಯಾಂಡ್ ಬಗ್ಗೆ ನಮಗೆ ಪೆರ್ಮೆ ಬೋಡು ಬಕ್ಕ ಐನು ನಮ್ಮ ಪನ್ಪುಣ ಬೋಡು ಅವು ಏರ್ನ ಪನ್ಪುಣ ಅಂಚಿನ ಒಂದು ಹತ್ತು ಐಡ್ದವರ ಇತ್ತದ ಐನು ಒಂಜಿ ಮಲ್ಲ ಮಟ್ಟಡು ಮನ್ಪೋಡು ನಮ್ಮ ಸರ್ಕಾರ ಎಂಚಿನ ಅನ್ಪುಂಡು ಪಂಡ ಕಂಬಲನ್ನು ಜಾನಪದ ಅಂತ ಪನ್ಪುಂಡು ಜಾನಪದ ಅಂತ ಆಂಡ ತಮಿಳ್ನಾಡು ದಕ್ಕಲು ಜಲ್ಲಿಕಟ್ಟು ಇಂಟರ್ನ್ಯಾಷನಲ್ ಮಟ್ಟದಲ್ಲಿ ತಂದುಕೊನಪಿಯರು ಜಪಾನ್ ದಾಖಲು ಅಕಲ ಜನಪದ ಕಿಟ್ಟ ಸೂಮೋನು ಇಂಟರ್ನ್ಯಾಷನಲ್ ಮಟ್ಟದಲ್ಲಿ ತಂದುಕೊನೋದು ಐಕೆ ಎಂಚಿನ ಕಾಂಪಿಟೇಷನ್ಗೆ ಐನು IPL ದಲಕ ಮತ ಮಂತದ್ದು ಐಕೆ ಸ್ಪಾನ್ಸರ್ಶಿಪ್ ನಕಲು ಐಟು ಚಾಂಪಿಯನ್ ಮಲ್ಲ ಚಾಂಪಿಯನ್ ಜಲ್ಲಿಕಟ್ಟು ಇಂಚಿನ ಏನೋ ಒಂಜಿ ಉಂದು ಇಂಚಿನ ಎರುಕುಲು ಇಂಚ ಚಾಂಪಿಯನ್ ಹೋರಿಲು ಬಕ ಮಧುರೈದ ಟೀಮ್ ಅಕಲ ಟೀಮ್ ಐತ IPL ದಲಕ ಒಂದು ಆಪನಂಚಿನ
ఒక ಐಟ್ ತಂತ್ರಜ್ಞಾನ ಬಳಸಿದಾಗ ಇದು ಒಂದು ಈತು ಸ್ಕೋರ್ ಮಂತಂಡು ಒಂದು ಆತು ಸ್ಕೋರ್ ಮಂತಂಡು ಒಂದು ಈತು ಜನಕ್ಕೆ ಒಂದು ಮಂತಂಡು ಈತು ಸ್ಪೀಡ್ ಪೋಪುಂಡು ಈತು ಕೆಜಿ ಉಂಡು ಜಲ್ಲಿಕಟ್ಟದ ಒಂದು ಈತು ಕೊಂಬುಲು ಮಲ್ಲ ಉಂಡು ಈತು ಕೆಜಿ ಉಂಡು ಈತು ಗೆಂದುದುಂಡು ಈತು ಅಂಚ ಸ್ಟ್ಯಾಟಿಸ್ಟಿಕ್ಸ್ ಡೇಟಾ ಮನ್ಪೇರು ಕ್ರಿಕೆಟ್ ಅಂಚ ಸ್ಟ್ಯಾಟಿಸ್ಟಿಕ್ಸ್ ಡೇಟಾ ಮನ್ಪೋ ಅಂಚ ಸೊ ಎಂಕೊಲ್ಲ ಅಂಚೆನೆ ಕಂಬಲಾಡು ಅದುಪು ಆತನ ಬ್ಯಾತೆಟ ಅದುಪು ಈ ರೀತಿ ದಾದ ಇತ್ತ ಆಧುನಿಕ ತಂತ್ರಜ್ಞಾನ ಬಳಸುದು ಐಟ್ ದಾದ ಬೆತ ಟೈಪದ ಒಂದುಲು ಉಂಡು ಕ್ರಿಕೆಟ್ ಎಂಚ ಬೆತ ಟೈಪದ ಒಂದು ಮನ್ಪೇರು ಕ್ರಿಕೆಟ್ ಖಾಲಿ ದಕ್ಕುನ್ನ ಕೊಟ್ಟುನ ಆತಿ ಅಂಡ್ ಐನ್ ಎಂಚ ಸ್ಕೋರು ಗೀರು ಪೂರ ಮಂತದ್ದು ಒಂದು ಮನ್ಪ ಕಂಬಲಡ್ಲ ಅಂಚೆನೆ ಬೆತ ಸ್ಟ್ಯಾಟಿಸ್ಟಿಕ್ಸ್ ಯೂಸ್ ಮಂತದ್ದು ಐತ ಒಂಜಿ ಎಂಚಿನ ಐತ ಒಂಜಿ ಬೆತ 360 ಡಿಗ್ರಿನ ತೊಶ್ಪೋವಲ್ಲಿ ಸೊ ಅವು ಪಕ್ಕ ಬ್ಯಾತಕಲ್ ಇಟ್ಲ ಐತ ಬಗ್ಗೆ ಇಂಟ್ರೆಸ್ಟ್ ಮೂಡುದು ಐಕ್ಲ ಕಂಬಲಾಡ್ಲ IPL ದ ಟೈಪದ ಅದುಪು ಅತಂಡ ಆ ಟೈಪದ ಬರ್ಪುಣಿ ಐಕ್ಲ ಸ್ಪಾನ್ಸರ್ಶಿಪ್ ನಕಲು ನಮ್ಮ ಮಲ್ಲ ಮಲ್ಲ ಕಂಪೆನಿಲು ಮತ್ತು ಉಲ್ಲ ಅಕುಲು ಐಕ ಸ್ಪಾನ್ಸರ್ಶಿಪ್ ಕೊರ್ಪುಲ ಕಾವಡು ಕಂಬಲಾಗ ಸ್ಪಾನ್ಸರ್ಶಿಪ್ ಕೊರ್ಪುಲ ಕಾವಡು ಸೊ ಅಪ್ಪಗ ಮಾತ್ರ ಒಂದು ಬೆಲೆ ಬೊಕ್ಕ ಯುವಕರೆಗಳ ಐತ ಬಗ್ಗೆ ವಿಶೇಷವಾದ ಕುತೂಹಲ ಮೂಡ್ರೆ ಮಾತ ಕಾರಣ ಹಾಕೊಂಡು ಒಂಜೆಲ್ಲೆತ್ತಿ ಬೆಟ್ಟಿಂಗ್ ಆಂಡಲ್ಲ ಪರವಾಗಿಜ್ಜಿ ಬೆಟ್ಟಿಂಗ್ ಆಂಡಲ್ಲ ಅವು ಐಕೊಂಜಿ ಅವನ್ ಇಂಡಸ್ಟ್ರಿ ಬೆಳೆಯುಂಡು ಐಕೊಂಜಿ ಮಿತ್ತರ್ಮೆಗೆ ಪೋಪುಂಡು ಸೊ ಕಂಬಲ ಆದುಪ್ಪು ಚೆನ್ನಮನೆ ಆದುಪ್ಪು ಇಂಚಿನೇಕ ಪೂರ ಒಂದು ಮಾತದ ಬೊಕ್ಕ ಐಟ ಬಗ್ಗೆಲ್ಲ ವಿಡಿಯೋ ಗೇಮ್ ಬರ್ಪುಲಕ ಮಾತ ಆಪುನಂಚಿನ ಪರಿಸ್ಥಿತಿ ಬರ್ಪುನಿ ಐಕ್ ಐತ ಬಗ್ಗೆ ಸ್ಟ್ಯಾಟಿಸ್ಟಿಕ್ಸ್ 360 ಡಿಗ್ರಿ ಐತ ವಿಜುವಲೈಸೇಷನ್ ಬೋರ್ಡು ಅಪಕ ಮಾತ್ರ ಆಪುನಂಚಿನ ಕ್ರಿಕೆಟ್ ಬಂಡೆ ಎಂಚಿನ ಒಂಜಿ ಖಾಲಿ ಕುಟ್ಟುನ ಅಂಚಿನ ಗೇಮ್ ಎಂಚ ಮಲ್ಲ ಮಟ್ಟಗೆ ಪೋಂಡ ಕಂಬಲ ಅಂಚಿನ ಮಲ್ಲ ಮಟ್ಟ ಕೊಂಡ್ರೆ ಸಾಧ್ಯ ಉಂಡು ಇತ ಪ್ರೋ ಕಬಡ್ಡಿ ಪೋಯಿಜ ಅಂಚೆನೆ ನೆಕ್ ಸಂಬಂಧಪಟ್ಟನೆ ಸರ್ ಯಾಕಡೆ ಯಾನು ಇತ್ತ ಕಂಬಳದ ಬಗ್ಗೆ ಎಂಚಿನ ಇಮೋಷನಲ್ ಸಂಬಂಧ ಉಂಡ ಅವು ತುಳು ಭಾಷೆ ಸಾಹಿತ್ಯದ ಬಗ್ಗೆಲ್ಲ ಬೋಡು ಒಂದು ಇತ್ತ ಕಂಬಳದ ಬಗ್ಗೆ ತುಳೆ ಕಂಬಳಗೂ ಅನುದಾನ ಗೆತ್ತೆಕ್ಕೇರು ಮೈಸೂರದ ದಸರಾಗೂ ಕಂಬಳನು ಕೊನೆಯರು ಒಂದು ಪೂರ ಸಾಧ್ಯ ಅಂಡಕ್ಲೆಗ್ ಅಂಡ ತುಳು ಭಾಷೆಗೆ ಬಂದಾಗ ಸಾಧ್ಯ ಆಪುಜಿದ ಹೇಗವು ಆ ರೀತಿದ ಒಂಜಿ ಇಮೋಷನಲ್ ಒಂದು ತುಳು ಭಾಷೆನ ಬುಳೆಪಾಡು ಬಂದಕ್ಕೆ ಇಜ್ಜಿ ಕಂಬಳಗುಂಡು ಕಂಬಳನು ಏನು ಈಗಳೇನತ್ತು ಕಂಬಳ ಕೊರ್ನ ಎಡ್ಡಾಂಡ್ ನಮ್ಮನೆ ಸಂಸ್ಕೃತಿ ಅವು ಆಂಡ ಅವೇ ಇಮೋಷನಲ್ ಅವೇ ಒಂಜಿ ಇಚ್ಛಾಶಕ್ತಿ ಉಂಡತೆ ಅವು ತುಳು ಭಾಷೆನ ರಾಜ್ಯ ಭಾಷೆ ಮಲ್ಪೊಡು ತುಳು ಭಾಷೆಗೆ 8ನೇ ಪರಿಚಯದ ಕೊರಡು ತುಳು ಭಾಷೆನ ಶಿಕ್ಷಣ ಕನ್ನಡ ಪನ್ಪಿನ ಆ ಇಮೋಷನಲ್ ಬರೋಡು ಪನ್ಪಿನ ಅವು ಬರೊಂದು ಇಜ್ಜಿ ಕಂಬಳಗು ಬರೊಂದುಂಡು ಕಂಬಳಗು ಚೂರು ವ್ಯತ್ಯಾಸ ಆಯ್ತು ಮಲ್ಪೇರು ಅವು ಮಲ್ಲಪಾತೇರುವೇರು ಸರ್ಕಾರದ ಅನುದಾನ ಕಂಬಳ ತಿಕ್ಕೊಂದುಂಡು ಕಂಬಳನು ದಸರಾ ಕಂತೇರು ಕಂಬಳವು ಮಾತ ತಿಕ್ಕೊಂದುಂಡು ಯಾನು ಕಂಬಳದ ಬಗ್ಗೆ ಅಧ್ಯಯನ ಮಲ್ದಿನೇ ಐತ ಬಗ್ಗೆ ಎಂಕದಾಲ ನುಯ್ಜಿ ಆಂಡ ಕಂಬಳ ಒಂಜಿ ತುಳುನಾಡದ ಒಂಜಿ ಕಲ್ಚರ್ ಯಾನ್ ಪನ್ಪಿನಿ ತುಳುನಾಡದ ಮಾತ ಕಲ್ಚರ್ಗಳ ತುಳು ಭಾಷೆಗಳ ತುಳು ಇಡೀ ತುಳುನಾಡದ ಸಂಸ್ಕೃತಿಗೆ ಆ ರೀತಿದ ಒಂಜಿ ಇಮೋಷನಲ್ ಟಚ್ ಕೊರ್ದು ಆ ಸರ್ಕಾರದ ಗಮನ ಅಲೆಬುಲಕ ಮಲ್ಪೋಡು ಉಂಟು ರಶ್ಮಿ ಎರಡಾಯ್ಕೆ ಅನ್ನೋದಿಲ್ಲ ಶಾಲೆಯಲ್ಲಿ ಕೆಲವು ಶಾಲೆಯಲ್ಲಿ ಕಾಲೇಜಿಡು ವರ್ಷಗೊಂಜಿ ದಿನ ತುಳುತ ಕಾರ್ಯಕ್ರಮ ಮಲ್ಪೇರು ಆ ವರ್ಷ ಒಂಜಿ ದಿನ ಹೊಡೆದು ಅಂತ ಹೆಚ್ಚ ಮಲ್ತಂಡು ಎಂಚ ಪ್ರಯತ್ನ ಎಂಚ ಮಲ್ಪುಲಿ ಇರು ಗುರುಲಾದುಪ್ಪು ನಿರ್ಧಾರ ವರ್ಷಗೂ ಒಂಜಿ ದಿನ ತುಳು ಕಾರ್ಯಕ್ರಮನ ಮಲ್ಪು ನಾವು ಸಾಮಾನ್ಯ ಅದು ಪೋತುಂಡು ಇತ್ತೆ ವಿಶೇಷವಾದ ತುಳುತ ಮಿತ್ ಸಂಘ ಸಂಸ್ಥೆ ಎಲ್ಲ ಒತ್ತಡ ಪಾಡ್ದು ಒಂಜಾತ್ ಇಂಗ್ಲೀಷ್ ಪಾತೆರ್ನಂಚಿನ ಸಂಸ್ಕೃತಿ ಓಲುಂಡ ಅಂಚಿನ ವಿಶ್ವವಿದ್ಯಾಲಯಡವಡ್ ಖಾಸಗಿ ಶಾಲೆ ಕಾಲೇಜುಲೇಡವಡ್ ಒತ್ತಡ ಪಾಡ್ದು ಒಂಜಾತ್ ತುಳು ಕಾರ್ಯಕ್ರಮಲು ಆ ಪುಲಕ ಮಲ್ತದೇರು ಬೆಂತೇರು ಬೇತೆ ಸಂಘ ಸಂಸ್ಥೆಲು ಅಂಚಾತು ಮ್ಯಾನೇಜ್ಮೆಂಟ್ ಎಲ್ಲ ಒಂಜಾತ್ ಒತ್ತಡ ಪಾಡೊಂದು ಪ್ರತಿ ಕ್ಯಾಂಪಸ್ ಲೇಡ್ ತುಳು ಆಟಿದ ಪೊಲಬಾದುಪ್ಪು ಅಂಚಿನ ವಿಶೇಷ ಕಾರ್ಯಕ್ರಮ ತುಳು ಪಾತೆರ್ನಂಚಿನ ವಿಶೇಷ ಕಾರ್ಯಕ್ರಮ ಮಲ್ತೊಂದುಪ್ಪು ನಾವು ಈ ಒಂಜಿ ಕಾರ್ಯಕ್ರಮ ಇರ್ನ ಪ್ರಶ್ನೆ ಪಿರರ್ಪನಲ್ಲಿ ಎಚ್ಚ ಮಲ್ಪುನೆ ಎಂಚ ಎಚ್ಚ ಮಲ್ಪೆರ ಪ್ರತಿ ಕಾಲೇಜಿಡ ಅಂಚಿನ ಆಸಕ್ತರು ಉಪ್ಪೊಡಾಪುಂಡು ಇತ್ತೆ ನಮ್ಮ ತುಳು ಬಂದುಲು ಕುಲ್ಲುದು ಮುಲು ತುಲಿಪು ಮಲ್ತೊಂದುಲ್ಲ ಅಂಚಿನ ಆಸಕ್ತರು ಪ್ರತಿ ಕಾಲೇಜಿಡ ತುಳುವೇರು ಉಲ್ಲೇರು ಪ್ರತಿ ಕಾಲೇಜಿಡ್ಲ ನಮ್ಮ ಪ್ರಾದೇಶಿಕವಾದ ನಮ್ಮ ತುಳುನಾಡು ಎತ್ತುಂಡ ಅಕುಲು ಹೆಚ್ಚ ಒತ್ತಡ ಮ್ಯಾನೇಜ್ಮೆಂಟ್ಗೆ ಪಾಡೋಡಾಪುಂಡು ಸಂಘ ಸಂಸ್ಥೆಲ ಒತ್ತಡಲ ಆ ಮೂಲಕ ಬೂರ್ಲೆಕ ಆಂಡ ಖಂಡಿತವಾದಲ್ಲ ಒಂದು ನೆರವೇರುಣ್ಣು ಪಂದಿ ಎನ್ನ ಅಭಿಪ್ರಾಯ ಸೊಲ್ಮೆಲು ಈ ಸಾಹಿತ್ಯ ಸಂವಾದವನ್ನು ಮುಗಿಪನ ಚಿತ್ತನ ಪೊರ್ತು ಕೈತಲೆತ್ತದಂಡು ಒಂಜಾತು ಪ್ರಶ್ನೆ ಎತ್ತಂಡು ಪೊರ್ತಾಯಿ ಕನುಮಲ್ತು ಕೊರೊಂದುಜಿ ಬಡವದ ಬಡದುರಿಕೆಯನ್ನು ಸರಿಲತ್ತವನ್ನು ಚಿತ್ತನ ವಿಚಾರೋಡು ವಿಶೇಷವಾದ ಆರೊಂಜಿ ಆ ಕಡೆ ಚಿತ್ರಕೊರೆ ಚೆನ್ನದ ಮನೆ ಎತ್ತನು ಚೆನ್ನದ ಮನೆ ಒಂಜಿ ವಿಶೇಷ ಉಂಡು ಐತ ಬಗ್ಗೆ ಬೋರ್ತಿನಾಥ ಅಧ್ಯಯನ ಮಲ್ತಿನಾರು ಮುಲ್ಪ ಬರಿಟ್ಟು ಡಾಕ್ಟರ್ ಗಣನ ಶೆಟ್ಟಿಯಾಕಾರ್ ನಮ್ಮ ಇಲ್ಲಿ ಪುನಃ ಚೆನ್ನೈಗೆ ಬಂದಿತ್ತ ಐಟ್
ಏನ ಒಂಜಿ ರೆಡ್ ಗೊಬ್ಬು ಮಾತ್ರ ಗೊತ್ತಿತ್ತೀನಿ ಅರಸು ಫೆರದನೆ ಪೊಯ್ಕೆ ಬಂದಂಚಿತ್ತಿನ ಅಣ್ಣ ಇಟ್ಲ ಬಹುಶಃ ಕೈತಲ್ಲ ಮುಪ್ಪ ಮುಟ್ಟ ಗೊಬ್ಬಲೇನು ಗೊಬ್ಬರ ಸಾಧ್ಯ ಉಂಡು ಅರ್ಥ ಇಪ್ಪತ್ತು ಕೊಡ್ತಾರೆ ಐತ ಪಿರೋಡು ತಿರೋಡಿನ ಸಂಗತಿ ಒಂಜಿ ಲೆಕ್ಕಾಚಾರ ಉಂಡು ಆ ಚೆನ್ನದ ಮನೆಟ್ಲ ಒಂಜಾತ್ ವಿಶೇಷವನ್ನ ಲೆಕ್ಕಾಚಾರ ಒಡೆಮುಟ್ಟ ಮಣ್ಣೆ ಕಿಚ್ಚ ಒಂಜಿ ಮಾಹಿತಿ ತಿಕೊಂಡು ಐಟು ಭವಿಷ್ಯಲ ಬನೊಂದಿತ್ತರಿಗೆ ಚೆನ್ನದ ಮನೆ ತೋಣಂದಾಂಡ ಮಿತ್ತಡಿ 7 ಗುರಿ ತಿರ್ತಡಿ 7 ಗುರಿ ಉಂಡು ಒಟ್ಟು 14 ಗುರಿ ಉಂಡು ಅವು ತಿಂಗೊಲ್ದ 14 ದಿನ ನಡುಟೊಂಜಿ ದಂಡುಂಡು ಅವು ಸಂಕ್ರಾಂತಿ ಕೃಷ್ಣ ಪಕ್ಷ ನಮ್ಮ ಶುಕ್ಲ ಪಕ್ಷ ಅಂತ ಮನ್ ಪೈತ ಬರಿಟ್ಟು ಮಂಜೊಟ್ಟಿ ಬಣ್ಣಂಚಿತ್ತಿನ ಜಾಗವು ಪುಣ್ಣಮೆಲ ಅಮಾಸೆಲ್ನ ಪ್ರತಿನಿಧಿಸೋಣಿಗೆ ಐತ ಆಧಾರೋಡು ಒಂಜಾತ ಲೆಕ್ಕಾಚಾರ ಮಲ್ತದು ಭವಿಷ್ಯಲ ಬನ್ನೊಂಚಿತ್ತಿನ ಕೆಲಸಲ ಚೆನ್ನದ ಮನೆ ಟಾತನದು ಬನ್ಪೇರು ಆಡು ಮೂಜಿ ಜನ ಮಸ್ತ್ ಜನ ತೆರಿದಿನ ಕಲ್ಲ ನಟ್ಟು ಈ ಮೂಜಿ ಜನ ಅಕಲ್ಲ ವಿಚಾರನು ಪಣ್ಣುಂಡೇರು ಅಕಲ್ನ ಬಾಯಿಗೆ ಕೋಲ್ಪಣ್ಣ ಕೆಲಸ ನಾನು ಮಲ್ತೆ ಮಲ್ತಿನೆಟ್ ದಾದಂಡಲ ಯಥೋಸೆತ್ತು ನನ್ನ ದಯದಿಡ್ ಸಂದು ಪತ್ತಂದೆ ಮಾಪು ಕೊರ್ಲೆ ಪಂದು ಬಂದು ಮಕ್ಕಳಿಗೆ ಮೂಜಿ ಜನಕ್ಕೆ ಅಂಜನೆ ಕೇನೆ ನಿಕಲೆ ಮಾತೆರಗ್ಲ ಒಂಜೇ ಪಾತೆರಡು ಉಡಲಗಂತದ್ದು ಸೊಲ್ಮೆನೆ ಸಂದದು ಈ ಒಂಜಿ ಸಾಹಿತ್ಯ ಸಂವಾದನು ಮುಗಿತಲ್ ಮಲ್ತಂದುಲ್ಲ ಸೊಲ್ಲು ಚಾವಡಿ ಪುನಚಿತ್ತನ ಜ್ಞಾನದ ಬಂಡಾರೊಲೆಗೆ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ತುಳುವೆರೆ ಬೆನ್ನಿಗೆ ಉಮೇದು ಕೊರಡು ತುಳುವ ಭಾಷೆದ ನಾಕೋಸಿ ಬುಡ್ದು ಬುಡೋಡು ತುಳು ಭಾಷೆ ಬುಲಿಚಿಲ್ಗೆ ರಾಜಕೀಯ ಬಲಬೋಡು ತುಳುವ ತುದೆಕುಲು ತಿರ್ಗೊಂದುಂಡು ಕಾಯೊಂದುಂಡು ಆಜೊಂದುಂಡು ಮುಂದಕ್ಕೆ ಎಚ್ಚರ ಆಲೆಂದು ಪನ್ನೊಂದು ತುಳುವೆರೆ ತಾಟಿದ ಸ್ವರ ಗಟ್ಟಿ ಆವಡು ಪನ್ಪಿನ ಚಿತ್ತನ ಉಡಲ ಧ್ವನಿ ಈ ಚಾವಟಿ ಪುನ ಚಿತ್ತನ ನಮ್ಮ ಮೂಜಿ ಪಾಂಡಿತ್ಯನ ದಿಂಜಿನ ಚಿತ್ತನ ಪಂಡಿತರೆಡ್ದು ಲೇಸನ ಮಾನಾಯಿನ ಚಿತ್ತನ ಎಂಕಲ್ನ ತಮೆರಿ ನವೀನಣ್ಣನ ಉಡಲ ಬಾಮೊಡ್ದು ಬಾರಿ ಪೊರ್ಲುದ ಒಂಜಿ ತುಲಿಪು ಮೂಲು ನಡತಂಡು ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ದಯಮಲ್ತದ ಕೂಟದ ತುಳುವೆರೆ ಚಾವಡಿದ ಗುರ್ಖಾರ್ ಮುಂಡಾಲಗುತ್ತು ವಿಶ್ವಕುಮಾರ್ ರೈಕಲು ಸುರುಕಾದ ಗಣನಾಥ ಎಕ್ಕಾರ್ರೆಗೆ ನೆಂಪುದ ಕಾಣಿಕೆ ಸಂದಾಯಿತ ಮಲ್ಪೋಡು ಪಂಡಕ್ಕೆ ನೊಂದುಲ್ಲ ಏನಿತ್ತ ದಿನ ನಡತಿನ ಚಿತ್ತಿನ ಈ ಪೊರ್ಲುದ ತುಳು ಸಾಹಿತ್ಯ ಸಂವಾದದ ಈ ಪೊರ್ಲ ಲೇಸಣ ನಡಪಾಯಿನ ಚಿತ್ತಿನ ಹಿರಿಯಾರು ಪೆರಿಯಾರು ಗಣನಾಥ ಎಕ್ಕಾರು ಅಂಚನೆ ರಶ್ಮಿ ಅಮ್ಮೆಂಬಳ ಶ್ರೀಮತಿ ರಶ್ಮಿ ಅಮ್ಮೆಂಬಳ ಮೆರೆನ ಮಾನಾವಡು ಈ ಪೊರ್ತೊಡು ದೂರದ ಊರುಡ್ದು ಪತ್ತಿನ ಚಿತ್ತಿನ ಗಣನಾಥ ಎಕ್ಕಾರು ಮೇರೆಗೆ ಈ ಪೊರ್ತೊಡು ಚಾವಡಿದ ಗುರ್ಖಾರ್ ಅಂಚನೆ ಮಾನ್ಯಾದಿಗೆದ ಗುರ್ಖಾರ್ ಅಂಚನೆ ಕಾರ್ಯಾಂತ್ಯ ನಗಲು ಅಂಚನೆ ರಶ್ಮಿ ಅಮ್ಮೆಂಬಳ ತುಳುನಾಡ್ದು ಬತ್ತದ ಇನಿ ಬೆಂಗಳೂರದ ಈ ಬುಡುಡು ತನ್ನ ಗೇನದ ಚಾತುರ್ಪುಡು ಇತ್ತಿನೇನು ಈ ಮೂಲು ಚಾವಡಿಡ ಬೆರ್ಕಿನ ಚಿತ್ತಿನ ರಶ್ಮಿ ಅಮ್ಮೆಂಬಳ ಬೆರೆಗೆ ಬಿಡು ಉಡಲ್ದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಪೊರ್ಲ ಲೇಸನ ಮಾನಾಯಿನ ಚಿತ್ತಿನ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಮೇರೆಗೆ ಈ ಪುರ್ತುಡು ಮಾನ್ಯಾದಿಗೆ ಚಾವಡಿದ ತುಳುವೆರೆ ಚಾವಡಿ ಬೆಂಗಳೂರದ ಗುರ್ಖಾರ್ ಮುಂಡಾಲಗುತ್ತು ವಿಶ್ವಕುಮಾರ್ ರೈಕುಲು ಮಾನ್ಯಾದಿಗೆದ ಗುರ್ಖಾರ್ಡು ಪುರುಷೋತ್ತಮ್ ಚೆಂಡ್ಲ ಮಲ್ಲ ಕಾರ್ಯಂತೆರು ರಘುವೀರ್ ನಾಯಕ್ ನಮ್ಮ ಟಿವಿದ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಬೆರೆಗೆ ಬಿಡು ಉಡಲ್ದ ಸೊಲ್ಮೆಲೆನ್ ಸಂದಾಯಿತ ಮಲ್ತೊಂದು ವಿಕಾಸ್ ಅಳಪೆ ಬೆರೆಗೆ ಈ ಪುರ್ತುಡು ಪೊರ್ಲುಡು ತನ್ನೊಲ ಇತ್ತಿನ ಚಿತ್ತನ ತನ್ನ ಬಾಮೊಡು ಇತ್ತಿನ ಚಿತ್ತಿನ ವಿಚಾರನು ಪೊಲಬನು ತೆರಿಪಾಯಿನ ಚಿತ್ತಿನ ವಿಕಾಸ್ ಅಳಪೆ ಬೆರೆಗೆ ಸೊಲ್ಮೆನ ಸಂದಾಯಿತದ ಒಟ್ಟಿಗೆ ಈ ಕಾಣಿಕೆನ ಸಂದಾಯಿತ ಮಲ್ತೊಂದುಲ್ಲ ದಿನ ಎದ್ದು ಕರಿಣ ನಾಡಲ ಈ ನೆಂಪಾದು ಒರಿಯೋಡು ಇನಿ ಮುಲ್ಪ ಬೆರ್ಕಿನ ಚಿತ್ತಿನ ವಿಚಾರ ದಾರಿಯಲು ಅವು ತುಳುವೆರ್ನ ಉಡಲ್ಡು ಇಪ್ಪೊಡು ಆ ಮೂಲಕ ಅವು ಬೆನ್ನಿದ ರೂಪನು ಪರೆಯೋಡು ಪಂಪಿನ ಚಿತ್ತಿನ ಉಡಲಾಸೆದ ಒಟ್ಟಿಗೆ ತುಳು ಸಾಹಿತ್ಯ ಸಂವಾದ ಈ ಲೇಸನು ಮುಗಿತೊಂದುಲ್ಲ ಸೊಲ್ಮೆಲು ನನ್ನ ನಡಪೆರೆ ಉಂಡು ಈ ಚಾವಡಿಡು ಬೇತೆ ಬೇತೆ ಸಂಘ ಕೂಟದ ಸೇರಿಗೆಡು ನಡಪುನ ಚಿತ್ತಿನ ಸಾಂಸ್ಕೃತಿಕ ರಂಗ ಐಸಿರ ಈ ಚಾವಡಿಡು ಇತ್ತೆ ಕೆಲವೇ ನಿಮಿಷಡು ಅಟ್ಟಣೆ ಆಯರೆ ಉಂಡು ಅಂಚನೆ ಬೈದಿನ ಚಿತ್ತಿನ ಮಾತ ಬಂದುಲೆಗೆ ಈ ಪುರ್ತುಡು ಮಧ್ಯಾಹ್ನದ ಬಾರಿ ಪೊರ್ಲುದ ಶುಚಿ ರುಚಿ ಆಯ್ನ ಚಿತ್ತಿನ ಒಣಸ್ತ ವ್ಯವಸ್ಥೆ ಎಲ್ಲ ಮಲ್ತದೇರು ಅವೆಲ್ಲ ದೆತ್ತು ನೋಡು ಅಂಚನೆ ಈ ಚಾವಡಿಡು ನಡಪುನ ಚಿತ್ತಿನ ಸಾಂಸ್ಕೃತಿಕ ಐಸಿರನ ನಿಗಲು ಕಣ್ಣ ನಿಲ್ಕೆತ್ತು ಓಡು ಪಂಪಿನ ಚಿತ್ತಿನ ನಿಲಿಟು ಇತ್ತೆ ಚಾವಡಿಡು ನಡಪುನ ಚಿತ್ತಿನ ಸಾಂಸ್ಕೃತಿಕ ಐಸಿರದ ಜಬೇದಾರಿನ ಮಾನಾವೇರು ಜಿತೇಶ್ ಕುಲಾಲ್ ತೋಕೂರು ದಯಮಲ್ತದ ಚಾವಡಿಗೆ ಬರೋಡು ಈ ಲೇಸನ ಮಾನಾವಡು ಪಣದಕ್ಕೆ ಅನ್ನೊಂದುಲ್ಲ ಸಾಂಸ್ಕೃತಿಕ ರಂಗ ಐಸಿರದ ಸುಧಾರಿಕೆಗೆ ನಮ್ಮೊಟ್ಟಿಗೆ ಜಿತೇಶ್ ಕುಲಾಲ್ ತೋಕೂರು ಒಂಜಿ ಪ್ರಕಟಣೆ ಬೆಂಗಳೂರದ ತುಳುಕೂಟ ತುಳುವ ಸಾಹಿತ್ಯಗ ತುಳುವ ಬೇಲೆಗ್ ತುಳುವ ಕಜ್ಜಗ ಬೆನ್ನಿ ಬೆನ್ಪುನ ಚಿತ್ತನ ಕೂಟ ಸಮಾನ ಮನಸ್ಕೇರ್ನ ಕೂಟ ತುಳುಕೂಟ ಬೆಂಗಳೂರದ
ಈ ವರ್ಷದ ಆಟಿ ಅಮಾವಾಸ್ಯೆ ಪಾಲೆದ ಮರತ ಕೆತ್ತದ ಕಷಾಯ ಅಂಚನೆ ಮೆಂತೆ ಗಂಜಿ ಉಚಿತವಾದ ಧರ್ಮಾರ್ಥವಾದ ಕೊರ್ಪುನಂಚಿತ್ತಿನ ಆಟಿದ ಅಮಾವಾಸ್ಯೆ ದಾನಿ ನಡಪುನಂಚಿತ್ತಿನ ಲೇಸು ದುವೆ ಆಗಸ್ಟ್ 12ನೇ ತಾರೀಕು ದಾನಿ ನಡಪೆರವಂಡು ಕಾಂಡೆ 7 ಗಂಟೆ ಹಿಡ್ದು 9 ಗಂಟೆ ಮುಟ್ಟ ನಡಪುನಂಚಿತ್ತಿನ ಕಾಂಡೆ ಪುಲ್ಯ ಕಾಂಡೆ 7 ಗಂಟೆ ಹಿಡ್ದು ಕಾಂಡೆ 9 ಗಂಟೆ ಮುಟ್ಟ ನಡಪುನಂಚಿತ್ತಿನ ಈ ಲೇಸು ಶ್ರೀ ರಾಘವೇಂದ್ರ ಸ್ವಾಮಿ ಮಠ ಶೇಷಾದ್ರಿಪುರಂ ಸ್ವಾತಿ ಹೋಟೆಲ್ ಕೈತಲ್ ಮಂತ್ರಿ ಮೆಟ್ರೋ ಸ್ಟೇಷನ್ ಕೈತಲ್ ನಡಪುನ ಚಿತ್ತನ ವರ್ಷ ನಡಪುನ ಚಿತ್ತನ ಈ ಲೇಸು ಬೆಂಗಳೂರು ತುಳುಕೂಟದ 12 ನಡಪುನ ಚಿತ್ತನ ಈ ಲೇಸುಗನಿಕಲು ಬರಡು ಆಟಿ ಅಮಾವಾಸ್ಯದ ಪಾಲದ ಕೆತ್ತದ ಕಷಾಯನ ಪರಡು ಪಣದು ವಿನಂತಿನ ಮಲ್ತೊಂದಲ್ಲ. ರವೀಂದ್ರ ಕಲಾಕ್ಷೇತ್ರದ ಪಿದೈಡ್ ಸುದ್ದಿ ಮಾಧ್ಯಮ ಬೆಳ್ತಂಗಡಿದ ಸುದ್ದಿ ಮಾಧ್ಯಮದ ಕಲ್ನ ಗಾಡಿ KA02 MF 5999 ಈ ಗಾಡಿದ ಲೈಟ್ ಪೊತ್ತೊಂದುಂಡು ದಯಮಲ್ತದ ಸುದ್ದಿ ಮಾಧ್ಯಮದ ದಾಮೋದರ್ ಇತ್ತೆರ್ನಾಡ ದಯಮಲ್ತದ ಅಲ್ಪ ನಿಗಲ್ನ ಗಾಡಿದ ಲೈಟ್ ಪೊತ್ತೊಂದುಂಡು. ಸಾಂಸ್ಕೃತಿಕ ವೈಭವ ಬೇತೆ ಬೇತೆ ಸಂಘ ಕೂಟೋರ್ದು ನಡಪನಂಚಿತನ ಸಾಂಸ್ಕೃತಿಕ ವೈಭವದ ಲೇಸನ ಮಾನಾಯರೆ ಜಿತೇಶ್ ಕುಲಾಲ್ ತೋಕೋರು ಬೆರೆಗೆ ಅನು ಕೊರೊಂದು ಚಾವಡಿನ ಬುರ್ದು ಕೊರೊಂದುಲ್ಲ. ಹಲೋ, ಲ್ಯಾಪ್ಟಾಪ್ ಆಡಿ ಕೊಡಿ. ಬಾಯಿ ಅಂಗಾಲೆ ಜಾನಿ ಜಾನಿ ಚಕ್ಕರೆ ತಿಂದರೆ ಕಳೋ ಪಂಪರೆ ಬಾಯಿ ಅಂಗಾಲೆ ಜಾನಿ ಜಾನಿ ಚಕ್ಕರೆ ತಿಂದರೆ ಕಳೋ ಪಂಪರೆ ಬಾಯಿ ಅಂಗಾಲೆ ಜಾನಿ ಜಾನಿ ಚಕ್ಕರೆ ತಿಂದರೆ ಕಳೋ ಪಂಪರೆ ಬಾಯಿ ಅಂಗಾಲೆ ಜೋಕ್ಲೆ ಚಾವಡಿಡು ತುಳು ಜೋಕ್ಲೆ ಪದಕುಲು ತುಳು ರಾಯ್ ಒಚ್ಚಿಲೆ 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 ಓಡ ತುದೆ ತವೈಲಗ ಕೊಸಿಟ್ ಕೊಸಿಟ್
ಜಾನಿ ಸಕ್ಕರೆ ತಿಂದರೆ ಕಳು ಪಂಪರ್ ಬಾಯಿ ಅಂಗಾಲೆ ಚಾಕ್ಲೇಟ್ ಆವಡಿ ಚಾಕ್ಲೇಟ್ ಆವಡಿದ್ದು ತುಳು ಚಾಕ್ಲೇಟ್ ಪದಕಲು ತುಳುದ ಬಾರೆಡ್ಡೆ ಕುಕ್ಕು ಬೆಚ್ಚರ ಪೌಡ ತಿಕ್ಕು ಪಾಯಡ್ಡೆ ಕುಕ್ಕು ಬೆಚ್ಚರ ಪೌಡ ತಿಕ್ಕು ಪಾರು ಬಲೆ ಬೇಗ ಬಲೆ ಬೆಚ್ಚರ ಪೋಯಿ ಕುಕ್ಕು ಪಾರು ಬಲೆ ಬೇಗ ಬಲೆ ಬೆಚ್ಚರ ಪೋಯಿ ಕುಕ್ಕು ಬಾರೆಡ್ಡೆ ಕುಕ್ಕು ಬೆಚ್ಚರ ಪೌಡ ತಿಕ್ಕು ಬಾರೆಡ್ಡೆ ಕುಕ್ಕು ಬೆಚ್ಚರ ಪೌಡ ತಿಕ್ಕು ಪಾರು ಬಲೆ ಬೇಗ ಬಲೆ ಬೆಚ್ಚರ ಪೋಯಿ ಕುಕ್ಕು ಕಾಯಿ ಕುಕ್ಕು ಕಾಟಿ ಕುಕ್ಕು ನೆಕ್ಕರೆ ಕುಕ್ಕು ಕಂಡು ಕುಕ್ಕು ಬೆಚ್ಚರ ಪೌಡ ತಿಕ್ಕು ಗಬ ಗಬ ಕೈನ ಮುಕ್ಕು ಬಾಯಿಲಡ್ಡ ಕುಕ್ಕು ಬೆಚ್ಚರ ಪೌಡ ತಿಕ್ಕು ಬಾಯಿಲಡ್ಡ ಕುಕ್ಕು ಬೆಚ್ಚರ ಪೌಡ ತಿಕ್ಕು ಪಾರು ಬಲೆ ಬೇಗ ಬಲೆ ಬೆಚ್ಚರ ಪೋಯಿ ಕುಕ್ಕು ಪಾರು ಬಲೆ ಬೇಗ ಬಲೆ ಬೆಚ್ಚರ ಪೋಯಿ ಕುಕ್ಕು ಕಾಯಿ ಕುಕ್ಕು ಕಾಟಿ ಕುಕ್ಕು ನೆಕ್ಕರೆ ಕುಕ್ಕು ಕಂಡು ಕುಕ್ಕು ಬೆಚ್ಚರ ಪೌಡ ತಿಕ್ಕು ಗಬ ಗಬ ಕೈನ ಮುಕ್ಕು ಚಾಕ್ಲೇಟ್ ಆವಡಿದೆ ತುಳು ಚಾಕ್ಲೇಟ್ ಪದಕಲು ತುಳುಲಾಯಿ ಪುಚ್ಚದ ಕಿನ್ನೆಯ ಓಡಿಕ್ಕೋದಿತ್ತ ಯಾನ ಪೋಯ ಲಂಡನ್ಗೆ ರಾಣಿಗೆ ತಿಕ್ಕರ ಪುಚ್ಚದ ಕಿನ್ನೆಯ ದಾದ ಮಲ್ತಿತ್ತ ಯಾ ಕೋಡಯ ಕಿಚ್ಚಲೇನ ಕುರ್ಸದಾಗಿತ್ತ ಪುಚ್ಚದ ಕಿನ್ನೆಯ ಓಡಿಕ್ಕೋದಿತ್ತ ಯಾನ ಪೋಯ ಲಂಡನ್ಗೆ ರಾಣಿಗೆ ತಿಕ್ಕರ ಪುಚ್ಚದ ಕಿನ್ನೆಯ ದಾದ ಮಲ್ತಿತ್ತ ಯಾ ಕೋಡಯ ಕಿಚ್ಚಲೇನ ಕುರ್ಸದಾಗಿತ್ತ ಚಾಕ್ಲೇಟ್ ಆವಡಿದೆ ತುಳು ಚಾಕ್ಲೇಟ್ ಪದಕಲು ತುಳುಲಾಯಿ
ಪಂಪರ್ ಬಾಯಿ ಅಂಗಾಲೆ ಜಾನಿ ಜಾನಿ ಮಕ್ಕರ್ ತಿಂದರೆ ಕಳೋ ಪಂಪರ್ ಬಾಯಿ ಅಂಗಾಲೆ ಜಾನಿ ಜಾನಿ ಮಕ್ಕರ್ ತಿಂದರೆ ಕಳೋ ಪಂಪರ್ ಬಾಯಿ ಅಂಗಾಲೆ ಜೋಕ್ಲೆ ಚಾವಡಿಡು ತುಳು ಜೋಕ್ಲೆ ಪದಗಳು ತುಳು ರಾಯ್ ಚಾಕ್ಲೇಟ್ ಚಾವಡಿದು ಸತ್ಯದ ಮಣ್ಣು ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕದ ಬೋಡು ತುಳುನಾಡ್ದ ಪೆರ್ಮೆದ ತುಳುವೇರು ಬೆಂಗಳೂರಿಗೂ ಬೆನ್ನಿಗೆ ಬತ್ತದು ತನ್ನ
ಜೀವನ ಮಲ್ಪುನ ಚಿತ್ತಿನ ಪೊರ್ತುಡು ತನಕೊಂಜಿ ಕೂಟ ಬೋಡು ಪನಪಿನ ಚಿತ್ತಿನ ನಿಲಿಟ್ಟು ಸಮಾನ ಮನಸ್ಕಿರಿನ ಒಟ್ಟುಗೂಡ ಒಂದು ಕಟ್ಟಿನ ಚಿತ್ತಿನ ಕೂಟ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು 28 ವರ್ಷದ ಪಿರವು ಆನಿ ದೂರದಿಟ್ಟಿ ನದಿ ಒಂದು ತುಳುವೆರೆ ಚಾವಡಿದ ಹಿರಿಯರ ಕಟ್ಟಿನ ಚಿತ್ತಿನ ಈ ಕೂಟ ಇನಿ 28 ವರ್ಷದ ಪರ್ಬದಲ್ಲಿ ಲೇಸಿಡು ನಾವು ಮಾತೆರ್ಲ ಪೊರ್ಲಪುಲಿಗಡು ಒಂಚಾತ ನಡಪುನ ಚಿತ್ತಿನ ಸಾಂಸ್ಕೃತಿಕ ರಂಗೈಸಿರ ತುಳುವೆರೆ ಚಾವಡಿದ ಪುದರ್ದ ಪುಗಾರ್ತೆದ ಚಾತುರ್ಪದ ಜನಕ್ಲೇನು ಒಟ್ಟು ಸೇರ ಒಂದು ಸಾಂಸ್ಕೃತಿಕ ರಂಗ ವೈಭವನ ಕೊರಡು ಪಂಪಿನ ಚಿತ್ತನ ನಿಲೇಟು ಈ ಚಾವಡಿಡು ಬೇತೆ ಬೇತೆ ಸಂಘ ಕೂಟದ ಸೇರಿಗೆಡು ನಡಪುನ ಚಿತ್ತಿನ ಸಾಂಸ್ಕೃತಿಕ ವೈಭವ ಇತ್ತೆ ಅನಾವರಣ ಆಯರವುಂಡು ದಯಮಲ್ತದ ಒಣಸು ಆ ಒಂದಿನಕಲು ಐನಾತು ಬೇಗ ಒಣಸು ಮಲ್ತದು ಬತ್ತದು ಈ ಚಾವಡಿದ ಎದುರುಡು ದೊಂಪದ ಅಡಿಟು ಬತ್ತದು ಕುಲ್ಲೋಡು ಪಣದಕ್ಕೆ ಏನೊಂದುಲ್ಲ ಒಣಸು ಆಯ್ನಕಲು ಐನಾತು ಬೇಗ ಬತ್ತದು ಈ ಲೇಸನ್ನು ತುಯ್ಯರೆ ಈ ಚಾವಡಿದ ಎದುರುಡು ಬತ್ತದು ಕುಲ್ಲೋಡು ಪಣದಕ್ಕೆ ಏನೊಂದು ಸಾಂಸ್ಕೃತಿಕ ರಂಗ ಇಸಿರಗ್ ಈ ಚಾವಡಿನ ಬುಡ್ದು ಕೊರೊಂದುಲ್ಲ ನೆತ್ತ ಲೇಸನ ಮಾನಾಯರೆ ನಮ್ಮೊಟ್ಟಿಗೆ ಉಲ್ಲೇರಿ ಜಿತೇಶ್ ಕುಲಾಲ್ ತೋಕೂರು ಮೇರೆಡ್ದು ಈ ಲೇಸನ ನಡಪಾವಡು ಪಡದಕ್ಕೆ ಏನೊಂದು ಬೊಕ್ಕ ನಡಪನ ಚಿತ್ತಿನ ಚಾವಡಿ ಲೇಸ್ 28 ವರ್ಷ ತುಳುವೆರೆ ಚಾವಡಿದ ನೆತ್ತ ಸಾಕ್ಷಿಯಾದ ನಡಪನ ಚಿತ್ತಿನ ಚಾವಡಿ ಲೇಸ್ ಪರಮ ಪೂಜ್ಯ ಸ್ವಾಮಿ ಚಿಲೆನ ಸಾದಿನ ನಮ ತೂವೊಂದುಲ್ಲ 6 ಬತ್ತಿ ನಡೆದು ಬೊಕ್ಕ ಚಾವಡಿ ಲೇಸ್ ಉದಿಪನ ಆದು ಅವಿಡ್ದು ಬಕ್ಕಾರ್ನ ಅಪಾಯದ ಮದಿಪು ನಗತಿ ಕೆರೆ ಉಂಡು ಚಾವಡಿಡು ಮಾನ್ಯಾದಿಗೆದ ಬಿನ್ನೇರ್ ನಕಲ್ನ ಸೇರಿಗೇಡು ನಡಪುನ ಚಿತ್ತನ ಈ ಚಾವಡಿ ಲೇಸಗ ನಿಗುಲು ಮಾತೆರ್ಲ ಇಪ್ಪೋಡು ಪನ್ಪಿನ ಚಿತ್ತನ ಅಂಗಲಾಪು ಎಂಕಲ್ನ ಅಚನೆ ಬಯ್ಯಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮರ್ಗಿಲ್ಡು ತುಳುನಾಡ ಪುದರ್ ಪುಗಾರ್ತೆದ ನಾಟಕ ಕೂಟ ಪನ್ಪಿನ ಚಿತ್ತನ ಪುದರ್ ಪುಗಾರ್ತೆನ ಪಡೆಯಿನ ಚಿತ್ತಿನ ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಡ್ಲ ಮುಕ್ಲೆಡ್ದು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರ್ನ ನಿರ್ದೇಶನಡು ಮೂರ್ದು ಬತ್ತಿನ ಚಿತ್ತನ ತುಳು ನಾಟಕ ದೈವರಾಜೆ ಶ್ರೀ ಬಬ್ಬು ಸ್ವಾಮಿ ನಾಟಕ ಪ್ರದರ್ಶನ ಈ ಚಾವಡಿಡು ನಡಪೆರವುಂಡು ಹೊಸ ದೇಕಿದ ಪುರಾಣ ಕಥೆಕ್ ಬಾರಿ ಪೊರ್ಲುದ ರಂಗ್ ದಿಂಜಾಯಿನ ಚಿತ್ತನ ಪ್ರದರ್ಶನ ಆಯಿನಲ್ಪ ಜನ ಮಾನಿಲನ ಉಡಲ್ಗೆಂದಿನ ಚಿತ್ತನ ನಾಟಕ ದೈವರಾಜೆ ಶ್ರೀ ಬಬ್ಬು ಸ್ವಾಮಿ ನಾಟಕ ನಡಪೆರವುಂಡು ಇತ್ತೆ ಸಾಂಸ್ಕೃತಿಕ ರಂಗ ಇಸರಗ್ ಈ ಚಾವಡಿಗೆ ಲೇಸನ ಮಾನಾಯರೆ ಜಿತೇಶ್ ಕುಲಾಲ್ ತೋಕೂರು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ನೆತ್ತ 28 ವರ್ಷದ ಪರ್ಬದ ಲೇಸಿಗೆ ಸೇರಿದ ನೆಚ್ಚಿನ ಮಾತ ಬಿನ್ನೆರ್ಗ ಸೋಲೈತ ಸೋಲ್ಮೆಲ್ನ ಸಂದ ಒಂದು ಕಾಂಡೆ ದೇವರನ ನಾಮ ಸಂಕೀರ್ತನದ ಒಟ್ಟಿಗೆ ಶುರುವಾಯಿನಂಚಿನ ಈ ಕಾರ್ಯಕ್ರಮ ಕುಣಿತ ಭಜನೆ ಅಂಚನೆ ಸಂವಾದ ಕಾರ್ಯಕ್ರಮ ತುಳು ಸಾಹಿತ್ಯ ನಕ್ಲೇನು ತುಳು ವಾಗ್ಮಿ ನಕ್ಲೇನು ಪತ್ತೊಂದು ಶುರುವಾಯಿನಂಚಿನ ನಮ್ಮ ತುಳುವೆರೆ ಚಾವಡಿದ ಕಾರ್ಯಕ್ರಮ ಅನಿತ ಪುರ್ಲುಡು ಇತ್ತು ಬರ್ತು ಮೂಡ್ದು ಬರ್ತನೆ ನನದುಂಬುದ ಕಾರ್ಯಕ್ರಮ ನಿಗುಲು ಇತ್ತ ಏತ್ ಬೇಜಾರ್ಡು ಇತ್ತು ಟೆನ್ಷನ್ ಡುಲ್ಲರ್ ಬಂಡ ಬ್ಯಾಂಗ್ಳೂರು ಬರ್ಸವರ ಪೂಜಿ ಬಂದರ ಟೆನ್ಷನ್ ಡುಲ್ಲರ ಪೂರ ಮೂಲೆ ಉಲ್ಲರತ್ತ ಫಸ್ಟ್ ಆಫ್ ಆಲ್ ಇಂಕ ದಾದ ಕನ್ಫ್ಯೂಷನ್ ಒಂದು ಬಂಡ ಕಾಂಡೆ ಬನ್ನಗನೆ ಕಡೆ ಎದುಕೊನ್ನಗನೆ ಪೂರ ಪಣಂತೇರು ತುಳುವೆರೆ ಚಾವಡಿ ಜವನೇರಿಜ್ಜೇರಿಗೆ ಅಂದ್ ಎಂಕ ಜವನೇರು ತೋಜೊಂದುಲ್ಲೇರು ಜವನೇರು ಉಲ್ಲರಾ ಉಲ್ಲೇರು ಒಂಚೂರು ಜವನೇರದ ಮಿತ್ತು ದುಮ್ಮೂರು ದಿಂಚಲೆಂಗುಲು 30 ವರ್ಷದಿಂಚಿ 35 ವರ್ಷದಿಂಚಿ ಗಟ್ಟಿಡುಲ್ಲ ತುಳುನಾಡಿನ ಬೆಂಗಳೂರುಡ್ಲ ಒರಿಪ ಒಂದು ಬರೋದಿಲ್ಲ ಬನ್ಪುನಕುಲ್ಲ ಉಲ್ಲರಾ ನಿಕುಲೊಂಚೂರು ಜೋರ್ಡು ಬನ್ನೋಡು ಉಲ್ಲರಾ ಆವಡೆ ಬಂದುಲೆ ಅವೊಂಜಿ ಕಾಲ ಅವೊಂಜಿ ತುಳುನಾಡು ಮದಿಪುಗೂರ ಗುತ್ತಿನಾರಿತ್ತೆರೆ ಸದಿಪುಗು ನಟ್ಟಿಲ ಪೂಜಾರಿ ಇತ್ತೆರೆ ಮುಕ್ಕಲ್ಲಿಗೆ ಮಡಿತ ಮಡ್ಡಲೆ ಎತ್ತೆರೆ ಕೋಲ ನೇಮಗೂರ್ದ ಅಜಲ್ದ ಕುಳಿತೆರೆ ಬನೊಟ್ಟು ರೆಂಜಿದ ಮರ ಇತ್ತಂಡೆ ಪನೆಟ್ಟೆ ಗೋಲಿದ ಮರ ಇತ್ತಂಡೆ ನಿಚ್ಚ ತುತ್ತರ ಮಗ್ಗದ ಸೀರೆ ಪಚ್ಚ ಕಾಜುಲು ಕನಿಲೀಕ ಸಿಂಗಾರ ಅಚ್ಚದ ರಚ್ಚದ ಪೊರ್ಲೈಸಿರದ ತುಳುನಾಡು ನಮ್ಮ ತೂವೊಂದು ಬೈದ ಇನಿಕಾನಗ ಏನಾತನ ಬಂಡ ಒವ್ವೆ ಲೇಸ ಅವಡು ಒವ್ವೆ ಕಾರ್ಯಕ್ರಮ ಅವಡು ನಂಗೆ ಕೊಂಚ ಫೋನ್ ಮಲ್ತಂದು ದಾಂಡೆ ಪೂರ ರೆಡಿ ಆಪೋಣ್ ಈವೆಂಟ್ಸ್ ತಕುಲ್ ಬರ್ಪೇರು ಬಂದು ಅಂದೆಂದು ಆಯ ಪಂಡ್ರೆ ಪೋಂದಿಲ್ಲ ಪಂಡ ಒಂಜಿ ಲೇಸು ಒಂಜಿ ಕಾರ್ಯಕ್ರಮ ಆನಗ ಒಂಜಿ ಮದಿಮೆಂದು ಪಣ್ಣಾಗ ಒಂಜಿ ಮದಿರೆಂಗಿಂದು ಪಣ್ಣಾಗ ಜನಕುಲು ಒಟ್ಟು ಸೇರೋಂತಿನ ಕ್ರಮ ಎಂಚತ್ತನ ಬಂಡ ಒಂಜಿ ವಾರದ್ದು ತುಂಬು ದೊಂಪ ಪಾಡ್ನಂಜಿ ಮಲ್ಲ ಗೌಚಿತ್ತನು ಒಂಜಿ ವಾರದ್ದು ತುಂಬದು ಬರಿತೆಲ್ಲ ತಕ್ಕಲು ನೆರೆಕರೆ ತಕ್ಕಲು ಗುರ್ತ ಪರಿಚಯ ತಕ್ಕಲು ಮಾತಿರ್ಲು ಸೇರ್ದು ಪೊರ್ಲೈಸಿರದ ಅಂಬಿ ಅಡಿಪು ನಂಚಿನ ಪೊರ್ಲು ಬೇತನೆ ಇತ್ತಂಡೆ ಪುಲ್ಯಕಾಂಡೆ ಬರ್ತದೆ ಮೂರುನ ಪೊರ್ಲು ದಾನೆ ಪುಲ್ಯಕಾಂಡೆ ಬರ್ತದೆ ಒಂಜಿ ಗೌಜಿ ಗದ್ದಲ ಇತ್ತಂಡೆ ಇತ್ತ ಎಂಚತ್ತೆ ವನಸ್ತ ಪೊರ್ತಾನಗ ಪೋಂಡಾಂಡು ಲೇಸದ ಮಂಡೆಚ್ಚ ನಂಕಿಜ್ಜಿ
ಒಣಸ್ತ ಪೊರ್ತಕ್ಕೆ ಬೋಪನಮ್ಮ ಒನಸನ್ ಮಲ್ತದ್ದು ಗಟ್ಟಿಡ್ ಮಲ್ತೊಂದು ಬರೋದಿಲ್ಲ ಆಂಡಲ ಬೆಂಗಳೂರ್ದಂಚಿನ ಊರುಡು ತುಳುನಾಡ್ದ ಕಮ್ಮೆನ ಪಸರಿಸಾರೆ ಕರಿನ 28 ವರ್ಷದಂಚಿ ಮಲ್ಲ ಪುಗರ್ತನ್ ಪಡೆನಿಂಚಿನ ಒಂದು ಮಲ್ಲ ಸಂಘಟನೆ ಹೂ ಪಂಡ್ಕೇಂಡ ಅವು ನಮ್ಮ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಜೋರಾಯಣ ಕೈ ಚಪ್ಪಾಳೆ ಬರಡೆ ಈತ ನಮ್ಮೊಟ್ಟಿಗೆ ಸೇರ್ನಕಲ್ಲ ಮಾತ ಬಂದುಲಗೆ ನನ್ನೂರ ಮೋಕಡಿ ಎದ್ದುಕೊಂಡೊಂದು ಕಾರ್ಯಕ್ರಮ ಮುಂದುವರಿಸೊಂದು ಪೋಯಿ ಒಂಜಾತ ವಿಷಯದ ಬಗ್ಗೆ ಪಾತೆರ್ಗ ಒಂಜಾತ ಕಾರ್ಯಕ್ರಮಗಳ ಮುಲ್ಪ ನಡಪೆರಂಡು ಅವೇರ್ದು ದುಂಬು ನಿಕಲ್ಡೊಂಚಿ ವಿನಂತಿ ಮಲ್ತೊಂದುಲ್ಲ ಈತ ಪೂರ್ತಿ ಯಾನೆಕಡಿಂಚ ಕಾಂಡಿರ್ದಿಂಚಿ ಮುಲ್ಪಲ್ಲ ಭಜನೆ ಅನ್ನಗಲ ನಮ್ಮ ಆಕ್ಚುಲಿ ನಮ್ಮ ಆತಿಗೆ ಮೊಬೈಲ್ ಹೊತ್ತೊಂದೇವಲ್ಲ ಐಡ್ ಬಕ್ಕ ಕುಣಿತ ಭಜನೆ ಅಂಡಿ ಅವೇಟ್ಲ ನಮ್ಮ ಅವೇನೆ ಮಲ್ತೊಂದುಲ್ಲ ಮಲ್ಲ ಸಾಹಿತ್ಯ ನಕಲು ವಾಗ್ಮಿ ನಕಲು ಸೇರ್ದಲ್ಪ ಭಾಷಣ ಮಲ್ತೇರಿ ಆಪಗಲ ನಮ್ಮ ಮೊಬೈಲ್ಡೆಲ್ಲ ನಮ್ಮನೆ ಡಿಸ್ಕಷನ್ ಖುಷಿ ಹೆಂಗೆ ಅರ್ಥ ಆಪುಂಡು ಅಪರೂಪ ಗೊರ ವಾರ ಗೊರನ ತಿಂಗಳು ಗೊರನ ಮಾತ ತುಳುವೇರು ಸೇರ್ನಾಗ ಅಂಚೆನದೆ ನಮ್ಮ ಇಲ್ಲದ ಬರಿತ ಕತೆ ಅಲ್ಲ ಸೀರೆ ಹೆಂಚೊಂಡು ಬಂಗಾರಂದು ಪೊಸತ್ತ ಏನು ತೂವೊಂದಿಲ್ಲ ಯಾಕಂದ್ರೆ ನಮ್ಮ ಕಾಂಡಿರ್ದಿಂಚಿ ತೂವೊಂದಿಲ್ಲ ಅಂದೇನು ಒಂದು ಮದ್ಮದಿಲ್ಲದ ಲೇಸಿಡ ಅವಳೊಂಜಿ ಕುಟುಂಬದಿಲ್ಲದ ಲೇಸಿಡಿ ಸೇರ್ನಾಗ ಎಂಚ ಗೌಜಿ ಗರ್ದಿಡಿ ನಮ್ಮ ಮಾತೆಲ್ಲ ಸೇರೊಂದು ಪಾತೆರವನ್ನ ಅಂಚಿನ ಪಾತ್ರ ಅವ್ರು ನನ್ನಲ್ಲ ಪಾತೆರೊಂದಿಲ್ಲ ಅರೆ ಗೊತ್ತಿಜು ಸೇ ಅಲ್ಲ ತುಲ್ಲ ನಾನು ಸ್ಟೇಜ್ ಒಂಜಿ ಪಾತೆರೊಂದಿಲ್ಲ ಪನ್ಪುನವೇ ಗೊತ್ತೊಂದಿಚ್ಚಿ ಪೂರ ಸೀರಿಯಸ್ ಆಯ್ಯಾರ ಅಂದರು ಸೊ ತೆಲಿಪುನ ಕಾರ್ಯಕ್ರಮ ನಲಿಪುನ ಕಾರ್ಯಕ್ರಮ 28 ವರ್ಷದ ಆ ಬೈದಿನ ಸಾದಿ ಅವು ಸುಲಭದ ಸಾದಿ ಅತ್ತು ಆಯ್ತಾ ಸಂಘಟನೆ ಬೈದಿನಕಲ್ಲ ಒರಿಯರಡೆ ಕೇಂದ್ರ ಅಕುಲ್ ಪನ್ಪೇರ್ ಅಕುಲ್ ಬೈದಿನಂಚಿನ ಸಾದಿದ ಬಂಗ ಆಂಡ ಇನಿಕಾನಗ ಈತ ಮಲ್ಲ ಲೇಸು ಮಲ್ತದು ಈತ ಮಲ್ಲ ಕಾರ್ಯಕ್ರಮ ಮಲ್ಪು ನಡೆ ಮುಟ್ಟ ಎತ್ತು ನಂಚಿನ ಕಾರ್ಯಕ್ರಮ ಮಲ್ತೊಂದುಲೇರು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಸೊ ಅವಕ್ಕೆ ನಮ್ಮ ಹೆಮ್ಮೆ ಪಡೋಡು ಬ್ಯಾಂಗ್ಳೂರ್ದು ರಾಜಬೂಡು ಪನ್ಪೇರ್ ರಾಜಬೂಡು ಇನಿಕಾನಗ ತುಳುವೆರು ಮಾತ ಸೇರ್ದು ಒಂಜಿ ಆಳ್ವಿಕೆ ಮಲ್ಪನಂಚಿನ ಕಾಲ ಬತ್ತನ್ನು ಬಂದ ತಪ್ಪ ಒಂದು ದಯಪಂಡ ಯಾಕಡೆ ಸಂವಾದ ಮಲ್ಪನ ಕೊಂಚ ಪಾತೆರ ಪನೊಂದು ಬತ್ತೇರೆ 28 ಮೊದಲ ಜಾಸ್ತಿ ತುಳುನಾಡದ ಸಂಘಟನೆ ಉಂಡಿಗೆ ನೆಟೆ ಸೊ ಅಂಚನೆ 28 ಮೊದಲ ಜಾಸ್ತಿ ತುಳುನಾಡು ಸಂಘಟನೆ ಕುಡ್ಲಾಡು ಉಂಡ ಗೊತ್ತು ಜನಕ್ಕೆ ಬೊಕ್ಕೊಂಜಿ ಪಾತ್ರ ನೆನಪಾಪನು ಕರೆನ ರಡ್ಡು ದಿನದಂಚಿ ಒಂಜಾತ ವಿಷಯದ ಬಗ್ಗೆ ಚರ್ಚೆ ಆವಂತನು ತುಳುನಾಡು ಅತಂದಂಡ ತುಳುತ ಆಸೆ ಅತನ ತುಳುತ ಒಂಜಿ ಬರವು ತನ್ನ ತುಳುತ ಲಿಪಿ ಅತಂದಂಡ ತುಳು ಬಂದು ಬನ್ನಗ ನಮಕ್ ಊರುಡುಪ್ಪುನ ಗೈತ ಬಗ್ಗೆ ಉಪ್ಪಂದಿನ ಮೋಕೆ ಊರು ಬಿಡ್ದು ಪರ ಊರು ಬನ್ನಗನೆ ಬರ್ಪಿನಿ ಅಂದತೆ ನಮಲ ಎನ್ನೆಲ್ಲ ಸೇರ್ದು ಕರೆನ 4 ವರ್ಷದಂಚಿ ಬೆಂಗಳೂರ್ದ ವೃತ್ತಿ ಜೀವನಗೋಸ್ಕರ ಬೆಂಗಳೂರಿಗೆ ಬತ್ತಂಡಲ್ಲ ಕರೆನ 4 ವರ್ಷದಂಚಿ ಊರುಡುಪ್ಪಂದಿನ ಪ್ರೀತಿ ತುಳು ಲಿಪಿತ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ತುಳು ಸಂಸ್ಕೃತಿದ ಬಗ್ಗೆ ತುಳುನು ಒರಿಪವನ ಬಗ್ಗೆ ದೆನ್ ಮಾತ ನಮ್ಮ ಮಲ್ಪೋಡು ದಂಡ ಸುರುಕಾದ ನಮಕ ದಾದ ಮಲ್ಪೋಡು ಬಂಡ ತುಳುತ್ತ ಇಂಚಿನ ಕಾರ್ಯಕ್ರಮ ಅನಗ ಕಾರ್ಯಕ್ರಮಕ್ಕೆ ಭಾಗಿಯಾವಣಾವಡು ಅವೇನು ಮುಂದುವರಿಸೊಂದು ಪೋಪನಂಚಿನ ಬೇಲೆ ನಮ್ಮ ಮಲ್ಪಡು ಎಸ್ ನಮ್ಮ ಕಾರ್ಯಕ್ರಮ ಮುಂದುವರಿಸೊಂದು ಪೋಯಿ ಶುರುಕಾದ ನಮ್ಮೊಟ್ಟಿಗೆ ಬೆಂಗಳೂರದ ಪೆರ್ಮೆದ ತಂಡದ ಒರೇ ಶ್ರೀನಿ ಸ್ವಾರ್ನ ಭರತನಾಟ್ಯ ಸೊ ನಿಕಲ್ ಎದುರುకు ಬರೋದು ಜೋರಣ್ಣ ಕೈ ಚಪ್ಪಾಳದ ಮುಖೇನ ಮೋಕೆಡೆದುಕೊಂಡೊಂದಿಲ್ಲ ಶ್ರೀನಿ ನಿಖಲ್ ಆರು ಬನ್ನಾಗ ಕ್ಲಾಪ್ಸ್ ಬಿಟ್ರೆ ಬಂಡೆ ಬಿಟ್ಟ್ಯಾರ ಐಕೋಸ್ಕರ ಪದ್ಯ ಪ್ಲೇ ಒಂದು ಜಿದೋಜನ್ ಯಾವ ನನ್ನಲ್ಲ ಸುಮಾರು ಜನ ಬಡೊಂದಿಲ್ಲ ಕ್ಲಾಪ್ಸ್ ಬಿಟ್ಟು ದಾದಾಪುರ ಹಾಕೊಂಡು ಗೊತ್ತ ನನಗೆ ಹೆಲ್ತ್ ಐಟ್ ಹಾಕೊಂಡು ಏರ್ ಬನ್ನಿ ಅವು ಪಕ್ಕಡೆ ಬಂತೀನಿ ಜನಕ್ಕಲ್ಲೊಂದು ಸ್ಟೇಜ್ ಬಂದಾಗ ಒಂದು 4 ಜನ ಕ್ಲಾಪ್ ಕೊಟ್ಟಿರೋದನ್ನ ಖುಷಿ ಹಾಕೊಂಡು ಮಾಡಿ ಆಕಲೆ ಎದುರಿತಿನಾಗಲೇ ಖುಷಿ ಹಾಪಣತೆ ಐಕ್ ಬಿಟ್ರೆ ಬಂದೀನಿ ಬಟ್ ನಾ ಮತ್ತೊಂದು ಪ್ರಾಕ್ಟೀಸ್ ಮಲ್ಬುಗ ಸಾಂಗ್ ಎಡ್ಡ ಆ್ಯಪಿನ ಹಿಡ್ದುಂಬು ನಿಕುಲ್ ಬನ್ಲಕ್ಕನೆ ಹೆಲ್ತ್ಗೆ ಎಡ್ಡ ಆಡು ಬಂದೆ ಪೂರ ಎಲ್ಲ ಒಂಜಿ ಬಿರೇಳು ಚಪ್ಪಾಲ ಬಿಟ್ರೆ ಗೊತ್ತುಂಡ
ತುಕ ಪೂರ ಒರ ಜಸ್ಟ್ ಮೂಲಿತ್ತಿನಕುಲ್ ನಿಕಲ್ನ ಮೊಬೈಲ್ ಪರ್ಸ್ ಬ್ಯಾಗ್ ಅವು ಒಂದು ಕೈಟಿತ್ತಿನ ಬಾಲೆಲ್ಲ ಸೈಡ್ ಇದು ಒರ ಜಸ್ಟ್ ಒರ ಒಂಜಿ ಕೈ ತೆರ್ಪಲ್ಯ ಒಂಜಿ ಕೈ ಓಕೆ ಆ ತನಕ ಸರ್ ಓಕೆ ಒಂಜಿ ಕೈ ತೆರ್ತಾರದ ಕೂಡೊಂಜಿ ಕೈಲ ತೆರ್ಪಲೆಗೆ ಕೆಲವರೇ ಕನ್ಫ್ಯೂಷನ್ ಉಂಟು ಎಂಕಲ್ನ ನಾನು ಬರಿತಕ್ಕಲ್ಲ ಕೈ ತೊಂದಿಲ್ಲ ಆವಡ್ ಇದು ಆ ರಡ್ಡು ಕೈಲ ಸೇರ್ದೆ ಒಂಜಿ ಬಿರೆಲ್ಡ್ ಕ್ಲಾಪ್ಸ್ ಕೊಡ್ಲಿಕ್ಕೆ ಅದಕ್ಕೆ ಒಂಜಿ ಬಿರೆಲ್ಡ್ ಮಜಾಚಿ ಒಂಜಿ ಬಿರೆಲ್ಡ್ ಕ್ಲಾಪ್ಸ್ ಕಂಟಿನ್ಯೂ ಬರಡ್ ಕಂಟಿನ್ಯೂ ಒಂಜಿ ಬಿರೆಲ್ಡ್ ಒಂಚೂರು ಪನಿ ಬರ್ಸ ಬರೋದು ರಡ್ಡು ಬಿರೆಲ್ಡ್ ಒಂಚೂರು ಜೋರಾಂಡ್ ಮೂಜಿ ಬಿರೆಲ್ಡೆ ಇದಾನ್ ಕ್ಲಾಪ್ಸ್ ಬೊಟ್ಟೊಂದು ಪನ್ನಕ್ಲೆ ದಾದ ನೋಡಿ ಅದು ಎಂಗ್ನಿಗಳು ಮಾತ್ರ ತೋಜೊಂದಿಲ್ಲ ಓಕೆ 4 ಬಿರೆಲ್ಡೆ ಓಕೆ 5 ಬಿರೆಲ್ಡ್ ಜೋರಾಂಡ ಕ್ಲಾಪ್ ಜೋರಾಡ ಎಸ್ ಜಗನ್ಮೋಹನನೇ ಕೃಷ್ಣ ಜಗನ್ಮೋಹನನೇ ಕೃಷ್ಣ ಜಗನ್ಮೋಹನನೇ ಕಾರ್ಯಕ್ರಮ ಬನ್ನಿ ಬಗ್ಗಂದು ಬರಾಪಿನ ಸಹಜ ಅದೇ ಅತ್ತೆ ನಿಕುಲ್ ಎನ್ನೆಲ್ಲ ಸೀರಿಯಸ್ ಮಲ್ಪೋರ ನಿಕುಲ್ ಚಪ್ಪಲ ಬಿಟ್ಟು ನಡ್ದೋಡು ಅಂತ ಏನ ತಪ್ಪಣ ಛಾ ಕುಡೋರು ಐನ್ ಕಾಲಿಟ್ ಚಪ್ಪಲ ಐನ್ ಕಟ್ಟು ಐನ್ ಕೈಟ್ ಬನ್ಯಾನ್ ಓಕೆ ಫೈನ್ ಸೊ ನಮ್ಮ ಅರ್ನ ಸಾಂಗ್ ಸರಿಯಾಪಿನ ಮುಟ್ಟ ನಮಕ್ ಕುಡೊಂಜಿ ನಮ್ಮೊಟ್ಟಿಗೆ ಭರತನಾಟ್ಯ ರೆಡಿ ಆತೇರ ರಿಯಾ ಅರೆನು ಜೋರಾಯಿನ ಕೈ ಚಪ್ಪಾಳದ ಮುಖೇನ ಮಿತ ಚಾಪಟಿಗೆ ಎದುಕೊನೊಂದಿಲ್ಲ ರಿಯಾ ನಯನಚಂದ್ರ ಸ್ಟಾರ್ಟಿಂಗ್ ತಜ್ಜಂ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ತಜ್ಜಂ ತಲ್ಲಂ ತರ್ರುಂ ತದ್ದೀಂ ತಜ್ಜಂ ತಲ್ಲಂ ತರ್ರುಂ ತದ್ದೀಂ ತಜ್ಜಂ ತಲ್ಲಂ ತರ್ರುಂ ತದ್ದೀಂ ತಜ್ಜಂ ತಲ್ಲಂ ತರ್ರುಂ ತದ್ದೀಂ ತಜ್ಜಂ ತಲ್ಲಂ
ತದೀಂ ತಜಂ ತನಂ ತರುಂ ತದೀಂ ತದೀಂ ಗಿಣ್ಣತುಂ ತತಾಂ ತದೀಂ ಗಿಣ್ಣತುಂ ತದೀಂ ಗಿಣ್ಣತುಂ ತತಾಂ ತದೀಂ ಗಿಣ್ಣತುಂ ತದೀಂ ಗಿಣ್ಣತುಂ ತಗದೀಂ ಗಿಣ್ಣತುಂ ತತಾಂ ನಾಯಕನಾನಂದ ತಾಂಡವ ಆಡಿ ಮಹಿಳ ஆடல் நாயகனானந்த தாண்டவம் ஆடி மகிழ்ந்தார் நவரசம் ததும்பிடும் அதிசய பாவமுடனாடல் நாயகனானந்த தாண்டவம் ஆடி மகிழ்ந்தார் நவரசம் ததும்பிடும் அதிசய பாவமுடனாடல் நாயகனானந்த தாண்டவம் ஆடி மகிழ்ந்தார் நவரசம் ததும்பிடும் அதிசய பாவமுடன் தகதம் தகதீம் தகதம் தகனம் தகதம் தகதீம் தகதம் தகனம் தகதம் தகதீம் தகதம் தகனம் தகதம் தகதீம் தகதம் தகனம் தகதாம் தகதீம் தகதம் தத்தகதம் தத்தகதி தத்தகதம் தத்தகதம் தத்தகதி தத்தகதம் ததிகிடதும் தகததிகிடதும் தகதிகு ததிகிடதும் தத்தாம் தத்தரிகிடதித்தரிகிடதும் தரிகிடதம் தரிகிடதா தத்தரிகிடதித்தரிகிடதும் தரிகிடதம் தரிகிடதா தத்தரிகிடதித்தரிகிடதும் தரிகிடதம் தரிகிடதா ததம் தித்ததம் தும் ததம் தா தரிங்கிடது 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 தா தத்ததம் தித்ததம் தும் ததம் தா தரிங்கிடது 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 தா தத்ததம் தித்ததம் தும் ததம் தா தரிங்கிடது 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 தா शिवाभरणं घोररूपं पञ्च इन्द्रियतारकम् शिवाभरणं घोररूपं पञ्च इन्द्रियतारकम् नित्यं जाग्रस्थिते निष्ठं नागनागम् आश्रयेऽहम् नित्यं जाग्रस्थिते निष्ठं नागनागम् आश्रयेऽहम् नागनागम् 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 आश्रयेऽहम् नागनागम् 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 आश्रयेऽहम् दोषहरणं कीर्तिकरणं वित्तकल्मषनाशकम् अर्थदेहमङ्गलं नागनागम् आश्रयेऽहम् अर्थदेहमङ्गलं नागनागम् आश्रयेऽहम् नागनागम् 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 आश्रयेऽहम् नागनागम् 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 आश्रयेऽहम् पातालं स्वर्गमर्त्यं त्रैलोकवासिनं पातालं स्वर्गमर्त्यं त्रैलोकवासिनं क्षेत्रपालभुजङ्गेशं नागनागम् आश्रयेऽहम् क्षेत्रपालभुजङ्गेशं नागनागम् आश्रयेऽहम् नागनागम् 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 आश्रयेऽहम् नागनागम् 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 आश्रयेऽहम् नागनागम् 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 आश्रयेऽहम् ताम तरिकिडदीं तरिकिडतों तरिकिडनं तरिकिडतां तरिकिडदीं तरिकिडतों तरिकिडनं तरिकिडतां तकिटदीं तकिटतों तकिटनं तकिटतां तकदीं तकतों तकनं तक तकिटदिकिटतों किटनं किटजं तदिगिणतुं तज्जं तदिगिणतुं तज्जं तदिगिणतुं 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 तदितकिडदुं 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 किडदग तरिकिडदुं किडदग तरिकिडदुं किडदग तरिकिडदुं प्रार्थना रे
कालाग्निकालाय कालाग्निरुद्राय नीलकण्ठाय मृत्युञ्जयाय सर्वेश्वराय सदाशिवाय श्रीमन्महादेवाय नमः। ऐ उन ता ता धि धि तु तु नम नम रिल रिक ता ता धि धि तुम तुम नम नम ए उं ता धि तुम नम ऐ औच तत् धि तुम नम तदि गिण तुम अय्यवर लन न्यम मंगण्ण नम तत्ति गिण्ण तुम तक तद्धि गिण्ण तुम तक दिकु तद्धि गिण्ण तुम झबै तम तकिट धीम तकिट गडदश तुम तकिट नम तकिट झब गडदश तम तकिट धीम तकिट ता धि तुम नम कप चट्ट तौ कपै शस सर अल तम दरि तक झंडु धीम दरि तक झंडु तुम दरि तक झंडु किडदक तरगडदुम किडदक तरगडदुम किडदक तरगडदुम ता किडदक तरगडदुम ता किडदक तरगडदुम ता किडदक तरगडदुम तक दिक्कु तरगडदुम तक दिक्कु तरगडदुम तक दिक्कु तरगडदुम। ಚೆಕಿಂಗ್ ಸೊ ಜೋರೇನ ಕೈತಾಟಿ ಬರಡು ರಿಯಾ ನಯನ ಚಂದ್ರ ಮೇರೆಗೆ ದಯಪಂಡ ಭರತನಾಟ್ಯ ಕ್ಷೇತ್ರ ಸಾಮಾನ್ಯವಾದ ನಮ್ಮ ಉವೆ ಬೇತ ಡ್ಯಾನ್ಸ್ ಫಾರ್ಮ್ ಲಕತ್ ಸೊ ಅವೇಕ್ ಅವೇನೇ ಆಯ್ನ ಒಂಜಿ ಪರ್ಫಾರ್ಮೆನ್ಸ್ಗೆ ಆಯ್ನ ಪ್ರಾಕ್ಟೀಸ್ ಬೋರ್ಡ್ ಆಪುಂಡು ಸೊ ಆ ವಿಷಯ ಪನ್ಪುಂಡು ದಂಡ ರಿಯಾ ನಯನ ಚಂದ್ರ ಮೇರೆ ಡಿ ಗ್ರೇಡ್ ಆರ್ಟಿಸ್ಟ್ ಸೊ ಅರ್ನ ವಿದ್ವತ್ಲ ಕಂಪ್ಲೀಟ್ ಆತಂಡೆ ಸೊ ಆಯ್ನ ಜೋರ್ ಆಯ್ನ ಕೈ ಚಪ್ಪಾಳೆ ಅವ್ರಿಗೆ ಬರಡು ಅಂಚೆನೆ ಬ್ಯಾಂಗ್ಳೂರು ಬಿ ಆರ್ಕಿಟೆಕ್ಟ್ ಆದ ಫ್ರೀಲ್ಯಾನ್ಸಿಂಗ್ ವರ್ಕ್ಲ ಮಲ್ತೊಂದುಲ್ಲೇರ ಸೊ ಅರ್ನ ಒಂಜಿ ಪ್ರತಿಭೆಗೆ ನಮ್ಮ ಮಾತೆನೆಲ್ಲ ಸಹಕಾರ ಪಡು ಸೋಲ್ಮೆಲೋ ರಿಯಾ ನಯನ ಚಂದ್ರ ಮೇರೆಗೆ ನಮ್ಮೆದುರುಗು ಬರೊಂದುಲ್ಲೇರು ಶ್ರೀನಿ ಯುವವಾಹಿನಿ ತಂಡದ ಶ್ರೀನಿ ದೈದಿದ ವೇದಿಕೆದ ಮಿತ್ತ जगन्मोहनने कृष्ण जगवने पालिंपने जगन्मोहनने कृष्ण जगवने पालिंपने जगन्मोहनने कृष्ण जगवने
ಗುಣಗಣ ಪೊಗಡೆ ಇಂದ್ರಾದಿಗಳಿಗೆ ಅಳವಲ್ಲ ಎಂದೆಂದಿಗೂ ನಿಮ್ಮ ಗುಣಗಣ ಪೊಗಡೆ ಇಂದ್ರಾದಿಗಳಿಗೆ ಅಳವಲ್ಲ ಎಂದೆಂದಿಗೂ ನಿಮ್ಮ ಗುಣಗಣ ಪೊಗಡೆ ಇಂದ್ರಾದಿಗಳಿಗೆ ಅಳವಲ್ಲ ಎಂದೆಂದಿಗೂ ನಿಮ್ಮ ಗುಣಗಣ ಪೊಗಡೆ ಇಂದ್ರಾದಿಗಳಿಗೆ ಅಳವಲ್ಲ ಮಂದರಧರ ಶ್ರೀ ಪುರಂದರ ವಿಠಲನ ಮಂದರಧರ ಶ್ರೀ ಪುರಂದರ ವಿಠಲನ ಒಂದೊಂದಾಟವನ್ನು ಎಲ್ಲಿ ಕಳಿದಯೋ ರಂಗ ಮಂದರಧರ ಶ್ರೀ ಪುರಂದರ ವಿಠಲನ ಮಂದರಧರ ಶ್ರೀ ಪುರಂದರ ವಿಠಲನ ಒಂದೊಂದಾಟವನ್ನು ಎಲ್ಲಿ ಕಳಿದಯೋ ರಂಗ ಒಂದೊಂದಾಟವನ್ನೆಲ್ಲಿ ಕಳಿದಯೋ ರಂಗ ಜಗನ್ಮೋಹನನೇ ಕೃಷ್ಣ ಜಗವನೆ ಪಾಲಿಂಪತೆ ಜಗನ್ಮೋಹನನೇ ಕೃಷ್ಣ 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 ಜೋರನ ಕೈ ಚಪ್ಪಾಳೆ ಬರಡು ಅದಾಯ್ತು ಇದು ವೇದಿಕೆ ಮಿತ್ತೊಂದು ವಿನಂತಿ ಮಲ್ತೊಂದಿಲ್ಲ ಮೇರೆಗೆ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ನೆತ್ತ ಗುರ್ಕಾರ್ಲು ಮುಂಡಾಲ್ ಗೊತ್ತು ವಿಶ್ವಕುಮಾರ್ ರೈಕುಳು ದೈದಿದ ವೇದಿಕೆ ಮಿದ್ದು ಬದದೆ ನೆಂಪದ ಕಾಣಿಕೆಯನ್ನು ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚೆನೆ ರಿಯಾ ನಯನ್ ಚಂದ್ರ ದೈದಿದ ಇರ್ಲ ವೇದಿಕೆ ಮಿತ್ತು ಬರಡು ಮೆರೆಗ್ಲ ನೆಂಪುದ ಕಾಣಿಕೆಯನ್ನು ಕೊಡು ವಿನಂತಿ ಮಲ್ತೊಂದಿಲ್ಲ ನನ್ನದಂಬುಗು ನಮ್ಮೊಟ್ಟಿಗೆ ಮಿತ್ತ ಚಾವಡಿಗೆ ಬರಂದುಲ್ಲೇರು ಡಾಕ್ಟರ್ ಶರ್ಮಿಳಾ ನಟರಾಜ್ ಜನಪದ ನೃತ್ಯಕ್ಕೆ ನಲ್ಪೆರ ಬರಂದುಲ್ಲೇರು ದಕ್ಷಿಣ ಕನ್ನಡ ಗೌಡ ಸಮಾಜ ಮಹಿಳಾ ಘಟಕದ ಕಾರ್ಯದರ್ಶಿ ಆಯನಂಚಿನ ಡಾಕ್ಟರ್ ಶರ್ಮಿಳಾ ನಟರಾಜ್ ದೈದಿದ ವೇದಿಕೆ ಮಿತ್ತ ಬರ್ದು ನನ್ನ ದುಂಬುದ ಜಾನಪದ ನೃತ್ಯ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ
ದಯದೀದು ವೇದಿಕೆ ತಮಿತು ತೋಡಮ್ಮ ಪ್ಲೀಸ್ ಮೇಡಮ್ ಜೋರನ ಕೈ ಚಪ್ಪಾಳೆ ಬರಡೆ ಅರ್ನ ಒಂಜಿ ಎನರ್ಜಿ ಆ ಜೋಶ್ ನಿಕಲ್ನ ಕ್ಲಾಪ್ಸ್ ನಿಕಲ್ನ ಎಕ್ಸೈಟ್ಮೆಂಟ್ ಗೊತ್ತಾಪುಂಡು ಮೇರೆಗೆ ನೆಂಪುದ ಕಾಣಿಕೆ ಹೊಡೆದು ವಿನಂತಿ ಮಲ್ತೊಂದುಲ್ಲ ಸೊ ಅಂಚನೆ ಕಾರ್ಯಕ್ರಮ ಮುಂದುವರಿಸುಂದುಪುಂಡು ಐತ ಒಟ್ಟಿಗೆ ನಿಕ್ಲೆಗ್ ಒಂಜಿ ಹತ್ತು ಕ್ವಶನ್ಸ್ಗೆ ನಂಚಿನಲ್ಲ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆ ತುಳುತಕಲು ತುಳುನಾಡ್ದಕಲು ಒಂದು ಎಕಡೆ ಪಂಡರು ಒಂಜಿ ಅವಕಾಶ ಉಂಡು ನೆಕ್ಸ್ಟ್ ದ ಡ್ಯಾನ್ಸ್ ದ ಬೊಕ್ಕ ಇಮಿಡಿಯೇಟ್ ಲಕ್ಲಿನ ಸ್ಟೇಜ್ಗೆ ಲೆಪ್ಪೆ ಏರು ಮುಲ್ಪೊಪ್ಪುನಕಲು ತುಳುವ ತಿಂಗಳು 16 ತಿಂಗಳು ಉಂಡು ಗೊತ್ತುನ್ನದೆ ಓ ಜನವರಿ ಫೆಬ್ರವರಿ ಅವತ್ತು ತುಳುವ ತಿಂಗಳು ತುಳುಟು ಏರು ಬತ್ತು ಮುಲ್ಪ ವೇದಿಕೆ ಮಿತ್ತ ಪನ್ಪೇರು ಬಂದೆ ಇತ್ತೆ ರೆಡಿ ಆದ ಪುಲೆ ನೆಕ್ಸ್ಟ್ ದ ಪರ್ಫಾರ್ಮೆನ್ಸ್ ಆಯ್ನ ಹಿಡ್ದು ಬೊಕ್ಕ ರೆಡಿ ಇಲ್ಲ ಇರುತ್ತೆ ತುಳುವ ತಿಂಗಳು ಬಂದ್ರೆ ರೆಡಿ ಇಲ್ಲರಾ ಓಕೆ ರೆಡಿ ಇಲ್ಲರಾ ಎಸ್ ರೆಡಿ ಪುಲೆ ಐದು ತುಂಬು ಈತು ಪೊರ್ತು ನಮ್ಮ ಭರತನಾಟ್ಯ ತುಯ್ಯ ಜನಪದ ನೃತ್ಯ ತುಯ್ಯ ಅಂಡ ನಮ್ಮ ಕರಾವಳಿದ ತುಳುನಾಡದ ಗಂಡು ಕಲೆ ಆಟ ಯಾನ್ ಏರ್ಪುರ ಯಕ್ಷಗಾನ ಮನ್ಪೇರು ಆಟ ಮನ್ಪೇರು ಬಂದು ಕೇನ್ಕಂದಿನಿ ಯಕ್ಷಗಾನ ಅವೇ ನಮ್ಮ ಆಟ ಯಕ್ಷಗಾನ ನೃತ್ಯ ಐತ ಮಮಲ್ಲ ಪುದರ್ ಪೋಯಿನಂಚಿನ ಕಡಮಜಲ ಸುಭಾಷ್ ವೆರ್ನ ಪುಲ್ಲಿ ನಿತಾಯಿ ಕೃಷ್ಣ ಮೇಂಡ ದಯದಿದ್ದು ವೇದಿಕೆದ ಮಿತ್ತು ಬರಡು ನನ್ನ ದುಂಬುಗು ನಮ್ಮೆದುರುಗು ನಿತಾಯಿ ಕೃಷ್ಣ ಮೇಂಡ ಓಕೆ ನಿಕ್ಲೆಗೆ ಇತ್ತೇನೆ ಅವಕಾಶ ಕೋರಪ್ಪ ಏರ್ ವೇದಿಕೆದ ಮಿತ್ತು ಸುರುಕು ಬತ್ತು ಪನ್ಪಿನ ಹಾಕ್ಲಿಕ್ಕೆ ಅವಕಾಶ ಉಂಡು ಏರ್ ಬೇಗ ಬತ್ತು ಪನ್ಪೇರ್ ಹಾಕ್ಲಿಕ್ಕೆ ಸುರುಕು ಬತ್ತಿ ವೇದಿಕೆದ ಮಿತ್ತು ಎತ್ತುವೇರ್ ಹಾಕ್ಲಿಕ್ಕೆ ಸುರುಕು ಬತ್ತು ವೇದಿಕೆದ ಮಿತ್ತು ಎತ್ತು ಹಾಕ್ಲಿಕ್ಕೆ ಅದ ರೆಡಿ ಪುಲೆ ಒರಿದಿನ ಹಾಕಲ ಚೆಕ್ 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 ಅನ್ನ ಸೌಂಡ್ ದಾರ ಚೆಕಿಂಗ್ ಚೆಕಿಂಗ್ ಚೆಕ್ ಚೆಕ್ ಅಣ್ಣ ಬಲೆ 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 ಓಕೆ ಸರಿಯ ತಪ್ಪಂದಿದ್ದ ನಿಗಳು ಒರಿದಿನ ಕುಲ್ ಮುಲ್ಪ ಮಸ್ತ್ ತೆರಿದಿನ ಕುಲ್ಲುಲಾರೆ ಎಸ್ ತಂದು ಜನವರಿ ಫೆಬ್ರವರಿ ತಿಂಗಳು ಪುರ ಅವೇ ಲಕ್ಕನೆ ಬರೋಡ ಅವೇ ಒಂಚೂರು ವೇದಿಕೆ ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಸೋನಾ ನಿರ್ನಾಲ ಬೊಂತೆಲ್ ಪೊನ್ನೆ ಸುಗ್ಗಿ ಮಾಯಿ ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಸೋನಾ ನಿರ್ನಾಲ್ ಬೊಂತೆಲ್ ಪೆರಾರ್ದ ಪೊನ್ನಿ ಮಾಯಿ ಸುಗ್ಗಿ ಒಂದು ನಿಮಿಷ ಮಿಸ್ ಆತನ ತತ್ತದೇರ ಸರ್ ಒಂದೇ ಅವಕಾಶ ಕೊರ್ರಾಪಿನ್ ಸರ್ ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಸೋನಾ ನಿರ್ನಾಲ ಬೊಂತೆಲ್ ಜಾರ್ದೆ ಪೆರಾರ್ದ ಪೊನ್ನಿ ಮಾಯಿ ಸುಗ್ಗಿ ಆತ ಸರಿ ಪಂಡೇರ ಇರೊಂದು ಪ್ರಯತ್ನ ಮಲ್ಪಲಿ ಬೈದಾರ ಪಂಡೇರದ ಸರಿ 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 ಸೋಲ್ಮೇಲೆ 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 ಅಣ್ಣ ಇರ್ನ ಪುದರ್ ಬನ್ಲಿ ದೈದಿದ್ದಾರೆ ಗೊಂಜಿ ಎಸ್ ಸ್ಕೋರ್ಲೆ ಸದ್ಯ ಟೆಂಕಲ್ದ ಚಾಕ್ಲೇಟ್ ಮಾತ್ರ ತೆಗಿನಿ ಅರ್ಜೆಂಟ್ಗೆ ಬಾಯಿ ಚೀಪೆ ಮಲ್ಪೆ ಎಸ್ ನನ್ನದು ಮುಗು ನಮ್ಮೆದುರು ಕುಲಾಲ ಸಂಘದ ಕುಲಾಲ ಮಹಿಳಾ ಸಂಘದ ಎಸ್ ಜೋರಾದ ಕೈ ಚಪ್ಪಾಳೆ ಮುಖೇನ ವೇದಿಕೆಗೆ ಎದುಕೊಂಡ್ಲೆ ಕುಲಾಲ ಮಹಿಳಾ ಸಂಘದ ಮಾತಾ ಪದಕೇರ್ನ ಕುಲು ಇತ್ತ ನಿಕಲ್ನ ಎದುರು
ಕಣ್ಣುಳೆ ಪೋಟ ಮೇರಿ ಭಾಗ್ಯದ ಮೂರು ಬೀರಲೆ ಬಿದ್ದ ತಡ್ಕೊದ ನಾಡು ಈ ನಮ್ಮ ನಾಡು ಬೆಂಬೇಲ ಕರೆನಾಡು ಈ ನಮ್ಮ ತುಳುನಾಡು ಬೆಂಬೇಲ ಕರೆನಾಡು. ஜோடு கரட்டு தம்முளதானி எருகிடத்தி சேசப்பன்னாகு மெடல் திக்குண்ட குஷியே தாவோ டென்னன டென்னானா டென்னனா டென்னன டென்னானா டென்னன டென்னானா டென்னனா டென்னன டென்னானா ஏ டென்னன டென்னானா டென்னனா டென்னன டென்னானா டென்னன டென்னானா டென்னனா டென்னன டென்னானா ಮಾರನೇ ಮೈದಾನಿ ಏ ಸಪ್ಪಟ್ನಾಗ ಜಾತ್ರೆ ದಾನಿ ಬರ್ಲು ಕಟ್ನಾಗ ಸ್ಪೀಡ್ ಕೊಪ್ಪುದು ಇಲ್ಲಡೆ ಬಂದಾಗ ಕೋರಿದ ಕುಡುಗು ಕುಕ್ಕೆನೂರ್ನಾಗ ಕರ ಮಲ್ಪಿ ಪಕೀರನ್ನೇ ಕರ ಪೊಲಿತ್ ಆ ಬೆಡ್ ಪಾಡ್ದು ಬೇಪನಗ ತೂ ತೆಕ್ಕಾಂಡೆಂಚಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಹೇ ಬಲೆ ಪಾಡ್ದು ಮೀನು ಪತ್ತದು ಮಾರೆರೆಂದು ಸಂತೆಡತುಲ್ಲಾಗ ಗಜಿಕು ಮಲ್ತದು ತಿಂದುಂಡೆ ಚಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ವಾಪೊರ್ಲುಯ ಕೆನ್ನಾಗ ಪಾಡ್ದನ ನಿನ್ನ ನಲಿಕೆನ ಆಸೆ ತೆಮ್ಮೆರೆದುಟ್ಟು ನಿನ್ನ ನಲಿಕೆದ ಪೊರ್ಲುನ ವಾಪೊರ್ಲುಯ ವಾಪೊರ್ಲುಯ ವಾಪೊರ್ಲುಯ. పెత్తాసద పెట్టుగు ఊరుద పిలికులు నలిపున పొర్లుతుయానా ఆసేద కಣ್ಣుడు ఊరుద పొన్నులు తెలిపున మర్లుతుయానా పెత్తాసద పెట్టుగు ఊరుద పిలికులు నలిపున పొర్లుతుయానా ఆసేద కಣ್ಣుడు ఊరుద పొన్నులు తెలిపున మర్లుతుయానా. అరే హో గయా నా దీవానా
ಆಸೆದ ಕಣ್ಣಡು ಬುರುದ பொண்ணுలు తెలిపున మరలు తుయానా పొర్లు పొర్లు ఈ తుಳುనాడు ಅಸಾರ ಎಸಣದ ತಾಮರ ನಮ್ಮ ಭಾಷೆ ಪೊರ್ಲು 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 ಈ ತುಳುನಾಡು ಅರಸಾರ ಎಸಣದ ತಾಮರ ನಮ್ಮ ಭಾಷೆ ಗುಣವಿದೆ ಈ ಮಣ್ಣಲಿ ಸೊಬಗಿದೆ ಈ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು ಬರಡು ಜೋರಾಯಣ ಕೈ ಚಪ್ಪಾಳೆ ವರ ಕುಡ್ಲಾಗ ವರ ಊರುಗು ಪೋದು ಬತ್ತಿನ ಒಂಜಿ ವೈಬ್ರೇಷನ್ ಕೊರಿಯರು ಕುಲಾಲ ಮಹಿಳಾ ಸಂಘ ದೈದೀದ ಮಕ್ಕಳಿಗೆ ನೆಂಪುದ ಕಾಣಿಕೆಯನ್ನು ಕೊರ್ರೆ ದೈದೀದ ವೇದಿಕೆ ಮಿತ್ತಂತುಲೆ ದೈದೀದ ವೇದಿಕೆ ಮಿತ್ತಂತುಲೆ ಮಕ್ಕಳಿಗೆ ನೆಂಪುದ ಕಾಣಿಕೆಯನ್ನು ಕೊರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ಏರ್ ಮಾತ್ರ ಡ್ಯಾನ್ಸ್ ಮಲ್ತಾರ ಈ ಸಾಂಗ್ ನಲ್ಮಾಗ ಹೆಂಗ್ ಒಂಜಿ ಸೈಡ್ ಮಾತ್ರ ನಲ್ತೊಂತಿನ ಗುಬ್ಬೆ ಬಾಡೊಂದಿನಕ್ಕೆ ಏನೊಂದುಂಡು ಅದ್ ನಲ್ಲ ಉಂಡು ಸುಮಾರು ಪುರ ಉಂಡು ಕಾರ್ಯಕ್ರಮ ನಿಖುಲ್ ರೆಡಿ ಆಲೆ ನಿಖುಲ್ ಅವಲುಲಾರ ನಂಗೆ ಮಿತ್ತಿರ್ದು ತಿರ್ತಿರ್ದು ಒಂದ್ ಸೈಡ್ ಅಂಚಿರ್ಲ ಬರೋದುಂಡು ಇಮೇಟ್ಲ ಬರೋದುಂಡು ಸೊ ವರ ಜೋರಾದ ಮಾತಿರ್ಲ ಚಪ್ಪಾಳೆ ಕ್ಲಾಪ್ಸ್ ವಿಸಿಲ್ ಗೊಪ್ಪೆ ಮೆಜೆಸ್ಟಿಕ್ಗೆ ನೋಡೋರ ಎಸ್ ನನ್ನ ತುಂಬುಗು ನಮ್ಮೆದುರುಗು ಕುಲಾಲ ಮಹಿಳಾ ಸಂಘ ಬೆಂಗಳೂರು ತಕುಲ್ ಬತ್ತಾಂಡೆ ನಮ್ಮೊಟ್ಟಿಗೆ ಎದುರು ಬರೋದಿಲ್ಲ ಪರಿವಾರ ಬಂಟರ ಸಂಘ ಮಹಿಳಾ ಬಳಗ ಮೊಕ್ಕಲಿರ್ದ ಪುರ್ಲುದ ನೃತ್ಯ ರೂಪ ಕನ್ನಡ ಪೆರಂಡು ಸೊ ಅವೇ ಜೋಶ್ ಅವೇ ಗೊಬ್ಬೆ ಅವೇ ವಿಸಿಲ್ ಅವೇ ತಾಟಿ ಸೊ ಜೋರಾದ ಎದುಕೊನೊಂದಿಲ್ಲ ಪರಿವಾರ ಬಂಟರ ಸಂಘ ಮಹಿಳಾ ಬಳಗ ಮೊಕ್ಕಲಿರ್ದ ನೃತ್ಯ ರೂಪಕ ഭഗവതിക്കും
ಸೋಲ್ಮೆಲು ಪರಿವಾರ ಬಂಟರ ಸಂಘದ ಮಹಿಳಾ ಘಟಕದಕ್ಲಿಗೆ ಯಾನ್ ಎಕಡೆ ಪಂಡೆ ನಮ್ಮ ಕುಡ್ಲಮುಟ ಬೋದಿತ್ತು ಅಂದಿತ್ತು ಅಡಿಗೆ ಕಾಸರಗೋಡು ಬೋದು ಬತ್ತಿಲ್ಲ ಕಲಾಂಡೆ ಸೊ ಜೋರನ ಕೈತಾಟಿ ಬರಡೆ ಬರಿ ಪೊರ್ಲುದ ನೃತ್ಯ ರೂಪಕನೇ ನಮ್ಮ ಎದುರುಗು ಪರಿವಾರ ಬಂಟರ ಸಂಘದ ಮಹಿಳಾ ಘಟಕಗಳು ಮಲ್ದೇರಿ ಮಕ್ಕಳಿಗೆ ಜೋರಾಯಣ ಕೈತಾಟಿದ ಮುಖೇನ ಪ್ರೋತ್ಸಾಹ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ನನ್ನ ಕ್ವಶನ್ಸ್ ಬೋರ್ಡಾ ಈಗ ಏರ ಎಕಡೆ ಪಂಡಿಗೆ ಅವು ಖಾಲಿ ಚಾಕ್ಲೇಟ್ ಕೊರಿಪಿನ ಮಾರ ಯಾಕೆದೋಸ್ಕರ ಸ್ಟೇಜ್ ಮುಟ್ಟ ಬೋರ್ಡನ್ ಕ್ವಶನ್ಸ್ ಕೇನ್ ಮ್ಯಾಕ್ ಏನೊಂದು ಉಪೇನ ಮಾಡ ಒಂಚೂರು ಸಮಯದ ಅಭಾವ ಉಂಡು ಅಂಚ ಒಂಚೂರು ಅಂಕ ಪಿರ ಹೊಡೆದು ಪ್ರೆಷರ್ ಬರೋಂದುಂಡು ರಪ್ಪ ಅವರ ಮುಗಿಪುಲ ಬಂದೆ ಸೊ ಅಂಚಾದೆ ಸೊ ನನ್ನದು ಮುಗು ನಮ್ಮೆದುರು ಬರೋದಿಲ್ಲ ಯಕ್ಷಗಾನ ನೃತ್ಯ ಸೊ ನಮ್ಮೆದುರುಗು ಕಡಮಜಲು ಸುಭಾಶ್ರಯ ಮೆರ್ನ ಪುಲ್ಲಿ ನಿತಾಯಿ ಕೃಷ್ಣ ಮೇಂಡ ದೈದಿದ ವೇದಿಕೆದ ಮಿತ್ತೆ ಯಕ್ಷಗಾನದ ನೃತ್ಯಗೆ ನಮ್ಮೆದುರುಗು
ಚಂದ ಪಾಲಿಯೇ ನಿನನೇತು ತೂವರೆ ಕಾದಿ ಚಂದ ಪಾಲಿಯೇ ನಿನನೇತು ತೂವರೆ ಕಾದಿ சொந்தையரா பெண்ண தேவரு நமனு ಚಂದ ಪಾಲಿ ನಿನನೇತು ತೂವರೆ ಕಾದಿ சொந்தையரா பெண்ண தேவரு நமனு ಚಂದಬಲಿಯೇನ ಭಾಗ್ಯದ ಸಿರಿ ಚಂದಬಲಿಯೇನ ಚಂದಪಾಲಿ ಚಂದಪಾಲಿಯೇನ ಗಾಳಿ ಬೀಜುಜಿಯೇ ಬೀಜುಜಿ ದೊಂಬುದುರಿ ಲಕ್ಕದಾಡಿತಿ ಏಳುಡಿ ತೂಯಿ ಈ ಪಾಡುದು போதினு பாடுது போதினு ಗಾಳಿ ಬೀಜುಜಿ ದೊಂಬುದ ಉರಿಲಕ್ಕದಾಡಿತ್ತಿ ಏಳುಡೆ ತೂಯೆ ಪಾಡುದು போதினு ಬಾ ದಾಲಗ ಬಿರಬುರ್ಜಿ ನಿರಳ ಬೆನಿಕೆ ದಾಲಗ ಬಿರಬುರ್ಜಿ ನಿರಳ ಬೆನಿಕೇನೆ ತೂಲಯ పొర్లుడు ఎననికే ఓ పుణ్యే దాలాగా బిరబుర్జి నిరళ ಬೆನಿಕೇನೆ ತೂಲಯ పొర్లుడు ఎననితే పుణ్యే ಗಾಳಿ ಬೀಜುಜಿ ಸೊಂಬು ತುರಿಲಕ್ಕದ ಏಳೊಡೆ ತೂಯೆ ಈ ಪಾಡದು ಪೋತಿನೇ ಚಂದ್ರಪಾಲಿ எனனு ನಿಕುಳು ಪರಮಶಕ್ತಿದ ರೂಪ ತೆರಿದರೆ ನನ್ನ
ತುಳು ಪರಮ ಶಕ್ತಿದ ರೂಪ ತೆರಿ ತೆರಿ ಋಷಿ ಜನಕುಳು ಎನನು ಪರಮಾತ್ಮನಾತ್ಮ ಸಂಬಂಧ ತೋಜಾಯಿ परमात्मनात्म संबंध तो जाई चंद
జోరైన కైతాటి బరడు నిరర్గలవాదే 30 ನಿಮಿಷ ನಳಿಪುನವ ಆತ ಸುಲಭದ ವಿಷಯತ್ತೆ ಜೋರೈನ ಕೈತಾಟಿ ಬರಡೆ ಯಕ್ಷಗಾನದ ಒಂದು ಅದ್ಭುತ ಪ್ರತಿಭೆ ಮೇರೆಗೆ ನೆಂಪುದ ಕಾಣಿಕೆಯನ್ನು ಕೊರ್ರೆ ಪನವದ ಕಜ್ಜದಾರ ನಿಂಚಿನ ವಿಶ್ವನಾಥ್ ಕುಲಾಲ್ ದೈದೀದ ವೇದಿಕೆ ನಿಮಿತ್ತ ಬೆರೆಗೆ ನೆಂಪುದ ಕಾಣಿಕೆ ಹೊಡೆದು ವಿನಂತಿ ಮಲ್ತೊಂದಿಲ್ಲ मेरे ಈ ಪ್ರತಿಭೆಗೆ मेरे ಯಕ್ಷಗಾನ ಈ ಕಲೆಕ ನೃತ್ಯಕ್ಕೆ ನಿಕಲ್ನ ಚಪ್ಪಾಳೆ ಎತ್ತುಕೊಂಡೆಲ್ಲ ಕಮ್ಮಿ ಅವನ್ ಬಂತು ತೋಜೊಂದುಂಡು ಸೋಲ್ ಮೇಲು ಅಣ್ಣ ನನ್ನ ತುಂಬಗೂ ನಮ್ಮೆದುರುಗು ಇದು ಬರ್ತ ಮಾತಾಡ್ಲಕ್ಕ ಆತಂದಿಲ್ಲೇರು ದಾದಾನ್ಲ ಒಂಜಿ ಬೋರ್ಡ್ ಒಂಚೂರು ಎನರ್ಜೆಟಿಕ್ ಆದಂದು ಸೊ ಅವೇಕೆ ನಲಿಪೆರೆ ನಮ್ಮೆದುರುಗು ಬರಂದ್ರೆ ಯುವ ವಾಹಿನಿ ಬೆಂಗಳೂರು ತಂಡದ ಪದುಕೇರು ಸೊ ನಿಕಲ್ನ ಎದುರುಗು ಯುವ ವಾಹಿನಿ ತಂಡ ಬೆಂಗಳೂರು
ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಪರ್ವದ ಮನದಾನಿ ಪಾಠ್ಯದ ದಿನದಾನಿ ಪರ್ವದ ಮನದಾನಿ ಪಾಠ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ತೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದ್ ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದ್ ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ढोल गुत्तना शब्द केरले पुरल गुर्पुना गानो केरले ढोल गुत्तना शब्द केरले पुरल गुर्पुना गानो केरले हिरियेर मल्टी कट्टे मदपूनु बొచ్చియే ಹಿರಿಯೇರ್ ಮಲ್ಟಿ ಕಟ್टे ಮದಪೂನು ಬొచ్చిಯೇ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಜೋರಾಯಿನ ಕೈತಾಟಿ ಬರಡಿ ಯುವವಾಹಿನಿ ಬೆಂಗಳೂರು ತಂಡಕ್ಕೆ ಮಕ್ಕಳಿಗೆ ನೆಂಪುದ ಕಾಣಿಕೆಯನ್ನು ಕೊರಡು ಬಂದ ವಿನಂತಿ ಮತ್ತೊಂದಿಲ್ಲ ದೈದಿದ ವೇದಿಕೆದ ಮಿತ್ತೊಂದುಡು ಯುವವಾಹಿನಿ ಬೆಂಗಳೂರು ತಂಡದ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ನೆತ್ತ 28ನೇ ವರ್ಷದ ಪರ್ಬದಲೇಸಿಗೆ ನಮ್ಮೊಟ್ಟಿಗೆ ಜೊತೆಯಾಗ್ತೀರಿ ಭಾರ್ಗವ ಬೀಡು ಬಾರ್ಕೂರು ಮಹಾಸಂಸ್ಥಾನದ ಪರಮ ಪೂಜ್ಯ ಶ್ರೀ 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 ಡಾಕ್ಟರ್ ವಿದ್ಯಾ ವಾಚಸ್ಪತಿ ವಿಶ್ವ ಸಂತೋಷ ಭಾರತಿ ಶ್ರೀಪಾದರು ಮೇರೆಗೆ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಮಕ್ಕಳನ್ನ ಪರವಾದ ಮೋಕೆಡೆ ಪರ್ಪದಲೇಸಿಗೆ ಮೋಕೆಡೆ ಎದುಕೊನೊಂದಿಲ್ಲ ವಂಚನೆ ನಮ್ಮ ದುಂಬುಗೋ ಕೃಷಿಕ ನನ್ನ ದುಂಬುದ ನೃತ್ಯಗೆ ನಮ್ಮೆದುರು ಬರೊಂದುಲೇರಿ ಕೃಷಿಕ ದೈದಿದ ವೇದಿಕೆದ ಮಿತಿ ಕೃಷಿಕ ಜೋರಾದ ಕೈತಾಟಿದ ಒಟ್ಟಿಗೆ ಎದುಕೊಂದೊಂದುಲ್ಲ ಕೃಷಿಕ
ಗೆಜ್ಜೆಗಳ ನಾದ ತೋಂತನಂ ಪಾದಗಳ ಕುಣಿತ ಧೀಂತನಂ ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನಧಿರನ ಧಿರನ ತನಧೇ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ. మస్కిరి బుడు పొక్కడే పో బయలద ఓ ఎరకులే కుదుకల కాతు పదాయే మోనే బాపి మీనులే ಜೋರಿನ ಕೈತಾಟಿ ಬರಡು ಕೃಷಿಕ ಮೆರುಗ ನೆಂಪುದ ಕಾಣಿಕೆನ ಕೊಡೋದು ಎಂತ ಮಲ್ತೊಂದಿಲ್ಲ ಅಂಚನೆ ಇಳಿತ ಸಾಂಸ್ಕೃತಿಕ ಲೇಸದ ಕಡೇತ ನೃತ್ಯ ಭರತನಾಟ್ಯ ಕುಮಾರಿ ಪ್ರೇರಣಾ ಆಶಾನಂದ್ ಮೆರೆದು ಜೋರಾಯಿನ ಕೈತಾಟಿ ಬರಡು ಪ್ರೇರಣಾ ಆಶಾನಂದ್. ವರ್ಷದ ಪರ್ವದ ಲೇಸು ಕಾಂಡ ಮಕರ ಶ್ರೀ ಭಜನಾ ಮಂಡಳಿ ಅಂಚಿನ ಯುವ ವಾಹಿನಿ ಬೆಂಗಳೂರು ಮಕ್ಕಳಿರ್ದು ಭಜನಾ ಕಾರ್ಯಕ್ರಮದ ಶುರುವಾಯಿನ ಕಾರ್ಯಕ್ರಮ ತುಳು ಸಾಹಿತ್ಯಳು ತುಳು ವಾಗ್ಮಿಲನೆ ಸೇರೊಂದು ಅದ್ಭುತವಾನೆಂಚಿನ ತುಳು ಸಾಹಿತ್ಯ ಸಂವಾದ ನಡೆತಂಡು ಅವ ತೊಟ್ಟಿಗೆ ಮುಂದುವರಿಸೊಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಲೇಸನ ಮುಗಿತೊಂದು ಬರ್ಪಣಂಚಿನ ಪೊರ್ತು ವೇದಿಕೆಡು ನನ್ನ ದುಂಬುಗೋ ಸಭಾ ಕಾರ್ಯಕ್ರಮ ನಡಪರಂಡು ಶ್ರೀಮತ್ಪಯೋನಿಧೇ
ಚಕ್ರಪಾಣೆ ಭೋಗೀಂದ್ರ ಭೋಗಿ ಮಣಿರಾಜಿತ ಪುಣ್ಯಮೂರ್ತೆ ಯೋಗೀಶ ಶಾಶ್ವತ ಶರಣ್ಯ ಭವಾಭಿಪೋತ ಲಕ್ಷ್ಮೀ ನೃಸಿಂಹ ಮಮ ದೇಹಿ ಕರಾವಲಂಬೋ ಲಕ್ಷ್ಮೀ ನೃಸಿಂಹ ಮಮ ದೇಹಿ ಕರಾವಲಂಬೋ ಓಂ ನಮೋ ನಾರಸಿಂಹಾಯ ಓಂ ನಮೋ ನಾರಸಿಂಹಾಯ ಓಂ ನಮೋ ನಾರಸಿಂಹಾಯ ಧಿಮಿ ತಾಂ ತಾಂ ಧಿಮಿ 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 ತಕ್ಕಿಟ ಧಿಮಿ ತ ಧಿಮ್ ಧಿಮ್ ಗಣ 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 ತಕ್ಕಿಟ ಧಿಮಿ ತಾಂ ತಾಂ ಧಿಮಿ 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 ತಕ್ಕಿಟ ಧಿಮಿ ತ ಧಿಮ್ ಧಿಮ್ ಗಣ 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 ತಕ್ಕಿಟ ತದಿ ತದಣ ಜೊಣು ತದಿಮಿ ದಣ ದಣ ಜೊಣು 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 ತಕ್ಕಿಟ ಧಿಮ್ ಧಿಮ್ ತದರಿ ತದಣ ಜೊಣು ತದಮಿ ದಣ ದಣ ಜೊಣು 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 ತಕ್ಕಿಟ ಧಿಮ್ ಧಿಮ್ ಓಂ ನಾರಸಿಂಹಾಯ ಉಗ್ರಸಿಂಹಾಯ ಲಂಬೋದತೀಷ್ಣನಕ ದಿವ್ಯ ಸಿಂಹಾಯ ಉಗ್ರಾಯ ವೀರಾಯ ವಜ್ರದ್ರಂಶಾಯ ಜ್ವಾಲಾ ಮಾಲಿನೇ ಜ್ವಲಂ ಮುಖಾಯ ಓಂ ನಾರಸಿಂಹಾಯ ಉಗ್ರಸಿಂಹಾಯ ಲಂಬೋಲಿ ತೀಕ್ಷ್ಣನಕ ದಿವ್ಯ ಸಿಂಹಾಯ ಉಗ್ರಾಯ ವೀರಾಯ ವಜ್ರದ್ರಂಶಾಯ ಜ್ವಾಲಾಮಾಲಿನೇ ಜ್ವಲನ್ಮುಖಾಯ ನಡಿಕು ಡಿಂಗ್ ಡಿಂಗ್ ಕುಕುತು ಡಿಂಗ್ ಡಿಂಗ್ ತತ್ತ ದೃಗುಟ ದಣ ಜಣು ಗಿಡಿ ಕುಕುತು ಡಿಂಗ್ ಡಿಂಗ್ ತಡಿಕು ಡಿಂಗ್ ಡಿಂಗ್ ಕುಕುತು ಡಿಂಗ್ ಡಿಂಗ್ ತತ್ತ ದೃಗುಟ ದಣ ಜಣು ಗಿಡಿ ಕುಕುತು ಡಿಂಗ್ ಡಿಂಗ್ ತತ್ತಿ ದಿತ್ತಿ ತಕ ತಕ ತಾತ ದಿತ್ತಿ ತಕ ದಿತ್ತಿ ತಕ ತಕ ತಾತ ದಿತ್ತಿ ತಕ್ಕ ದಿತ್ತಿ ತಕ ತಕ ತಾತ ದಿತ್ತಿ ಮಹಾದ್ರಂಶಾಯುಧ ಮಹಾಜ್ವಾಲಾಯ ಭೈರವಾಡಂಬರ ವಿಶ್ವಂಬರಾಯ ಘೋರ ವಿಕ್ರಮ ದೈತ್ಯ ದಾನವ ಪಂಚನ ಕ್ರೂರ ಹಿರಣ್ಯಕಶಿಪು ಧ್ವಂಸಕಾಯ ಮಹಾದಂಶಾಯುಧ ಮಹಾಜ್ವಾಲಾಯ ಭೈರವಾಡಂಬರ ವಿಶ್ವಂಬರಾಯ ಘೋರ ವಿಕ್ರಮ ದೈತ್ಯ ದಾನವ ಭಂಜನ ಕ್ರೂರ ಹಿರಣ್ಯಕಶಿಪು ಧ್ವಂಸಕಾಯ ತಾನಂ ತನಂ ತಕಿಟನಂ ತಕಿಟ ಕಿಟತೋ ತೋ ದಿಮಿತ ದಿಮಿತ ಕಿಟ ತೋಂ ತೋಂ ತತ ತೋಂ ತಾನಂ ತನಂ ತಕಿಟನಂ ತಕಿಟ ಕಿಟತೋ ತೋ ದಿಮಿತ ದಿಮಿತ ಕಿಟ ತೋಂ ತೋಂ ತತ ತೋಂ ತರಿ ತಕಿಟ ದಣ ತಕಿಟ ಜೊಣು ತಕಿಟ ದಿಮಿತ ಕಿಟ ತಜಿ ಕಿಟ ತೋಂ ತದಿಂಗ್ ಕಿಟ ತೋಂ ತದಿಂಗ್ ಕಿಣ ತೋಂ ತರಿ ತಕಿಟ ದಣ ತಕಿಟ ಜೊಣು ತಕಿಟ ದಿಮಿತ ಕಿಟ ತಜಿ ಕಿಟ ತೋಂ ತದಿಂಗ್ ಕಿಟ ತೋಂ ತದಿಂಗ್ ಕಿಣ ತೋಂ ಅಘೋರಾಯ ವಿಜಯ ನಾರಸಿಂಹಾಯ ಸಚ್ಚಿದಾನಂದ ಯೋಗ ಸಿಂಹಾಯ ಪ್ರಹ್ಲಾದ ಬಾಲಕ ಶ್ರೀ ನಾರಸಿಂಹ ವೇದ್ಯಾದ ವೇದಸೆ ಪುರುಷೋತ್ತಮಾಯ ಅಘೋರಾಯ ವಿಜಯ ನಾರಸಿಂಹಾಯ ಸಚ್ಚಿದಾನಂದ ಯೋಗ ನೃಸಿಂಹಾಯ ಪ್ರಹ್ಲಾದ ಬಾಲಕ ಶ್ರೀ ನಾರಸಿಂಹ ವೇದ್ಯಾಯ ವೇದಸೆ ಪುರುಷೋತ್ತಮಾಯ ಧ್ರುಗುಟ್ಟದರಿ ಧ್ರುಗುಟ್ಟ ದಣ ಧ್ರುಗುಟ್ಟ ಜೊಣ್ಣು ಧ್ರುಗುಟ್ಟ ದಿಮಿ ತರಿತ ದಣ ಜೊಣ್ಣು ದಿಮಿ ತಕಿಟ ದಿಮ್ ದಿಮ್
ಪರಿಪಾಲಕ ಶರಣಾಗತ ವತ್ಸಲ ಶಾಂತ ರೂಪ ಲಕ್ಷ್ಮೀ ನೃಸಿಂಹ ಭಕ್ತ ಪರಿಪಾಲಕ ಶರಣಾಗತ ವತ್ಸಲ ಶಾಂತ ರೂಪ ಲಕ್ಷ್ಮೀ ನೃಸಿಂಹ ಭಕ್ತ ಪರಿಪಾಲಕ ಶರಣಾಗತ ವತ್ಸಲ ಶಾಂತ ರೂಪ ಓಂ ನಾರಸಿಂಹ ನಮಸ್ತೆ ನಮಸ್ತೆ ಓಂ ನಾರಸಿಂಹ ನಮಸ್ತೆ ನಮಸ್ತೆ ಮಹಾನಾರಸಿಂಹ ನಮಸ್ತೆ ನಮಸ್ತೆ ಮಹಾನಾರಸಿಂಹ ನಮಸ್ತೆ ನಮಸ್ತೆ ಮಹಾನಾರಸಿಂಹ ನಮಸ್ತೆ ನಮಸ್ತೆ ಮಹಾನಾರಸಿಂಹ ಜೋರಾಯಣ ಕೈತಾಟಿ ಬರಡು ಮೆರಗ ನೆಂಪುದ ಕಾಣಿಕೆಯನ್ನು ಕೊಡು ಬಂದು ವಿನಂತಿ ಬಂದೊಂದುಲ್ಲ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ನೆತ್ತ 28ನೇ ವರ್ಷದ ಪರ್ಪದಲ್ಲೆಸೆದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮುಗಿತನದ ಚುಕ್ಕಿದೀಪುನಂಚಿನ ಪೊರ್ತು ಬತ್ತನೆ ಸೇರ್ದಿನಂಚಿನ ಮಾತ ಬಿನ್ನೆರೆಗೆ ಕುಡೋರ ಮೋಕೇಡಿ ಎದುಕೊನೊಂದು ನನ್ನ ದುಂಬುಗೋ ಈ ವೇದಿಕೆಡ ಸಭಾ ಕಾರ್ಯಕ್ರಮ ಪೆರಂಡು ಸೋಬೆತ್ತ ನಡುಟು ಒವೆ ಒಂಜಿ ಕಾರ್ಯಕ್ರಮ ಪೊರ್ಲು ನಡಪಡುಂದಾಂಡ ಆ ಕಾರ್ಯಕ್ರಮ ಪೊರ್ಲುಡು ನಡಪರೆಗೋಸ್ಕರ ನಮಕ್ ಮಮಲ್ಲ ದಾನಿ ನಕಲ್ನ ಅವಶ್ಯಕತೆ ಉಂಡಿಗೆ ಈ ಕಾರ್ಯಕ್ರಮಕ್ಕೆ ಇನ್ನಿತ ಮಲ್ಲ ದಾನಿ ನಕಲಾದ ನಮ್ಮೊಟ್ಟಿಗೆ ಎದುರುಗುಲ್ಲೆರೆ ದಿವಾಕರ ಅಮೂಲ್ಯ ರಬ್ಬರ್ ಇಂಡಸ್ಟ್ರೀಸ್ ದೈದಿದ ವೇದಿಕೆದ ಮಿತ್ತು ಬರಡು ಅಂಚನೆ AN ಕುಲಾಲ್ ದುರ್ಗಾ ರಬ್ಬರ್ ಇಂಡಸ್ಟ್ರೀಸ್ ದೈದಿದ ವೇದಿಕೆದ ಮಿತ್ತು ಬರಡು ಮಕ್ಕಳಿಗೆ ಜೋರಣ್ಣ ಕೈತಾಟಿ ಬರಡು ಒಬ್ಬೆ ಒಂಜಿ ಕಾರ್ಯಕ್ರಮ ಆವಡು ಒಬ್ಬೆ ಒಂಜಿ ತುಳುನಾಡು ತುಳು ಸಂಸ್ಕೃತ ಅಂಚನೆ ಶ್ರೀಧರ್ ಶೆಟ್ರ್ ಅಂಚನೆ ಉಮೇಶ್ ಪುಂಜರ್ ದೈದಿದ ವೇದಿಕೆದ ಮಿತ್ತು ಬರಡು ಶ್ರೀಧರ್ ಶೆಟ್ರ್ ಬಕ್ಕ ಉಮೇಶ್ ಪುಂಜರ್ ಒಬ್ಬೆ ರೀತಿಯ ಕಾರ್ಯಕ್ರಮ ಮಾಡಿ ನಮ್ಮ ಯಾಪಲ್ಲ ನಿಕಲ್ನ ಬೆರಿ ಸಹಾಯ ಉಲ್ಲ ಪನ್ಪುನಂಚಿನ ಮಮಲ್ಲ ಧೈರ್ಯ ಕೊರದು ಒಬ್ಬೆ ಕಾರ್ಯಕ್ರಮ ಪೊರ್ಲುಡು ನಡಪಾರ ಸಹಕಾರ ಮಲ್ಪನಂಚಿನ ದಾನಿ ನಕಲು ಜೋರಣ್ಣ ಕೈತಾಟಿ ಬರಡು ಮಕ್ಕಳಿಗೆ ನೆಂಪುದ ಕಾಣಿಕೆಯನ್ನು ಕೊರತು ಮಾನಾದಿಗೆಯನ್ನು ಮಲ್ಪಡು ಬಂದು ವಿನಂತಿನ ಮಲ್ತೊಂದಿಲ್ಲ ಕಲೆತ ಚಾತುರ್ಪುಡು ಈ ಚಾವಡಿಡು ರಂಗೇನಡು ನಟ್ಟಿ ಬೆನ್ನಿ ಬಾಕ್ಯಾರ್ ಕಂಡ ಆಟ ಕೂಟ ನೇಮದ ಪುರ್ಲದ ಕೂಟದೊಟ್ಟಿಗೆ ಆ ನಲಿಕೆದ ಒಟ್ಟಿಗೆ ಮೇನ್ಕಿನ ಚಿತ್ತನ ಈ ಚಾವಡಿ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ನೆತ್ತ 28ನೇ ವರ್ಷದ ಪರ್ಬದ ಲೇಸಡು ಐತ ಆಯ್ನ ಚಿತ್ತನ ಈ ಚಾವಡಿ ಲೇಸದ ಮುಕ್ತಲ್ದ ಲೇಸದಂಚಿ ನಂಬೈದ ಈ ಪುರ್ತುಡು ತುಳುನಾಡದ ಭಕ್ತಿ ಪೀಠಡು ಕುಲ್ದು ಅಭಯದ ಮದಿಪುನ ಕೊರ್ಪುನ ಚಿತ್ತಿನ ಭಾರ್ಗವ ಬೀಡು ಬಾರ್ಕೂರು ಮಾ ಸಂಸ್ಥಾನದ ಪೂಜ್ಯ ಶ್ರೀ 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 ಡಾಕ್ಟರ್ ವಿದ್ಯಾವಾಚಸ್ಪತಿ ವಿಶ್ವ ಸಂತೋಷ ಭಾರತಿ ಶ್ರೀಪಾದೇರು ಬೈದೇರು ಅರೆಲ್ಲ ತರೆ ತಗ್ಗಾದ ಈ ಪೊರ್ತುಡು ಭಕ್ತಿಡು ಎತ್ಕೊಂಡು ಚಾವಡಿ ಲೇಸನ ಮುಂದೇರ್ತೊಂದುಲ್ಲ ಸುವಂಚನೆ ವೇದಿಕೆಡೆ ಒಂಜಾತ ಧಾನ್ಯಕುಲ್ ನನ್ನಲ್ಲ ಮಿತ್ತರು ಚಾವಡಿಗೆ ಬಡೊಂದು ವಿನಂತಿ ಮಾಡ್ತೊಂದುಲ್ಲ ಗಿರೀಶ್ ಪೂಜಾರಿ ಇಂಡಸ್ಟ್ರಿಯಲ್ ಕೇಟರರ್ಸ್ ರಮೇಶ್ ಬಂಟ್ವಾಳ ಶಿಲ್ಪಾ ಪ್ರಾಡಕ್ಟ್ಸ್ ಉಮೇಶ್ ಶೆಟ್ಟಿ ಮಾಜಿ BBMP ಸದಸ್ಯರು ಪ್ರಜಿತ್ ಶೆಟ್ಟಿ ದೀಪಕ್ ಶೆಟ್ಟಿ ಚಾನೆಲ್ ಫ್ರೈಟ್ ಸರ್ವಿಸಸ್ ವಿಠಲ್ ದಾಸ್ ವಿಜಯ್ ಪ್ರಸಾದ್ ಶೆಟ್ಟಿ ಅಮರ್ನಾಥ್ ಶೆಟ್ಟಿ ತಿಲಕ್ ಕುಮಾರ್ ಸಾಲ್ಯಾನ್ CN ಮೆಂಡನ್ ಚಂದ್ರಗಿರಿ ಕುಂದರ್ ಕುಶಾಲಪ್ಪ ಇಂಟರ್ಸಿಟಿ ಜಗದೀಶ್ ಶೆಟ್ಟಿ ಜಗನ್ನಾಥ ರೈ ಅರವಿಂದ ಶೆಟ್ಟಿ ಪುರುಷೋತ್ತಮ್ ಚೇಂಡ್ಲ ದೈದಿದ ವೇದಿಕೆದ ಮಿತ್ತು ಬಡೊಂದು ವಿನಂತಿ ಮಲ್ತೊಂದುಲ್ಲ ಚಾವಡಿ ತುಳುವೆರೆ ಚಾವಡಿ ಬೆಂಗಳೂರದ 28ನೇ ವರ್ಷದ ಪರ್ಬದ ಲೇಸದ ಮುಕ್ತಲದ ಗಂತುಡುಲ್ಲ ಈ ಪುರ್ತುಡು ನಮ್ಮ ಒಟ್ಟಿಗೆ ಇನಿ ಅಭಯದ ಮದಿಪುನ ಕೊರ್ಪುನ ಚಿತ್ತನ
ಈ ಲೇಸನ ಉದಿಪನ ಮಲ್ಪನ ಚಿತ್ತಿನ ಪರಮ ಪೂಜ್ಯ ಶ್ರೀ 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 ಡಾಕ್ಟರ್ ವಿದ್ಯಾ ವಾಚಸ್ಪತಿ ವಿಶ್ವ ಸಂತೋಷ ಭಾರತಿ ಶ್ರೀಪಾದರು ಚಾವಡಿದ ಮಾನ್ಯಾದಿಗೆದ ಬೆನ್ನೆರಾದ ನಮ್ಮೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರಾಯನ ಚಿತ್ತನ ಶ್ರೀ ತಾರನಾಥ್ ಗಟ್ಟಿ ಅಚನೆ ಶ್ರೀ ಶಶಿಧರ್ ಶೆಟ್ಟಿ ಬರೋಡ ಶ್ರೀ ಭಾಸ್ಕರ್ ಶೇರಿಗರ್ ಅಚನೆ ಬಿಬಿಎಂಪಿದ ಸದಸ್ಯರು ಗೋವಿಂದರಾಜನಗರದ ನಿಕಟಪೂರ್ವ ಸದಸ್ಯರು ಶ್ರೀ ಉಮೇಶ್ ಶೆಟ್ಟಿ ಮೇರ್ನ ಸಾಧನೆ ತೂವೊಂದು ನಂದಿನಿ ಲೇಔಟದ ಬಿಬಿಎಂಪಿದ ಸದಸ್ಯರು ಶ್ರೀ ರಾಜೇಂದ್ರ ಕುಮಾರ್ ಮೇರ್ನ ಸಾಧನೆ ತೂವೊಂದು ಚಾರ್ಲ್ಸ್ ಗೋಮ್ಸ್ ಗುರುಕಾರ್ ತುಳುವೆರೆಂಕುಲು ಸಂಘಟನೆ ದಯಮಲ್ತ ಚಾವಡಿಗೆ ಬರೋಡು ಪಂದಕ್ಕೆ ಎಣುವುದಲ್ಲ ಅಂಚನೆ ತುಳುವೆರೆ ಚಾವಡಿದ ತೆಂಕಾಯಿದ ಗುರುಕಾರಾಯನ ಚಿತ್ರನ ಶ್ರೀ ಉಮೇಶ್ ಬಂಗೇರ್ ಅಂಚನೆ ದಕ್ಷಿಣ ಕನ್ನಡಿಗರ ಸಂಘ ಬೆಂಗಳೂರದ ಗುರುಕಾರಾಯನ ಚಿತ್ರನ ಡಾಕ್ಟರ್ ಕೆ.ಸಿ. ಬಲ್ಲಾಳ್ ಮುಕ್ಲೆಲ್ಲ ಚಾವಡಿಗೆ ಮೋಕೆಡಿ ಎತ್ಕೊಂದುಲ್ಲ ತುಳುವೆರೆ ಚಾವಡಿದ ಗುರುಕಾರ್ಲು ಮುಂಡಾಲಗುತ್ತು ವಿಶ್ವಕುಮಾರ್ ರೈಕುಲು ದಯಮಲ್ತದ ಚಾವಡ್ ఇప్పుడు తోడు ఇనిత ఈ 28ನೇ ವರ್ಷದ ಸಾಕ್ಷಿಯಾದ ನಡಪನ ಚಿತ್ತನ ತುಳುವೆರೆ ಚಾವಡಿ ಬೆಂಗಳೂರದ ಚಾವಡಿ ಲೇಸ್ತ ಗುರ್ಖಾರ್ಮೆದ ಗದ್ದಿಗೆಡಿಗೊಳ್ಳು ಚಿತ್ತನ ಈ ನಮ್ಮ ಕೂಟದ ಮಾನಾದಿಗೆದ ಗುರ್ಖಾರ್ಲು ತುಳುವೆರೆ ಚಾವಡಿ ಬೆಂಗಳೂರದ ಗುತ್ತು ಗುರುಕಾರಾಯನ ಚಿತ್ತನ ಶ್ರೀ ಪುರುಷೋತ್ತಮ ಚೇಂಡ್ಲ ಅಚನೆ ಮಾನ್ಯಾದಿಗೆದ ಇನಿ ತಮ್ಮನ ಪಡೆಪುನ ಚಿತ್ತನ ಕಡಮಜಲು ಶ್ರೀ ಸುಭಾಷ್ ರೈಕಲು ದಯಮಲ್ತದ ಇನಿತ ಚಾವಡಿಡು ಡಿ.ಕೆ. ಚೌಟ ಮೇರ್ನ ನೆಂಪುದ ಪ್ರಶಸ್ತಿನ ಪರಿಪುಣ ಚಿತ್ರ ರಾಷ್ಟ್ರೀಯ ಕೃಷಿ ಜಿಲ್ಲಾ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಾರು ಅಚನೆ ಬಂಗಾರದ ಪದಕನ ಕೃಷಿ ಸೇವೆಡು ಪಡೆಯಿನಾರು ಹಿರಿಯಾರು ಕಡಮಜಲು ಶ್ರೀ ಸುಭಾಷ್ ರೈಕಲು ಅಂಚನೆ ತುಳುವೆರೆ ಚಾವಡಿದ ತುಳುನಾಡದ ಸೇರಿ ಬಿರ್ದು ಮಾನಾದಿಗೆನ ಪಡೆಪುನ ಚಿತ್ತನ ಶಿಕ್ಷಕರು ಸಾಹಿತಿಲು ಆಯನ ಚಿತ್ತನ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಅಚನೆ ಸಮಾಜ ಸೇವೆಗೆ ಇನಿ ತಮ್ಮನನ್ ಪಡೆಪುನ ಚಿತ್ತನ ಶ್ರೀ ಈಶ್ವರ್ ಮಲ್ಪೆ ಮೇರ್ನ ಸಾಧೀನತ್ತು ಒಂದು ಈ ಪರ್ತುಡು ಸಮಾಜ ಸೇವೆಡು ಶ್ರೀ ಅರುಣ್ ಶೆಟ್ಟಿ ಕೂಡಿಬೆಟ್ಟು ದಯಮಲ್ತದ ಚಾವಡಿಗೆ ಬರೋಡು ತಮ್ಮನದ ಬಿನ್ನೇರ್ ನಕಲು ದಯಮಲ್ತದ ಚಾವಡಿಗೆ ಬರೋಡು ಪಂದಕ್ಕೆ ಏನೊಂದಲ್ಲ ಅಂಚನೆ ತುಳು ಸೇವೆಗಾದ ಇನಿ ದಿವಂಗತ ವಿಜಯಕುಮಾರ್ ಕುಲಶೇಖರ ಮೇರ್ನ ನೆಂಪುಗಾದ ಪ್ರಶಸ್ತಿನ ಪಡೆಪುನ ಚಿತ್ತನ ಶ್ರೀ GVS ಉಳ್ಳಾಲ್ ದಯಮಲ್ತದ ಚಾವಡಿಗೆ ಬಲೆ ಪಂಡ ನಿಕ್ಲೇನೆ ಮೋಕೆಡು ಎತ್ಕೊಂದೊಲ್ಲ ಅಂಚನೆ ಕೂಟದ ಮಲ್ಲ ಕಾರ್ಯಂತ್ಯರಾಯನ ಚಿತ್ತನ ಶ್ರೀ ರಘುವೀರ್ ನಾಯ್ಕ್ ದಯಮಲ್ತದ ಚಾವಡಿಗೆ ಬಲೆ ಅಂಚನೆ ಒತ್ತು ಗುರಿಕಾರ್ನಕಲು ಶ್ರೀ A.N. ಕುಲಾಲ್ ಎಂ ಜಗನ್ನಾಥ್ ಶ್ರೀಮತಿ ಭವಾನಿ ದಯಮಲ್ತದ ಚಾವಡಿಗೆ ಬರೋಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಎಂಕಲ್ನ ಒಟ್ಟಿಗೆ ಈ ಕೂಟದ ಆದಿದ ಗುರ್ಖರ್ 28 ವರ್ಷದ ತುಂಬು ಈ ಕೂಟನು ಕಟ್ಟಿನ ಚಿತ್ತಿನ ಶ್ರೀ ಇಳಂತಾಜೆ ಪ್ರಕಾಶ್ ಆಳ್ವೇರು ಈ ಪುರ್ತೋಡು ನಮ್ಮೊಟ್ಟಿಗೆ ಒಳ್ಳೆರು ಚಾವಡಿಗೆ ಬರೋಡು ಪಂದಕ್ಕೆ ಏನೊಂದಿಲ್ಲ ಒತ್ತು ಗುರುಕಾರ್ತಿ ಶ್ರೀಮತಿ ಭವಾನಿ ದಯಮಲ್ತದ ಚಾವಡಿಗೆ ಬಲೆ ಪಂಡದ ಏರೇನು ಚಾವಡಿಗೆ ಲೆತ್ತೊಂದಿಲ್ಲ ಅಚನೆ ಒತ್ತು ಗುರುಕಾರ್ನಕಲು ಶ್ರೀ A.N. ಕುಲಾಲ್ ಎಂ ಜಗನ್ನಾಥ್ ಶ್ರೀಮತಿ ಭವಾನಿ ದಯಮಲ್ತದ ಚಾವಡಿಗೆ ಬರೋಡು ಪಂದಕ್ಕೆ ಏನೊಂದಿಲ್ಲ ಬೈದಿನ ಚಿತ್ರನ ಎಂಕಲ್ನಲ್ಲಿ ಎಪ್ಪುಗು ಒಕ್ಕೊಂದು ಬತ್ತಿನ ಚಿತ್ತಿನ ಬಿನ್ನೇರ್ ನಕಲ ಒಟ್ಟಿಗೆ ಪರಮ ಪೂಜ್ಯ ಸ್ವಾಮೀಜಿಲನ ಒಟ್ಟಿಗೆ ಊರ್ದ ಬಿನ್ನೇರಾದ ಈ ಕೂಟದ ಯಜಮಾನ್ಯರ್ ನಕಲು ಈ ಚಾವಡಿಡು ಕುಲ್ಲುದು ಇನಿತ ಲೇಸನ ಬಾಮೇರ ಉಲ್ಲೇರು ತುಳುವೆರೆ ಚಾವಡಿ ಬೆಂಗಳೂರು ಒಂದೆತ್ತ 28ನೇ ವರ್ಷದ ಈ ಪರ್ಬದ ಲೇಸಡು ನಮ್ಮ ಉಲ್ಲ ತುಳುನಾಡ ತುಳುವ ಮಣ್ಣದ ನೆಲಟ್ಟು ಪುಟ್ಟು ಬದುಕದ ನಡೆಟ್ಟು ಪಜ್ಜೆಗೆ ಪಜ್ಜೆ ನದಿ ಒಂದು ಬೆನ್ನಿದ ಅಂಗಡು ಬೆಂಗಳೂರದ ಊರುಗು ಸೇರಿನ ಚಿತ್ತಿನ ತುಳುವೆರು ಬದುಕನ್ನು ಕಟ್ಟೊಂದು ತುಳುವೆರು ಒಂಚಾದು ಕಟ್ಟಿಕೂಟನೆ ತುಳುವೆರೆ ಚಾವಡಿ ಬೆಂಗಳೂರು ಕರಿನ 28ನೇ ವರ್ಷದ ಪಿರಾವು ಜಾತಿ ಧರ್ಮದ ಮೂಲ ನಾಡಂದೆ ತುಳುನಾಡು ತುಳು ಭಾಷೆದ ಉಡಲು ಮೂಸೊಂದು ತುಳುನಾಡ ಮಣ್ಣ ಮೂರಿದ ಕಮ್ಮೆನ ಪಾರ ಒಂದು ತುಳುವೆರೆಗೆ ತುಳುನಾಡಿಗೆ ಸಹಾಯದ ದೂರ ದಿಟ್ಟಿನದಿ ಒಂದು ಅವೆನು ಮೆತ್ತೊಂದು ಬೆಂಗಳೂರುದ ತುಳುವೆರ್ನ ಬೇನೆ ಬೇಪುಗು ನಿರೆಲಾದ ಸಂತೋಷು ಸಂಭ್ರಮಗು ಐತಾದ ಕನ್ನಡ ತುಳುವೆರ್ನ ಒಟ್ಟು ಬೆಸೆಪು ನಂಚಿತ್ತಿನ ಅರಸುಬೂಡು ಬೆಂಗಳೂರುದ ಗಟ್ಟಿ ಸಂಘಟನೆ ತುಳುವೆರೆ ಚಾವಡಿ ಬೆಂಗಳೂರುದ 28ನೇ ವರ್ಷದ ಅರ್ಥದಿಂಜಿ ಲೇಸು ಕಾಂಡೆಡ್ದು ಇತ್ತೆ ಮುಟ್ಟ ನಡ್ತೊಂದು ಬತ್ತಂಡು ನನ್ನ ರಾತ್ರಿ ಮುಟ್ಟ ನಡಪುನ ಚಿತ್ತನ ಈ ಲೇಸು ಉಡಲ್ದ ಲೆಪ್ಪುಗು ಮೋಕೆಡು ಬಿನ್ನೆರಾದು ಬೈದಿನ ಚಿತ್ತನ ತುಳುವ ಸಾಧಕೆರೆ ಈ ಚಾವಡಿಡು ಈ ಜಿಡ್ಡಿಡು ನಿಕಲು ಓಲಗಾತರು ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದು ತುಳುನಾಡದ್ದು ಬೈದಿನ ಚಿತ್ತನ ನಿಕಲೆ ಮಾತೆರೆಗಳ ಬೊಕ್ಕೊರ ಪುಡ್ಯಾಣ ಅಡ್ಯಾಣ ಪಾಡೊಂದು ಈ ಲೇಸುಗೆ ಆದಿನ ಕೊರಿಯರೆ ದೇವೇರ್ನ ಸುಗಿಪುದ ಒಟ್ಟಿಗೆ ನಮ್ಮೊಟ್ಟಿಗೂ ಕುಮಾರಿ ಅರ್ಪಿತಾ ದೇವೇರ್ನ ಸುಗಿಪುದ ಒಟ್ಟಿಗೆ ಕುಮಾರಿ ಅರ್ಪಿತಾ
ತುಳುವೆರೆ ತುಳುನಾಡ್ದ ತುಳುವ ಈ ಚಾವಡಿದ ಕಟ್ಟಿಗೆಜ್ಜೆ ಕಾರಡುಂಡು ಕಾರದ ಬಚ್ಚಲು ಆಜಿದಿಜಿ ಕೈಟು ಪತ್ತಿ ಪುರಲು ಅಂಚೆರೆ ಉಂಡು ಸ್ವರ ಮಾಜಿದಿಜಿ ಉಡಲು ಸನ್ಮಂತಡು ನಲ್ತೊಂದುಂಡು ಮೋಣ್ಣೆಡು ಮುಗುರು ತೆಲಿಕೆ ಮೂಡೊಂದುಂಡು ಕಾರಣ ಕೂಟದ 28 ವರ್ಷದ ಖುಷಿ ಸಂತೋಷು ಸಡಂಗರ ಈ ಚಾವಡಿ ಲೇಸನ ಪಟ್ಟು ನೆರೆ ದೇವರೇ ಸುಗುಪ್ಪಿದ ಒಟ್ಟಿಗೆ ಕುಮಾರಿ ಅರ್ಪಿತಾ. ಶ್ರೀ ವಿಘ್ನೇಶ್ವರ ವಿನಾಯಕ ವರ ಪ್ರಸಾದಿಸೋ ಗಜಾನನ ಶ್ರೀ ವಿಘ್ನೇಶ್ವರ ವಿನಾಯಕ ವರ ಪ್ರಸಾದಿಸೋ ಗಜಾನನ ಸುಮುಖನೆ ಹೇರಂಭೈ ಕದಂತನೆ ಸೌರಮುನಿ ವಂದಿತನೆ ಗಜಕರ್ಣನೆ ಸುಮುಖನೆ ಹೇರಂಭೈ ಕದಂತನೆ ಸೌರಮುನಿ ವಂದಿತನೆ ಗಜಕರ್ಣನೆ ಧೂಮ್ರಕೇತು ಗಣನಾಯಕ ಗಜಮುಖ ಲೋಕಪಾಲಕ ತಂದೆ ಗಣಪತಿ ಶ್ರೀ ವಿಘ್ನೇಶ್ವರ ವಿನಾಯಕ ವರ ಪ್ರಸಾದಿಸೋ ಗಜಾನನ ಶ್ರೀ ವಿಘ್ನೇಶ್ವರ ವಿನಾಯಕ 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 ಹರಿ ಓಂ. ಬೇನೆ ಬೀಪುನು ದೂರ ಮಲ್ಪನ ಚಿತ್ತನ ಸಿರ್ಕ್ ಸಂಕಟನ ನಾಶ ಮಲ್ಪನ ಚಿತ್ತನ ವಿಘ್ನ ನಿವಾರಕ ವಿನಾಯಕನ ನೆನೆ ತಂದು ಈ ಲೇಸಿಗ ಆದಿನು ಕೊರ್ನ ಚಿತ್ತನ ಕುಮಾರಿ ಅರ್ಪಿತಾಂಬೆರೆಗೆ ಬುಡುಬುಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಕನತ ಜಾಲಡು ಬನಟು ಅರಳದಿನ ಕಮ್ಮೆನದ ಪೂವಾದ ಊರು ಪರ ಊರು ಪತ್ತೂರುಗು ಪಸರಿನ ತುಳುವೆರೆ ಉಡಲ್ದ ಕೂಟ ತುಳುವೆರೆ ಚಾವಡಿ ಕೂಡು ಕಟ್ಟದ 28 ವರ್ಷದ ಐಸಿರ ಮಲ್ಲ ದೇಕಿದ ಊರ ಪೆರ್ಮೆದ ಬಿನ್ನೆರ್ನ ವಾಲಗ ಪಾಡಿ ಚಾವಡಿ ಏರಿ ಮತ್ತರ್ಮೆ ಹೊಸ ಗಲ್ಕಿ ಏರ್ಕಂಡು ಚಾವಡಿ ದುನ್ನ ಬನ್ನದ ಚಾಕ್ರಿದ ಬೇಲೆದ ಒಟ್ಟಿಗೆ ಮೆರೆಯಿನ ಚಿತ್ತನ ತುಳುವೆರೆ ಚಾವಡಿ ವರ್ಷಲ ಮಲ್ತಿನ ಸೇವೆಲು ಪಾಕ ತುಳುವ ಕೊಡಿ ಏರಿಯರೆ ಕೇಪುಲ ರಂಗ ಮೆನ್ಕೆರೆ ಮಲ್ತಿ ಕಜ್ಜಲು ಪಾಕ ತುಳುವೆರೆ ಚಾವಡಿ ಮಲ್ತಿನ ಚಿತ್ತಿನ ಬೆನ್ನಿ ಅವು ಇತಿ ಆದಿಡು ಪುದರ್ ಪುಗಾರ್ತೆನ ಪಡೆಯುತ್ತ ಒಟ್ಟಿಗೆ ನನ್ನ ಲಾತು ಮಲ್ಪಡು ಪಂಪಿನ ಚಿತ್ತಿನ ಚಿಂತನೆ ಯೋಚನೆ ಬಾಮಡುಂಡು ತುಳುವೆರೆ ಚಾವಡಿದ ಈ ಪುತ್ತುಡು ಬೈದಿನ ಚಿತ್ತನ ಪರಮ ಪೂಜ್ಯ ಸ್ವಾಮೀಜಿಲೇನು ಚಾವಡಿದ ಮಾತಾ ಬಿನ್ನಿರೇನು ಪೊರ್ಲ ಪಾತೆರಡು ಎತ್ಕೊನಿಯರೆ ನಮ್ಮೊಟ್ಟಿಗೆ ಉಲ್ಲೆರು ಕೂಟದ ಕಾರ್ಯಂತಿರು ಆಯ್ನ ಚಿತ್ತನ ಶ್ರೀ ರಘುವೀರ್ ನಾಯಕ್ ಈ ಪೊತ್ತುಡು ಚಾವಡಿದ ಬಿನ್ನೆರೇನು ಎತ್ಕೊಂಡು ಪಂಡಕ್ಕೆ ಏನೊಂದುಲ್ಲ ಕೂಟದ ಕಾರ್ಯಂತಿರು ಆಯ್ನ ಚಿತ್ತನ ರಘುವೀರ್ ನಾಯಕ್. ನಮಸ್ಕಾರ. ಯಾನ್ ನಮ್ಮೊಂದು ಬೈದಿನ ದೈವ ದೇವರನ್ನು ಸುಗಿತ್ತೊಂದು 28ನೇ ವರ್ಷದ ತುಳುವೆರೆ ಚಾವಡಿದ 28ನೇ ವರ್ಷದ ಪರ್ಬದ ಈ ಲೇಸಿಗೆ ನಿಕ್ಲೇನೆ ಈ ಪುರ್ತುಡು ಮಾತೆರಿಲ್ನ ಯಾನು ಎದುಕೊನ್ವೆ ಅಂಚೆನೆ ತುಳುವೆರೆ ಚಾವಡಿ 28ನೇ ವರ್ಷದ ಈ ಪರ್ಬದ ಲೇಸು ಬತ್ತದು ಇಮಿತ್ತ ಚಾವಡಿಡು ಓಲಗಾಯಿನ ಮಾತಾ ಬಿನ್ನಿರಲ ಅಂಚೆನೆ ತುಳುವೆರೆ ಚಾವಡಿದ ಮಿತ್ತು ಅಭಿಮಾನದಿದು ಇಂಕುಲನ ಲೆಪ್ಪುಗು ಒಪ್ಪಿಗೆ ಕೊರ್ನ ಈ ಲೇಸಿದ ಉದಿಪನ ಬುಕ್ಕ ನಮಕು ಆಶೀರ್ವಾದ ಅಂಚೆನೆ ಎಡ್ಡೆಪ್ಪುದ ಮದಿಪುನು ಕೊರಿಯರೆ ಬೈದುನ ಪರಮ ಪೂಜ್ಯ ಶ್ರೀ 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 ಡಾಕ್ಟರ್ ವಿದ್ಯಾ ವಾಚಸ್ಪತಿ ವಿಶ್ವ ಸಂತೋಷ ಭಾರತಿ ಶ್ರೀಪಾದರಿನ ಪಾದುಗು ಪುಡ್ಯ ಪಾಡೊಂದು ಈ ಮಲ್ಲ ಲೇಸಿಗೆ ಸ್ವಾಮೀಜಿಲೇನು ತುಳುವೆರೆ ಚಾವಡಿದ ಪರವಾದಲ ಸೇರ್ದಿಂತಿಂಚಿನ ಮಾತ ಎನ್ನ ತುಳು ಬಂಧುಲಿನ ಪರವಾದಲ ಆರೇನೆ ಈ ಪೊರ್ತುಡು ಮೋಕೆಡು ಎದುಕೊನುವೆ.
ತುಳುವ ಸೀಮೆದ ಭಾರ್ಗವ ಬೀಡು ಬಾರ್ಕೂರುದ ಪರಮ ಪೂಜ್ಯ ಶ್ರೀ ಶ್ರೀ ಡಾಕ್ಟರ್ ವಿದ್ಯಾವಾಚಸ್ಪತಿ ವಿಶ್ವ ಸಂತೋಷ ಭಾರತಿ ಶ್ರೀ ಪಾದರೇನು ಈ ಪುರ್ತುಡು ಚಾವಡದ ಕಟ್ಟುಮಟ್ಟದ ಪ್ರಕಾರ ಎದ್ಕೊನೆರೆ ಮುಂಡಾಲಗುತ್ತು ವಿಶ್ವಕುಮಾರ್ ರೈಕುಲು ಅಂಚನೆ ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಗೀತಾ ವಿಶ್ವಕುಮಾರ್ ರೈ ದಯಮಂತದ ಚಾವಡಿಗೆ ಬತ್ತದ ಪರಮ ಪೂಜ್ಯ ಸ್ವಾಮೀಜಿಲೇನಿ ಈ ಕೂಟದ ಗುರ್ಖಾರ್ ದಂಪತಿ ಸಮೇತವಾದ ಎತ್ಕೊಂಡು ಪಣದಕ್ಕೆ ಏನೊಂದುಲ್ಲ ಮಟ್ಟೆಲಗೆ ಪೂ ಪರಂದನ ಅರ್ಪಿತ ಮಲ್ತೊಂದು ಈ ಪೊತ್ತುಡು ಎತ್ಕೊನೆರೆ ಪೂಜ್ಯ ಸ್ವಾಮೀಜಿಲೇನು ತುಳುನಾಡದ ಅರಸು ಬೂಡುಗು ಬೈದಿನ ಚಿತ್ತಿನ ಪೂಜ್ಯ ಸ್ವಾಮೀಜಿಲು ಬಾರ್ಕೂರು ಬೀಡು ತುಳುವ ನಾಡದ ಶಿಲೆ ತುಳುವ ಮಣ್ಣದ ಶಿಲೆ ತುಳುವ ಭಾಷೆದ ಶಿಲೆ ಅಂಚಿತ್ತಿನ ಭಾರ್ಗವ ಬೀಡು ಬಾರ್ಕೂರುದ ಮಾ ಸಂಸ್ಥಾನದ ಪುರ್ಲ ಪೊಲಿಕೆಡು ತುಳುನಾಡದ ಕಟ್ಟು ಮಟ್ಟನ ತನ್ನ ಅಭಯದ ಮದಿಪುದ ಒಟ್ಟಿಗೆ ನೆಗತ ತೋಚಾವು ನಂಚಿತ್ತಿನ ಅವೇತೋ ಸಮಾವೇಶಡು ತನ್ನ ಚಾತುರ್ಪುನು ತೋಚಾಯನ ಚಿತ್ತಿನ ಪೂಜ್ಯ ಸ್ವಾಮೀಜಿಲಿಗೆ ನಮನ. ಅಂಚೆನೆ ಒವ್ವೇ ಸಭೆಕ್ ಒಂಜಿ ಸಭಾಧ್ಯಕ್ಷರು ಬೋಡು ಆ ಸಭಾಧ್ಯಕ್ಷರು ಬೇತೇರ್ಲತ್ ಎಂಕಲ್ನ ಪೆರ್ಮೆದ ತುಳುವೇರೆ ಚಾವಡಿದ ಗೌರವಾಧ್ಯಕ್ಷರಾಯನ ಪುರುಷೋತ್ತಮ ಚೇಂಡ್ಲೇರ್ ಆರೆಲ್ಲ ನಿಖಲ್ನ ಚಾವಡಿದ ಪರವಾದಲ ಬತ್ತಿತ್ತಿನ ಬಂಧುಗಳ ಮಾತಿನ ಪರವಾದಲ ಈ ಸಭಾಧ್ಯಕ್ಷರನ್ನ ಈ ಪೊರ್ತುಡು ಯಾನು ಮೋಕೆಡ್ ಎದುಕೊನ್ವೆ ಚಾವಡಿದ ಗುರ್ಖಾರಾಯನ ಚಿತ್ತಿನ ಶ್ರೀ ಪುರುಷೋತ್ತಮ ಚೇಂಡ್ಲ ಅಂಬೆರೇನು ಈ ಪೊರ್ತುಡು ಹರೀಶ್ ಬೇರೆ ಎತ್ಕೊಂಡು ಪಣದಕ್ಕೆ ಏನೊಂದುಲ್ಲ ಎಂಗಲ್ನ ಪದಾದಿಲು ಆಯ್ನ ಚಿತ್ತಿನ ಶ್ರೀ ಹರೀಶ್ ದಯಮತದ ಚಾವಡಿಗೆ ಬರಡು ಚಾವಡದ ನಿಲಟಿ ಪುನಚಿತ್ತಿನ ಎನಿತ ಈ 28ನೇ ವರ್ಷದ ಪರ್ವದ ಲೇಸನ್ನು ಪೊರ್ಲುಡು ಮಾನವನ ಚಿತ್ತಿನ ಈ ಪೊರ್ತುಡು ಚಾವಡಿದ ಗುರ್ಖಾರಾಯನ ಚಿತ್ತಿನ ಪುರುಷೋತ್ತಮ್ ಚೇಂಡ್ಲ ಬೇರೆನಿ ಎತ್ಕೊನೇರೆ ಹರೀಶ್. ಅಂಚೆನೆ ಈ ನಮ್ಮ ಚಾವಡಿದ 28ನೇ ವರ್ಷದ ಪರ್ಬದ ಈ ಲೇಸಿಗೆ ನಮಕು ನನೊಂಜಿ ಮಾಮಲ್ಲ ಭಿನ್ನೆರಾದ ಬೈದಿನ ನಮ್ಮ ಆಯ್ನ ತುಳು ಅಕಾಡೆಮಿದ ಅಧ್ಯಕ್ಷರಾಯನ ಗುರುಕಾರಾಯನ ತುಳು ಭಾಷೆದ ಬುಳಿಚ್ಚೆಲ್ಗೆ ತುಳು ಹೆಣ್ಮನೆ ಪರಿಚಯದಿಗೂ ಅಂಚೆನೆ ಕರ್ನಾಟಕ ರಾಜ್ಯದ ಎರಡನೇ ಭಾಷೆ ಆವಡು ನನ್ಪುನ ಒಂಜಿ ನೆಟ್ ಆರೆ ಸತತ ಪ್ರಯತ್ನ ಪಡೊಂದು ಪುಣಂತಿನ ನಮ್ಮ ತುಳುವೇರೆ ಚಾವಡಿದಲ ತುಳುವೇರ್ನ ಒಂಜಿ ಮೋಕೆದ ತುಳು ಅಕಾಡೆಮಿಕ್ದ ಅಧ್ಯಕ್ಷರಾಯನ ಶ್ರೀ ತಾರನಾಥ್ ಗಟ್ಟಿ ಆರೆಲ್ನ ಈ ಪೊರ್ತುಡು ಯಾನ್ ತುಳುವೇರೆ ಚಾವಡಿದ ಪರವಾದಲ ಬತ್ತನ ಮಾತೇರ್ನಲ್ಲ ಪರವಾದಲ ಆರೇನೆ ಚಾವಡಿಗೆ ಎದುಕೊನ್ವೆ ಚಾವಡದ ಬಿನ್ನೆರಾಯನ ಚಿತ್ತನ ತಾರನಾಥ್ ಗಟ್ಟಿಗೆ ಅಪ್ಪಿಗಾಡು ಬೇರೆನು ಈ ಪೊರ್ತುಡು ವಿಜಯಾನಂದ ಶೆಟ್ಟಿ ಚಾವಡಿದ ಕಟ್ಟುಮಟ್ಟಡು ಎತ್ಕೊಂಡು ಪಣದಕ್ಕೆ ಏನೊಂದುಲ್ಲ ಶ್ರೀ ವಿಜಯಾನಂದ ಶೆಟ್ಟಿ ಚಾವಡದ ಬಿನ್ನೆರು ಶ್ರೀ ತಾರನಾಥ್ ಗಟ್ಟಿ. ಅಂಚೆನೆ ನಮ್ಮೊಟ್ಟಿಗೂ ಇನ್ನಿ ತುಳುವೇರೆ ಚಾವಿಡಿದ 28ನೇ ವರ್ಷದ ಈ ಪರ್ಬದ ಲೇಸಿಗೆ ನಮ್ಮೊಟ್ಟಿಗೂ ಉಳ್ಳೇರು ದಕ್ಷಿಣ ಕನ್ನಡಿಗರ ಸಂಘದ ಅಧ್ಯಕ್ಷರು ಮಾತೆರೆಗಳ ಚಿರ ಪರಿಚಿತರಾಯನ ಮಾತ ಸಂಘ ಸಂಸ್ಥೆಗಳ ಬೇಲೆ ಮಂತದ ಮಾತೆರೆಗಳ ಓವಾನ್ಲ ಒಂಜಿ ಕಾರ್ಯಕ್ರಮಗಳ ಮಾತನೆಟ್ಲಾರು ಸಹಾಯ ಮಂತೊಂದು ಪನಂಚಿನ ಎಂಕಲ್ನ ಮೋಕೆದ ಡಾಕ್ಟರ್ ಕೆಸಿ ಬಲ್ವಾಲ್ರಿನೇ ಯಾನ್ ತುಳುವೇರೆ ಚಾವಡಿದ ಪರವಾದಲ ನಿಕಲ್ನ ಮಾತೆರ್ನ ಪರವಾದಲ ಮೋಕೆಡು ಎದುಕೊನ್ವೆ. ಡಾಕ್ಟರ್ ಕೆಸಿ ಬಳ್ಳಾಲ್ ಬೇರೆನೆ ಈ ಪೊರ್ತುಡು ಶ್ರೀಧರ್ ಶೆಟ್ಟಿ ಮೇರೆ ಎತ್ಕೊಂಡು ಪಣದಕ್ಕೆ ಏನೊಂದುಲ್ಲ ಶ್ರೀಧರ್ ಶೆಟ್ಟಿ. ಶ್ರೀಧರ್ ಶೆಟ್ಟಿ ದೇಮಲ್ತದ ವೇದಿಕೆ ಬರೋದಕ್ಕೆ ಅಂಚೆನೆ ನಮ್ಮೊಟ್ಟಿಗೂ ನಾನೊಂಜಿ ನಮ್ಮ ತುಳು ಸಂಘಗೂ ತುಳು ಸಂಘಟನೆಗೆ ತುಳು ಭಾಷೆದ ಬುಳೆಚೆಲಿಗೆ ತುಳುವೇರೆ ಚಾವಿಡಿದಲ ದುಂಬುದ ಒಂಜಿ ಸಂಘಟನೆ
ತುಳುವೆರೆಂಕುಲು ಆ ತುಳುವೆರೆಂಕುಲದ ಇನಿ ಗುರುಕಾರಾಯನ ಚಾರ್ಲ್ಸ್ ಗೋಮ್ಸ್ ಎಂಕುಲು ನೊಟ್ಟಿಗೊಳ್ಳೆರು ಆರೆಲ್ಲ ಈ ಪುರ್ತುಡು ತುಳುವೆರ ಚಾವಡಿದ ಪರವಾದಲ ಬತ್ತನ ಮಾತೆರ್ನ ಪರವಾದಲ ಈ ಲೇಸಿಗೆ ಮೋಕೆಡು ಎದುಕೊನ್ವೆ ಚಾವಡದ ಬಿನ್ನೆರೆಗೆ ಚಾರ್ಲ್ಸ್ ಗೋಮ್ಸ್ ಮೇರೆಗೆ ಈ ಪೊತ್ತುಡು ವಸಂತ ಬಂಗೇರ ಬೇರೆ ಎತ್ಕೊಂಡು ನೋಡ್ಪಂಡದಕ್ಕೆ ಏನೊಂದಿಲ್ಲ ಚಾವಡಿದ ಎಂಕಲ್ನ ಬಿನ್ನೆರೆ ಈ ಪೊತ್ತುಡು ಎತ್ಕೊನಿಯರೆ ವಸಂತ್ ಬಂಗೇರ ಅಂಚೆನೆ ತುಳುವೇರೆ ಚಾವಡಿದ ಮಾನಾದಿಗೆದ ಗುರುಕಾರಾಯನ ಎಂಕಲ್ನೊಟ್ಟಿಗೆ ಸತತವಾದ 20 ಈ ಸಂಘಟನೆ ಸ್ಥಾಪನೆ ಆಯನುಡ್ದುಕ್ಕ ಸತತವಾದ ತುಳುವೆರೆ ಚಾವಡಿಗೆ ಬೆನೊಂದುಲ್ಲಾಯ್ನ ತುಳುವೆರೆ ಚಾವಡಿದ ಏಳಿಗೆಗೆ ಸತತವಾದ ಪ್ರಯತ್ನ ಮಲ್ತೊಂದುಲ್ಲಾಯ್ನ ಎಂಕಲ್ನ ಪೆರ್ಮೆದ ಅಧ್ಯಕ್ಷರಾಯನ ಮುಂಡಾಲ ಗುತ್ತು ವಿಶ್ವಕುಮಾರ ರೈಲ್ನ ಯಾನ ಈ ಪುರ್ತುಡು ತುಳುವೆರೆ ಚಾವಡಿದ ಪ್ರವಾದಲ ನಿಕಲ್ನ ಮಾತೆರ್ನ ಪ್ರವಾದಲ ಮೋಕೆಡೆ ಎತ್ಕೊಂಡ್ವೆ ಕೂಟದ ಗುರುಕಾರ್ ರಾಯ್ನ ಚಿತ್ರನ ಮುಂಡಾಲು ಗೊತ್ತು ವಿಶ್ವಕುಮಾರ್ ರೈ ಬೇರೆನು ಈ ಪುರ್ತುಡು ವಿಶ್ವನಾಥ್ ಕುಲಾಲ್ ಬೇರೆ ಎತ್ಕೊಂಡು ನೋಡ್ಪಂಡದಕ್ಕೆ ಏನೊಂದಲ್ಲ ವಿಶ್ವನಾಥ್ ಎನ್ ಕುಲಾಲ್ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರದ 28ನೇ ವರ್ಷದ ಈ ಪರ್ವ ಕಾಲಡು ಗುರುಕಾರೆಯಾದ ತನ್ನ ಚಾಕ್ರಿನ ಮಲ್ಪನ ಚಿತ್ತಿನ ಶ್ರೀ ವಿಶ್ವಕುಮಾರ್ ರೈ ಬೇರೆನು ಈ ಪುರ್ತುಡು ವಿಶ್ವನಾಥ್ ಕುಲಾಲ್ ಎತ್ಕೊಂಡುಲ್ಲೇರು ಅಂಚೆನೆ ತುಳುವೆರೆ ಚಾವಡಿದ ಮಾತ ಕೆಲಸಗಳ ಮಾತ ರೀತಿಗಳ ಸಹಾಯ ಸಹಕಾರ ಅವ್ಯತ್ತೆಂದೇ ತುಳುವೆರೆ ಚಾವಡಿಗತ್ತೆ ಬೆಂಗಳೂರದ ಮಾತ ತುಳು ಸಂಘಟನೆಗಳ ಸಹಾಯ ಸಹಕಾರ ಕೊರಂದುಪುಣಂಚಿನ ಎಂಕಲ್ನ ತುಳುವೆರೆ ಚಾವಡಿದ ಉಪಾಧ್ಯಕ್ಷರಾಯನ ಶ್ರೀ ಎನ್ ಕುಲಾಲನ ಈ ಪುರ್ತುಡು ಚಾವಡಿದ ಪರವಾದಲ ನಿಕಲ್ನ ಪರವಾದಲ ಮೋಕೆಡು ಎದುಕೊನ್ವೆ ಚಾವಡಿದ ಬಿನ್ನೇರು ಎನ್ ಕುಲಾಲ್ ಬೇರೆನು ಈ ಪುರ್ತುಡು ನರೇಂದ್ರ ಶೆಟ್ಟಿ ಬೇರೆ ಎತ್ಕೊಂಡು ನೋಡ್ಪಂಡದಕ್ಕೆ ಏನೊಂದಲ್ಲ ನರೇಂದ್ರ ಶೆಟ್ಟಿ ಚಾವಡಿ ಪುನಂಚಿತಿನ ಎನ್ ಕುಲಾಲ್ ಈ ಕೂಟದ ಒತ್ತು ಗುರಿಕಾರರು ಅಂಚೆನೆ ನನೊಂಜಿ ಎಂಕಲ್ನ ಉಪಾಧ್ಯಕ್ಷರಾಯನ ತುಳುವೆರೆ ಚಾವಡಿದ ಉಪಾಧ್ಯಕ್ಷರಾಯನ ಶ್ರೀಮತಿ ಭವಾನಿ ಆರೆಲ್ಲ ತುಳುವೆರೆ ಚಾವಡಿದ ಪರವಾದಲ ಅನಿಕಲ್ನ ಮಾತೆರ್ನ ಪರವಾದಲ ಯಾನ್ ಮೋಕೆಡು ಎದುಕೊನ್ವೆ ಶ್ರೀಮತಿ ಭವಾನಿ ಬೇರೆನು ಈ ಪೊರ್ತುಡು ಶ್ರೀಮತಿ ಗೀತಾ ವಿಶ್ವಕುಮಾರ್ ಬೇರೆ ಎತ್ಕೊಂಡು ನೋಡ್ಪಂಡದಕ್ಕೆ ಏನೊಂದಲ್ಲ ಚಾವಡಿ ಪುನಚಿತ್ತಿನ ಪಿನ್ನೇದಿ ಈ ಕೂಟದ ಒತ್ತು ಗುರುಕಾರ್ತಿ ಶ್ರೀಮತಿ ಭವಾನಿ ಬೇರೆನು ಶ್ರೀಮತಿ ಗೀತಾ ವಿಶ್ವಕುಮಾರ್ ರೈ ತುಳುವೆರೆ ಚಾವಡಿದ ದುಂಬುಡ್ದು ನಡತೊಂದು ಬತ್ತಿನ ಒಂಜಿ ಸಂಪ್ರದಾಯ ಕರಾವಳಿದ ಸಾಧಕರೇನು ಅವು ಬೇತೆ ಬೇತೆ ಕ್ಷೇತ್ರಡುಪೋಡು ಅಕ್ಲೇನ ಮಾತೆನೆಲ್ಲ ಒಂಜಿ ಅಕ್ಲನ ಸಾಧನೆಯನ್ನು ಗುರುತಿಸಾದು ಕರಾವಳಿದ ಪ್ರದೇಶದ ಸಾಧಕರೇನು ಅವು ಕೃಷಿ ಉಪ್ಪು ಸ್ಪೋರ್ಟ್ಸ್ ಉಪ್ಪು ಸಾಹಿತ್ಯ ಉಪ್ಪು ಕಲೆ ಉಪ್ಪು ಇಂಚನಲ್ಲ ಓ ಸಮಾಜ ಸೇವೆ ಇಂದೇನು ಮಾತ ತುಳುವೆರೆ ಚಾವಡಿ ದುಂಬುಡ್ದಿಂಚಿ ಗುರುತಿಸ ಒಂದು ಬರೊಂದು ಪುನಃ ಒಂಜಿ ಸಂಘಟನೆ ಎಂಕ್ಲ ಗುರುತಿಸಾಯನಂಚಿನ ಹಲವಾರು ಸಾಧಕರು ಎಂಕಲ್ನ ಚಾವಡಿ ಹಿಡಿದು ಸನ್ಮಾನ ಸ್ವೀಕರಿತರಾಯನಕಲ್ನೇ ಇನಿ ಮಲ್ಲ ಮಟ್ಟದ ಪುರಸ್ಕಾರಗೂ ಅರ್ಹರಾತಿರು ಹಾಜಾಬಾ ಬಾಬ್ ಆರೆಲ್ನ ಎಂಕ್ಲ ಈ ಪುರ್ತುಡು ಆ ಸಮಯಡು ಮಂತ ಇನಿ ಯಾರು ಪದ್ಮಭೂಷಣ ನುಲದಿತ್ತಿರು ಅಂಚನೆ ಸುಮಾರು ಲೇಸಿನ ಎಂಕಲ್ನ ಸನ್ಮಾನಿತರಿಗೆ ಬೇತೆ ಬೇತೆ ರೀತಿಯ ಅಕ್ಲಿಗೆ ಸನ್ಮಾನ ತೆಗೆದನು ಅಂಚಿನ ಈ ಪುರ್ತುಡು ಎಂಕ್ಲ ಇನಿ ತುಳುವೆರೆ ಚಾವಡಿದ ಈ 28ನೇ ಪರ್ಬದ ಲೇಸಿಗೆ ಒಂಜಿ ಕೃಷಿಕರು ಮಾಮಲ್ಲ ಕೃಷಿಕರು ಸಾಹಿತ್ಯ ಆಯ್ನಂಚಿನ ಇನಿತ ಒಂಜಿ ತುಳುನಾಡದ ಸಿರಿ ಬಿರ್ದು ಮಾನಾದಿಗೆ ತಮ್ಮನ ಗೆತೊನ್ನಂಚಿನ ಶ್ರೀ ಕಡಮಜಲ್ ಶ್ರೀ ಸುಭಾಷ್ ರೈ ಆರೆಲ್ಲ ಯಾನ ತುಳುವೆರೆ ಚಾವಡಿದ ಪರವಾದ ಮೋಕೆಡು ಎತ್ಕೊಂಡ್ವೆ ಕಡಮಜಲು ಸುಭಾಷ್ ರೈ ಹಿರಿಯಾರು ಪೆರಿಯಾರು ಮೇರೇನು ಈ ಪೊರ್ತುಡು ಕೋಟಿ ಸುವರ್ಣ ಮೇರೆ ಎತ್ಕೊಂಡು ಪಂಡದಕ್ಕೆ ಏನೊಂದಲ್ಲ ಕೋಟಿ ಸುವರ್ಣ ಅಂಚೆನೆ ನನೊಂಜಿ ನಮ್ಮ ಸಾಧಕರು ಸಾಹಿತ್ಯ ಕ್ಷೇತ್ರಡು ಪುಗರ್ತದೆತ್ತನ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಆರೆಲ್ಲ ಯಾನೆ ಈ ಪೊರ್ತುಡು ತುಳುವೆರೆ ಚಾವಡಿದ ಮಾತ ಬತ್ತನ ಬಿನ್ನೆರ್ನ ಪರವಾದಲ ಅಕ್ಕಲೆ ಆರೇನೆ
ಈ ಲೇಸಿಗೆ ಮೂಕೆಡು ಎದ್ಕೊನ್ವೆ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್. ಚಾವಡಿನಿ ತಮ್ಮನ ಪಡೆವೇರೆ ಇಪ್ಪುನ ಚಿತ್ತನ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಮೇರೆನ ಈ ಪುರ್ತುಡು ಶ್ರೀಮತಿ ಅನಿತಾ ರಘುವೀರ್ ಮೇರ್ ಬತ್ತದ ಅರೆಗಮಾನ್ಯಾದಿಗೆ ಚಾವಡಿದ ಕಟ್ಟುಮಟ್ಟದ ಪ್ರಕಾರ ಅರೇನು ಎತ್ಕೊಂಡು ನೋಡ್ಪಂಡದಕ್ಕೆ ಅನ್ನೊಂದುಲ್ಲ ವಿಜಯಲಕ್ಷ್ಮಿ ಕಟೀಲ್ ಮೇರೆನ ಶ್ರೀಮತಿ ಅನಿತಾ ರಘುವೀರ್. ಶ್ರೀಮತಿ ಅನಿತಾ ರಘುವೀರ್. ಅಂಚೆನೆ ನಮ್ಮೊಟ್ಟಿಗೆ ನನ್ನೊಂಜಿ ನಮ್ಮ ಸಾಧಕರು ಆರು ಒಂಜಿ ಅಪೂರ್ವವಾಯಿನ ಮಾತ ರೀತಿಯ ಸಮಾಜ ಸೇವೆಯನ್ನು ಕೊರೊಂದುಳ್ಳಾಯಿನ ಅರುಣ್ ಶೆಟ್ಟಿ ಕೂಡಿಬಿಟ್ಟು ಆರ ಒಂಜಿ ಎಲ್ಲೇ ಕೆಲಸ ಅಲ್ಲ ಸಮಾಜಗೂ ಬಾಮಲ್ಲ ಸೇವೆನ ಮಲ್ತೊಂದಂಚಿನ ಒಂಜಿ ವ್ಯಕ್ತಿ ಅರುಣ್ ಶೆಟ್ಟಿ ಕೂಡಿಬಿಟ್ಟು ಆರೆಲ್ಲ ತುಳುವೆರ ಚಾವಡಿದ ಪರವಾದಲ ನಿಕಲ ಮಾತೆರ್ನ ಪರವಾದಲ ಮೋಕೇಡು ಎದುಕೊನ್ವ ತಮ್ಮನದ ಬಿನ್ನೆ ಅರುಣ್ ಶೆಟ್ಟಿ ಮೇರೇನ ಈ ಪೊರ್ತುಡು ದಿನೇಶ್ ಸುವರ್ಣ ಮೇರೆ ಎತ್ಕೊಂಡು ಪಂಡದಕ್ಕೆ ಅನ್ನೊಂದುಲ್ಲ ಪದಾದಿಲು ಆಯ್ನ ಚಿತ್ತನ ಶ್ರೀ ದಿನೇಶ್ ಸುವರ್ಣ. ಅಂಚೆನೆ ನಮ್ಮೊಟ್ಟಿಗೆ ನನ್ನೊಂಜಿ ಮಲ್ಲ ಸಾಧಕರೇ ಬರೋಡಿತ್ತಂಡೆ ಶ್ರೀ ಈಶ್ವರ್ ಮಲ್ಪೆ ಆರೆ ನಮಕ್ ಮಾತೆರೆಗಳ ಚಿರಪರಿಚಿತ ಒವೇ ಒಂಜಿ ನೀರುಡು ಬೂರ್ನಾವಡು ವೆಲ್ಲು ಬುನ ಸುದೆಟ್ಟು ಬೂರ್ನಾವಡು ಏರನೆಲ್ಲ ಮಾತ ಆ ರೀತಿಲ್ಲ ಸಹಾಯ ಆಕ್ಲಿಗೆ ಒಂಜಿ ಎಡ್ಡೆ ಕೆಲಸ ಮಲ್ತಂಚಿನ ಈಶ್ವರ್ ಮಲ್ಪೆ ನಮ್ಮೊಟ್ಟಿಗೆ ಬರೋಡಿತ್ತಂಡೆ ಆಂಡ ಇನೀತೆ ಆರಿಗೆ ಬೇತೊಂಜಿ ತುರ ಒಂಜಿ ಊರುಡು ಇರೋ ಒಂಜಿ ಸುದೀಕ ಪೂರ್ಣಂಚಿನ ಒಂಜಿ ವ್ಯಕ್ತಿನೇ ದೇರ್ಪನಂಚಿನ ಒಂಜಿ ಕಾರ್ಯಬತ್ತಿ ನಡೆದವರ ಈ ಪುರ್ತುಡು ಆರೆ ನಮ್ಮೊಟ್ಟಿಗೆ ಸೇರಿರಾಯಿಜಿ ಅಂಚೆನೆ ನಮ್ಮೊಟ್ಟಿಗೆ ನನ್ನೊಂಜಿ ನಮ್ಮ ತುಳುತ್ತ ಭಾಷೆಗೆ ತುಳು ರೆಡ್ಡನೇ ಭಾಷೆ ಆವಡುದು ಅನ್ಪುಣ ರಾಜ್ಯದ ರೆಡ್ಡನೇ ಭಾಷೆ ಆವಡುದು ಅನ್ಪುಣ ಒಂಜಿ ಪೊರಂಬಾಟೋಡು ಸತತವಾದ ಬೆನೊಂದುಲಾಯ್ನ ಎಂಕಲ್ನ GVS ಉಳ್ಳಾಲ್ ಆರೆಲ್ನ ಈ ಪುರ್ತುಡು ಯಾನ್ ತುಳುವೆರ ಚಾವಡಿದ ಪರವಾದ ಬತ್ತನ ಬಿಂದನ ಪರವಾದ ಮೂಕೆಡೆ ಎದುಕೊನ್ವೆ. ಸಾಧನೆದ ಬೇರೆ GVS ಉಳ್ಳಾಲ್ ಬೇರೆನು ಈ ಪುರ್ತುಡು ಲೋಕೇಶ್ ಗೌಡ ಮೇರೆ ಎತ್ಕೊಂಡು ಪಂಡದಕ್ಕೆ ಅನ್ನೊಂದುಲ್ಲ ಲೋಕೇಶ್ ಗೌಡ. ತುಳುವೆರೆ ಚಾವಡಿದ ಪದಾದಿಲು ಆಯ್ನ ಚಿತ್ತನ ಲೋಕೇಶ್ ಗೌಡ ಚಾವಡಿ ಪುನ ಚಿತ್ತನ ಎಂಕಲ್ನ ಬಿನ್ನೆ ಇನಿತ ತಮ್ಮನನ್ನು ಪಡೆ ಪುನ ಚಿತ್ತನ GVS ಉಳ್ಳಾಲ್ ಬೇರೆನು ಎತ್ಕೊಂಡು ಪಂಡದಕ್ಕೆ ಅನ್ನೊಂದುಲ್ಲ. ಏತೆ ನೊಪ್ಪಡು ಮಿತ್ತ ಎತ್ತು ಮಲ್ಲ ಬಿನ್ನಿರ್ನಕ್ಲ ಬತ್ತನ ಆಂಡ ನಿಖಿಲು ಬರಂದೆ ನಿಖಿಲು ಇಜ್ಜೆ ಅಂದೆ ಹೂವೇ ಒಂಜಿ ಕಾರ್ಯಕ್ರಮ ಪೂರ್ಲಾಪುಜಿ ಬತ್ತನ ಪ್ರತಿಯೊಂಜಿ ಬಿನ್ನೆರಗಿಲ್ಲ ಬತ್ತನ ಮಾತ ಎನ್ನ ತುಳು ಬಂದುಲೆನು ಯಾನ್ ಈ ಪೊರ್ತುಡು ಮಾತೆರೆಲ್ಲ ಮೂಕೆಡೆ ಎದುಕೊನೆ ಅಂಚನೆ ಏರಾನ್ಲ ಬಡ್ದು ಬೋದಿತ್ತನ ನಮ್ಮೊಟ್ಟಿಗೆ ಮಲ್ಲ ಮಲ್ಲ ಬಿನ್ನೆರಾಯನ ಕೆ ನಡಿಗೆರುಳ್ಳೇರು ನವೀನ್ ಹೆಗಡೆಯರು ಉಳ್ಳೇರು ನಾಗರಾಜ್ ಉಪಾಧ್ಯಾಯರು ಉಳ್ಳೇರು ಅಂಚೆನೆ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಪದಾಧಿಕಾರಿನಗಳು ಉಳ್ಳೇರು ನಿಖಲಿನ ಮಾತೆರಲ್ಲ ಪುದರ ಬಡ್ದು ಬೋದಿತ್ತಲ್ಲ ಈ ಪುರ್ತುಡು ಎಂಕ್ಲ ನೆನತ್ತೊಂದು ನಿಖಲಿಗೆ ಮಾತೆರೆಲ್ಲ ಯಾನ್ ಈ ಪುರ್ತುಡು ಮೂಕೆಡೆ ಎದುಕೊನ್ವ ಅಂಚನೆ ಎಂಕ್ಲ ರಾಜಾರಾಮ್ ಶೆಟ್ರು ಉಳ್ಳೇರು ತುಳುವ ಸಂಗಮದ ಅಧ್ಯಕ್ಷರಾಯನ ಮಾತ ಬತ್ತನಾಕಿರ ಮಾತೆರಲ್ಲ ಯಾನ್ ನನೋರ ನಿಖಲಿನ ತುಳುವೆರೆ ಚಾವಡಿದ ಈ 28ನೇ ವರ್ಷದ ಪರ್ಬದ ಲೇಸಿಗೆ ಮೂಕೆಡೆ ಎತ್ಕೊನ್ವೆ ಅಂಚನೆ ಎನ್ನ ಈ ರಡ್ಡು ಸ್ವಾಗತ ಭಾಷಣಗೂ ಮುಗಿತಲದ ಚುಕ್ಕಿದೀಪೆ. ನಮಸ್ಕಾರ. ಚಾವಡ್ ಇಪ್ಪುನ ಚಿತ್ತನ ಪರಮ ಪೂಜ್ಯ ಸ್ವಾಮಿ ಜಿಲೆನು ಅಂಚನೆ ಚಾವಡಿಗೆ ಬೈದಿನ ಚಿತ್ತನ ಎಂಕಲ್ನ ಮೋಕೆದ ಬಿನ್ನೆರೆನು ಸೇರ್ದಿನ ಸಭೆ ಸರ್ವೆರೆನು ಪುರ್ಲ ಕೊಡಕ್ಕೆನದ ಪಾತಿರೋಡು ಎತ್ಕೊನ್ನ ಚಿತ್ತನ ಎಂಕಲ್ನ ಕೂಟದ ಕಾರ್ಯಂತಿರು ಆಯ್ನ ಚಿತ್ತನ ಶ್ರೀ ರಘುವೀರ್ ನಾಯ್ಕ್ ಬೆರೆಗೆ ಬಿಡು ಉಡಲ್ದ ಸುಲ್ಮೆಲೆನು ಸಂದಾಯಿತ ಮತ್ತೊಂದು ಚಾವಡಿದ ಕಟ್ಟುಮಟ್ಟದ ಪ್ರಕಾರ ಚಾವಡಿದ ಭಿನ್ನನ ನಿಲಟಿಪುನ ಚಿತ್ತನೆ ಶ್ರೀ ರಘುವೀರ್ ನಾಯ್ಕ್ ಬೆರೆಗೆ ಉಮೇಶ್ ಪೂಂಜೇರು ಚಾವಡಿದ ಕಟ್ಟಮಟ್ಟದ ಪ್ರಕಾರ ಎತ್ಕೊಂಡು ಪಣದಕ್ಕೆ ಏನೊಂದುಲ್ಲ ಶ್ರೀ ಉಮೇಶ್ ಪೂಂಜೇರು ಕಾರ್ಯಂತಿರಾದ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು 28ನೇ ವರ್ಷದ ಈ ಪರ್ಬದ ಲೇಸು
ಬಾರಿ ಪೊರ್ಲುಡು ತನ್ನ ಕಜ್ಜನು ಮಲ್ತೊಂದು ಬತ್ತಿನ ಚಿತ್ತಿನ ಸಾಧಕರು ಶ್ರೀ ರಘುವೀರ್ ನಾಯಕ್ ಬೆರೆಗೆ ಬುಡು ಉಡಲ್ದ ಸೊಲ್ಮೆಲ ಒಟ್ಟಿಗೆ ಈ ಚಾವಡಿಗೆ ಮೋಕೆಡಿ ಎತ್ಕೊಂದುಲ್ಲೆ ಪತ್ತೇರಿ ಕೂಟಗೆ ವರ್ಷ 20 ಊರು ಬೆಂಗಳೂರು ಪೊತ್ತಿಯೊಂದು ಮಲ್ತಿ ಬೇಲೆಲು ಸಾರ ತುಳುವೆರೆಗೆ ತುಳುವ ಸಾಧಕರಿಗೆ ಸಂಪುದ ಗಾಳಿಯಾದ ಬೀಜಿದು ಉಡಲ ಬಾನುಡು ಕಲೆ ಸಾಹಿತ್ಯ ಸಾಂಸ್ಕೃತಿಕ ಗುಬ್ಬು ಆರೋಗ್ಯ ಧಾರ್ಮಿಕ ಚಾಕ್ರಿದ ದಾರಗೆ ಯಾದು ಮೆನ್ಕೊಂದು ಪಜ್ಜೆ ಗೆಜ್ಜೆದ ಬಲಕೆ ನಡಕೆದ ದುನಿಪುಡು ನಮ್ಮೊಡಲ ಗುಂಡುಡು ಮೋಕೆದ ಪನಿ ತಲ್ತದ ಮೆರೆಯಿನ ಚಿತ್ತಿನ ತುಳುನಾಡು ಅರಸು ಬೂಡುದ ಮಡಿಯಾದಿಪ್ಪುನ ಚಿತ್ತಿನ ಕೊಂಡಿ ತುಳುವೆರೆ ಚಾವಡಿ ಬೆಂಗಳೂರು ಈ ಪೊತ್ತುಡು ಈ ಕೂಟ ನಡ್ತು ಬತ್ತಿನ ಚಿತ್ತಿನ ಸಾದಿ ನನ್ನ ದುಂಬು ದೀಪನ ಚಿತ್ತಿನ ಪಜ್ಜದ ಮಿತ್ತು ಬಲ್ಪು ಪಾರಾಯರೆ ಪ್ರಸ್ತಾವನೆದ ಫಲಬುದ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಉಲ್ಲೆರು ನಮ್ಮ ಕೂಟದ ಗುರುಕಾರಾಯನ ಚಿತ್ತಿನ ಮುಂಡಾಲಗುತ್ತು ವಿಶ್ವಕುಮಾರ್ ರೈ ಪ್ರಸ್ತಾವನೆದ ಫಲಬುಡು ಸೇರ್ದಿನಂಚಿನ ಸಭೆಗೆ ರಡ್ಡು ಕೈತ ಸೊಲ್ಮೆ ಸಂದವಂತು ಮಿತ್ತ ಚಾವಡಿ ಇತ್ತನಂಚಿನ ಪರಮ ಪೂಜ್ಯ ಸ್ವಾಮೀಜಿಗೆ ಪಾದಸ್ಪರ್ಶ ಮಲ್ತಂತು ಗಣ್ಯ ವ್ಯಕ್ತಿಗಳೇನು ನೆನೆತ್ತೊಂದು ಇನಿ ತುಳುವೆರ ಚಾವಡಿ ನಡತ ಬತ್ತನಂಚಿನ ರೀತಿ ನೀತಿಲು ಒಂಜಿರಡ್ಡು ಪಾತ್ರನ ಪನ್ಯರೇನು ಇಷ್ಟಪಡಂದೊಳ್ಳೆ ಆತ್ಮೀಯ ಸೇರಿದಿನ ತುಳುವೆರೆ ಕರೆನ 20 ವರ್ಷೋಡು ಬೆಂಗಳೂರದ ರಾಜಬೋಡು ರಾಜಧಾನಿಡು ತುಳುವೆರ ಚಾವಡಿ ನಿರಂತರ ಬಾತು ನಿರರ್ಗಳ ಬಾತು ತುಳು ಸೇವೆಯನ್ನು ಮಲ್ತೊಂದು ಬತ್ತಿನ ಸಂಘ ಸಾರದ ವರ್ಮನತ್ತ ಸ್ವಲ್ಪ ಆಜನಿಸಬಿಡು ತುಳುಕೂಟ ಇತ್ತಿನ ಅಪಗ ತುಳುಕೂಟೋಡು ಅಪ ಇಂಕ್ಲ ಜವಣ್ಯರು ಇತ್ತ ಇಂಕ್ಲ ಪ್ರಾಯ ಆತಂಡು 10-12 ಜನ ಜವಣ್ಯರು ಆ ತುಳುಕೂಟದ ಹಿರಿಯರ ಆಗ್ಲನ ಒಂಜಿ ರೀತಿ ನೀತಿ ಎಂಕ್ಲೆ ಸರಿ ಬೋರಂತೆ ದಾದಾನ ಒಂಜಿ ಚೂರು ವ್ಯತ್ಯಾಸ ಬರ್ತದೆ ಎಂಕ್ಲೊಂಜಿ 10-12 ಜನ ಜವನಿಯರು ಆ ಪೊರ್ತುಲು ಜವನಿಯರು ಬಿದಾಯಿ ಬರ್ತದೆ ಕಟ್ಟನಂಚಿನ ಸಂಘ ಈ ತುಳುವೆರ ಚಾವಡಿ ಸಂಘ. ಈ ಸಂಘ ತುಳಿತ ವಿಷಯಡು ತುಳಿತ ಆಚಾರ ವಿಚಾರ ತುಳು ಸಂಸ್ಕೃತಿ ನೆತ್ತ ವಿಚಾರಡು ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮಗಳನ್ನು ಈ ತುಳುವೆರ ಈ ರಾಜಬೂಡು ರಾಜಧಾನಿಡು ಮಲ್ತೊಂದು ಬರ್ತದ. ಬೆತೆ ಬೆತೆ ಹೋರಾಟಗಳನ್ನು ಮಾಡ್ತದ, ಹಕ್ಕೊತ್ತಾಯ ಮಂಡನೆ ಮಾಡ್ತದ. ತುಳು ಭಾಷೆ ಹೆಣ್ಮನೆ ಪರಿಚಯದಗೂ ಸೇರೋಡು ತುಳು ಭಾಷೆ ರಾಜ್ಯ ಭಾಷೆ ಆವಡು ಪಂಪನ ಉದ್ದೇಶಡು ಫ್ರೀಡಮ್ ಪಾರ್ಕ್ ಕಡೆ ಸಾಧಾರಣ 3,000-4,000 ಜನನು ಸೇರ್ಸದು ಅಪಕ ಈ ನಿತ್ಯರ ದಿವಂಗತ ಅನಂತಕುಮಾರ್ ಆರಣ ಒಂಜಿ ಮುಂದಾಲತ್ತೋಡು ಊರದ ಮಾತ ಗಣ್ಯಾತಿ ಗಣ್ಯ ವ್ಯಕ್ತಿಗಳನ್ನು ಇಂಕ್ಲ ಲೆತ್ತದ ಬಟ್ ಅಣ್ಣ ದಾನೆ ಮಲ್ಪನಾಗ್ಲ ಬತ್ತಿಜರು ಜಯಮಾಲ ಮೆಕ್ಲನ ಮಾತಾರಲ್ಲ ಒಂಜಿ ಸೇರಿಗೆಡು ಪಾದಯ ಅಲ್ಪ ಒಟ್ಟು ಅದು ಪಾದಯಾತ್ರೆಡು ರಾಜಭವನಗೆ ಬತ್ತು ರಾಜ್ಯಪಾಲರಿಗೆ ಮನವಿನಿ ಕೊರಿಯ ಮುಖ್ಯಮಂತ್ರಿಗೆ ಮನವಿನಿ ಕೊರಿಯ ರಾಜ್ಯ ಭಾಷೆ ಅವಡು ಹೆಣ್ಮನೆ ಪರಿಚಯದಕ್ಕೆ ಸೇರೋಡು ತುಳುಕು ಪ್ರಾಧಾನ್ಯತೆ ತಿಕ್ಕೊಡು ಅಂಚನೆ ಕಂಬಳ ಉಂತಪ್ಪನ ಬರ್ತುಡು ಕಂಬಳದ ಬಗ್ಗೆ ಹೋರಾಟ ಮಲ್ತ ನಮ್ಮ ಶಿರಾಡಿ ಘಾಟಿ ಸಾಧಾರಣ ಅಧಪತನಗೂ ಬರ್ತಿತ್ತು. ಆ ಸರಿ ಅವಡು ಊರಿಗೆ ಪೋಪನಕ್ಲೆಗೆ ಭಾರಿ ಭಂಗವಂತುಂಡು ನಮ್ಮ ಘಾಟಿ ಸರಿಜ್ಜಿ ಈ ನಿಟ್ಟಿಡು ಇಂಕ್ಲ ಬೀದಿಗೆ ಜೊತೆ ಹೋರಾಟ ಮಾಡ್ತಾನೆ ಸಂಘದ ಮಾತಾ ಸಂಘದ ಒಟ್ಟಿಗೆ ತುಳುವೆರ ಚಾಡಲ ಒಂಜಿ ಆತ್ಮೀಯರೇ ಕೊರೋನಾ ತಂಚಿನ ಮಹಾಮಾರಿದ ಬರ್ತು ಏರಳ ಹಳ್ಳಿಡಿತ್ತನಗ್ಲು ಬಚ್ಚವಾಯರು ಪೇಟೆಡಿತ್ತನಗ್ಲು 4 ಗೋಟದ ಸುತ್ತ ಇತ್ತನಂಚಿನ ಪೊರ್ತುಡು ಪಿತಾಯಿಗೆ ಬರಂದನಂಚಿನ ಪೊರ್ತುಡು ಆತೊಂಜಿ ಸಾಹಿತ್ಯಲೇನು ಸಂಗೀತಗಾರರೇನು ಅಂಚನೆ ಒಂಜಿ ಆತ ಜೋಕ್ಲೇನು ಆನ್ಲೈನ್ ಮುಖಾಂತರ ಒಟ್ಟು ಮಲ್ತದು ಅಕ್ಲೆಗೆ ತುಳು ಭಾಷೆ ಬಂಡ ಇಂಚಿನ ತುಳು ಭಾಷೆ ದಾದ ಉಂಡು ನೆನ ಪೂರ ಮನವರಿಕೆ ಮಾಡ್ತದು ಆ ಜೋಕ್ಲಡ ಪದ್ಯ ಪನ್ಪಾದು ಇಂದು ಪೂರ ಆನ್ಲೈನ್ ಮುಖಾಂತರ ತುಳುನ ಆಯ್ನಾತು ಎತ್ತರಗೂ ದತ್ತೊಂದು ಪೋಪನಂಚಿನ ಕೆಲಸವನ್ನು ಈ ತುಳುವೆರ ಚಾವಡಿ ನಿರಂತರವತ್ತು ಮಲ್ತೊಂದು ಬರ್ತನು. ಆತ್ಮೀಯರೇ ಕಾರಣ ಕೆಲವು ವರ್ಷೋಡು ವಿಶೇಷ ಅಂಗವಿಕಲ ಚೇತನ ನಮ್ಮ ಊರು ಮಸ್ತ್ ಜನ ಒಳ್ಳೆಯರು. ಒಂಜಿ ಮುರಣಿಯುತ ಒಂಜಿ ಘಟನೆ
ಒಂಜಿ ಅಪ್ಪೆಗೆ 4 ಜೋಕುಲು ಮೂಜಿ ಜೋಕ್ಲೆಗಳ ಆ ಮೂಜಿ ಜೋಕುಲ ಅಂಗವಿಕಲರು ಒರಿಕೆಂಡ ಇಂಜಿನಿಯರ್ ಮಲ್ತಾರೆ ಒರಿಕೆಂಡ BCom ಮಲ್ತಾರೆ ಬುಕ್ಕೊರ್ಚಿ ಪೊಣ್ಣು ಆಜನ ಕ್ಲಾಸ್ ಅಕ್ಲೆಗೆ ದಾಲ ಅಂಗನೆ ಸರಿತಿ ಲಕ್ಕೆ ರಾಪಜಿ ದಾಲಾಪಜಿ ಅಂಚಿತ ನಕ್ಲನ್ನು ಗುರಿತು ತಂದು ಅಕ್ಲೆ ಇಲ್ಲಾಗ ಪೋತು ಅಕ್ಲೆಗೆ ಒಂಜಿ ಅಕ್ಲನ ಮನಸ್ಸು ಧೈರ್ಯನು ತುಂಬುದು ಅಕ್ಲೆಗೆ ತುಳ್ಳರ ಚಾವಡಿದ ಆಪುನಂಚಿನ ಒಂಜಾತು ಉಪಕಾರವನ್ನು ಮಲ್ತದ ಬತ್ತ ಇಂಚಿತ್ತಿನ ಬೆತೆ ಬೇತೆ ಒಂಜಿ ಕಾರ್ಯಕ್ರಮನು ಎಂಕ್ಲ ನಮ್ಮ ತುಳ್ಳರ ಚಾವಡಿ ಜೀವಂತುಂಡು ಆತ್ಮೀಯರೇ ಊರ್ದಾಗ್ಲು ನಮ್ಮ ಅಂಚತಿ ಎಂಕ್ಲಿಗೆ ಒಂಜಿ ಪ್ರೀತಿ ಊರ್ದ ಜನಕ್ಲಿಗೆ ಗಣ್ಯಾತಿ ಗಣ್ಯ ವ್ಯಕ್ತಿಗಳಿಗೆ ರಾಜಕಾರಣದಾಗ್ಲಿಗೆ ಮಾತರೆಗಳ ನಮ್ಮ ಮೊದಲ ಆದ್ಯತೆ ಪ್ರಥಮ ಪ್ರಶಸ್ತಿ ಕೊರ್ಪಣೆ ಇನ್ನಿಲ್ ಅಂಚನೆ ಈ ಸಭೆಗೆ ಮಾತರಲ್ಲಿ ಎತ್ತದ ಎಂಕ್ಲ ಲೆಪ್ಪಂತೆ ಏರೆಲ್ಲ ಬಾಕಿಜಿ ಅಣ್ಣ ದಾನ ಅನ್ಪಣೆ ತುಳ್ಳರ ಚಾವಡಿಗೆ ಅದೃಷ್ಟ ಅಜ್ಜ ಬೇತದಲ್ಲ ಬನ್ನಿ ರಬಜಿ ಅಂಚದು ಬಾರಿ ಬೇಜಾರದ ಸಂಗತಿ ಎಂಚನೆ ಇಪ್ಪಡು ನನ್ನ ದುಂಬುಗಳ ಅಂಚನೆ ತುಳುವರ ಚಾವಡಿ ತುಳುಕು ಬಾಡತು ಹೋರಾಟ ಮಲ್ಪ ತುಳುಕು ಬಾಡ ತುಳುತ ಸೇವೆ ಮಲ್ಪ ತುಳು ವಿಚಾರನು ನಮ್ಮ ಈ ರಾಜ ಬೂಡುಗು ಕಣತದು ಈ ಸುಂದರರಾಯಿ ಈ ವೇದಿಕೆಡು ನನ್ನ ದುಂಬುಗಳ ಬೆತೆ ಬೇತೆ ಎಡೆಡ್ಡೆ ಕಾರ್ಯಗಳನ್ನು ಮಲ್ತದು ಎಂಕ್ಲನ ಕೈಲಾಯನ ಸೇವೆಯನ್ನು ಮಲ್ಪ ಬಂಡದೆ ನಿಗಲಡ ಏನು ಕೇನೊಂದು ಎನ್ನ ಈ ಪಾತ್ರೆಗೂ ಚುಕ್ಕ ಜೀವಂತುಲ್ಲೆ ನಮಸ್ಕಾರ. ಕೂಟದ ಮಲ್ಪುನ ಚಾಕ್ರಿಗೆ ರಾಜಕೀಯದ ಸಕಾಯದ ದಿಟ್ಟಿಬೋಡು ಬೆಂಗಳೂರದ ತುಳುವೇರ್ನ ಈ ನಮ್ಮ ಬೇನೆನಕ್ಕೆ ನಂಚಿತನ ಬಾಮಿ ನಂಚಿತನ ಶಕ್ತಿ ಎಂಕ್ಲಿಗೆ ಕೊರಡು ಅವಕ್ಕೆ ತುಳುವೇರೆ ಚಾವಡಿ ಬೆನೊಂದುಂಡು ಪನ್ಪೆನ ಚಿತ್ತನ ಉಡಲಾಸೆದ ಪೊರ್ಲ ಪಾತೆರನು ಪಣ್ಣಿನ ಚಿತ್ತನ ಈ ಕೂಟದ ಗುರುಕಾರ್ಲಾಯನ ಚಿತ್ತನ ಮುಂಡಾಲಗುತ್ತು ವಿಶ್ವಕುಮಾರ್ ರೈಕ್ಲಿಗೆ ಬುಡುಬುಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ತುಳುವೆರೆ ಚಾವಡಿದ 28ನೇ ವರ್ಷದ ಗೌಜಿ ಸಡಂಗರದ ಪರ್ವ ರವೀಂದ್ರ ಕಲಾಕ್ಷೇತ್ರಡು ತುಳುವೆರೆ ಪರ್ವ ತಾಮರೆದ ಬಟ್ಟಲಡು ನೀರ ಪನಿಯಾದು ಮೋಕೆದ ಮಕ್ಕಡು ಮೆನ್ಕಿ ಪರೆಲಾದು ತಾಮರೆದ ಎಸಲ್ನೇ ಸೋಂಕಿನ ಕೆನ್ನಿಗೆ ನೆಂಪುದ ಆ ಪರೆಲು ಇನಿ ಗಟ್ಟಿಯಾತಡು ಜನ ಮನಸ್ಸದ ಗಿಟ್ಟ ಬೈದಂಡು ಕೂಟದ ರಟ್ಟೆದ ಪೊದಿಕೆ ಗಟ್ಟಿಯಾತಡು ಚಾವಡಿದ ದುಂಬುದ ಪಜ್ಜೆಗೆ ಬುಲ್ಪನು ತೋಜಾಯರೆ ಪರಮ ಪೂಜ್ಯ ಸ್ವಾಮೀಜಿಲು ನಮ್ಮೊಟ್ಟಿಗೆ ಉಲ್ಲೇರು ಚಾವಡಿದ ಮಾತಾ ಮಾನ್ಯಾದಿಗೆದ ಬಿನ್ನೆರ್ನಕಲ್ನ ಕೈಟ್ ಈ ತುಳುವೆರೆ ಚಾವಡಿ ಬೆಂಗಳೂರು ನನ್ನ ದುಂಬುಗು ವಾ ರೀತಿ ಪೋವಡು ಪನ್ಪಿನೆಕ್ ಬುಲ್ಪು ತೋಜಾಯರೆ ನೀನೆಡ್ದು ನಿನೆಕ್ ತುಡರ್ನು ಅರ್ಲಾದು ಈ ಪೊರ್ತುಡು ಬುಲ್ಪುನು ಪಾರಾವೇರು ಪರಮ ಪೂಜ್ಯ ಸ್ವಾಮೀಜಿಲು ಬಾರ್ಕೂರು ಬಾರ್ಕವ ಬೀಡುದ ಪರಮ ಪೂಜ್ಯ ಶ್ರೀ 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 ವಿದ್ಯಾ ವಾಚಸ್ಪತಿ ವಿಶ್ವ ಸಂತೋಷ ಭಾರತಿ ಶ್ರೀಪಾದರು. ಉದಿತಂಡು ಏರ್ನನ್ನ ತಿಬಿಲೆ ಏರ್ನನ್ನ ಗಾಣನ ಏರು ಸುಂದಿನ ನೆನೆಕುಲ ಪುಟ್ಯ ಬೂರುಗ ನನಲ ಬೆಳಗೋಡು ತುಡರ್ಲು ಗಾಳಿ ದಪ್ಪರ ಒಯ್ಲು ಬತ್ತುಂಡ ಕೈನು ಅಡ್ಡ ಪತ್ತುಗ
ಉಸುಲು ಬೆಸರು ಆನಂದಾಂಡ ಒಂತೆ ದೂರ ಉಂತುಗ ಮೂಡ ಹಿಡ್ದು ಬತ್ತಂಡು ಸಿರಿ ಮಣ್ಣ ಸಾನಾದಿಗೆ ಪಡ್ಡ ಹಿಡ್ದು ಕಂತೆರು ಬುಲ್ಮುಗಲ ಪರ್ತಿ ಬತ್ತಿಗೆ ತೆಂಕಾಯಿದ ಕೊಪ್ಪರ ತಾರೆದ ಗಾಣ ದೆನ್ನೆಗೆ ಬಡಕಾಯಿ ಮಣ್ಣಿಡ್ದು ಸೋಂಕರಿಪುನ ಚಿತ್ತಿನ ಬುಲ್ಕಿಟಿಕಿಲೆನ ಒಟ್ಟಿಗೆ ತುಡರ್ ಅರ್ಲಂಡು ಇನಿ ಪರಮ ಪೂಜ್ಯ ಸ್ವಾಮೀಜಿಲೆನ ಕೈಟ್ ಈ ಚಾವಡಿಡು ಪ್ರತಿ ವರ್ಷಲ ಸಾಧಕರಿಗೆ ಬಾಮಿನ ಚಿತ್ತನ ಅಕ್ಲಿಗೆ ತಮ್ಮನ ಪಾಡುನ ಚಿತ್ತನ ಕಜ್ಜನು ಆನಿಡ್ದು ಇನಿವರೆ ಮುಟ್ಟಲ ಮಲ್ತೊಂದು ಬತ್ತೇರು ಆ ಅಂಗಲಾಪುಡು ಬೆನ್ನಿನ ಚಿತ್ತಿನ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಈ ಪೊರ್ತುಡು ಮಾನ್ಯಾದಿಗೆದ ತಮ್ಮನ ಪಾಡುನ ಚಿತ್ತನ ಪೊರ್ತು ಸಾಧಕೆರೆಗೆ ಈ ಬದುಕು ಪಂಪಿನ ಜಾರಂಗಿ ಎಲ್ಡು ಜಾರ್ದು ಸಾಧನೆದ ಹೊರಟು ಜೇರ ಏರಿನಕಲು ತುಳುವೆರೆ ಚಾವಡಿದ ಈ ಜಗಲಿಡು ತಮ್ಮನ ಪಾಡ್ದು ಬಲ್ಮನದ ಅಟ್ಟಣೆ ಮಲ್ತದ ಈ ಸಾಧಕ ಮಾನ್ಯರು ಕಷ್ಟನು ತೆರೆದು ಇಷ್ಟದ ಬೇಲೆಗೆ ಪಜ್ಜದಿ ನಕಲು ನೂಲು ದಂಚಿನ ತಾದಿಡು ತರೆ ಒಂದು ಕಲ್ಲು ಮುಳ್ಳುದ ಸಾರಕತೆಕ್ ಸಾಕ್ಷಿ ಆಯ್ನಕಲು ಪೂ ಪುರ್ಪದ ಪೊರ್ಲ ಕಮ್ಮೆನದ ಮರ್ಯಾದಿಗೆದ ಗೆಲ್ಮೆದ ಗಂತುಗೆ ಎತ್ತಿನಕಲು ಸಾರ ಸೀಮೆದ ರಾಜ್ಯ ಪಟ್ಟದ ಮಾನ್ಯಾದಿಗೆದ ತಮ್ಮನ ಪಡೆದು ಅರಸು ಮುಂಡಾಸು ದೀನಕಲು ಪೆರ್ಮೆದ ಸಾಧನೆ ಮಲ್ತಿನಕಲು ಅಂಚಿ ಸಾಧಕೆರೆನು ಅಜತ್ತದು ಪೆಜ್ಜಿದು ಇನಿ ಈ ಚಾವಡಿಡು ತಮ್ಮನ ಬಲ್ಮಣ್ಣಡು ಬಾಮಿನ ಚಿತ್ತನ ಪೊರ್ತು ನಮವುಲ್ಲ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಉಳ್ಳಿರು ಹಿರಿಯಾರು ತುಳುವೆರೆ ಚಾವಡಿದ ತುಳುನಾರ್ದ ಸಿರ್ದು ಬಿರ್ದು ಮಾನ್ಯಾದಿಗೆದ ತಮ್ಮನ ಪಡೆಪನ ಚಿತ್ತನ ಪೆರಿಯ ತುಳುವ ಕನ್ನಡ ಸಾಹಿತಿ ಡಿ.ಕೆ. ಚೌಟ ಮೇರ್ನ ನೆಂಪುಗಾದ ಪ್ರಶಸ್ತಿನ ಪಡೆಪನ ಚಿತ್ತನ ಕಡಮಜಲ್ ಶ್ರೀ ಸುಭಾಷ್ ರೈಕಲು ತಮ್ಮನದ ಮನೆಕ್ ಬರೋಡು ಪಂದಕ್ಕೆ ಅನ್ನೊಂದುಲೆ ಬಲೆ ಹಿರಿಯರೆ ತಮ್ಮನದ ಮನೆಕ್ ಈ ಪೊರ್ತುಡು ತಮ್ಮನನ ಸಂದಾಯಿತ ಮಲ್ಪುವ ಸುಭಾಷ್ ರೈ ಕಡಮಜಲು ಡಿ.ಕೆ. ಚೌಟ ನೆಂಪುದ ತಮ್ಮನ ಶ್ರೀ ಸುಭಾಷ್ ರೈ ಕಡಮಜಲು ಮೇರೆಗೆ ನಟ್ಟಿ ಬೆನ್ನಿ ಸಾಗುಳಿದ ಬಗೆಟ್ ಎಡೇನ ಗೇನ ತೆರಿಯೊನ್ನ ಚಿತ್ತಿನ ಪೆರಿಯಾರು ಸಾಹಿತ್ಯ ಲೋಕಗ 4 ಕೃತಿಕ್ಲೇನು ಬರೆದು ಸಂದಾಯ ಮಲ್ತಿನ ಚಿತ್ತಿನ ಬರವು ಬೀರೆ ಸಮಾಜ ಸೇವೆ ಸಂಘಟನೆದ ಹೊರಟು ಲೋಕ ಮಾನಿನ ಚಿತ್ತಿನ ಸಾಧಕರು ಸಹಕಾರಿ ರಂಗದ ಚಾಕ್ರಿದಾರು ನಮ್ಮ ತಮ್ಮನದ ಬೀರೆರು ಇತ್ತೆ ಅರ್ನ ಪೊಲಬು ನಮ್ಮ ಚಿತ್ರ ಪರದೇಡು ಮೈಕ್ ಆನ್ ಅಂಚನೆ ಸುಭಾಷ್ ಕಡಮಜಲ್ ಆರ್ನ ಧರ್ಮಪತ್ನಿ ಪ್ರೀತಿ ಆರ್ಲ ವೇದಿಕೆಗೆ ಬರೋಡು ಸುಭಾಷ್ ರೇನೊಟ್ಟಿಗೆ ಆರ್ಲ ಈ ವೇದಿಕೆಗೆ ಬರೋಡು ನನ್ನದಕ್ಕೆ ಏನೊಂದಿಲ್ಲ ವಿಟಿ ಆಡಿಯೋ ಮೈಕ್ ಕಡಮಜಲು ಶ್ರೀ ಸುಭಾಷ್ ರೈಕ್ಲಿನ ಪೊಲಬನು ತೆರಿಪಾಯರೆ ವರ್ಷದ ಲೇಸು ಈ ಲೇಸುಡು ಹಿರಿಯ ತುಳು ಕನ್ನಡ ಸಾಹಿತಿ ಡಿ.ಕೆ. ಚೌಟ ಇಮೆರ್ನ ನೆಂಪುದ ಬಿರ್ದು ತಮ್ಮನದ ಓಲೆ ಶ್ರೀ ಸುಭಾಷ್ ರೈ ಕಡಮಜಾಲ್ ಎಂಬೆರೆಗೆ ಮೂಟದ ತುಳುವ ಬಂದುಲೆ ಪುತ್ತೂರು ತಾಲೂಕುದ ಕೆದಂಬಾಡಿ ಊರುದ ಮುಂಡಾಲಗುತ್ತು ಶ್ರೀ ಮಾಯಿಲಾ ರೈ ಬೊಕ್ಕ ಶ್ರೀಮತಿ ಪದ್ಮಾವತಿ ರೈ ದಂಪತಿಲೆನ ಮೋಟದ ಮಗೆ ಕಡಮಜಾಲ್ ಶ್ರೀ ಸುಭಾಷ್ ರೈ ಆಯ್ನ ಈರು BA ಪದವಿನ ಸಾರತ್ತ ವರ್ಮನುತ್ತ 74ನೇ ಇಸವಿಡು ಪುತ್ತೂರುದ ಸಂತ ಫಿಲೋಮಿನಾ ಕಾಲೇಜಿಡು ಪಡೆತಾರೆ ಬೆನ್ನಿ ಮಲ್ತದು ಬೆನ್ನಿದ ಬಗೆಟ್ಟು ಪ್ರಬಂಧ ಮಂಡನೆ ಮಲ್ತದಾರೆ ಬೊಕ್ಕ ಟಿವಿ ಪತ್ರಿಕೆ ಮಾಧ್ಯಮಡು ಬೆನ್ನಿದ ವಿಷಯಡು ಸಂದರ್ಶನಗಳನ್ನು ಕೊಡ್ತಾರೆ ಸಾಹಿತ್ಯ ಕ್ಷೇತ್ರಡು ಒಟ್ಟು 4 ಕೃತಿಗಳನ್ನು ಬರೆತಿನಾರು ಈರು ಸಮಾಜ ಸೇವೆ ಸಂಘಟನೆ ಬೊಕ್ಕ ಸಾಹಿತ್ಯ ಕ್ಷೇತ್ರಡು ರಾಷ್ಟ್ರ ರಾಜ್ಯ ತಾಲೂಕು ಮಟ್ಟಡು ಪುಗಾರ್ತೆ ಪಡೆಯಿನಾರು ಕೆಯ್ಯೂರು ಕೆದಂಬಾಡಿ ಸೇವಾ ಸಹಕಾರಿ ಸಂಘ ಬೊಕ್ಕ ಪುತ್ತೂರು ಭೂ ಅಭಿವೃದ್ಧಿ ಬ್ಯಾಂಕ್ದ ಅಧ್ಯಕ್ಷರಾದ ಸೇವೆ ಮಲ್ತಿನಾರು ಬ್ಯಾಂಕ್ ಆಫ್ ಬರೋಡಾ ಪ್ರವರ್ತಿತ ವಿಜಯ ಗ್ರಾಮೀಣ ಅಭಿವೃದ್ಧಿ ಪ್ರತಿಷ್ಠಾನದ ನಿರ್ದೇಶಕರಾದ ಅನುಭವ ಪಡೆಯಿನಾರು ಜಿಲ್ಲಾ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಬೊಕ್ಕ ರಾಷ್ಟ್ರೀಯ ಕೃಷಿ ಪ್ರಶಸ್ತಿ ಪಡೆದು ಬಂಗಾರದ ಪದಕ ಪಡೆಯಿನಾರು ಅತ್ತಂದೆ ಅನೇಕ ಸಂಘ ಸಂಸ್ಥೆಗಳಿದ್ದು ಬಿರ್ದು ಮಾನಾದಿಗೆ ಪಡೆಯಿನ ಪುಣ್ಯವಂತಿ ಈರು
ಇರೆನ ಸಾಧನೆಯನ್ನು ಗಮನಡ್ದಿ ಒಂದು ವಿನಯ ಗೌರವಡು ಪೆರಿಯ ತುಳು ಕನ್ನಡ ಸಾಹಿತಿ ಡಿ.ಕೆ. ಚೌಟ ಮೆರ್ನ ನೆಂಪುದ ಬಿಡ್ದು ಮಾನಾದಿಗೆನು ಸಂದಾದು ಪೆರ್ಮೆ ಪಡೆಯೊಂದುಲ್ಲ ಇರೆಗೆ ಇರೆನೊಟ್ಟುಗು ಪುಗೆಲು ಕೊರ್ದು ಬೆನ್ಪುನಕ್ಲಿಗೆ ಈರು ಬಯಕುನ ಮಾತಾ ಎಡ್ಡೆ ಕಜ್ಜೊಲೆಗೆ ದೈವ ದೇವರು ಬೆರಿಸಕಾಯ ಇತ್ತದು ಕಾಪಾಡಡು ಇರೆನ ಕೀರ್ತಿ ಸಮಾಜಡು ನನಲ ಹೆಚ್ಚಾವಡು ಇರೆಗೆ ನನಲಾತು ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯನು ಆ ದೇವರು ಕೊರಡಂದು ಸುಗುತ್ತನುವ ಉಡಲ್ ದಿಂಜಿ ಸೊಲ್ಮೆಲು ಮಾನಾದಿಗೆದ ಗುರ್ಕಾರ್ಲು ಶ್ರೀ ಪುರುಷೋತ್ತಮ ಚೇಂಡ್ಲ ಗುರ್ಕಾರ್ಲು ಮುಂಡಾಲ ಗುತ್ತು ಶ್ರೀ ವಿಶುಕುಮಾರ್ ರೈ ಮಲ್ಲ ಕಾರ್ಯಂತೆರು ಶ್ರೀ ರಘುವೀರ್ ನಾಯ್ಕ್ ಬೊಕ್ಕ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಸೊಲ್ಮೆಲು ಕಡಬಜಲು ಶ್ರೀ ಸುಭಾಷ್ ರೈಕ್ಲಿಗೆ ನನ್ನ ಶಿಕ್ಷಕರು ಸಾಹಿತಿಲು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ತಮ್ಮನದ ಮನೆಗೆ ಬರಡು ಪಣ್ಣದಕ್ಕೇನೊಂದಲ್ಲೇ ಮಲ್ತಿನ ಚಿತ್ತಿನ ಸಾಧನೆಗೆ ಈ ಪುರ್ತುಡು ತುಳುನಾಡದ ಸಿರಿ ಬಿರ್ದು ಮಾನಾದಿಗೆ ತುಳುವೆರೆ ಚಾವಡಿದ ಈ ಚಾವಡಿಡು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಸರ್ಕಾರಿ ಪ್ರೌಢಶಾಲೆದ ಶಿಕ್ಷಕಿಯಾದ ಬರೋದ ಬಿರ್ಸೇದಿಯಾದ ಸಾಹಿತ್ಯ ರಂಗಡು ಪುದರ್ ಗೆಲ್ತಿನ ಚಿತ್ತಿನ ಪೆರ್ಮೆದ ಸಾಧಕಿ ಲೇಸು ಮಾನವನ ಸುಧಾರಕೆದಾರ ಇನಿ ತುಳುನಾಡ ಸಿರಿ ಮಾನಾದಿಗೆ ಪಡೆಪಿನ ಚಿತ್ತಿನ ಬಿನ್ನೆದಿ ಈ ಪುರ್ತುಡು ಅರ್ನ ಪೊಲಬು ಈ ಚಿತ್ರ ಪರದೇಡು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಎಂಸಿ ಬಡಾವಣೆ ವಿಜಯನಗರ ಬೆಂಗಳೂರು ಮುಕ್ಲೆನ ಅಟ್ಟನೆಡು ಇನಿ ಆಟಿ 19 ಪೋಪಿನಾನಿ ತೇದಿ ಜುಲೈ 26ನೇ ತಾರೀಕು 2025 ಐತಾರದಾನಿ ರವೀಂದ್ರ ಕಲಾಕ್ಷೇತ್ರ ನಡತಿನ ಕೂಟದ 21ನೇ ವರ್ಷದ ಪರ್ಬದ ಲೇಸು ಈ ಲೇಸುಡು ತುಳುನಾಡ್ದ ಸಿರಿ ಬಿರ್ದು ತಮ್ಮನದ ಓಲೆ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಇಂಬೆರೆಗೆ ಮೋಕ್ಯದ ತುಳುವ ಬಂದುಲೆ ಕಟೀಲು ಪರಕಟ್ಟಮ್ಮನೆ ದಿವಂಗತ ಶೀನ ಸುವರ್ಣ ಬೊಕ್ಕ ಸಂಪ ಎಸ್ ಸುವರ್ಣ ಮುಕ್ಲೆನ ಮಗಲು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಆಯ್ನ ಇರು ಬಂಟ್ವಾಳ ತಾಲೂಕುದ ಮಂಚಿಕೊಳ್ನಾಡದ ಸರಕಾರಿ ಪ್ರೌಢಶಾಲೆಡು ಶಿಕ್ಷಕರಾದ ಸೇವೆ ಮಲ್ತೊಂದೊಪ್ಪುನ ಒತ್ತಿ ಪ್ರತಿಭಾವಂತ ಬರಹಗಾರ್ತಿ ಎಂಎ ಎಂಎಡ್ ಪದವಿ ಪಡೆಯಿನ ಇರು ಕನ್ನಡ ಬೊಕ್ಕ ತುಳು ಭಾಷೆಡು ಸಾಹಿತ್ಯಿಕ ಸಾಧನೆ ನಡು ಪುಗಾರ್ತೆ ಪಡೆತರು ಇರನ ಬರವನು ಮೂಜಿ ಮಸ್ತಿರೆ ರೂಪಡು ಬುಲಿಕೆಗೆ ಕನೈದಿನಾರು ಈರು ಬರೆತಿನ ನಾಟಕಲು ಶಿಕ್ಷಣ ಇಲಾಖೆದ ಪುಗಾರ್ತೆನು ಪಡೆಯೊಂದುಂಡು ಆತೆ ಅತ್ತಂದೆ ನರ್ಸರಿ ರೈಮ್ಸ್ ಪ್ರಾರ್ಥನಾ ಗೀತೆಲೆಲ್ಲ ಬರೆತರು ಒರ್ತಿ ಪೆರ್ಮೆದ ಭಾಷಣಕಾರ್ತಿಯಾದ ನಿರೂಪಕಿಯಾದ ತೀರ್ಪುಗಾರ್ತಿಯಾದ ಶಿಕ್ಷಣ ಕ್ಷೇತ್ರದ ಸಂಪನ್ಮೂಲ ವ್ಯಕ್ತಿಯಾದ ರಾಜ್ಯ ಮಟ್ಟದ ನೃತ್ಯ ಭಜನೆ ಜವನೆರ್ನ ಜಾತ್ರೆಲೆಡೆ ತೀರ್ಪು ಕೊತ್ತಿನ ಅನುಭವ ಇರೆಗೊಂಡು ಅತ್ಯುತ್ತಮ ಶಿಕ್ಷಕಿ ಪ್ರಶಸ್ತಿ ಗೆನ್ನಿನ ಇರೆಗೆ ಸತ್ಯ ಸಂಶೋಧನಾ ಕೇಂದ್ರದ್ದು ಸಾವಿತ್ರಿ ಬಾಯಿ ಪುಲೆ ಪ್ರಶಸ್ತಿ ನಾಡೊಂದು ಬೈದಂಡು ಇರೆನ ಸಾಧನೆನ ಗಮನಡ್ದಿ ಒಂದು ವಿನಯ ಗೌರವಡು ಈ ತುಳುನಾಡ್ದ ಸಿರಿಬಿರ್ದು ಮಾನಾದಿಗೆನು ಸಂದಾದು ಪೆರ್ಮೆ ಪಡೆಯೊಂದುಲ್ಲ ಇರೆಗೆ ಇರೆನೊಟ್ಟುಗು ಪುಗೆಲು ಕೊರ್ದು ಬೆನ್ಪುನಕಲೆಗೆ ಈರು ಬಯಕುನ ಮಾತಾ ಎಡ್ಡೆ ಕಜ್ಜೊಲೆಗೆ ದೈವ ದೇವರು ಬೆರಿಸಕಾಯ ಇತ್ತದು ಕಾಪಾಡಡು ಇರೆನ ಕೀರ್ತಿ ಸಮಾಜಡು ನನಲ ಹೆಚ್ಚಾವಡು ಇರೆಗೆ ನನಲಾತು ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯನು ಆ ದೇವರು ಕೊರಡಂದು ಸುಗಿತೊನುವ ಉಡಲ್ ದಿಂಜಿ ಸೊಲ್ಮೆಲು ಮಾನಾದಿಗೆದ ಗುರ್ಕಾರ್ಲು ಶ್ರೀ ಪುರುಷೋತ್ತಮ ಚೇಂಡ್ಲ ಗುರ್ಕಾರ್ಲು ಮುಂಡಾಲ ಗುತ್ತು ಶ್ರೀ ವಿಶುಕುಮಾರ್ ರೈ ಮಲ್ಲ ಕಾರ್ಯಂತೆರು ಶ್ರೀ ರಘುವೀರ್ ನಾಯ್ಕ್ ಬೊಕ್ಕ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಸೊಲ್ಮೆಲು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಮೇರೆಗೆ ನನ್ನ ತಮ್ಮನನ್ನು ಪಡೆಪೆರು ಈ ಪುತ್ತೂರು ತುಳುನಾಡದ ಸಿರಿ ಬಿರ್ದು ಮಾನಾದಿಗೆ ಶ್ರೀ ಅರುಣ್ ಶೆಟ್ಟಿ ಕೋಡಿಬೆಟ್ಟು ಸಮಾಜ ಸೇವೆಗಾದ ತಮ್ಮನದ ಮನೆಕ ಬಲೆ ಪಣದಲ್ಲಿ ಪುಕೊರೊಂದುಲ್ಲ ಬಡತನದ ಬೆಪ್ಪುಡು ತಾನು ಸಮಾಜದ ಬೇನೆ ಬೆಸರು ತಿಂಡಲ ಆ ಕಷ್ಟನು ಏರ್ಲ ಅನುಭವಿಪರೆ ಬಲ್ಲಿಂದ ಸಮಾಜ ಸೇವೆದ ಹೊರಟು ತನ್ನರ್ದಾಪಿನ ಚಾಕ್ರಿನ ಮತ್ತೊಂದು ಪತ್ತಿನಾರು ಅರುಣ್ ಶೆಟ್ಟಿ ಕೋಡಿಬೆಟ್ಟು ಅರ್ನ ಚಿತ್ರ ಪರದೆರು ಇತ್ತೆ ಅರ್ನ ಪೊಲಬು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಎಂಸಿ ಬಡಾವಣೆ ವಿಜಯನಗರ ಬೆಂಗಳೂರು ಮುಕ್ಲಿನ ಅಟ್ಟನೆಡು ಇನಿ ಆಟಿ 19 ಪೋಪಿನಾನಿ
ತೇದಿ ಜುಲೈ 26ನೇ ತಾರೀಕು 2025 ಐತಾರದಾನಿ ರವೀಂದ್ರ ಕಲಾಕ್ಷೇತ್ರ ನಡತಿನ ಕೂಟದ 21ನೇ ವರ್ಷದ ಪರ್ಬದ ಲೇಸು ಈ ಲೇಸಡ್ ಇಂಬೆರೆಗ್ ಸಂದಾಯಿತ ಮಲ್ಪುನ ತುಳುನಾಡ್ದ ಸಿರಿ ಬಿರ್ದ್ ತಮ್ಮನದ ಓಲೆ ಶ್ರೀ ಅರುಣ್ ಶೆಟ್ಟಿ ಕೋಡಿಬುಟ್ಟು ಇಂಬೆರೆಗ್ ಮೂಕೆದ ತುಳುವ ಬಂದುಲೆ ಪುಳಲಿ ಕೋಡಿಬೊಟ್ಟು ಶ್ರೀ ಕಿಟ್ಟಣ್ಣ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಮೂಕೆದ ಮಗೆ ಶ್ರೀ ಅರುಣ್ ಶೆಟ್ಟಿ ಆಯ್ನ ಈರು ತನ್ನ ಇಲ್ಲದ ಬಡಪತ್ತನ ತೂದು ತನ್ನ ತಗೆ ತಂಗಡಿಯಲ್ಲೆನ ಬದುಕಡು ಬಡಪತ್ತದ ಮಬ್ಬು ಕಬಿಯರೆ ಬಲ್ಲಿಂದು ಬರವನು ಅರ್ಧೊಡೆ ಉಂತಾದು ಓಟೆಲ್ಡ್ ಸಪ್ಲೈಯರ್ ಆದ ಬೇಲೆ ಮಲ್ತೊಂದು ಸಂಸಾರದ ಪುದೆನ ತುಂಬಿನಾರು ಈ ಬೇಲೆನ ಮಲ್ತೊಂದುಲ ಸಮಾಜಗೂ ತನರ್ದಾಪಿನ ಸೇವೆನು ಮಲ್ಪೊಡು ಪಂಪಿನ ಅಂಗಲಾಪು ಇರೆಗ ತಿಕ್ಕಿನ ಟಿಪ್ಸ್ ದ ಕಾಸನ ಒಟ್ಟು ಮಲ್ತದು ಲಕ್ಷದ ಮಿತ್ತು ಕಷ್ಟೊಡಿತಿ ಜನಕ್ಲೆಗ್ ಸಹಾಯ ಮಲ್ತದಾರು ಒರಿ ಬಡವೆ ಪ್ರಾಯದಾರೆಗ್ ದಿನಾಲ ಇರೆನ ಕೈತ ದುಡ್ಡುಡು ಚಾಯ ಕೊರೊಂದು ತನ್ನ ಸಮಾಜ ಸೇವೆನ ನಿಚ್ಚ ಜೀವಪ್ಪ ದಿಯೊಂದು 10 ಬಿರೆಲು ಬೆನ್ನಂಡ 5 ಬಿರೆಲು ಉಂಡುದು ಒರಿನೇನು ಸಮಾಜಗ ಕೊರಡು ಪನ್ಪುನ ಮಲ್ಲ ಗೇನನು ಲೋಕಗ ತೆರಿಪಾವುನ ಇರು ಯುವ ಸಮಾಜಗ ಸಾಧಿಬಲ್ಪಾದುಲ್ಲರು ಇರೆನ ಸಾಧನೆನ ಗಮನಡ್ದಿ ಒಂದು ವಿನಯ ಗೌರವಡು ಈ ತುಳುನಾಡ್ದ ಸಿರಿ ಬಿರ್ದ್ ಮಾನಾದಿಗೆನು ಸಂದಾದು ಪೆರ್ಮೆ ಪಡೆಯೊಂದುಲ್ಲ ಇರೆಗ್ ಇರೆನೊಟ್ಟುಗು ಪುಗೆಲು ಕೊದ್ದು ಬೆನ್ಪುನಕ್ಲೆಗ್ ಈರು ಬಯಕುನ ಮಾತಾ ಎಡ್ಡೆ ಕಜ್ಜೊಲೆಗ್ ದೈವ ದೇವೆರೆ ಅಂಚನೆ ಪುರಲ್ ದಪ್ಪೆ ಶ್ರೀ ರಾಜರಾಜೇಶ್ವರಿ ದೇವಿ ಸದಾ ಬೆರಿಸಕಾಯ ಇತ್ತದು ಕಾಪಾಡಡು ಇರೆನ ಕೀರ್ತಿ ಸಮಾಜಡು ನನಲ ಎಚ್ಚಾವಡು ಇರೆಗ್ ನನಲಾತು ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯನ ಆ ದೇವೆರು ಕೊರಡಂದು ಸುಗಿತೊನುವ ಉಡಲ್ ದಿಂಜಿ ಸೊಲ್ಮೆಲು ಮಾನಾದಿಗೆದ ಗುರ್ಕಾರ್ಲು ಶ್ರೀ ಪುರುಷೋತ್ತಮ ಚೆಂಡ್ಲ ಗುರ್ಕಾರ್ಲು ಮುಂಡಾಲ ಗುತ್ತು ಶ್ರೀ ವಿಶುಕುಮಾರ್ ರೈ ಮಲ್ಲ ಕಾರ್ಯಂತಿರು ಶ್ರೀ ರಘುವೀರ್ ನಾಯ್ಕ್ ಬೊಕ್ಕ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಸೇವೆ ಮಲ್ಪನ ಚಿತ್ರ ಭಾಗ್ಯ ನಲ್ಲಾತ ತಿಕ್ಕಡು ಸೊಲ್ಮೆಲು ಶ್ರೀ ಅರುಣ್ ಶೆಟ್ಟಿ ಕೋಡಿಬಿಟ್ಟು ಇತ್ತೆ ತುಳುವೆರೆ ಚಾವಡಿದ ಕರಿನ ಸಲಹೆಗಾರರಾದ ಇತ್ತಿನ ಚಿತ್ತಿನ ಈ ಕೂಟಗ ಬೆನ್ನಿನ ಚಿತ್ತಿನ ದಿವಂಗತ ವಿಜಯ್ ಕುಮಾರ್ ಕುಲಶೇಖರ ಮೇರ್ನ ನೆಂಪುಗಾದ ಸಂದಾಯಿತ ಮಲ್ಪನ ಚಿತ್ತಿನ ತುಳು ಚಾಕ್ರಿಗೆ ಶ್ರೀ GVS ಉಳ್ಳಾಲ್ ದಯಮಲ್ತದ ತಮ್ಮನದ ಮನೆಗೆ ಬರಡು ಪಣದಕ್ಕೆ ಅನ್ನೊಂದುಲ್ಲ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು MC ಬಡಾವಣೆ ವಿಜಯನಗರ ಬೆಂಗಳೂರು ಮುಕ್ಲೆನ ಅಟ್ಟನೆಡೆ ಇನಿ ಆಟಿ 19 ಪೋಪಿನಾನಿ ತೇದಿ ಜುಲೈ 26ನೇ ತಾರೀಕು 2025 ಐತಾರದಾನಿ ರವೀಂದ್ರ ಕಲಾಕ್ಷೇತ್ರ ನಡತಿನ ಕೂಟದ 21ನೇ ವರ್ಷದ ಪರ್ಬದ ಲೇಸು ಈ ಲೇಸಡ್ ದಿವಂಗತ ವಿಜಯ್ ಕುಮಾರ್ ಕುಲಶೇಖರ ಎಮೆರ್ನ ನೆಂಪುದ ಬಿರ್ದ್ ತಮ್ಮನದ ಓಲೆ ಶ್ರೀ GVS ಉಳ್ಳಾಲ್ ಇಂಬೆರೆಗೆ ಮೂಕೆದ ತುಳುವ ಬಂದುಲೆ ಶ್ರೀ ವಿಶ್ವನಾಥ್ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಗಿರಿಜಾ ಶೆಟ್ಟಿ ದಂಪತಿಲೇನ ಮಗೆ ಶ್ರೀ GVS ಉಳ್ಳಾಲ್ ಐನ ಇರು ತುಳುನಾಡ್ದ ವೀರರಾಣಿ ಅಬ್ಬಕ್ಕ ದೇವಿನ ಪುಗಾರ್ತೆದ ಊರು ಉಳ್ಳಾಲಡ ಪುಟ್ಟ್ಯಾರು ಈ ಊರುಡು ಪುಟ್ಟುದುನ ಈರು ಏತುಂಜಿ ಪುಣ್ಯವಂತೆ ತುಳುನಾಡು ತುಳು ಭಾಷೆ ತುಳು ಸಂಸ್ಕೃತಿದ ಒರಿಪುಗಾದು ಇರ್ಲು ಪಗೆಲು ಪೊರ್ಮೊಂದುಲ್ಲರು ಕುಡ್ಲಡು ತುಳುನಾಡು ಟ್ರಸ್ಟ್ ಪನ್ಪುನ ಕೂಟನು ಕಟ್ಟೊಂದು ತುಳು ಲಿಪಿ ಅಧ್ಯಯನ ಮಲ್ತದು ತುಳುನಾಡ್ದ ಪ್ರತಿ ಒರಿಲ ತುಳು ಲಿಪಿ ಕಲ್ಪೊಡು ಪನ್ಪುನ ಅಂಗಲಾಪುಡು ತುಳು ಅಕ್ಷರ ಮಾಲೆದಂಚಿನ ಪಾಠ ಪುಸ್ತಕಲೇನು ಸುರೂಕು ಮಲ್ತಿನಾರು ಈರು ತುಳು ಕಾಲ ಕುಂದೆನು ತುಳುವೆರೆಗು ಕೊರ್ನಾರಿ ಈರು ಅಂಚನೆ ಪಿರಾಕದ ತಾರಿದೋಲೆ ಕಲ್ಲ ಬರವುಲೆನು ಒರಿಪಾವುನ ರಕ್ಷಣೆ ಮಲ್ಪುನಂಚಿತ್ತಿನ ಮಾಮಲ್ಲ ಬೇಲೆನು ಈರು ಮಲ್ತೊಂದುಲ್ಲಾರು ತುಳುನಾಡ್ದ ಜೋಕ್ಲೆಗ್ ಅಪ್ಪೆ ಬಾಸೆಡು ಬರವು ಕಲ್ಪುಲೆಕ ಆವೋಡು ತುಳು ಭಾಷೆ ತುಳುನಾಡ್ದ ಪ್ರಾದೇಶಿಕ ಭಾಷೆ ಆವೋಡು ಅಂಚನೆ ನಮ್ಮ ಅಪ್ಪೆ ಭಾಷೆಗಳ ಸಂವಿಧಾನದ ಎನ್ಮನೆ ಪರಿಚ್ಛೇದೊಡು ತಾನಮಾನ ತಿಕ್ಕೊಡುಂದು ಈರು ಮಂತೊಂದುಪ್ಪುನ ಪೊರುಂಬಾಟ ಲೋಕದ ಕಣ್ಣಿಗೆ ತೋಚಂದಿನ ಇರತ್ತ ಮದೆತ್ತ ಕಾಯ್ದ ಲೆಕ್ಕ ಈರು ತುಳು ಭಾಷೆಗಾದ ಇರ್ಲು ಪಗೆಲು ಬೆನೊಂದುಲ್ಲರು ಇರೆನ ಸಾಧನೆನು ಗಮನಡ್ದಿ ಒಂದು ವಿನಯ ಗೌರವಡು ತುಳುವೆರೆ ಚಾವಡಿದ ಮಾಜಿ ಸಲಹೆಗಾರರು
ದಿವಂಗತ ವಿಜಯ್ ಕುಮಾರ್ ಕುಲಶೇಖರ ಇಮೆರ್ನ ನೆಂಪುದ ಬಿರ್ದು ಮಾನಾದಿಗೆನು ಸಂದಾದು ಪೆರ್ಮೆ ಪಡೆ ಒಂದುಲ್ಲ ಈರೆಗೆ ಇರೆನೊಟ್ಟುಗು ಪುಗೆಲು ಕೊರ್ದು ಬೆನ್ಪು ನಕ್ಲೆಗೆ ಈರು ಬಯಕುನ ಮಾತಾ ಎಡ್ಡೆ ಕಜ್ಜೊಲೆಗೆ ದೈವ ದೇವರು ಬೆರಿಸಕಾಯ ಇದ್ದದು ಕಾಪಾಡಡು ಇರೆನ ಕೀರ್ತಿ ಸಮಾಜಡು ನನಲ ಹೆಚ್ಚಾವಡು ಇರೆಗೆ ನನಲಾತು ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯನು ಆ ದೇವರು ಕೊರಡನ್ನು ಸುಗಿತೊನುವ ಉಡಲ್ ದಿಂಗಿ ಸೊಲ್ಮೆಲು ಇರೆಗೆ ಮಾನಾದಿಗೆದ ಗುರ್ಕಾರ್ಲು ಶ್ರೀ ಪುರುಷೋತ್ತಮ ಚೆಂಡ್ಲ ಗುರ್ಕಾರ್ಲು ಮುಂಡಾಲ ಗುತ್ತು ಶ್ರೀ ವಿಶ್ವಕುಮಾರ್ ರೈ ಮಲ್ಲ ಕಾರ್ಯಂತೆರು ಶ್ರೀ ರಘುವೀರ್ ನಾಯ್ಕ್ ಬೊಕ್ಕ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು. ಸೋಲ್ಮೆಲು ಶ್ರೀ GVS ಉಳ್ಳಾಲ್ ದಿವಂಗತ ವಿಜಯ್ ಕುಮಾರ್ ಕುಲಶೇಖರ ನೆಂಪುದ ತಮ್ಮನ ಪಡೆಪಿನಾರೆ ತುಳುನಾಡದ ಸಂಸ್ಕೃತಿದ ಪೆರ್ಗಗ್ ಕಾಪೆಲಾದ ತುಳು ಭಾಷೆ ಮಣ್ಣು ಲಿಪಿಗೆ ಬೋಡಾದ ಬೆಂದು ಸೊಂದಿನ ಚಿತನೆಯರಿಗೆ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು 4 ಜನ ಸಾಧಕ ಬೀರರಿಗೆ ಈ ಪೊರ್ತುಡು ತಮ್ಮನ ಈ ಮಲ್ಲ ಚಾವಡಿಡು ನಡತಂಡು ಮರ್ಯಾದಿಡು ನಡತಿನ ಚಿತ್ತಿನ ಈ ತಮ್ಮನ ಒಂದು ಮಾತ್ರ ತಂದೆ ನಮ್ಮ ಪ್ರತಿಭೆಲೆಗೆ ಮರ್ಯಾದಿ ಮಾನ್ಯಾದಿಗೆನ ಕೊರೊಂದು ಬತ್ತಿನ ಕೊಲು ಪ್ರತಿಭಾ ಪುರಸ್ಕಾರನ ಪ್ರತಿ ವರ್ಷಲ ನಡಪ ಒಂದು ಬತ್ತ ಈ ವರ್ಷ ಶ್ರೀ ಗಣೇಶ್ ಬೊಕ್ಕ ಕುಮಾರಿ ಸುಮಾ ಪಜ್ಜಿಮಾರು ವಿಶೇಷ ಚೇತನ ಚಿತ್ರಕಲೆತ ಕ್ಷೇತ್ರಡು ಮಲ್ಲ ಸಾಧನೆನ ಮಲ್ತಿನಕಲು ಅಕ್ಲಿಗೆ ಈ ಸರ್ತಿ ಊರುಡುಪೋದು ಅಕಲ್ನ ಇಲ್ಲಡೆಪೋದು ಅಲ್ಪ ಅಕ್ಲಿಗೆ ಮರ್ಯಾದಿ ಮಾನ್ಯಾದಿಗೆನ ಕೊರ್ದು ಬೈದ ತುಳುವೆರೆ ಚಾವಡಿ ವಿಶೇಷ ಚೇತನದ ಶ್ರೀ ಗಣೇಶ್ ಕುಲಾಲ್ ವಿಕಲಾಂಗನ ಸವಾಲಾದ ದೆತೊಂದು ಚಿತ್ರ ಬುಡ್ಪಾವನ ಚಿತ್ತನ ಕಲಾಕಾರೆಯಾದ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವವನ್ನು ಪಡೆಯಿನ ಚಿತ್ತನ ಕಲಾವಿದೆ ಬುದ್ಧಿ ಗೇನದ ಸಾಧಕೆರು ಅರ್ನ ಪೊಲಬುನು ಈ ಪೊರ್ತುಡು ಮೋಲು ಇಂಗಲು ತೆರಿಪಾವಂದುಲ್ಲ ನಿಕಲ್ನ ಎದುರುಡು ಈ ಸೇತಿನ ಸಭೆಟೆ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು MC ಬಡಾವಣೆ ವಿಜಯನಗರ ಬೆಂಗಳೂರು ಮುಕ್ಲೆನ ಅಟ್ಟನೆಡು ಇನಿ ಆಟಿ 19 ಪೋಪಿನಾನಿ ತೇದಿ ಜುಲೈ 26ನೇ ತಾರೀಕು 2026 ಐತಾರದಾನಿ ರವೀಂದ್ರ ಕಲಾಕ್ಷೇತ್ರ ನಡತಿನ ಕೂಟದ 21ನೇ ವರ್ಷದ ಪರ್ವದ ಲೇಸು ಈ ಲೇಸಡು ವಿಶೇಷ ಚೇತನ ಪ್ರತಿಭಾ ಪುರಸ್ಕಾರ ಶ್ರೀ ಗಣೇಶ್ ಕುಲಾಲ್ ಪಂಜಿಮಾರ್ ಎಂಬೆರೆಗೆ ಬಿರ್ದು ತಮ್ಮನದ ಓಲೆ ಮೋಕ್ಯದ ತುಳುವ ಬಂದುಲೆ ಉಡುಪಿ ಜಿಲ್ಲೆ ಕಾಪು ತಾಲೂಕು ಶಿರುವ ಶ್ರೀ ರಾಮಮೂಲ್ಯ ಬೊಕ್ಕ ಶ್ರೀಮತಿ ನಾಗಮಣಿ ದಂಪತಿಲೆನ ಮಗೆ ಶ್ರೀ ಗಣೇಶ್ ಕುಲಾಲ್ ಪಂಚಿಮಾರ್ ಆಯ್ನ ಈರು ಪುಟ್ಟುಡೆ ಬೈದಿನ ವಿಕಲಾಂಗನು ಸವಾಲಾದದ್ದೆ ತಂದು ಮಾತೆರ್ಲೆಕ್ಕನೆ ತಾನ್ಲ ಆವಡೊಂದು ಸತತ ಪರಿಶ್ರಮ ಧೈರ್ಯ ಸಾಧನದ ಫಲವಾದ ಇನಿ ಲೋಕ ಮೆಚ್ಚಿನ ಚಿತ್ರ ಕಲಾವಿದರಾದ ಮೆರೆಯೊಂದುಲ್ಲರು 2021 ಉಡುಪಿ ಜಿಲ್ಲಾ ಮಟ್ಟದ ಕನ್ನಡ ರಾಜ್ಯೋತ್ಸವ ಪುಗಾರ್ತೆನು ಪಡೆತಾರೆ ಸಾಧನೆ ಮಲ್ಪುನ ಛಲ ಇತ್ತುಂಡ ಜೀವನಡು ಎಂಚಿನ ಬತ್ತುಂಡಲ ಎದುರು ಸಾವಲಿ ಪನ್ಪುನೇನು ಸಮಾಜಗ ತೋಜಾದು ಕೊತ್ತಿನ ಈರು ಯುವ ಸಮಾಜಗ ಸಾಧಿಬಲ್ಪಾದುಲ್ಲಾರು ಇರೆನ ಸಾಧನೆನ ಗಮನಡ್ದಿ ಒಂದು ವಿನಯ ಬೊಕ್ಕ ಗೌರವದ ರೀತಿಯಡಿ ವಿಶೇಷ ಚೇತನ ಪ್ರತಿಭಾ ಪುರಸ್ಕಾರ ಸಂದಾದ ಪೆರ್ಮೆ ಪಡೆಯೊಂದುಲ್ಲ ನನ ದುಂಬುಗುಲ ಇಂಚಿತ್ತಿನ ನನಲಾತು ಸಾಧನೆಗೆ ಸ್ಫೂರ್ತಿ ಆವಡಂದು ಮಾತಾ ತುಳುವ ಬಂದುಲೆನ ಒತ್ತು ಸೇರಿಗೆಡು ಎಡ್ಡೆಪ್ಪು ಬಯಕುವ ಇರೆನ ಅಪ್ಪೆ ಅಮ್ಮೆರೆಗೆ ಇರೆನೊಟ್ಟುಗು ಪುಗೆಲು ಕೊರ್ದು ಬೆನ್ಪು ನಕ್ಲಿಗೆ ಈರು ಬಯಕುನ ಮಾತಾ ಎಡ್ಡೆ ಕಜ್ಜೊಲೆಗೆ ತುಳುನಾಡ್ದ ಮಾತಾ ದೈವ ದೇವೇರು ಏಪಲ ಬೆರಿಸಾಯ ಮಲ್ತದು ಕಾಪಾಡಡು ಸಮಾಜಡು ಇರೆನ ಕೀರ್ತಿ ನನಲ ಹೆಚ್ಚಾವಡಂದು ಇರೆಗೆ ನನಲಾತು ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯನು ಆ ದೇವೇರು ಕೊರಡಂದು ಸುಗಿತೊನುವ ದೇಬೇರೆ ಸೃಷ್ಟಿಡು ವಿಶೇಷ ಚೇತನರಾದ ಪುಟ್ಟುದು ಭೂಮಿ ಬುಲ್ಪುನು ತೂಯರಂಡಲ ತನ್ಕುಲೆಗೆ ಆ ದೇವೇರು ಕೊರ್ನ ಕಲೆತ ಚಾತುರ್ಪುಡು ಸಮಾಜಡು ಬಿಲೆ ಎರ್ಕಾಯಿ ಇರೆನ ಸಾಧನೆ ಜನಮಾನಿಲು ಮೆಚ್ಚುನ ಅಂಗವೈಕಲ್ಯತೆನು ಶಾಪಾಂದಿ ಎನ್ನಂದೆ ವರ ಪಂದು ತನ್ನ ಸಾಧನೆದ ಪಜ್ಜಡು ಲೋಕಗ ತೋಚಾಯಿನ ಈ ಸಾಧಕ ಬಂದುಗು
ತನ್ನೂರ ಇಲ್ಲ ಚಾವಡಿಡು ತುಳುವೆರೆ ಚಾವಡಿದ ಗುರ್ಕಾರ್ಯರು ಪದಾದಿಲು ಮಾತಾ ಸದಸ್ಯರು ಮಾನ್ಯಾದಿಗೆನು ಮಲ್ತು ಬಾಮಿದೆರು ಉಡಲ್ ದಿಂಜಿ ಸೊಲ್ಮೆಲು ಮಾನಾದಿಗೆದ ಗುರ್ಕಾರ್ಲು ಶ್ರೀ ಪುರುಷೋತ್ತಮ ಚೇಂಡ್ಲ ಗುರ್ಕಾರ್ಲು ಮುಂಡಾಲ ಗುತ್ತು ಶ್ರೀ ವಿಶುಕುಮಾರ್ ರೈ ಮಲ್ಲ ಕಾರ್ಯಂತಿರು ಶ್ರೀ ರಘುವೀರ್ ನಾಯ್ಕ್ ಬೊಕ್ಕ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು. ಒಂಜಿ ಅಪ್ಪನ ಬಂಜಿಡು ಬತ್ತಿನ ಚಿತ್ತನ ರಡ್ಡು ಚೋಕುಲ್ಲ ವಿಶೇಷ ಚೇತನವಾದ ಉಲ್ಲೆರು ಪಲಯ ಗಣೇಶ್ ಪಂಜ್ಮಾರ್ನ ಒಟ್ಟಿಗೆ ಚಿತ್ರಕಲೆತ ಚಾತುರ್ಪುನು ಕಲ್ತದು ಪೊರ್ಲ ತಿರ್ಲ ಚಿತ್ರಕಲೆಯನ್ನು ಬಿಡ್ಪವನ ಒಟ್ಟಿಗೆ ಕರಕುಶಲ ಸುತ್ತುಲೆನ ಮಲ್ಪನ ಚಿತ್ತನ ವಿಶಿಷ್ಟ ಸಾಧಕಿ ಕುಮಾರಿ ಸುಮಾ ಪಂಜಿಮಾರ್ ಆರ್ನ ಪೊಲಬು ಇತ್ತೆ ಕೊರಗುಲ್ಲ. ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಎಂಸಿ ಬಡಾವಣೆ ವಿಜಯನಗರ ಬೆಂಗಳೂರು ಮುಕ್ಲೆನ ಅಟ್ಟನೆಡು ಇನಿ ಆಟಿ 19 ಪೋಪಿನಾನಿ ತೇದಿ ಜುಲೈ 26ನೇ ತಾರೀಖು 2025 ಐತಾರದಾನಿ ರವೀಂದ್ರ ಕಲಾಕ್ಷೇತ್ರ ನಡತಿನ ಕೂಟದ 21ನೇ ವರ್ಷದ ಪರ್ವದ ಲೇಸು ಈ ಲೇಸಡ್ ವಿಶೇಷ ಚೇತನ ಪ್ರತಿಭಾ ಪುರಸ್ಕಾರ ಕುಮಾರಿ ಸುಮಾ ಪಂಜಿಮಾರು ಇಂಬೆರೆಗೆ ಬಿರ್ದು ತಮ್ಮನದ ಓಲೆ ಮೂಕೆದ ತುಳುವ ಬಂದುಲೆ ಉಡುಪಿ ಜಿಲ್ಲೆ ಕಾಪು ತಾಲೂಕು ಶಿರುವ ಶ್ರೀ ರಾಮಮೂಲ್ಯ ಬೊಕ್ಕ ಶ್ರೀಮತಿ ನಾಗಮಣಿ ದಂಪತಿಲೆನ ಮಗಲು ಕುಮಾರಿ ಸುಮಾ ಪಂಜಿಮಾರು ಆಯ್ನ ಈರು ಪುಟ್ಟುಡೆ ಬೈದಿನ ವಿಕಲಾಂಗನು ಸವಾಲಾದದ್ದೆ ತಂದು ನಡಪೆರೆ ಆವಂದೆ ಕುಲ್ಲಿನೌಲೆ ಇತ್ತೊಂದು ತನ್ನ ಪಲಯೆ ಗಣೇಶ್ ಕುಲಾಲ್ ಪಂಜಿಮಾರು ಮೆರೆನ ಆದರ್ಶವಾದದಿ ಒಂದು ಚಿತ್ರಕಲೆ ಬೊಕ್ಕ ಕರಕುಶಲ ಸುತ್ತುಲೇನ ಮನ್ಪುನ ವಿಶೇಷ ಚಾತುರ್ಪುನ ಪಡೆಯೊಂದು ಸತತ ಪರಿಶ್ರಮ ಧೈರ್ಯ ಸಾಧನೆದ ಫಲವಾದ ಇನಿ ಲೋಕ ಮೆಚ್ಚಿನ ಕಲಾವಿದರಾದ ಮೆರೆಯೊಂದುಲ್ಲರು ಜೀವನಡು ಏತೆ ಸವಾಲು ಬತ್ತುಂಡಲ ಎದುರುಂತುದು ಜಯನ ನಾಡೋಡು ಪನ್ಪುನೇನು ಸಮಾಜಗ ತೋಜಾದು ಕೊರ್ನ ಈರು ಯುವ ಸಮಾಜಗ ಸಾಧಿಬಲ್ಪಾದುಲ್ಲರು ಇರೆನ ಸಾಧನೆನ ಗಮನಡ್ದಿ ಒಂದು ವಿನಯ ಬೊಕ್ಕ ಗೌರವದ ರೀತಿಡು ವಿಶೇಷ ಚೇತನ ಪ್ರತಿಭಾ ಪುರಸ್ಕಾರ ಸಂದಾದು ಪೆರ್ಮೆ ಪಡೆಯೊಂದುಲ್ಲ ನನ ದುಂಬುಗುಲ ಇಂಚಿತ್ತಿನ ನನಲಾತು ಸಾಧನೆಗೆ ಸ್ಫೂರ್ತಿ ಆವಡಂದು ಮಾತಾ ತುಳುವ ಬಂದುಲೆನ ಒತ್ತು ಸೇರಿಗೆಡು ಎಡ್ಡೆಪ್ಪು ಬಯಕುವ ಇರೆನ ಅಪ್ಪೆ ಅಮ್ಮೆರೆಗೆ ಇರೆನೊಟ್ಟುಗು ಪುಗೆಲು ಕೊದ್ದು ಬೆನ್ಪು ನಕ್ಲಿಗೆ ಈರು ಬಯಕುನ ಮಾತಾ ಎಡ್ಡೆ ಕಜ್ಜೊಲೆಗೆ ತುಳುನಾರ್ದ ಮಾತಾ ದೈವ ದೇವೆರು ಏಪಲ ಬೆರಿಸಾಯ ಮಲ್ತದು ಕಾಪಾಡಡು ಸಮಾಜಡು ಇರೆನ ಕೀರ್ತಿ ನನಲ ಹೆಚ್ಚಾವಡು ಇರೆಗೆ ನನಲಾತು ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯನು ಆ ದೇವೆರು ಕೊರಡಂದು ಸುಗಿತೊನುವ ದೇವೆರೆ ಸೃಷ್ಟಿಡು ವಿಶೇಷ ಚೇತನರಾದು ಪುಟ್ಟುದು ಭೂಮಿ ಬುಲ್ಪುನು ತೂಯರಂಡಲ ತನ್ಕುಲೆಗ್ ಆ ದೇವೆರೆ ಕೊರಿನ ಕಲೆತ ಚಾತುರ್ಪುಡು ಸಮಾಜಡು ಬಿಲೆಯರ್ಕಾಯಿ ಇರೆನ ಸಾಧನೆ ಜನಮಾನಿಲು ಮೆಚ್ಚುನ ಅಂಗವೈಕಲ್ಯತೆನು ಶಾಪಾಂದು ಎನ್ನಂದೆ ವರಪಂಡು ತನ್ನ ಸಾಧನೆದ ಪಜ್ಜೆಡು ಲೋಕಗುತ್ತೋ ಜಾಯ್ನ ಈ ಸಾಧಕ ಬಂದುಗು ತನ್ನೂರ ಇಲ್ಲ ಚಾವಡಿಡು ತುಳುವೆರೆ ಚಾವಡಿದ ಗುರ್ಕಾರ್ಯರು ಪದಾದಿಲು ಸದಸ್ಯರು ಮಾನ್ಯಾದಿಗೆನು ಮಲ್ತು ಬಾಮಿದೆರು ಉಡಲ್ ದಿಂಜಿ ಸೊಲ್ಮೆಲು ಮಾನಾದಿಗೆದ ಗುರ್ಕಾರ್ಲು ಶ್ರೀ ಪುರುಷೋತ್ತಮ ಚೇಂಡ್ಲ ಗುರ್ಕಾರ್ಲು ಮುಂಡಾಲ ಗುತ್ತು ಶ್ರೀ ವಿಶುಕುಮಾರ್ ರೈ ಮಲ್ಲ ಕಾರ್ಯಂತಿರು ಶ್ರೀ ರಘುವೀರ್ ನಾಯ್ಕ್ ಬೊಕ್ಕ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು. ಸೊಲ್ಮೆಲು ಚಾವಡಿದ ಬಿನ್ನೆರೆಗೆ ಪರಮ ಪೂಜ್ಯ ಸ್ವಾಮೀಜಿರೆಗೆ ಈ ಚಾವಡಿಡು ರಡ್ಡು ಜನಕ್ಕೆ ಬರವು ಸರವುಡು ಮಲ್ಲ ಸಾಧನೆನ ಮಲ್ತಿನ ಚಿತ್ತಿನ ಸಾಧಕರಿಗೆ ಈ ಪೊರ್ತುಡು ಮಾನ್ಯಾದಿಗೆ ಮಲ್ಪೊಡು ಪನ್ಪಿನ ಚಿತ್ತಿನ ಸಂಕಲ್ಪು ಈ ಪ್ರಕಾರ ಬಹುಮುಖ ಪ್ರತಿಭೆ ಪನ್ಪಿನ ಚಿತ್ತಿನ ಪುದರಡು ಕುಮಾರಿ ಜೀವಿಕಾ ಗಿರಿ ದಯಮಲ್ತದು ಚಾವಡಿಗೆ ಬರಡು ತಮ್ಮನದ ಮನೆಗೆ ಬರಡು ಪಂದಕ್ಕೆ ಏನೊಂದಲ್ಲ ತಾನು ಮಲ್ತಿನ ಚಿತ್ತನ ಸಾಧನೆಗೆ ಈ ಚಾವಡಿಡು ಈ ಮಲ್ಲ ಚಾವಡಿಡು ಈ ಜಿಡ್ಡೆಡು ಇರೆಗೆ ಮರ್ಯಾದಿ ತಮ್ಮನ ನಡತೊಂದುಂಡು ಕುಮಾರಿ ಜೀವಿಕಾ ಗಿರಿ ಆರ್ನ ಫಲಬನು ತೆರಿಪಾಯರೆ ಆಶಾನಂದ್ ಮೇರೆಗೆ ಅನು ಮಲ್ತು ಕೊರೊಂದುಲ್ಲ ಆಶಾನಂದ್. ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ನಂಬರ್ 761 8ನೇ ಅಡ್ಡ ರಸ್ತೆ 5ನೇ ಮುಖ್ಯ ರಸ್ತೆ ಎಂಸಿ ಬಡಾವಣೆ ವಿಜಯನಗರ ಆಟಿ 19 ಪೋಪಿನಾನಿ ತೇದಿ 26
7/2026 ಐತಾರದಾನಿ ರವೀಂದ್ರ ಕಲಾಕ್ಷೇತ್ರದ ನಡತಿನ 28ನೇ ವರ್ಷದ ಪರ್ಬದ ಲೇಸಿ ಬಹುಮುಖ ಪ್ರತಿಭೆ ಕುಮಾರಿ ಜೀವಿಕಾ ಗಿರಿ ಬಿರ್ದ್ ತಮ್ಮನದ ಓಲೆ ಮೋಕೆದ ತುಳುವ ಬಂದುಲೆ ಕುಮಾರಿ ಜೀವಿಕಾ ಗಿರಿ ಬಹುಮುಖ ಪ್ರತಿಭೆಯ ಬೆಳಕು, ಓದಿನಲ್ಲಿ ಮಿಂಚು, ಬರವಣಿಗೆಯಲ್ಲಿ ಮೋಡಿ, ವೇದಿಕೆಯಲ್ಲಿ ಛಾಪು, ಕ್ರೀಡಾಂಗಣದಲ್ಲಿ ಚಲನಶೀಲತೆ. ಇದು ಒಬ್ಬ ಸಾಮಾನ್ಯ ವಿದ್ಯಾರ್ಥಿಯ ಕಥೆಯಲ್ಲ, ಇದು ಜೀವಿಕಾ ಗಿರಿ ಇವರ ಸಾಧನೆಯ ಕತೆ. ಜ್ಞಾನದ ಕಣಜ 2026 SOF ಹಾಲ್ ಆಫ್ ಫೇಮ್ಗೆ ಆಯ್ಕೆಯಾಗಿ ಗಣಿತ, ವಿಜ್ಞಾನ, ಇಂಗ್ಲಿಷ್ ಒಲಿಂಪಿಯಾಡ್ಗಳಲ್ಲಿ ಅಂತಾರಾಷ್ಟ್ರೀಯ ಶ್ರೇಣಿ ಪಡೆದವರು. ಮೊನ್ನೆ ನಡೆದ 2026 ನೀಟ್ನಲ್ಲಿ AIR 27,003 ರ್ಯಾಂಕ್ ಗಳಿಸಿ ವೈದ್ಯಕೀಯ ಕ್ಷೇತ್ರಕ್ಕೂ ಕಾಲಿಟ್ಟಿದ್ದಾರೆ. ಇದು ಕೇವಲ ಅಂಕಗಳಲ್ಲ, ಇದು ಪರಿಶ್ರಮದ ಫಲ. ಮಾತಿನ ಮತ್ತು ಬರವಣಿಗೆ ಶಕ್ತಿ 2021 ಸ್ಪೆಲೆಥನ್ನಿಂದ 2023 CBSE ರಾಷ್ಟ್ರೀಯ ಕ್ವಿಜ್ವರೆಗೆ ಹಿಸ್ಟ್ರಿ TV, FYI TV 18ನಲ್ಲಿ ದೇಶವೇ ನೋಡುವಂತೆ ಗೆದ್ದವರು. ಔಟ್ಸ್ಟ್ಯಾಂಡಿಂಗ್ ಯಂಗ್ ಆಥರ್ ಪ್ರಶಸ್ತಿ ಪಡೆದು 2023 ಮತ್ತು 2024 ಮದರ್ ಫಾರ್ ಚಿಲ್ಡ್ರನ್ ಪುಸ್ತಕದಲ್ಲಿ ಕತೆ ಪ್ರಕಟಿಸಿ ಅಮೆಜಾನ್, ಫ್ಲಿಪ್ಕಾರ್ಟ್ಗಳಲ್ಲಿ ತಮ್ಮ ಹೆಸರು ಮೂಡಿಸಿದ್ದಾರೆ. ಬಾಲ್ಯದಲ್ಲೇ ಆಲೋಚನೆಯನ್ನು ಅಕ್ಷರವಾಗಿಸಿದ ಅಪರೂಪದ ಪ್ರತಿಭೆ. ಕಲೆ ಮತ್ತು ಕ್ರೀಡೆಯ ಸಮನ್ವಯ 2025 ಕರ್ನಾಟಕ ವಯಲಿನ್ ಜೂನಿಯರ್ ಗ್ರೇಡ್ ಪೂರ್ಣಗೊಳಿಸಿ ಸಂಗೀತದಲ್ಲೂ ತಮ್ಮ ಕೈಚಳಕ ತೋರಿಸಿದ್ದಾರೆ. ಖೋಖೋ, ಥ್ರೋಬಾಲ್, ಬಾಸ್ಕೆಟ್ಬಾಲ್, ಅಥ್ಲೆಟಿಕ್ಸ್, ಯೋಗ, ಶಾಲೆಯ ಪ್ರತಿ ಕ್ರೀಡಾಂಗಣದಲ್ಲೂ ತಮ್ಮ ಛಾಪು ಬಿಟ್ಟಿದ್ದಾರೆ. ವಿಮರ್ಶೆ ಜೀವಿಕಾ ಅವರು ಕೇವಲ ಓದುವ ಯಂತ್ರ ಅಲ್ಲ, ಪುಸ್ತಕ, ಕ್ರೀಡೆ, ಕಲೆ, ಸ್ಪರ್ಧೆ ಎಲ್ಲವನ್ನೂ ಸಮತೋಲನದಲ್ಲಿ ಇಟ್ಟುಕೊಂಡು ಬೆಳೆದವರು. ಇಂದಿನ ಮಕ್ಕಳಿಗೆ ಮಾದರಿಯಾಗಬಲ್ಲ ವ್ಯಕ್ತಿತ್ವ. ಒಂದು ಕ್ಷೇತ್ರದಲ್ಲಿ ಸಾಧನೆ ಮಾಡುವುದೇ ಕಷ್ಟ, ಆದರೆ ಹಲವು ಕ್ಷೇತ್ರದಲ್ಲಿ ಒಂದೇ ಸಮಯದಲ್ಲಿ ಬೆಳಗುವುದು ನಿಜವಾದ ಪ್ರತಿಭೆಯ ಲಕ್ಷಣ. ಜೀವಿಕಾ ಅವರು ಅವರನ್ನು ಮಾಡಿ ತೋರಿಸಿದ್ದಾರೆ. ಹಿರಿಯನ ಸಾಧನೆದ ಗಮನಡು ದೀವೊಂದು ವಿನಯ ಬೊಕ್ಕ ಗೌರವದ ರೀತಿಡಿ ಮಾನಾದಿಗೆನೆ ಸಂದಾದ ಪೆರ್ಮೆ ಪಡೆಯೊಂದುಲ್ಲ. ಬಹುಮುಖ ಪ್ರತಿಭೆದ ಬಾಲೆ ಜೀವಿಕಾಗೆ ಜ್ಞಾನದ ಆಶೀರ್ವಾದ ಕೊರಡು, ಭಕ್ತಿ, ಆರೋಗ್ಯ, ಭಾಗ್ಯನು ಕೊರಡೊಂದು ಮಾತ ತುಳುವ ಬಂಧುಲನ ಒತ್ತು ಸೇರಿಗಡೆ ಆ ದೇವರಡ ಸುಗಿತನುವ ಉಡಲ್ ದಿಂಜಿ ಸೊಲ್ಮೇಲು ಅಕ್ಕಲ್ನ ದಯಮಲ್ತದೆ ಇಲ್ಲದ ಕುಲಿತೇರ್ನಾಡ ಚಂದ್ರ ದಯಮಲ್ತ ಗಿರಿ ಚಾವಡಿ. ಬೊಕ್ಕ ಅರ್ನ ವಿನೀತ ದಿನೇಶ್ ಚಂದ್ರ ದಯಮಲ್ತ ವೇದಿಕೆ ಬರಡು ದಯಬಂಡ ಮಗನ ಸಾಧನ ಮಲ್ಪನ ನಿಕ್ಲೆಗಲ ಒಂಜಿ ಮಲ್ಲ ಪುಣ್ಯ ನಿಖಲನ ಒಂಜಿ ಸಾಧನೆ ಮಲ್ತಲೆಕ್ಕನೆ ದಯಮಲ್ತ ವೇದಿಕೆ ಬೆಲೆ ಅಂಚನೆ ತುಳೇರ ಚಾವಡಿದ ಪರವಾದ ಪುರುಷೋತ್ತಮ್ ಚೇಂಡ್ಲ ಮಾನಾದಿಗೆದ ಗುರ್ಕಾರ್ಲು ಮುಂಡಾಲು ಗೊತ್ತು ವಿಶ್ವಕುಮಾರ್ ರೈ ಗುರ್ಕಾರ್ಲು ರಘುವೀರ್ ನಾಯಕ್ ಪ್ರಧಾನ ಕಾರ್ಯಂತೇರಿ ಬೊಕ್ಕ ಕಾರ್ಯಕಾರಿ ಸಮಿತಿದ ಸದಸ್ಯರೇ ತುಳುವೆರ ಚಾವಡಿ ಬೆಂಗಳೂರು. ಸೊಲ್ಮೆಲೋ ರಮಣತಾಯಿ ತಡ್ಕ ಮೇರೆಗೆ ಚಾವಡಿಡು ಕುಮಾರಿ ಜೀವಿಕಾ ಗಿರಿ ಮೇರೆಗೆ ಮಾನ್ಯಾದಿಗೆ ಪೂಜ್ಯ ಸ್ವಾಮೀಜಿಲಿನ ಆಶೀರ್ವಾದದ ಒಟ್ಟುಗೂ ಚಾವಡಿ ಪುನಚಿತ್ತಿನ ಮಾತ ಬಿನ್ನೆ ನಕಲ್ನ ಸೇರಿಗೆಡೆ ಸಂಧಾಯಿತ ಮಲ್ಪುನ ಚಿತ್ತಿನ ಅರ್ನಾನ ವಿದ್ಯಾ ಜೀವನ ನಲ್ಲಾತ್ ಪೊರ್ಲಾವಡು ತುಂಬು ಪೋಪಿನ ಚಿತ್ತಿನ ಸಾದಿಗೆ ಹಿರಿಯರ್ ನಕಲ್ನ ಆಶೀರ್ವಾದ ಪೂಜ್ಯ ಸ್ವಾಮೀಜಿಲಿನ ಆಶೀರ್ವಾದ ದೇವೇರ್ನ ಆಶೀರ್ವಾದ ಇಪ್ಪಡು ಪಂಪಿನ ಚಿತ್ತನ ನಿಲೆಟ್ ಕುಮಾರಿ ಜೀವಿಕಾ ಗಿರಿ ಮೇರೆಗೆ ಈ ಚಾವಡಿಡು ಮಾನ್ಯಾದಿಗೆ ನನ್ನದ ಇಂಜಿನಿಯರಿಂಗ್ ಮಲ್ಲ ಸಾಧನೆ ಮಲ್ತಿನ ಚಿತ್ತನ ನಮನ ವಿಜಯ್ ಶೆಟ್ಟಿ ದಯಮಲ್ತದ ತಮ್ಮನದ ಮನೆಗೆ ಬರೋಡು ನಮನ ವಿಜಯ್ ಶೆಟ್ಟಿ ಅರ್ನ ಪೊಲಬನು ತೆರಿಪಾಯರು ಉಲ್ಲೇರು ಶ್ರೀ ರಘುವೀರ್ ನಾಯಕ್ ಕುಮಾರಿ ನಮನ ವಿಜಯ್ ಶೆಟ್ಟಿ ತಮ್ಮನದ ಮನೆಕ ಬಲೆ ಮಲ್ತಿ ಸಾಧನದ ಪೊಲಬುತನ್ ತೆರಿಪಾಯರೆ ಶ್ರೀ ರಘುವೀರ್ ನಾಯಕ್. ಆಟಿ
ಪತ್ತೊಂಜಿ ಪೋಪಿನಾನಿ ತೇದಿ 27/7/2026 ಐತಾರ ದಾನಿ ರವೀಂದ್ರ ಕಲಾಕ್ಷೇತ್ರ ನಡತಿನ 28ನೇ ವರ್ಷದ ಪರ್ಬದ ಲೇಸ್ ಬಹುಮುಖ ಪ್ರತಿಭೆ ನಮನ ವಿಜಯ್ ಶೆಟ್ಟಿ ಬಿರ್ದ್ ತಮ್ಮನದ ಓಲೆ ಮೋಕೆದ ತುಳುವೆ ಬಂದುಲೆ ನಮನ ವಿಜಯ್ ಶೆಟ್ಟಿ ಬಿ ಇಂಡಸ್ಟ್ರಿಯಲ್ ಇಂಜಿನಿಯರಿಂಗ್ ಬುಕ್ಕ ಮ್ಯಾನೇಜ್ಮೆಂಟ್ ಅಕಾಡೆಮಿಕ್ಸ್ ಕೇವಲ ಅಂಕವಲ್ಲ ಅರ್ಥಪೂರ್ಣ ಶ್ರೇಷ್ಠತೆ GPA 9.46/10 ಅದೇ ರೀತಿ ವಿಭಾಗದ ಶ್ರೇಣಿ 60ರಲ್ಲಿ ಶ್ರೀರಾಮಯ್ಯ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ಯೂನಿವರ್ಸಿಟಿಯಿಂದ 2ನೇ ರ್ಯಾಂಕ್ ಗಳಿಸಿ ವಿಷಯದ ಆಳಕ್ಕೆ ಹೋಗಿ ಕಲಿತಿರುವುದಕ್ಕೆ ನಿಮಗೆ ಸಿಕ್ಕ ಪ್ರತಿಫಲ. ಉದ್ಯಮ ಸಂಪರ್ಕ ಕಾಲೇಜಿನಿಂದಲೇ ಕ್ಯಾರಿಯರ್ ಕಂಪನಿ ಮ್ಯಾಗ್ನಿಫೈಯರ್ 4ನೇ ಸೆಮಿಸ್ಟರ್ ಇಂಟರ್ನ್ಶಿಪ್ ಈಗ ಪ್ಲೇಸ್ಮೆಂಟ್ನಲ್ಲಿದ್ದೀರಾ. ಅಭಿವೃದ್ಧಿಪಡಿಸಿದ ವಿವಿಧ ಪ್ರಾಜೆಕ್ಟ್ಗಳು ನಿಮ್ಮ ವಾಣಿಜ್ಯ ಬಳಕೆಗೆ ಸೂಕ್ತವಾದ ಸುಸ್ಥಿರ ಇಂಧನ ಪರಿಹಾರ ಪುಸ್ತಕ ಸಿದ್ಧಾಂತವನ್ನು ಫ್ಯಾಕ್ಟರಿಯಲ್ಲಿ ಇಳಿಸಿದ ಕೀರ್ತಿ ನಿಮ್ಮದು. ಸಂಶೋಧನೆ ಸಮಸ್ಯೆಗೆ ಪರಿಹಾರ ಹುಡುಕುವ ಮನಸ್ಸು IPDMSನಲ್ಲಿ ರಿವ್ಯೂ ಹಂತದಲ್ಲಿ 2 ಪ್ರಬಂಧಗಳನ್ನು ನೀವು ಸಲ್ಲಿಸಿದ್ದೀರಿ. ಗಾರ್ಮೆಂಟ್ ಇಂಡಸ್ಟ್ರೀಸ್ ಪರಿಣಾಮಕಾರಿ ಮೆಟೀರಿಯಲ್ ಹ್ಯಾಂಡ್ಲಿಂಗ್ ಮೂಲಕ ಹೊಲಿಗೆ ವಿಭಾಗದ ಉತ್ಪಾದಕತೆ ಹೆಚ್ಚಿಸುವುದು, ಡೈ ಕಾಸ್ಟಿಂಗ್ ನವೀನ ಫೆಸಿಲಿಟಿ ಲೇಔಟ್ ಮೂಲಕ ಮೆಟೀರಿಯಲ್ ಫ್ಲೋ ಮತ್ತು ಜಾಗದ ಉಪಯೋಗ ಸುಧಾರಿಸುವುದು, ಇಂಡಸ್ಟ್ರಿಯಲ್ ಇಂಜಿನಿಯರ್ ಮತ್ತು ಮೆಷಿನ್ ಮಾತ್ರವಲ್ಲ ಪ್ರೋಸೆಸ್ ಸ್ಪೇಸ್ ಪೀಪಲ್ ಎಲ್ಲವನ್ನು ಸುಧಾರಿಸೋಣ ಎಂಬುದನ್ನು ನೀವು ತೋರಿಸಿದ್ದೀರಿ. ಸಮಾಜ ಮತ್ತು ವ್ಯಕ್ತಿತ್ವ NSS RIT ಸ್ವಯಂ ಸೇವಕ ಸಮಾಜದ ಕಡೆಗೆ ಜವಾಬ್ದಾರಿ. ಆಮೇಲೆ ಹರ್ಟ್ಫುಲ್ನೆಸ್ ಆರ್ಗನೈಸೇಷನ್ ಬಸವೇಶ್ವರ ನಗರ ಕೇಂದ್ರ ಯುವ ಸಂಪರ್ಕ ಅಧಿಕಾರಿ ನಾಯಕತ್ವ ಗುಣ ಜರ್ಮನ್ B1 ಲೆವೆಲ್ ಜಾಗತಿಕ ಯೋಜಿಸುವ ಸೃಷ್ಟಿ ವಿಮರ್ಶಾತ್ಮಕ ನೋಟ. ನಮನ ಅವರು ಆಲ್ರೌಂಡ್ ಇಂಡಸ್ಟ್ರಿಯಲ್ ಇಂಜಿನಿಯರ್ ವಿಂಡ್ ಟರ್ಬೈನ್ನಿಂದ ಗಾರ್ಮೆಂಟ್ ಫ್ಯಾಕ್ಟ್ರಿವರೆಗೆ ಗೇರ್ ಬಾಕ್ಸ್ನಿಂದ ಫೆಸಿಲಿಟಿ ಲೇಔಟ್ವರೆಗೆ ಪ್ರತಿಯೊಂದರಲ್ಲೂ ಉತ್ಪಾದಕತೆ ಸುಸ್ಥಿರತೆ ಎಂಬ ಚಿಂತನೆ ಕಾಣುತ್ತಿದೆ. ಇದು ಭವಿಷ್ಯದಲ್ಲಿ ದೇಶವನ್ನು ಕಟ್ಟುವ ಉದ್ಯಮವನ್ನು ಮುನ್ನಡೆಸಬಲ್ಲ ನಾಯಕಿಯ ಗುಣಲಕ್ಷಣಗಳು. ಈರನ ಸಾಧನೆ ಗಮನೊಡು ದೀವೊಂದು ವಿನಯ ಬುಕ್ಕ ಗೌರವದ ರೀತಿಯಡಿ ಈ ಮಾನಾದಿಗಿನ ಸಂದಾದ ಪೆರ್ಮೆ ಪಡೆಯೊಂದಿಲ್ಲ. ಬಹುಮುಖ ಪ್ರತಿಭೆ ಬಾಲೆ ನಮನಗು ಜ್ಞಾನದ ಆಶೀರ್ವಾದ ಕೊರಡು ಸಮಾಜಡು ಕೀರ್ತಿ ನನಲ ಹೆಚ್ಚಾವಡು ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯನು ಕೊರಡು ನಡೆದು ಮಾತ ಪರಿಣಲ ಪರವಾದಕ್ಕೇನೊಂದಿಲ್ಲ ಉಡಲ್ ದಿಂಜಿ ಸೊಲ್ಮೇಲು. ರಾಮಯ್ಯ ಇಂಜಿನಿಯರಿಂಗ್ ಕಾಲೇಜ್ ಕಲ್ತೊಂದಿಪ್ಪನ ಚಿತ್ತನ ನಮನ ವಿಜಯ ಶೆಟ್ಟಿ ಬೇರೆನ ನನ್ನ ದುಂಬುದ ಸಾಧನೆ ಅವಾರ್ಡ್ ಪನ್ಪಿನ ಚಿತ್ತನ ಉಡಲಾಸದ ಒಟ್ಟಿಗೆ ಅರ್ನ ಜೀವನಗೂ ಎಡ್ಡೆಪ್ಪನು ಬಯಕೊಂದು ಈ ಚಾವಡಿ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು 28ನೇ ವರ್ಷದ ಪರ್ಬದ ಈ ಲೇಸಡ್ ತಮ್ಮನನ್ನು ಪಾರ್ದು ಮುಗಿತದು. ಇತ್ತೆ ಈ ಚಾವಡಿಡು ಒಂಜಿ ಭಜನೆದ ಯೂಟ್ಯೂಬ್ನು ಮುಖಾಂತರ ಭಜನೆ ಮಲ್ಪುಗ ನಮ್ಮ ಭಜನೆ ಮಲ್ಪುಗ ಪನ್ಪಿನ ಚಿತ್ತನ ಭಜನೆದ ಪದಕುಲೇನು ಬಿಡುಗಡೆ ಮಲ್ಪೆರವುಲ್ಲ YS ಕಲ್ಲಾಪು ಕ್ರಿಯೇಷನ್ಸ್ ಅರ್ಪಣೆ ಮಲ್ಪುನ ಚಿತ್ತನ ಭಜನೆ ಮಲ್ಪುಗ ನಮ್ಮ ಭಜನೆ ಮಲ್ಪುಗ ಸಾಹಿತ್ಯ ಬರೆತೆರು ಪುದರ್ ಪುಗಾರ್ತೆದ ಕವಿಕುಲು ಐನ ಚಿತ್ತನ ಯಾದವ್ S ಕಲ್ಲಾಪು ಸಂಗೀತ ಬುಕ್ಕ ಗಾಯನ ಪ್ರಶಾಂತ SK ಸಂಕಲನ ಮಲ್ತುದೇರು ವಿಶ್ವನಾಥ್ ಶೆಟ್ಟಿಗಾರ್ ಸಿದ್ದಕಟ್ಟೆ. ಇತ್ತೆ ಈ ಚಾವಡಿಡು ಬಿನ್ನೇರ್ ನಕಲ್ನ ಸಾಕ್ಷಿಯಾದ ನೇನು ಬಿಡುಗಡೆ ಮಲ್ತೊಂದುಲ್ಲ ಯೂಟ್ಯೂಬ್ಗೂ ನಿಕ್ಲೆಗೆ ಲಿಂಕ್ ಬೋರ್ಡು ನಾಡ ತೂವಲಿ. ಆಡಿಯೋ ಭಜನೆ ಮಲ್ಪುಗ ನಮ ಭಜನೆ ಮಲ್ಪುಗ 10 ಮಂದೆ ಒಟ್ಟು ಸೇರಿದು ಭಜನೆ ಮಲ್ಪುಗ ಭಜನೆ ಮಲ್ಪುಗ ನಮ ಭಜನೆ ಮಲ್ಪುಗ 10 ಮಂದೆ ಒಟ್ಟು ಸೇರಿದು ಭಜನೆ ಮಲ್ಪುಗ.
ಸಂದಾವ ಗೌರಿ ಗಣಪಗ ಎಡ್ಡೆ ಬುದ್ಧಿ ವಿದ್ಯೆ ಭಕ್ತಿ ಕೊಲ್ಲೆ ಎಂಕ್ಲೆಗ್ ಸುರಿತ ಪೂಜೆ ಸಂದಾವ ಗೌರಿ ಗಣಪಗ ಎಡ್ಡೆ ಬುದ್ಧಿ ವಿದ್ಯೆ ಭಕ್ತಿ ಕೊಲ್ಲೆ ಎಂಕ್ಲೆಗ್ ಭಜನೆ ಮಲ್ಪುಗ ನಮ ಭಜನೆ ಮಲ್ಪುಗ ಒಟ್ಟು ಮಂದೆ ಒಟ್ಟು ಸೇರಿ ಭಜನೆ ಮಲ್ಪುಗ ದಿನಲ ರಾಮದೇವರೇನು ಸುಗಿತೊಂದು ಭಕ್ತಿ ದೀದು ತಾಳಮೇಳ ಪಾಡೊಂದು ದಿನಲ ರಾಮದೇವರೇನು ಸುಗಿತೊಂದು ಭಕ್ತಿ ದೀದು ತಾಳಮೇಳ ಪಾಡೊಂದು ಭಜನೆ ಮಲ್ಪುಗ ನಮ ಭಜನೆ ಮಲ್ಪುಗ ಹತ್ತು ಮಂದೆ ಒಟ್ಟು ಸೇದು ಭಜನೆ ಮಲ್ಪುಗ ಲೋಕನು ಕಾತೊಂದು ಕೃಷ್ಣ ದೇವರು ಗೋಮಂದದ ನಡುಟೆ ಪುರಲು ಉರಿತಿರು ಲೋಕನು ಕಾತೊಂದು ಕೃಷ್ಣ ದೇವರು ಗೋಮಂದದ ನಡುಟೆ ಪುರಲು ಉರಿತೇರು ಭಜನೆ ಮಲ್ಪುಗ ನಮ ಭಜನೆ ಮಲ್ಪುಗ ಹತ್ತು ಮಂದೆ ಒಟ್ಟು ಸೇರಿ ಭಜನೆ ಮಲ್ಪುಗ ಗೋವಿಂದ ಗೋವಿಂದ ವೆಂಕಟರಮಣ ಮೋಕೆಡು ಕೈ ಪತ್ತು ನಡಪಾಲೆ ವೆಂಕಟ ಗೋವಿಂದ ಗೋವಿಂದ ವೆಂಕಟರಮಣ ಮೋಕೆಡು ಕೈ ಪತ್ತು ನಡಪಾಲೆ ವೆಂಕಟ ಭಜನೆ ಮಲ್ಪುಗ ನಮ ಭಜನೆ ಮಲ್ಪುಗ ಹತ್ತು ಮಂದೆ ಒಟ್ಟು ಸೇರಿ ಭಜನೆ ಮಲ್ಪುಗ ಪೊರ್ಲುದ ಲೇಸಿಡ್ ಇನಿ ಪೊರ್ಲುದ ಭಜನೆ ದಳ ಒಂಜಿ ಪದಕುಲೆನು ಕಿಯನ್ನ ಚಿತ್ತಿನ ಅವೇನು ಯೂಟ್ಯೂಬ್ದ ಮುಖಾಂತರ ಒಂದು ಈ ಚಾವಡಿದ ಬಿಂಡೆ ನಕಲ ನಿಲಿಟ್ಟು ಅವು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಮಲ್ತಿನ ಚಿತ್ರ ಮಲ್ಲ ಸಾಧನ ಎಂದು ಪನೊಂದು 10 ಬಿರೆಲು ಒಂಜಾಣ ನಾಂಡ 10 ಬಿಗಿಪು ಒಂಜೆ ಆದು ಒರಿಣ ನಾಂಡ ದಾನೆ ಫಾಲಿಪು ಊರಿಡಿ ಸೇರನ್ ನಾಂಡ ಜಾತ್ರೆ ಕರಿಯು ಯಾನೋರಿ ಪಣ್ಣನ್ ನಾಂಡ ದುಃಖ ದೊರಿಯು ಬಿರ್ಕದು ಪದರ್ನ ಚೀಂಕ್ರು ದಾದೆಕಾವು ಪುಂಡಿ ಪತ್ತದ ಕಟ್ಟಣ್ಣು ನಾಡ ಅಡಿಪಿನ ಮೈಪಾವು ಇಂಚ ಮೂಡಾಯಿ ಪಡ್ಡಾಯಿ ತೆಂಕಾಯಿ ಬಡಕಾಯಿ ತುಳುವೆರೇನು ಒಂದು ಗಂಟದ ಒಗ್ಗಟ್ಟಡು ಕಟ್ಟು ಪಾರ್ದು ಸೇವೆ ಪಂಪಿನ ಚಿತ್ತಿನ ಕುಡಿ ಕುಡ್ದು ಇನಿ ಬಾನದಾರಗೆದಲೆ ಕಮ್ಮೆನ್ಕೊಂದುಂಡು ತುಳುವೆರೆ ಚಾವಡಿ ಬೆಂಗಳೂರು ಇನಿ 28ನೇ ವರ್ಷದ ಈ ವರ್ಷದ ಆಚರಿಪುಡು ಮಾತ ಚಾಕ್ರಿನ್ಲ ಮಲ್ಪುನೆತ ಒಟ್ಟಿಗೆ ಮಾತೆರೆಲ್ಲ ಒಟ್ಟು ಸೇರ ಒಂದು ಎಡ್ಡೆ ಸಾಕ್ಷಿ ಆಂಡ್ ಪನಿ ಪನಿ ಉದುರು ನಂಚಿತ್ತನ ಬಾನ ದಾರೆದ ಬರ್ಸಡ್ ಕೆದು ದಿಂಜಿ ತಮಿಳ್ ಲೆಕ್ಕ ಇನ್ನಿತ್ತ ನಮ್ಮ ಚಾವಡಿದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಲ್ಲೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಆಯ್ನ ಚಿತ್ತನ ಗುರ್ಕಾರ್ ಆಯ್ನ ಚಿತ್ತನ ಶ್ರೀಯುತ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡ್ ಚಾವಡ್ ನಮ್ಮ ಬಿನ್ನೆ ತುಳುವ ಚಾಕ್ರಿದ ಹೊರಟು ತುಳುವ ಭಾಷೆಗಾದ ಬೆನ್ನಿ ಬೆನ್ನೊಂದಿಪ್ಪುನ ಚಿತ್ತನ ಶ್ರೀ ತಾರ್ನಾಥ್ ಗಟ್ಟಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ತುಳುವ ಬುಲೆಚ್ಚಿಲ್ಗ ಯೋಚನೆಯನ್ನು ಮಲ್ತೊಂದು ಯೋಜನೆಯನ್ನು ಪಾಡೊಂದು ತುಳುವ ನಾಡ್ದ ಮಣ್ಣ ಋಣನ ಸಂದಾವನ ಚಿತ್ತನ ಯೋಗ್ಯತೆದ ಕಜ್ಜ ಮಲ್ತೊಂದಿಪ್ಪುನ ಚಿತ್ತನ ತುಳುವೆ ಸಾಧಕೇರು ಸುದ್ದಿ ಮಾನೆಲು ತಾರ್ನಾಥ್ ಗಟ್ಟಿ ಕಾಪಿಕಾಡು ಭಿನ್ನನ ನಿಲೆಟು ರಡ್ಡು ಪಾತೆರಡು ಪಣದಕ್ಕೆ ಅನ್ನೊಂದುಲ್ಲ ಇತ್ತೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ರಾಯನ ಚಿತ್ತನ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡು ಬಂಧುಲೆ ಮಾತೆರೆಗಳ ಮೋಕೆದ ನಮಸ್ಕಾರ. ತುಳುವೆರೆ ಚಾವಡಿ ಬೆಂಗಳೂರು ಇನಿ 28ನೇ ವರ್ಷದ ಈ ಒಂಜಿ ಪರ್ಬದ ಲೇಸ್ದ ಪೊರ್ತುಡು ಯಾನ್ ಸುರುಕಾದ DK ಚೌಟರಿನ ನೆನಪು ಮಂತನುವೆ ಅಂಚನೆ
ಈ ಚಾವಡಿಗೆ ಪುದರ್ ದೀನಂಚಿತ್ತನ ಸುಂದರ ರೈಕುಲು ಅರೆಲ್ಲ ಯಾನು ಈ ಪುರ್ತೋಡು ನೆಂಪು ಮಂತನ್ವೆ. ತುಳುನಾಡು ತುಳು ಕೂಟ ಸುರುವಾಯಿನ 1972 ಅವು ಬೆಂಗಳೂರು 1973 ಸುರುವಾಂಡು ಐತ ಇನಿತಲ ಸ್ಥಾಪಕ ಸದಸ್ಯರಾಯಿನ ನೆಕ್ಕಿದ ಪುನಿ ಗೋಪಾಲಕೃಷ್ಣರು ಈ ಬೆಂಗಳೂರು ಉಳ್ಳೇರು ಬಹುಶಃ ಈ ಲೇಸರು ಬತ್ತದುಪ್ಪಾಯರು ಅರೆಲ್ಲ ಈ ಪೊರ್ತುಡು ಯಾನು ನೆಂಪು ಮಂತನ್ವೆ. ಮಿಕ್ಕಲು ಮಾತ ಹಿರಿಯಾಕಲು ತುಳುನು ಕಟ್ಟನಾಕ್ಲು ಈ ಒಂಜಿ ಲೇಸ್ದ ಮಿತ್ತ ಚಾವಡಿ ಡೊಪ್ಪುನಂಚಿತ್ತನ ಶ್ರೀ ಶ್ರೀ ಸಂತೋಷ್ ಗುರುಜಿ ಸ್ವಾಮಿಲೆ ಅಂಚನೆ ಈ ಒಂಜಿ ಕೂಟದ ಪದುಕೆರಾಯನಂಚಿತ್ತನ ಪುರುಷೋತ್ತಮ ಶೇಂಡ್ಲರೆ ಅಂಚನೆ ಮಾತ ಪದುಕೆರೆ ಇನಿ ಮಾನಾದಿಗೆ ದಿತ್ತನಂಚಿತ್ತನ ಕಡಮಜಲು ಸುಭಾಷ್ ರೈಕುಲೆ GVS ಉಳ್ಳಾಲ್ರೆ ಅರುಣರೆ ಬೊಕ್ಕ ವಿಜಯಲಕ್ಷ್ಮಿ ಕಟೀಲ್ ಅಕ್ಕ ಅಂಚನೆ ಮಾತ ಪದುಕೆರೆಲ್ಲ ಏನೆಂತೋನ್ವೆ ಯಾನು ಈ ಪೊರ್ತುಡುಂಜಿ 2 ಪಾತ್ರ ಮಾತ್ರ ನಿಖಲ್ನ ದುಂಬುದಿ ಓನ್ವೆ ಬಂದುಲೆ ನಿಖಲ್ ಮಾತ ಹಿರಿಯಾಕಲುಲ್ಲಾರು ಅಂಚನೆ ನಡು ನಡುಟೊಂತೆ ಜವನಿರ್ಲ ಉಳ್ಳೀರು ಎನ್ನ ಭಿನ್ನಪ್ಪು ಇತ್ತೆ ಈ ದೇಶನ ನಡಪಾಯರೊಂಜಿ ಸಂವಿಧಾನ ಉಂಟು ಅಂಚನೆ ನಿಖಿಲ್ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಕಲ್ಪುವಾರು ನಿಖಿಲ್ನ ಸಂಘ ಸಂಸ್ಥೆಯನ್ನು ನಡಪಾಯರ್ಲ ನಿಖಿಲೇ ಒಂಜಿ ಮಂತೊಂದನ ಸಂವಿಧಾನ ಉಂಟು. ಮೊನ್ನೆ ಮಠಾಧೀಶರು ಸ್ವಾಮಿಲೊಳ್ಳೇರು ಮಠನ ನಡಪಾಯರೆ ಸ್ವಾಮಿಲೇ ಮಂತನ ಸಂವಿಧಾನ ಉಂಟು. ಅಂಚನೆ ನಮ್ಮ ಇಲ್ಲನ ನಡಪಾಯರ್ಲ ನಮ್ಮ ಹಿರಿಯಕಲ್ ಪಾಡ್ದು ಕೊರೊಂಜಿ ಸಂವಿಧಾನ ಉಂಟು. ಹಿರಿಯಾಕಲು ಅತ್ತಂಡ ಯಜಮಾನರು ಅತ್ತಂಡ ಇನ್ನಿತ ಪೊರ್ತುಡು ಪೊಪ್ಪ ಅಮ್ಮ ಎಂಚ ಮಾತ ಯಾನು ಈ ಪೊರ್ತುಡು ಈತೆ ನಟ್ಟೊನ್ನಿ ನಮ್ಮ ಇಲ್ಲದ ಸಂವಿಧಾನದ ಸುರೂತ ಪರಿಚಯದಾಗ ತುಳುನು ಸೇರಾಗ ಅಂದ್ರೆ ಇಲ್ಲದ ಸಂವಿಧಾನದ ಸುರೂತ ಪರಿಚಯದಾಗ ನಿಖಿಲ್ ಮಾತ ಹಿರಿಯಕಲುಲ್ಲಾರು ನಿಖಿಲ್ ಮಾತ ತುಳು ಪಾತಿರ್ನಾಕಲ್ ಖಂಡಿತವಾದಲ್ಲ ಆಂಡ ಹೊಸ ತಲೆಮಾರದಾಕಲ್ ಜವನೀರುಲ್ಲಾರು ಜವನೀರುಲ್ಲಾರು ನಿಖಿಲ್ನ ಜೋಕುಲೆಡ ಪಂಡ ಹಿರಿಯಾಕಲ್ ನಿಖಿಲ್ನ ಪುಳ್ಳಿಯಲ್ಲೆಡ ಖಂಡಿತ ನಿಖಿಲ್ನ ಜೋಕುಲ್ಡ ನಿಖಿಲ್ ತುಳುವೆ ಪಾತಿರುವಾರು ಹಿರಿಯಾಕಲ್ ನಿಖಿಲ್ನ ಪುಳ್ಳಿಯಲ್ಲೆಡ ತುಳು ಪಾತಿರೋಡು ಜವನಿಯರು ನಿಖಿಲಿಯರ್ ಮಾತಲ್ಲಾರು ನಿಖಿಲ್ನ ಜೋಕುಲೆಡ ಇತ್ತೆ LKG UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಮತ್ತ ಪೋಪೆರತ್ತ ಆ ನಿಖಿಲ್ನ ಜೋಕುಲೆಡ ನಿಖಿಲ್ ಇಲ್ಲಡು ತುಳು ಪಾತಿರೋಡು ನಮ್ಮ ಇಲ್ಲಡು ತುಳು ಭಾಷೆಯನ್ನು ಸುರೂಕು ಅಧಿಕೃತ ಭಾಷೆ ಅದು ಮನ್ಪುಗ ನಮ್ಮ ಇಲ್ಲಡು ನಮ್ಮ ತುಳು ಭಾಷೆನ ನಮ್ಮ ಈ ಕಾಲಡ್ ಈ ಪೊರ್ತುಡು ಅಧಿಕೃತ ಭಾಷೆ ಮನ್ಪುಗ ಬಂದುಲೆ ಸರಕಾರ ಎನ್ಮನೆ ಪರಿಚಯದಾಗ ಸೇರಾವನ ವಿಷಯ ಅತ್ತಂಡ ಕರ್ನಾಟಕಡ್ 2ನೇ ಹೆಚ್ಚುವರಿ ಅಧಿಕೃತವಾದ ಮನ್ಪುನ ವಿಷಯ ಮಾತ ಆ ಪ್ರಕ್ರಿಯೆ ನಡತೊಂದುಂಡು ಅಂಡ ನಮ್ಮ ಆತ್ಮಸಾಕ್ಷಿಗಿನ ಮುಟ್ಟೊಂದು ನಮಕೇನು ನೋಡು ನಮ್ಮ ಪುಳ್ಳಿಯಲ್ಲೆಡ ಇನಿ ಇಂಗ್ಲೀಷಿಡು ಪಾತಿರುವನ ಅಥವಾ ತುಳುಟು ಪಾತಿರುವನ ಅಂತ ನಮ್ಮ ಭಾಷೆ ಒರಿಯೋಡೊಂದು ಪಂಡ ಖಾಲಿ ಸರ್ಕಾರದ ಯೋಜನೆ ಸರ್ಕಾರದ ಅಭಾಯಿತಿ ಬೆಟ್ಟಿಗೆ ಮಾತ್ರ ಭಾಷೆ ಒರಿಯುಜಿ ನಮ್ಮ ಪಾತಿರ್ನ ತುಳು ಒರಿಯುಂಡು HK ನಾಯನಾಡು ಉಳ್ಳೇರು ಏತು ಪೊರ್ಲದ ತುಳು ಪಾತಿರಿಯರು ಕುಶ ಕಾಂಡೆ ನವೀನ್ ಶೆಟ್ಟರ್ ಇರ್ತಾರ ಅಂತ ಬಾರಿ ಏತು ಪೊರ್ಲುಡೆ ತುಳು ಪಾತಿರುವರು ನಮ್ಮ ಈ ತಲೆಮಾರದ ಜೋಕಲ್ ತುಳು ಪಾತಿರೋಡು ಚ ನಿಖಿಲಿತ್ತೆ ತುಳುತ ಭಜನೆ ಬರೆಪಾಯರು ಅತ್ತಂಡ ತುಳುತ ಈ ಕಾಲಗ ಬೋಡಾಯಲೆಕ್ಕ ರೈಮ್ಸ್ ತಯಾರು ಮನ್ಪಾರ ನಿಖಿಲ್ ಐನ್ ಮತ್ತ ಪನೋಡಾಯಿನಾಕಲು ನಮ್ಮ ದುಂಬುದ ತಲೆಮಾರದ ಜೋಕುಲು ಐತ ಜವಾಬ್ದಾರಿ ಉಪ್ಪುನ ಹಿರಿಯಕ್ಲೆಗೆ ಅಜ್ಜಿನಾಕ್ಲೆಗೆ ಪಪ್ಪ ಅಮ್ಮನಾಕ್ಲೆಗೆ ಈ ಜವಾಬ್ದಾರಿನ ನಮ್ಮ ಬಾರಿ ಅಗತ್ಯವಾದ ಮಂತನೋಡು ಬಂದುಲೆ ಸುಮಾರು 2000 ವರ್ಷದ ಪಿರಾವುಡ್ದಿಂಚಲ ನಮ್ಮ ಭಾಷೆಗೆ ಸುಮಾರು 3000 ವರ್ಷದ ಇತಿಹಾಸ ಉಂಟು ಅತನ ಇದು ಪಿರಾವುಲ ಕರೆನೊಂಜಿ 2000 ವರ್ಷದ ರಾಜಾಡಳಿತದ ಪರಂಪರೆನೇ ತುಯರ್ನಾಂಡ್ಲ ನಮಕ್ ರಾಜ ಆಡಳಿತದಲ್ಲ ಅಭಯ ಇಜ್ಜಾಣ ನಮ್ಮ ಭಾಷೆಗೆ ರಾಜಾಡಳಿತದ ಅಭಯ ಇಜ್ಜಾಣ ಓಲೋ ಎಲ್ಲೆಲ್ಲೇ ಸಾಮಂತ ಅರಸೇರ್ನ ಅಭಯ ಎತ್ತದು ಪೆರೆಯಾವು ಅಳು ಪೇರು 1000 ವರ್ಷ ಆಡಳಿತ ಮಂತೇರ್ನಾಡ್ಲ ಅಕ್ಲ ರಾಜಾಡಳಿತದ ಭಾಷೆ ತುಳುವೆ ಕನ್ನಡನೇ ಆದಿತ್ತಂಡು ಐದು ಬೊಕ್ಕ ಬತ್ತನ ವಿಜಯನಗರದಕ್ಲ ಆದುಪ್ಪೋಡು ಹೈದರಾಲಿ ಆದುಪ್ಪು ಟಿಪ್ಪು ಆದುಪ್ಪು ಬೊಕ್ಕ ಬತ್ತನ ಪೋರ್ಚುಗೀಸರ್ನ ಕಾಲ ಆದುಪ್ಪು ಪೂರ ಕನ್ನಡನೇ ರಾಜಾಡಳಿತದ ಭಾಷೆ ಆದಿತ್ತಂದು ಸ್ವತಂತ್ರದ ಬೊಕ್ಕದ ಕಾಲಡ್ಲ ಆಂಡ ಕರಿನ 2000 ವರ್ಷದಿಂದ ನಮ್ಮ ತುಳು ಭಾಷೆನ ನಮ್ಮ ಒರಿಪಾಯತ್ತ ರಾಜಾಶ್ರಯ ಇಜ್ಜಿನಾಡ್ಲ ಅವಿಂಚ ಅವು ನಮ್ಮ ಪಾತಿರ್ದು ನಮ್ಮ ಪಾಡ್ದ ನಾಡು ನಮ್ಮ ಗಾದೆಲೇಡು
ನಮ್ಮ ಪಾತೆರು ಒಂದು ಬತ್ತನೇಡು ನಮ್ಮ ಇಲ್ಲಡು ನಮ್ಮ ಊರುಡು ಪಾತೆರೊಂದು ಬತ್ತನೇಡು ನಮ್ಮ ಭಾಷೆ ಒರಿಯುಂಡು ಅಂಚಾದ ನನ್ನ ದುಂಬುದ ಸವಾಲ ನಮಕೊಪ್ಪನಂದುವೆ ಜೋಕುಲು ಈ ಕಾಲದ ಅನಿವಾರ್ಯಗ ಅಗತ್ಯಗಾದ ಇಂಗ್ಲಿಷ್ ಮೀಡಿಯಂ ಅತನದಾಂಡ ಬೇತೆ ಬೇತೆ ರಾಜ್ಯ ಅಡಿತೀರ್ನ ಬೇತೆ ಬೇತೆ ಮೀಡಿಯಂ ಡಕ್ಕಲು ಖಂಡಿತವಾದಲ ಕಲ್ತೊಂದು ಉಪ್ಪುವೇರು ಐನ ನಮ್ಮ ಆಕ್ಷೇಪ ಮನ್ಪೊನಲ ಸರಿಯತ್ತು ಆಂಡ ಅಕ್ಕಲು ಶಾಲೆ ಹಿಡ್ದು ಇಲ್ಲಡು ಬತ್ತಿ ಬೊಕ್ಕ ನಮ್ಮ ಮನಸ್ಸಿಗೆ ಒಟ್ಟಿಗೆ ಕುಲ್ಲುನಾಗ ಆ ಕಿನ್ನೆ ಜೋಕ್ಲೆಡ ನಮ್ಮ ತುಳು ಪಾತೆರ್ನ ತುಳುವರಿಯು ಇಜ್ಜಿಂದಾಂಡ ಬಾರಿ ಮಲ್ಲ ಸವಾಲು ಉಂಡು ಒಂದು ಆತ ಸುಲಭಡಿಯರೆಗ್ಲ ನಮಗೆ ಏನಾಗಿದೆ ತೋನುಜ ನಮ್ಮ ದಯಪಂಡ ನಮ್ಮ ಇಂಚಿನ ಮಲ್ಲ ಲೇಸು ಬರ್ಪ ಮುಲ್ಪ ತುಳುಟು ಯಕ್ಷಗಾನ ಮನ್ಪುವ ತುಳುಟು ನಾಟಕ ಮನ್ಪುವ ತುಳುಟು ಪಾತೆರುವ ದಿಸ್ ಅನ್ ಈವೆಂಟ್ ಪ್ರದರ್ಶನದ ಕಲೆ ಆತೆಕ್ ಒರಿಯೋಡ ಅತ್ತು ನಮ್ಮ ಹೊಸ ತಲೆಮಾರದ ಜೋಕುಲು ನೀನು ದುಂಬು ಕೊನೋಡ ಈ ವಿಚಾರನ ಮಾಡಪೋಡು ದಾಯ ಬಂಡ ಕೆರೆನ 1,000 ವರ್ಷದ ಪಿರ ಕಡೆ ತೂಲೆ ಅತ್ತಂಡ ಕೆರೆನ 100 ವರ್ಷದ ಆಸುಪಾಸುಡೆ ತೂಲೆ ನಮ್ಮ ನಡುಟಿತ್ತನ ಏತ್ ಭಾಷೆಯಲ್ಲಿ ಅಳಿದು ಪೋತುಂಡು ಒಂದು ಅವು ನಮ್ಮ ಕರಾವಳಿ ದಕ್ಷಿಣ ಕನ್ನಡ ಉಡುಪಿ ಅತ್ತಂಡ ಕಾಸರಗೋಡು ಈ ಪರಿಸರದ ಭಾಷೆಯಲ್ಲಿ ಇತ್ತೆ ಮೇರು ಯಾದವೇರಂಜಿ ಭಜನದ ಪದ್ಯ ಬಂಡೇರು ಅರ್ನ ಸಮುದಾಯದ ಪಾತೆರಂತನ ಭಾಷೆ ಶಾಲಿ ಭಾಷೆ ಶೆಟ್ಟಿಗಾರನ ಪರತೆ ಮಲ್ಪ ಪದ್ಮಶಾಲೆಯಿಂದ ಪನ್ಪ ಇನಿ ಆ ಭಾಷೆ ನೆಜ್ಜನ ಪಾತಿರುವೀರು ಆ ಸಮುದಾಯಕ್ಕಿತ್ತನ ಸ್ವತಂತ್ರವಾದ ಭಾಷೆ ಕೆಲವು ಜನ ನಮ್ಮ ಊರುಡು ಕೊರಗ ಸಮುದಾಯದ ಅಕ್ಕಲಂಜಿ ಪಾತ್ರ ಸ್ವತಂತ್ರವಾಯಿನ ಭಾಷೆ ಕೊರ್ರ ಭಾಷೆ ಆ ಭಾಷೆಗೆ ಬುದಾರ್ ಅವು ತುಳುಲಾತ್ತು ಕನ್ನಡಲಾತ್ತು ಇನಿ ಆ ಭಾಷೆನ ಪಾತ್ರ ಅಕ್ಕಲಂಜಿ 500-1,000 ಜನ ಮಾತ್ರ ಒಂದು ನಮ್ಮ ಊರದ ಪರಿಸ್ಥಿತಿನ ಪನ್ನಿ ಇಂಚೆನೆ ನಮ್ಮ ಇಡೀ ಕರ್ನಾಟಕ ಅಂತ ಒಂದು ಪೊಂಡಲ್ಲ ಸುಮಾರು 100 ಭಾಷೆಲು ಅಳಿದು ಪೋತ ಅತ್ತಂದ ಅಳಿವಿನ ಅಂಚಿಗೆ ಬತ್ತದು ಉಂತದ ಇಂಚಿಪ್ಪನ ಸಂದರ್ಭಡ್ ನಮ್ಮ ಭಾಷೆಗೆ ಒರಿಪಾವುಡೊಂದಾಂಡ ನಮ್ಮ ಹೊಸ ತಲೆಮಾರದ ಜೋಕುಲು ಈ ಹೊಸ ತಲೆಮಾರದ ಜೋಕುಲು ಓಲುಳ್ಳೇರು ಪಂಡ ಆಕಲು ನಮ್ಮನೇ ಇಲ್ಲಡುಳ್ಳೇರು ನಮ್ಮ ಪುಳ್ಳಿಯಲ್ಲೆಡ ನಮ್ಮ ಇಲ್ಲದ ಜೋಕ್ಲೆಡ ನಮ್ಮ ಒಂತೆ ಪೊರ್ತಾಂಡ್ಲ ತುಳು ಪಾತೆರ್ನ ತುಳು ಒರಿ ಉಂಡು ಇಜಿಂಡ ಅಪೆದ ಇಲ್ಲದಕ್ಲಿಗೆ ತೋಜೋಡು ಓ ಆ ಇಂಗ್ಲೀಷ್ ಮೀಡಿಯಂ ಪೊಪ್ಪನಿ ಆಯನ ಅಪ್ಪೆಮ್ಮೆ ಇಂಗ್ಲೀಷ್ ಪಾತಿರುವೇರು ಬಾಲೆ ಬತ್ತಿ ಬೆಟ್ಟಿಗೆ ಎಲ್ಲ ಚೂರು ಎನ್ನ ಬಾಲೆಡೆಲ್ಲ ತುಳುವೆ ಪಾತಿರು ಎಂದು ಪಂಡ ತುಳು ಒರಿಯುಚಿ ಶಾಲೆ ಇಡೀ ದಿನ ತುಳುವೆ ಪಾತಿರದು ಉಪ್ಪೇರು ಅಂಜಾದ ಪುನಗ ನಮಕುಪ್ಪುನ ಮಲ್ಲ ಜವಾಬ್ದಾರಿ ಬಂದಲೆಂದು ಭಾಷೆ ಪಂಡ ಖಾಲಿ ಒಂಜಿ ಕಮ್ಯುನಿಕೇಟಿವ್ ಲ್ಯಾಂಗ್ವೇಜ್ ಮಾತ್ರ ಎತ್ತವು ಅವು ಒಂಜಿ ಸಂಸ್ಕೃತಿ ನಿಖಿಲೆ ಮಾತ ಗೊತ್ತಿತ್ತನ ಅನ್ನೋದಾಯನ ಪ್ರತ್ಯೇಕವಾದ ಪನೋಡಾಯನ ಹತ್ರ ಅಂಚಾದ ನಮ್ಮ ಸಂಸ್ಕೃತಿ ಬಗ್ಗೆ ಪಾತಿರುವ ಸಂಸ್ಕೃತಿ ಒರಿಯೋಡಂದಾಂಡ ಅತ್ತನ ನಮ್ಮ ಭಾಷೆ ಒರಿಯೋಡಂದಾಂಡ ಅವು ಐಕ್ ಪುಗಲ್ ಕೊರೋಡಾಯನಕ್ಲು ನಮನೆ ಅಂಚಾದ ಯಾನ್ ಈ ಹಿನ್ನೆಲೆಡು ನಿಖಿಲು ತುಳುವೆರ ಚಾವಡಿದಕ್ಲು ಮಂತೊಂದು ಬರೊಂದು ಪುನಃ ಬೇಲೆಲ್ಲ ಬಾರಿ ಮುಖ್ಯವಾದುಂಡು ಬಾರಿ ಎಡ್ಡೆ ರೀತಿದ ಬೇಲಿನ ಮಂತೊಂದು ಬರೋದುಲ್ಲರು ಹೊಸ ಕಾಲಾಗ ಬೋಡಾಯಿ ಲೆಕ್ಕ ಜೋಕ್ಲೆಗ್ ಪದಕ್ಲೇನು ಬರೆಪವನ ಅತನ ಪ್ರಕಟಣೆ ಮನ್ಪುನ ಸಿ ನಮ್ಮ ದಾನ್ಯ ಪಂಡು ಬಂಡ ಆಟಿದ ಪೊರ್ತುಡು ಇತ್ತೊಂದು ಆಟಿ ತಿಂಗಳು ಐತೆ ನಮ್ಮಲ್ಪ ಸುಮಾರು 10 ವರ್ಷ ಆಂಡು ಆಟಿದ ಗಮ್ಮತ್ತು ಎಂದು ಸೇರ್ನಿ ನಮ್ಮ ಪತ್ತಯ್ಯೋ ಬಗ್ಗೆ ಮಂತದ್ದು ಒಂಜೇ ದಿನ ತಿಂದದ್ದು ಮುಗಿಪು ಒಂಜೇ ದಿನ ಅತ್ತಂಡ ಕಂಡಡು ಒಂಜಿ ದಿನ ಅಂದ್ ಕಂಡಡು 365 ದಿನ ಕಂಡಡೆ ಪುನಃ ಅಲ್ಪ 6 ಕಂಡಡೆ ಇರ್ಲೇರು ನಮ್ಮ ಕಂಡಡು ಒಂಜಿ ದಿನ ಅಂದ್ ನಮ್ಮ ಒಂಜಿ ಬುಳ್ಳೆ ಮನ್ಪೆರೇನಿ ತಯಾರಿಜ್ಜ ಬಂದಲೆ ಒಂಜಿ ಬುಳ್ಳೆ ಮಂತನಂದಾಂಡ ಬುಳ್ಳೆ ಇಜ್ಜಿಂದಾಂಡ ಆ ಊರುಡು ಬುಳೆ ಮುಗಿತ ಅತಂಡ ಕಂಡನ ಪಡಿಯಲು ಬಿಡುತ್ತಾಂದಾಂಡ ಖಂಡಿತವಾದಲ ತುಳುಕು ಆ ಊರುಡು ಕಡಿಮೆಡ್ಲ 50-100 ಶಬ್ದಲು ಮಾಜಿದ ಪೋತ ಹೊಸ ಜೋಕುಲು ಆ ಊರಿಗೆ ಪೋಯಿರಂದಾಂಡ ಅತಂಡ ಆ ಊರುಡು ಇತ್ತಿರಂದಾಂಡ ನಾಗ ನಾಯಿರ್ ಮುಡಿ ನೇಜಿ ನಡುಪುನಿ ಕೊಯ್ಪುನಿ ಓಲ ಗೊತ್ತೇ ಪೂಜಿತುಲೆ ಆ ಶಬ್ದ ಭಂಡಾರ ಹಿಡಿದು ಪೋಯ್ಜವು ಶಬ್ದಲು ಬೊಕ್ಕ ಬರ್ರೆ ಉಂಡ ಹೆಜ್ಜಾತೆ ಎಂಚಾದ ಕಂಡಡು ಒಂಜಿ ದಿನ ಮನ್ಪುನಕ್ಲೆಗ್ ಯಾನು ಎಂಕಲ ಕುಡ್ಲಡ್ಲ ಪನೊಂದುಪ್ಪುವೆ ಒಂಜಿ ದಿನ ಗೊಬ್ಬುಲೆ ಮನರಂಜನೆಗೆ ಖಂಡಿತವಾದಲ್ಲ ಮಾತೆಲ್ಲ ಒಟ್ಟು ಸೇರುವ ನಮ್ಮ ಒಂಜಿ ಬುಳ್ಳೆಲ್ಲ ಮನ್ಪುಲೆ ಒಂಜಿ ಐತಾರನ ಒಂಜಿ ಶನಿವಾರನ ಪೋದು ಎಂತ ಒಂದು ಬಲೆ 2-3 ತಿಂಗಳನ ಒಂಜಿ ಬುಳ್ಳೆ ಆಪು ಪೊರ್ಲುದ ಅರಿತಿಕ್ಕೊಂಡು ನಮ್ಮನೆ ಬೆಂದನ ನಮ್ಮನೆ ಊರದ ನಮ್ಮ ಹಿರಿಯಕ್ಲೆ ಬಾರಿ ಬಂಗಾಡು ಕಂಡನ ಮಂತದೇರು ಅಂಚಾದ ನಮ್ಮ ಈ ವಿಚಾರನ ನಮ್ಮ ಜವನಿಯರಿಗೆ ಯಾ ನಿಖಿಲ ದಾಯ ಪನೊಂದುಲ್ಲ ಬಂಡ ನಿಖಿಲ್ನ ಊರದ ಬಂಧು ಮಿತ್ರರು ಸಂಘ ಸಂಸ್ಥೆಗಳಿಗೆ ಪನ್ನಾಗ ಈತ ಪಲ್ಲೆ ಒಂಜಿ ಬುಳ್ಳೆ ಮನ್ಪುಲ್ಲೆ ಅಂಚಾದ ಯಾನು ದಿಂಜ ಪಾತೆರಂದೆ ಸರ್ಕಾರ ಕರ್ನಾಟಕ ಸರ್ಕಾರ
ತುಳುನು ರಾಜ್ಯದ ಅಧಿಕೃತ ಭಾಷೆ ಮನ್ಪನ ನೆಲೆಟ್ ಸುಮಾರು ಪ್ರಕ್ರಿಯೆ ದುಂಬು ಪೋತುಂಡು. ಈ ರಾಜ್ಯಡ್ ನಿಕ್ ದುಂಬು ಹೆಚ್ಚುವರಿ ಅಧಿಕೃತ ಭಾಷೆ ಇಜ್ಜಾಂಡ್ ಒವೇ ನಿಖಲಿತೆ ಒಂಜಿ ವೇಳೆ ಸರ್ಕಾರಿ ಕಚೇರಿಡ್ ಅತ್ತಂಡ ಸಂಸ್ಥೆಲ್ ಬೇಲೆ ಮನ್ಪನಕ್ಲೆ ಗೊತ್ತುಪ್ಪು ಐ ಒಂಜಿ ಹೊಸ ಪಾಲಿಸಿ ಬನ್ನಾಗ ಐಕ್ಕೆ ಸಂಬಂಧಪಟ್ಟ ಗೈಡ್ ಲೈನ್ಸ್ ನೀತಿ ನಿರೂಪಣೆಯಲ್ಲಿ ಇಜ್ಜಿಂದ ಆಂಡ ಅವು ಬೇತೆ ಪಕ್ಕದ ರಾಜ್ಯಡ್ ಅಲ್ಪ ಎಂಚ ಮಂತದಿರು ಎಂಚ ಉಂಡು ಐನು ತೆರಿಯೊಂದು ಬತ್ತದು ಆ ಪ್ರಕಾರ ನಮ್ಮ ದುಂಬು ಪೋಪನ ಅಂದು ಅಂಚಾದ ನಮ್ಮ ಕೈತಲ್ದ ಆಂಧ್ರ ಪ್ರದೇಶ ರಾಜ್ಯಗ ಸರ್ಕಾರ ನೇಮಕ ಮಂತನ ಸಮಿತಿಡ್ ಎಂಗ್ಲು ಪೋದಿತ್ತ ಆ ಆಂಧ್ರ ಪ್ರದೇಶಡ್ ಅಲ್ಪಾಕ್ಲು ಉರ್ದು ಭಾಷೆನ ಎಂಚ ಹೆಚ್ಚುವರಿ ಅಧಿಕೃತ ಭಾಷೆಯಾದ ಮಂತದೇರು ಐತ ನಿರೂಪಣೆಲು ದಾದ ತಿದ್ದುಪಡಿಯಲು ಎಂಚ ಮಾತ ಮಂತೇರು ಪನ ಮಾತ ಸಮಗ್ರವಾಯಿನ ವರದಿನ ಸರ್ಕಾರಗ ಕೊರ್ತ ಕನ್ನಡದಕ್ಲು ವಾರೀತಿ ಇಡ್ಲ ಪೋಡಿಯುನ ಅಗತ್ಯ ಹೆಚ್ಚಿ ತುಳು ಈ ರಾಜ್ಯದ ಹೆಚ್ಚುವರಿ ಅಧಿಕೃತ ಭಾಷೆ ಆಂಡ ಕನ್ನಡ ಯಥಾ ಪ್ರಕಾರ ಕನ್ನಡ ಉಪ್ಪುಂಡು ಐತ ಪರಂಪರೆ ಐತ ಶಕ್ತಿ ಅತಂಡ ಐತ ವ್ಯಾಪ್ತಿಗೆ ದಾಲ ತೊಂದರೆ ಆಪಚಿ ಇಂಕ್ಲ ಆಂಧ್ರ ಪ್ರದೇಶಡ್ ಪೋದುಪ್ಪುನಾಗ ಬೇತೆ ಬೇತೆ ಇಲಾಖೆಲೆಗ್ ಮತ್ತ ಭೇಟಿ ಕೊರಿಯ 2 ದಿನ ಅಲ್ಪ ತೆಲುಗು ಭಾಷಾ ಅಭಿವೃದ್ಧಿ ಪ್ರಾಧಿಕಾರ ಅಲ್ಪ ಉರ್ದು ನಕ್ಲೆ ಹೆಚ್ಚುವರಿ ಭಾಷೆ ಆದ ಮಂತದನಿ ಅಂಡ್ ಮೂಲ ತೆಲುಗು ಭಾಷದ ಅಕಾಡೆಮಿ ಅತನ ತೆಲುಗು ಭಾಷಾ ಅಭಿವೃದ್ಧಿ ಪ್ರಾಧಿಕಾರ ಕರ್ನಾಟಕದಂಚ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರ ಅಂದುಂಡು ಐತ ಕಚೇರಿಗಳ ಐತ ಅಧಿಕಾರ ನಕಲಿನೆಲ್ಲ ಪೋದು ಭೇಟಿಯಾಯ ಈ ನಿಖಲ್ನ ತೆಲುಗು ರಾಜ್ಯಡ್ ಉರ್ದು ಭಾಷೆನ ಹೆಚ್ಚುವರಿ ಅಧಿಕೃತ ಭಾಷೆ ಆದ ಮಂತನೆ ಹಿಡ್ದಾದರ ನಿಖಲ್ನ ತೆಲುಗುಗೂ ದಾಲ ತೊಂದರೆ ಆತಂಡ ತೆಲುಗೆರೆಗೆ ದಾಲ ಆಕ್ಷೇಪ ಉಂಡ ಅಂದ್ ಅಪಗಾರ ಬಾರಿ ಮುಕ್ತವಾದ ಪಂಡೇರು ಐತ ಅಧ್ಯಕ್ಷರು ಖಂಡಿತವಾದಲ ದಾಲ ತೊಂದರೆ ಆತಚಿ ಇಂಕಲ ತುಳುತ ಅಂದು ತೆಲುಗುದ ಆ ಪೆರ್ಮೆ ಅತನೈತ ಬುಲೆಚ್ಚಿಲು ಅತನೈತ ವಿಸ್ತಾರ ದುಂಬು ಎಂಚೆತ್ತನು ಅಂಚನೇ ಉಂಡು ನಿಕ್ಕಲ ಉರ್ದು ಐಕೆ ಹೆಚ್ಚುವರಿ ಭಾಷೆ ಆದ ಅಧಿಕೃತ ಸ್ಥಾನಮಾನ ಕೊಡ್ತೀರಿ ಅಕಲ್ನಾತಿಗೆ ಬೆಳವಣಿಗೆ ಮಂತಂದುಲ್ಲೇರಿ ಇಂಕಲ ನಡುಟು ವಾ ಸಂಘರ್ಷಲ ಇಜ್ಜಿಂದು ಈ ವಿಷಯನ ನಮ್ಮ ಕನ್ನಡಿಗರಿಗೆ ತೆರಪಾವನ ಅಗತ್ಯ ಉಂಟು. ಕನ್ನಡಿಗರಿಗೆ ತೆರಪಾವನ ತಗೊಂಡು ಏರ್ಲ ಆತಂಕಗ್ ಅತ್ತಂಡ ಬೇಜಾರ ಮನ್ಪುನಂಚಿತ್ತನ ಸಂದರ್ಭ ಬರಿಯರ ಬಲ್ಯತೆ ಐಕೆ ನಿಖಿಲ್ನ ನಿರೇಕರ ತಕ್ಲೆಗೆ ನಿಖಿಲ್ನ ಬೇತೆ ಬೇತೆ ಸಂಘ ಸಂಸ್ಥೆ ತಕ್ಲೆಗೆ ಅತನ ನಿಖಿಲೆಗೆ ಗುತ್ತುಪ್ಪುನಂಚಿತ್ತನ ರಾಜಕಾರಣ ನಕ್ಲೆಗೆ MLA ನಕ್ಲೆಗೆ ಈ ವಿಷಯನ ನಿಖಿಲ್ನ ಬೇತೆ ಬೇತೆ ಸಂದರ್ಭ ತೆರಿಪವನ್ಲೆ ಎಂದು ಯಾನು ಈ ಪೊರ್ತೋಡು ನಿಖಿಲ್ಡ ಬೈಕೋನ್ವೆ ಬಂದಲೆ ಇಂಕಲ್ ಅಕಾಡೆಮಿದ ನಿಲ್ಲಿಟ್ಟು ಅಕಾಡೆಮಿದ ವಾರ್ಷಿಕ ಪ್ರಶಸ್ತಿ ಕೊರ್ಪಣಗಿತ್ತನ ಲೇಸ್ನ ಈ ಸರ್ತಿ ನುವೆ ಚಾವಡಿಡ್ ಮನ್ಪೆರಲ್ಲ ಮನ್ಯ ಚೇಂಡ್ಲರೆ ಅಕ್ಟೋಬರ್ 4ನೇ ತಾರೀಕಿಗೆ ಮಾರನೆಮಿಗೆ ಒಂಜು ವಾರಾಗ ದುಂಬು ಅಂಚ ಅದ ನಿಖಿಲ್ ಮಾತ ಬರೋಡು ಆ ದಿನಲ್ಲ ಪಂಡದು ಯಾನ್ ನಿಖಿಲ್ ಡೈ ಪೊರ್ತುಡು ಕೇನೋನ್ವೆ ಬೊಕ್ಕ ಮಾತ ತುಳು ಚಾವಡಿ ದಕ್ಕಲು ತುಳುವೆರೆಂಕಲು ಮಾತೆರ್ಲ ಆ ಲೇಸಗೆಲ್ಲ ನಿಖಿಲ್ ಎಂಕಲಿಗೆ ಬೆರಿಸಾಯ ಕೊರಡೊಂದು ಯಾನ್ ಈ ಪೊರ್ತುಡು ನಟ್ಟೋನ್ವೆ ಬೊಕ್ಕ ಏನ ಪಿರೊಂಜಿ ಮನವಿಂಡು ನಿಖಿಲ್ನ ದುಂಬು ನಿಖಿಲಿಗೆ ಏತು ಜನ ಗುತ್ತುಂಡು ಇಜ್ಜಿಂದ ಗುತ್ತುಜ್ಜಿ ಇಂಕ ತೆರಿಯಂದು ಯಾನೊಂಜಿ 2 ನಿಮಿಷ ಮುಗಿಪುವೆ ತುಳು ಇನಿ 2010 ಬೊಕ್ಕ ನಮ್ಮ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆಡ್ ಪ್ರೈಮರಿ ಬೊಕ್ಕ ಪ್ರೌಢಶಾಲೆಡ್ ಐನು ಮೂಜನೇ ಪಠ್ಯವಾದ 3rd ಲ್ಯಾಂಗ್ವೇಜ್ ಆದ ಬೋಧನೆ ಮಂತೊಂದಲ್ಲ ಉಂಟು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಆನಿ ಒತ್ತಾಯ ಮಂತನೆ ನಡೆದಾದ್ರ ಚೇಂಡ್ಲರಿಗೆ ಮಾತ್ರ ಗೊತ್ತುಂಟು 3rd ಲ್ಯಾಂಗ್ವೇಜ್ ಆಗಿ ಪಾಠ ಮಾಡ್ತಾ ಇದ್ದೇವೆ ಕಳೆದ 2010ರಿಂದ ಸುಮಾರು 40 ಶಾಲೆಗಳಲ್ಲಿ ಅದನ್ನು ಬೋಧನೆ ಮಾಡಲಾಗ್ತಾ ಇದೆ. ಸರ್ಕಾರವೇ ಐಕ್ ಬೋಡಾಯಿನ ಪಠ್ಯ ಪುಸ್ತಕನ ಮುದ್ರಣ ಮಂತ ಕೊರೊಂದುಂಡು ಕರ್ನ 2017 ಇನಿ ಮುಟ್ಟಲ್ಲ ಪ್ರತಿ ವರ್ಷಲ 10ನೇ ಕ್ಲಾಸ್ಡ್ ಸುಮಾರು ಅವರೇಜ್ ಒಂಜಿ 800 ಜೋಕುಲು ತೃತೀಯ ಭಾಷೆ ಅದು ತುಳುನು ದೆತನೊಂದುಲ್ಲೇರು ಮಾತೆಲ್ಲ ಪಾಸ್ ಆಪೇರು ಆ ಪಠ್ಯದಾದ ಉಂಡು ಬಂಡ ನಮ್ಮ ಊರದ ಚರಿತ್ರೆ ನಮ್ಮ ಊರದ ಆಚರಣೆ ಆರಾಧನೆ ಪರಂಪರೆ ಇನ್ನೇನು ಮಾತ ನಮ್ಮ ತುಳುಟು ಕಲ್ಪವನ ಒಂದು ವಿಷಯ ಆ ಒಂದುಂಡು ಐಟ್ ಸಾರಿ ಸಮಾನ ಯಾರು ಪಂಡಿತ 800 ಜೋಕುಲು ಪ್ರತಿ ವರ್ಷ ಎಲ್ಲ ತುಳು 10ನೇ ಕ್ಲಾಸ್ ತರಗತಿ ಬರೆಪೇರಂದು ಐಟ್ ಒಂಜಿ 500 ಜೋಕುಲು 100 ಮಾರ್ಕ್ ದೆತನವೇರು ಎಂಕ್ಲು ಈ ಶಾಲೆ ಈ ಒಲ್ಪ ಮಾತ ಕಲ್ಪವೇರು ಪಂಡ ಅವು ಕನ್ನಡ ಮೀಡಿಯಂ ಶಾಲೆ ಇಡ್ಲ ಉಂಟು ಸರ್, ಇಂಗ್ಲೀಷ್ ಮೀಡಿಯಂ ಶಾಲೆ ಇಡ್ಲ ಉಂಟು. ದಕ್ಷಿಣ ಕನ್ನಡ ಉಡುಪಿ ಏರ್ ಮಾತು ಆಸಕ್ತಿ ತೋಜಿಪಾದೇರು ವಾ ಸಂಸ್ಥೆ ತಕ್ಕಲೆ ಅಥವಾ ವಾ ಮ್ಯಾನೇಜ್ಮೆಂಟ್ ತಕ್ಕಲೆ ಆ ಶಾಲೆ ನಡತೊಂದುಂಡು. ಅಲ್ಪ ಪಾಠ ಮನ್ಪುನ ಟೀಚರ್ ನಕ್ಲೆಗೆ ಅಕ್ಲೆ ಬೇತೆ ಬೇತೆ ಸಬ್ಜೆಕ್ಟ್ ದ ಟೀಚರ್ ನಕ್ಲು ಐನ ಪಾಠ ಮನ್ಪೇರು ಅಕ್ಲೆಗೆ ಎಂಕ್ಲು ಒಂಜಿ ಎಲ್ಲಿಯ ಪ್ರೋತ್ಸಾಹನವಾದ ಎಂಕ್ಲು ಪ್ರತಿ ವರ್ಷ ಅಲ್ಲ ಒಂಜಿ ಎಲ್ಲಿಯ ಅಕ್ಲೆಗೆ ಒಂಜಿ ಅಕ್ಲು ಬೇತೆ ಸಬ್ಜೆಕ್ಟ್ ದ ಪಾಠ ಮನ್ಪುನ ಅಕ್ಲೆ ಎಂಗ್ಲಿಗೆ 30,000 ಎಂಕ್ಲು ಅಕಾಡೆಮಿ ಹಿಡಿದು ಕೊರ್ದು ಕಡಪಡುವ ಒಂಜಿ ಎಲ್ಲಿಯ ಪ್ರೋತ್ಸಾಹನವಾದ. ಆಕ್ಚುಲಿ ಸರ್ಕಾರದ ನೀತಿ ನಿರೂಪಣೆದ ಪ್ರಕಾರ ಅಕಾಡೆಮಿ ಅಂಚಿತನಕ್ಕೆ ಮಾತ್ರ ದುಡ್ಡು ವಿನಿಯೋಗ ಮನ್ಪರೆ ಆಪುಜಿ ಆಂಡಲ ಎಂಕ್ಲು ಸರ್ಕಾರದ ಪ್ರತಿ ಸರ್ತಿಲ ಅನುಮೋದನೆ ದಿತ್ತೆಂದು
ಈ ದುಡ್ಡನ್ನು ಕಡಪಡ್ದು ಕೊರ್ಪುನಿ ಯಾನು ನಿಖಲ್ಡ ಈತೆಕೊನ್ನೆ ಬೆಂಗಳೂರು 52 ತುಳು ಸಂಘಟನೆಗಳುಂಡು ನಿಖಲ್ ಒಂಜೊಂಜಿ ಸಂಘದಕ್ಕಲು ಒಂಜೊಂಜಿ ಶಾಲೆ ದಕ್ಕಲಿಗೆ ಒಂಜಿ ಎಲ್ಲಿಯ ನೆರವಾಂಡ್ಲ ಕೊರ್ಪುನಂಚಿತನ ಪ್ರಯತ್ನ ಮನ್ಪೋಡು ಅವು ತುಲೆ ಅಕ್ಕಲು ವರ್ಷದ 355 ದಿನಲ ತುಳುನ ಪಾಠ ಮನ್ಪುನಾಕ್ಲಿ ನಮ್ಮ ವರ್ಷದ ಒಂಜಿ ಇಂಚಿತನ ಲೇಸ ಅತನ ವರ್ಷದ ಒಂಜಿ 4 ಲೇಸಡ್ ಮಾತ್ರ ನಮ್ಮ ತುಳುತ ಬಗ್ಗೆ ಪಾತಿರುವ ಅಂಚಾದ್ ಯಾನು ನಿಖಲ್ಡ ಎನ್ನ ಭಿನ್ನಪ್ಪು ಇತ್ತೆ ಈಜಿನ ದಾನೆ ಪಟ್ಟು ಬಂಡ ಕೆಲವು ಸಂದರ್ಭಡು ಕೆಲವು ಬೋರ್ಡು ದಕ್ಕಲು ಅವು ಕೊರ್ಪನ ಬುಡಿಚ ಇಂಚಿನ ಮಾತ ಗೊಂದಲಡ್ ಮಾತ ಉಪ್ಪುವೇರು ಅವು ನಮ್ಮ ದಾಯಕರುಡು ಶಿಕ್ಷಣ ಇಲಾಖೆ ಅಂದ್ ಅಂಚಿತನ ಮಾತ ತಕರಾರು ಮಂತಂದು ಪಂಡ ಅಲ್ಪ ಶಾಲೆದ ಮಾಸ್ಟರ್ಲ ಕರೆಸ್ಪಾಂಡೆಂಟ್ಲ ಪನ್ಪೇರು ನಿಖಲ ತುಳು ಬುಡ್ಚಿಂದು ಎಂಕಲ ಇಂಚಿನ ಅನುಭವ ಆತಂಡು ಕೆಲವು ಶಾಲೆ ದಕ್ಕಲು ಬುಡ್ಚಿಂದು ಪನ್ನ ಐನ ಪೇರು ಆಕಲ್ಡ ಪೋದು ಒತ್ತಾಯ ಮಂತದ್ದು ಒರಿಪಾಯರೆ ನಡತೊಂದು ಪಾಯರೆ ಬಾರಿ ಪ್ರಯತ್ನ ಮರೋಡು ಆಪುಂಡು ಅಂಚಾದ್ ಯಾನು ಒಂಜೊಂಜಿ ತುಳು ಸಂಘದಕ್ಕಲ್ಡ ಅತ್ತನ ವೈಯಕ್ತಿಕವಾದ ನಿಖಲ್ ಮಾತ ಗಣ್ಯ ಮಹನೀಯರು ಉದ್ದಿಮೆದಾರರು ವ್ಯವಹಾರಸ್ಥರು ಮತ್ತಲ್ಲಿರು ಅವು ನೇರವಾದ ಎಂಕಲ ಆ ಶಾಲೆಗೆ ಕಡಪಡು ಅತನ ನಿಖಲೇ ಆ ಶಾಲೆಗೆ ಕಡಪುಡುದು ಎಂಕಲಿಗೆ ಎಕ್ನಾಲಜಿಮೆಂಟ್ ಕಡಪುಟಿರಂಡ ಯಾವು ಪ್ರತಿ ವರ್ಷಾಂತ್ಯದ ಪುರ್ತು ಅಪಗ ಆ ಶಾಲೆ ದಕ್ಲೆಗೆಲ್ಲ ಒಂಜಿ ಖುಷಿ ಆಪುಂಡು ಎಂಕಲಿಗೆ ಒಂಜಿ ತುಳು ಸಂಘಟನೆ ದಕ್ಲೆ ಒಂಜಿ ತುಳುತ ಉದ್ಯಮಿಲು ಎಂಕಲಿಗೆ ಸಹಾಯ ಸಹಕಾರ ಮಂತೇರಂದು ಈ ಭಿನ್ನಪ್ಪನು ಯಾನ ನಿಕಲ್ಡ ಈ ಪೊರ್ತುಡು ದಿವಂದೆ ಬಂದುಲೆ ಇನ್ನಿತ ಲೇಸ್ ಕಾಂಡೇಡ್ದು ಬಯ್ಯಮಟ್ಟ ಬಾರಿ ಪೊರ್ಲುಡು ನಡತ ಬತ್ತಂಡು ನನ್ನ ನಡಪುನ ಚಿತ್ತನ ಇನ್ನಿತ ಲೇಸಲ ಮಾತಾಡಿತಿಡ್ಲ ಎಡ್ಡೆ ಆವಡು ದುಂಬು ಪವಾಡು ಈ ತುಳು ಸಂಘಟನೆ ನನಾತ್ ಕಾಲಲ ಈ ರಾಜಧಾನಿಡು ತುಳುತ ಪೆರ್ಮೇನು ತುಳುತ ನಿಶಾನೇನು ರಾಪಾವನಂಜಿತ್ತನ ಕೆಲಸ ಸದಾ ಮಂತೊಂದು ಬರಡಂದು ಯಾನ್ ಈ ಪೊರ್ತುಡು ಬೈಕೊಮ್ಮೆ ಸೊಲ್ಮೇಲು ಹೊಸ ಪೀಳಿಗೆ ತುಳು ಭಾಷೆದಂಚಿ ಮಾಲೋಡು ಇಲ್ಲೇ ತುಳು ಪರಿಚ್ಛೇದ ಗುಸ್ಸೇರುಡು ತುಳುತ ಸಬ್ದುಲು ಮಾಜಿದ ಪೊಸತ ಬನ್ನಗ ಪರತ್ ಮದಯಾತಂಡ ಪನ್ಪಿನ ಚಿತ್ತನೆ ಬೇನೆದ ಒಟ್ಟಿಗೆ ಎಡ್ಡೆ ಮದಿಪುನ ಸಂದಾಯಿತ ಮಲ್ತಿನ ಚಿತ್ತನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರೈನ ಚಿತ್ತನೆ ತಾರಾತ್ ಗಟ್ಟಿ ಕಾಪಿ ಕಾಡು ಬೆರೆಗೆ ಬಡು ಉಡಲ್ದ ಸುಲ್ಮೆಲೆನ ಸಂದಾಯಿತ ಮಲ್ತೊಂದುಲ್ಲ ಚಾವಡ್ಡಿ ಪುನ ಚಿತ್ತನ ಬಿನ್ನೆರ್ನ ಕುಲಿಯರ್ಲ ಎಚ್ಚ ಪಾತಿರ್ನೊಕ್ಲತ್ತು ಅಂಡ ಇನಿತ ದಿನಟ್ ನಮ್ಮ ಮಲ್ತಿನ ಚಿತ್ತನ ತಮ್ಮನಲು ವರ್ಷ ಸಂದಾಯಿತ ಮಲ್ಪುನ ಚಿತ್ತನ ತಮ್ಮನಗ ಉತ್ತರವಾದ ಚಾವಡ್ಡಿ ಪುನ ಚಿತ್ತನ ತಮ್ಮನದ ಬೀರೇರು ರಡ್ಡು ಎಡ್ಡೆಪ್ಪುದ ನುಡಿಸೇಸಿನ ಸಂದಾಯಿತ ಮಲ್ಪೊಡು ಪಣದಕ್ಕೇನೊಂದುಲ್ಲ ಸುರುಕಾದ ಹಿರಿಯರು ಕಡಮಜಲು ಶ್ರೀ ಸುಭಾಷ್ ರೈಕುಲು ರಾಷ್ಟ್ರೀಯ ಕೃಷಿ ಜಿಲ್ಲಾ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಾರು ಅತ್ಯುತ್ತಮ ಕೃಷಿಕೆ ಪಂಪಿನ ಚಿತ್ತನ ಬಂಗಾರದ ಪದಕನು ಪಡೆಯಿನ ಚಿತ್ತನ ಸಾಧಕೇರು ಕಡಮಜಲು ಶ್ರೀ ಸುಭಾಷ್ ರೈ ಎಡ್ಡೆಪ್ಪುದ ನುಡಿಸೇಸೆ ಪರಮ ಪೂಜ್ಯ ಸ್ವಾಮೀಜಿನ ಪಾದ ಕಮಲಗು ನಮನವನ್ನು ಸಲ್ಲಿಸವಂದು ಬೆಂಗಳೂರದ ಈ ಪುಣ್ಯ ಭೂಮಿಡು ತುಳುನಾಡದ ಕಂಪುನು ತಂಪುನು ಪಸರಿಸವನಂಚಿನ ಕೆಲಸನು ವಿಶೇಷವಾದ ತುಳು ಚಾವಡಿ ಬೆಂಗಳೂರದಾಗಲಿ ಇನ್ನು ಮಲ್ತಿದ್ದೇವೆ ವೇದಿಕೆಡು ತುಳು ಚಾವಡಿದ ಮಾತ ಗಣ್ಯಾತಿ ಗಣ್ಯರುಳ್ಳರು ಸಾಧನೆದ ಮೂಲಕವಾದ ಸಾಧನೆ ಮಲ್ತದ್ದು ಪ್ರಶಸ್ತಿ ಸನ್ಮಾನವನ್ನು ಪಡೆಯ ನಕಲೊಲ್ಲೆರು ಮಂಟ ಮೇಡ ನಿಖಲ್ ಮಾತೆರ ತುಳುವರು ಬತ್ತು ಸೇರ್ತಾರೆ ಬಾರಿ ಸಂತೋಷದ ಬಾರಿ ತಮ್ಮನ ಬನ್ಮದ ಕಜ್ಜಾಯಿನಿ ಮುಳುಪ ಪೊರ್ಲು ನಡತ್ತನು ಸಮುದ್ರ ಬಂಡ ಅವು ಸಮಾಜ ಎತ್ತಲೇಕ ಸಮಾಜ ಬಂಡ ಸಮುದ್ರ ಎತ್ತಲೇಕ ಆ ಸಮುದ್ರ ದಾಡಿಟ್ಟು ಮುತ್ತು ರತ್ನ ವೈಡ್ಯೂರಿಯ ಮಾತ ಇಪ್ಪುಂಡು ಐನ್ ಮಾತ ಪೆಜ್ಜಿತ್ತು ನಾಡ್ದು ಇಂಚಿನ ತಮ್ಮನ ಮಲ್ತಂಡ ಆ ಮುತ್ತು ರತ್ನ ವೈಡ್ಯೂರಿ ಒಂಜಿ ಹೊಳಪು ಬರ್ಬೋದು ಐತೊಟ್ಟಿಗೆ ಸಾಧನೆ ಮಲ್ತನ ಎಲ್ಲೆಲ್ಲೇ ಸಾಧನೆ ಮಲ್ತನಾಗಲೇ ನಿಗ್ಲು ಗೌರವಿಸಾರನ್ನ ಗುರುತಿಸಾರಂಡ ಇನ್ನು ಹೆಚ್ಚಿಗೆ ಸಾಧನೆ ಮಲ್ಪುಣಂಚಿನ ಶಕ್ತಿ ಸಾಮರ್ಥ್ಯ ಆತ್ಮಸ್ಥೈರ್ಯ ಕೂಡ ಬರ್ಪುಣು ಪಣ್ಮ ನೆಲೆಟ್ಟು ನಿಗ್ಲಿ ತಮ್ಮನನ್ನು ಮಲ್ತಿದ್ದಾರೆ ಯಾನ್ ಒಂಜಿ 75 ವರ್ಷ ಪ್ರಾಯದೆ ಎನ್ನ ಬುಡಿದಿಲ್ಲ ಬತ್ತಾಲು 5 ವರ್ಷದಾಳು ದಾಯ ಬತ್ತಾಲು ಬಂದ ನಿಗ್ಲು ಕೊರ್ಪುಣ ತನ್ಮನ ಅವು ತುಳುನಾಡದ ಮಂಡದ ಆ ಗೌರವವನ್ನು ಪಣ್ಪಣ ನೆಲೆಟ್ಟು ಎಂಕ್ಲ ಬತ್ತದ ಯಾನಂಚಿ ಸಾಮಾನ್ಯ ಕೃಷಿ ಪನ್ಮ ಶಬ್ದದ ಅರ್ಥ ಅವು ಸಂಸ್ಕೃತ ತೊಡೆದು ಬರ್ಪುಂಡು ಕೃಷ್ಣ ಅರ್ಥ ಬರ್ಪುಣೆ ಕೃಷಿಯಿಂದ ಬಂಡ ಸಾಧನೆ ಕೃಷಿಕೆ ಬಂಡ ಸಾಧಕೆ ಸಾಧನೆ ಮಲ್ಪುಣೆ ಕೃಷಿಕೆ ವಿವಿಧ ಕ್ಷೇತ್ರಡು ಸಾಧನೆ ಮಲ್ಪೊಲಿ ವಿವಿಧ ಕ್ಷೇತ್ರಡು ಕೃಷಿ ಮಲ್ಪೊಲಿ ವೈದ್ಯಕೀಯ ಕೃಷಿ ಸಾಹಿತ್ಯ ಕೃಷಿ ಪೂರ ಕೃಷಿ ಮಲ್ಪುಣೆ ನಮ್ಮ ಸಾಧನೆ ಮಲ್ಪುಣೆ ಟಂಕನಕ್ಕನ ತಿಕ್ಕನ ಅವಕಾಶ ಉಂಡ ಐಟು ನಮ್ಮ ಸಾಧನೆ ಮಲ್ಪಡು ಇಂಗ್ಲೀಷ್ ಪಂಪ ವಿ ಹ್ಯಾವ್ ಟು ಎಕ್ಸೆಲ್ ನಮ್ಮ ಕೌಶಲ್ಯವನ್ನು ತೋರಿಸಾವು ಅಂತ ಕೃಷಿಕೆ ಮೂಲತಃ ಕೃಷಿಕೆ ಜನ್ಮದತ್ತವಾದೇ ಕೃಷಿಕೆ ಅಮ್ಮೆಯರ ಆಸ್ತಿತ್ತಂಡು ಅಂಡ್ ಪೂರ ಗೇಣಿ ಕೊರ್ದಿತ್ತೇವೆ ಇರ್ನೊಂದು ಮುಡಿ ಅರಿ ಬರೋಂದಿತ್ತಂಡು ಇಲ್ಲ ಉಣ್ಯಾರ ಉಣ್ಪು ಇಜ್ಜಾಡು ನಾನು ಗೇಣಿದಾಗಿ ಗೇಣಿ ಗೊರ್ಪುನಂಚಿನ ಅಂಡ್ ఆయన చూకలికి నువ్వు పుణ్యర ఎవరు చెప్పగా 1968 యాని అమ్మెరట కేండే
ಅಕ್ಲು ಬೆಂದದ್ದು ನಮ್ಮವನು ಪುನಃ ಬದಲಾಗ ನಮ್ಮನೇ ಬೆಂದದ್ದು ನಮ್ಮ ಉಂಡುನ ದಾನೆ ಎಟ್ಟೆ ಶಬ್ದವು ಈಗ ಬೆಣಿಯರ ತೀರ್ನ ಬೇಣದಂಡೆ ಅರಂಜಿ ದೈವಭಕ್ತಿ ಅರ್ನ ದೈವಭಕ್ತಿ ಏನನ್ನು ಕೆಲಸ ಮಲ್ಪಂಡು ಕರ್ಮ ಕೆಲಸ ಮಲ್ಪಂಡು 68ನೇ ಸೈಡು 17 ವರ್ಷ ಪುರಾವಡಿ ಅನ್ನ ಕೃಷಿ ಶುರು ಮಲ್ತೆ ಇನ್ನಿತ್ತೊಂದು 5 ಎಕರೆ ಕೃಷಿ ಮಲ್ತೊಂದುಲ್ಲೆ ಎಂಚ ಕೃಷಿ ಮಲ್ಪಣೆ ಆಶ್ಚರ್ಯ ಅವು ಕೆಲ ಜನಕ್ಕೆ ಬರ್ಪೇರು ಮಸ್ತ್ ಜನ ಬರ್ಪೇರು ಇಡೀ ಭಾರತ ದೇಶದ ವಿಜ್ಞಾನಿಲೇ ಬತ್ತದ ಅವ್ರು ಸಂಶೋಧನೆ ಲ್ಯಾಬ್ ಟು ಲ್ಯಾಂಡ್ ಅಂಡ ಲ್ಯಾಬ್ ಆಪುಣಂಚನ ಸಂಶೋಧನೆ ಎಂಕಲ ಮಣ್ಣಡು ಅವಳ ನಮ್ಮ ತುಳುನಾಡದ ಮಣ್ಣಡು ಸಂಶೋಧನಾತ್ಮಕವಾದ ಪಿರಿಯೋನರ ಇಡೀ ಭಾರತ ದೇಶದಾದ್ಯಂತ ಬರ್ಪೇರು ಏನಲ್ಲ ಲೆಪ್ಪೇರು ಕೆಲವು ವಿದ್ಯಾರ್ಥಿಗಳಿಗೆ ಪ್ರಾಕ್ಟಿಕಲ್ ಆ್ಯಂಡ್ ಥಿಯರಿಟಿಕಲ್ ಥಿಯರಿ ಪುಸ್ತಕಗಳು ಪುಸ್ತಕದ ಬದನೆಕಾಯಿಂದಲೇ ಕೆಲ ಜನ ಪಂಪುಣೆ ಉಂಟು ಅಂಡ ನಮ್ಮ ಪ್ರಾಕ್ಟಿಕಲ್ ಜೀವನಾನುಭವ ಐನ ಜೋಕ್ಲೆ ಕೊರ್ದು ಜೋಕ್ಳು ವಿದ್ಯೆ ಬೋಡು ವಿದ್ಯೆದೊಟ್ಟಿಗೆ ಕೃಷಿಯೆಲ್ಲ ಬೋಡು ಯಾನು 74 ಸೈಡ್ BA ಪದವಿ ಪಡೆಯುತ್ತೆ ವಿಜಯ ಬ್ಯಾಂಕ್ ಪೋಪ್ನ ಅವಕಾಶ ಇತ್ತಂಡು ಸುಂದರಾಮ್ ಶೆಟ್ರು ಸೀದಾ ಅಮೃತ ಸೌರ ಪಡೆದೇರು ಅಂಡ ಎನ್ನಮ್ಮೇರು ಬಂಡೇರು ನಿಕ್ಕೆ ಬ್ಯಾಂಕ್ ಆ ಕಡಮ ಜಾಲದಂಡೆ ಅದು ಬ್ಯಾಂಕ್ದ ಕುರ್ಸು ಮತ ತಿಕ್ಕೊಂಡು LD ಬ್ಯಾಂಕ್ದ ಪ್ರೆಸಿಡೆಂಟ್ ಆಯ ಅವು ಮತ್ತೆ ಇಪ್ಪಡೆ ಅಗ್ಲ ಪುಣ್ಯಾತ್ಮೇರು ಪೂರಾಬ್ದ ಕರ್ಮದ ಫಲ ಇಂಕ್ ಸುಕೃತದ ಫಲವಾದ ಮೂಡ್ದು ಬರ್ತದೆ ಮೂಜಿ ಕರ್ಮಫಲ ಪ್ರಾರಬ್ಧ ಕರ್ಮಫಲ ಸಂಚಯ ಕರ್ಮಫಲ ಆಗಮ ಕರ್ಮಫಲ ಸಂಚಯ ಅಂದ್ರೆ ಡೇ ಟು ಡೇ ನಮ್ಮ ಸೇರಿಸೋಣ ದಿನನಿತ್ಯ ಬೆಣ್ಪುಣವು ಇತ್ತಲೆ ಎನ್ನ ಯಾನು ಮುಳಿತಲೆ ಎನ್ನ ಮಂಡೆ ಅವಳುಂಡು ಅಂಡ ತೋಟ ಮರ್ದು ಬಿಡುದಿಲ್ಲ ಇವ್ರ ಜನ ತೈನ ಕೆಲಸ ಮಲ್ತೊಂದಿಲ್ಲ ಅವಾಗ ನಮ್ಮ ಸಾಧನೆ ಮಲ್ತಂಡ ನಮ್ಮ ಸಮಾಜ ನಮ್ಮನ್ನು ಗುರುತಿಸೋಂಡು ನಮ್ಮ ವ್ಯಕ್ತಿತ್ವ ಶಾಶ್ವತ ವ್ಯಕ್ತಿ ಶಾಶ್ವತ ಆ ವ್ಯಕ್ತಿತ್ವವನ್ನು ನಿರ್ಮಾಣ ಮಲ್ಪಣ ಆದ್ಯ ಕರ್ತವ್ಯ ನಮಡ ಉಂಡು ಐ ನಮ್ಮ ಭಾರಿ ರೀತಿಯೆಲ್ಲ ಮಲ್ಪೊಲಿ ತುಳುನು ಅರಿಪುನಂಚಿನ ಕೆಲಸ ಆಯ್ತೇನೆ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಧರ್ನತ ಗಟ್ಟಿ ಬಂಡೀರ ತುಳುನು ಅರಿತು ನೋಡು ಅವು ಮಾತೃಭಾಷೆ ಅಪ್ಪೆ ಭಾಷೆ ಮೇರೆಪೇರದ ಭಾಷೆ ತುಳು ಅಪ್ಪೆ ಭಾಷೆ ಇನ್ನು ಅರಿತು ನೋಡು ಎಂಚು ಅರಿತೊಂಡೆ ನಮ್ಮ ಸಂಸ್ಕೃತಿನ ಅರಿತೋಡು ಆಚಾರ ವಿಚಾರ ತುಳುತ್ತ ಸಂಸ್ಕೃತಿ ಅಂದ್ರೆ ಅಗಾಧವಾಯಿನಂಚಿನ ಸಂಸ್ಕೃತಿ ಮಲ್ಲ ಸಂಪತ್ತವು ಸಂಸ್ಕೃತಿನ ಬಂಡ ಈತ ಆಟಿದ ತಿಂಗಳು ಎಂಕ್ಲೆಲ್ಲ ಆಟಿದ ತಿಂಗಳು ಅದು ಆಚರಣೆ ಮತ್ತೊಂಡ ಇನ್ನು ನಮ್ಮ ಸಂಸ್ಕೃತಿ ಅದು ಅರಿತು ನೋಡು ಈತ ಜೋಕುಲು ಮತ್ತೆ ಕಡೆ ಪಂಡೇರು ತಾರನಾಥ ಗಟ್ಟಿ ಪಂಡೇರು ನಮ್ಮ ಜೋಕುಲು ನಮ್ಮ ಪುಳ್ಳಿ ನಕ್ಲು ತುಳು ಕಾಲ್ಪೋಡು ನಮಗೆ ಅಮೇರಿಕಾಡುಳ್ಳಿ ಆ ನಮಗೆ ಅಮೇರಿಕದ ಪ್ರಜೆ ಆಯೋಳು ತುಳು ಪಾತೆರ್ಬಿ ತುಳುಲ ಕಲ್ಪಬೇ ಕನ್ನಡ ಪಾತೆರ್ಬಿ ಕನ್ನಡ ಕಲ್ಪಬೇ ದಾಯಬಲ್ಲಿ ಎನ್ನ ಪುಳ್ಳಿ ಅನ್ನ ತುಳುಟ್ಟೆ ಪಾತೆರ್ಬಿ ಅಮೇರಿಕಾಡ ಪೋಡ್ಲ ಅಂಚೆ ಬೆಂಗಳೂರುಡುಲ್ಲ ಎನ್ನ ಪುಳ್ಳಿ ನಕ್ಲು 2 ಜನ ಉಳ್ಳೇರು 3 ಜನ ಉಳ್ಳೇರು ಪಾರಿ ಪೊರ್ಲು ತುಳು ಪಾತೆರ್ಬೇರು ಈ ಎಕ್ಕಡೊಂದು ಯಕ್ಷಗಾನ ಪ್ರದರ್ಶನ ಮಲ್ತನ ಹೇಳಿ ಬತ್ತೆ ಮುಗ ఆయన ಬುದಾರಿಕೆಂಡೇರು ಅಲ್ಪಾಡ್ದು ఆయన ನಿತಾಯಿ ಕೃಷ್ಣೇಂದು ಬುದಾರಿ ಆಯೆ ಬೆಂಗಳೂರು ಇಂಜಿನಿಯರಿಂಗ್ ಮಲ್ತೊಂದುಲ್ಲೆ ಇತ್ತೆ ಫಸ್ಟ್ ಸೆಮಿಸ್ಟರ್ ಆಯ್ ಕಂಪ್ಯೂಟರ್ ಸೈನ್ಸ್ ಇಂಜಿನಿಯರ್ ಮಲ್ತೊಂದುಲ್ಲೆ ಕಿಡ್ನಿ ಕ್ಲಾಸ್ ಏರಿಯಾವ ಇಂಜಿನಿಯರ್ ಮಲ್ಪಣೆ ಯಕ್ಷಗಾನ ಪ್ರದರ್ಶನ ಮಲ್ಪಣ ಕಲೆ ಸಂಸ್ಕೃತಿ ವಿದ್ಯಾಭ್ಯಾಸದ ಆಲ ತೊಂದರೆ ಗೊರ್ಪುಜಿ ನಮ್ಮ ಕಲೆಯನ್ನು ಬೊಳೆಪ ಉಂಡ ಅಕಲ ಮಾನಸಿಕ ವ್ಯವಸ್ಥೆ ಎಡ್ಡೆ ಪೊರ್ಲಾದು ಅಕಲ ಮನಸ್ಸಿಗೆ ಕೆಲಸ ತಿಕ್ಕೊಂಡು ಆ ರೀತಿ ಅಕಲ ವಿದ್ಯೆಲ ಬುಳೆದು ಬರ್ಪುಣ ಅನ್ಪುಣ ಪಾತೆರನ್ನು ಪಂಡೊಂದು ಎಲ್ಲ ಒಂಜಿ ಕಲಾವಿದೆ ಇಲ್ಲಿ ಪುನಕ ಶಾಲೆ ಕಾಲೇಜ್ ಪೋಂದಿ ಪುನಕ ತುಳು ನಾಟಕ ಪಗ ಏರು ಮಲ್ತನ ತಪ್ಪು ದಾರದ ಸೀರೆ ಊರೇನು ಪೊಣ್ಣೆ ಸಮಲ್ಪೇದನ ಪಗ ವಿಶೇಷವಾದ ಎರಡು 5 ರಾವಕ್ಕೆ 5 ಸೀರೆ ಇತ್ತನೆ ಬಂಗಾರದ ಬೀಸತ್ತಿ ಪೂರ ಅಪಗ ಆಯ್ತು ತುಳುಟು ಆ ನಾಟಕಡು ಪೂರ ಕಣನೀರು ಜಪುಡ್ನ ನಾಟಕ ಅಂಚಿನ ನಾಟಕವನ್ನು ಇಂಕ್ಲ ಮಲ್ತೊಂದಿತ್ತ ಕಾಲೇಜಿಲ್ಲ ನಾಟಕ ಮಲ್ತೆ ನಾನಾಯಸ ಮಲ್ತೆ ಪೊಣ್ಣಾಯಸ ಮಲ್ತೆ ತುಳುತ್ತವೇ ನಾಟಕ ಮಲ್ತ ಕಾಲೇಜಿಡು ಕೂಡ ಉತ್ತದ ಫಿಲೋಮಿನ ಕಾಲೇಜಿಡು 5 ರಾವಕ್ಕೆ ಅದ ಏನೇ 5 ನಿಮಿಷ ಸೀರೆ ತುತ್ತೊಂದು 5 ನಿಮಿಷ ಆಕೆ ಹೊಡೊಂದು ಬರ್ಪೇದೆ ಮದಿಮಾಯಿ ನೋಡ್ಕ ಪೊಣ್ಣೆ ಸಮಲ್ತದಿಜಿ ಅಪ್ಪ ಸಪ್ಪೂರತ್ತೆ ಮದಿಮಾನ ಅದಾನೆ ಅಲ್ತೆ ಆ ರಾವಕೆಗೆ ಸರಿ ನಂಜು ಪೊಣ್ಣನ ಆಯ್ಕೆ ಮಲ್ತದ್ದು ಅಲ್ಲೇನು ಅಲೆ ಕಡೆ ಬತ್ತಲ್ಲ ಮಂಟಮೆ ಪ್ರೀತಿಯಿಂದ ಬುದಾರಲ್ಲ ಆ ಪೊಣ್ಣನ ಆಯ್ಕೆ ಆಲೆಗೆ ಕೊರ್ದು ಬಿಡಿ ವಾರಿ 1 ವರ್ಷ ಸೀರೆ ರಾವಕ್ಕೆ ಅವೇ ಉಪಯೋಗ ಅದು ಈ ರೀತಿ ನಮ್ಮ ಸಂಸ್ಕೃತಿ ಕಲೆಯನ್ನು ಅರಿತೋಡ ನಮ್ಮ ಮನಸ್ಸು ನಮ್ಮ ಅರಳೊಂದು ಬರೋಡು ಅಂಚಿನ ಮನಸ್ಸು ಅರಳೋಡಂಡ ಇಂಚಿನ ಸಭೆ ಸಮಾರಂಭ ಮಲ್ಪೋಡು ತುಳುನು ವರಿಪೇರ ಬೋಡ ಅದು ತುಳು ಚಾವಡಿದಾಗಲೇ ನಿರಂತರ ಕೆಲಸ ಮತ್ತು ಅಂತಿದೆ 28 ವರ್ಷ 28 ಮಾಡ ಸಂಖ್ಯಾದರೋಡು ರಡ್ಡಲ ಏನು ಮಲ್ಲ 10 10 ಮುತ್ತುಂಡು ಈಗ ಮಾತಾಡಲ್ಲ ಒಂಜಿ ಮುತ್ತುಲಾದಿ ಸಮಾಜದ ಮುತ್ತುಲಾದು ತುಳುನು ವರಿಪುಣಂಚಿನ ಕೆಲಸವನ್ನು ಮಾತಾಡಲ್ಲ ಮಲ್ಪಗ ನಮ್ಮ ಹಿರಿಯಾಗ್ಲ ಮಲ್ತದೆ ಹಿರಿಯಾಗ್ಲಿತ್ತೆ ಎನ್ನ ತಮ್ಮಲೆ ದೇಶಭಕ್ತ ನಾರಾಯಣ ಶೆಟ್ಟಿ ಕಿಲ್ಲೆಂದಿತ್ತೀರ ಅದು ಭಾರಿ ಮಲ್ಲ ಯಕ್ಷಗಾನ ಅರ್ಥದಾರಿ ಸುರೂಟು ತುಳು ಕಾಣಿಗೆ ಅನ್ನೋ ಪುಸ್ತಕ ಬರೀತೀರಿ ಇತ್ತೆಲ್ಲ ಉಂಡು ತುಳು ಸಾಹಿತ್ಯ ಅಕಾಡೆಮಿ ಮುದ್ರಣ ಮಲ್ತಂಡು ವಿವೇಕರ ಇಲ್ಲಿ ಪುನಗ
ಧರ್ಮಸ್ಥಳ ವೀರೇಂದ್ರ ಹೆಗ್ಡೆ ಎಲ್ಲ ಸಾವಿರ ಎತ್ತೆಲ್ಲ ಉಂಡು ತುಳು ಪದ ಒಂಜಿ ಆರು ಬರೇನ ಕಿಲ್ಲೆರಿಂದಾರ್ನ ಕುದಾರಿ ಕಿಲ್ಲೆಂಡ ಸರ್ನೆ ಮಾರ್ನ ಎನ್ನ ಅಜ್ಜಿಯರು ಬೊಗ್ರ ಕಿಲ್ಲೆರಿಂದೊಂಡದು ಕಿಲ್ಲೆರ್ ಬರೇನ ಆಶೆ ಆಗೀತೇನೆ ತುಳುತ್ತ ಆಶೆ ಆಗೀತೇನೆ ಪಂಡದು ಎನ್ನ ಪಾತೆರ ಉಂತಬೆ ನಂಗೆ ಮಾತೆರೆಗಳ ಸುಖ ಸಂಪೂರ್ತಿ ನೆಮ್ಮದಿ ಆ ತುಳುದ ಮಣ್ಣಡು ನಂಗೆ ತಿಕ್ಕಾಡನ್ನ ಪ್ರಾರ್ಥನೆ ಮಾಡ್ತಂದು ರಡ್ಡೆಗೆರೆ ಅವು ಪದವ 25 ಗೆರೆ ಉಂಟು ರಡ್ಡೆಗೆರೆ. ಸ್ವಾಮಿ ದೇವರೇ ನಿನ್ನ ಪಾದಗು ನೇಮನಿಚ್ಚೊಡು ವಂದನೆ. ಸ್ವಾಮಿ ದೇವರೇ ನಿನ್ನ ಪಾದಗು ನೇಮನಿಚ್ಚೊಡು ವಂದನೆ. ಕ್ಷೇಮ ಕರುಣೆನ ಕೊರದು ಕಾಪುಲೆ ಭೂಮಿ ಡೆಂಕುಲೆ ವಂದನೆ. ಕ್ಷೇಮ ಕರುಣೆನ ಕೊರದು ಕಾಪುಲೆ ಭೂಮಿ ಡೆಂಕುಲೆ ವಂದನೆ. ಬೂಡು ಬಾಲೆಲು ಗೋವು ಗೊಬ್ಬರ ಕೂಡುಕಿದೆ ಪುಲೆ ಬುಳೆವಡು. ಬೂಡು ನಂಡ ಇಲ್ಲ ಜೈನ್ಯರ್ನ ಬಲ್ಲಾಳ್ರನ ಕಣ್ಣ ಇಲ್ಲಿಗೆ ಬೂಡು ಅನ್ಪಡೆ. ಬೋಡು ಬಾಲೆಲು ಅಂಡ ಇಲ್ಲಿಡು ಬಾಲೆಲು ಬೋಡು ಜೋಕುಲು ಬೋಡು ರಡ್ಡು ಕಡಿಮೆ ಪಕ್ಷ ಬೋಡು ಮೂಜಿನಾಲಿತ್ತಂಡ ಬಾರಿ ಅಡ್ಡೆ. ಬೂಡು ಬಾಲೆಲು ಗೋವು ಗೊಬ್ಬರ ಕೂಡುಕಿದೆ ಪುಲ ಬುಳೆವಡು. ತೋಡು ಪರಪಡು ಪಲ್ಲದಿಂಜಡು ನಾಡು ತಲೆ ದೆರ್ಪಡು. ನಮ್ಮ ತುಳುನಾಡು ಆ ನಾಡುದ ಮಣ್ಣದ ಭೋಗ ಭಾಗ್ಯ ಹೆಚ್ಚಾವಡು ನಮ್ಮ ಆಶಯ ಗೀತೆ ಓದುಂಡು ಅವು ನಮ್ಮ ಜನಮನೋಡು ನಿತ್ಯ ನಿರಂತರ ಅನುರಣಿಸದು ತುಳುನಾಡು ಪುಟ್ಟನಂಚಿನ ಪ್ರತಿಯೊಂದು ಜೀವಿಲ ಪರಮ ಪವಿತ್ರವನ್ನ ಶ್ರೇಷ್ಠತೆಗೆ ಪಾಡನ್ನ ಪ್ರಾರ್ಥನೆ ಮಾಡ್ತದ್ದು ಎಂಕ್ಲಿನ ತನ್ಮಾನ ಮಲ್ತನೆಗೆ ನಿಕ್ಲಿಗೆ ಮಾತ್ರ ಚಿರಋಣಿಯಾತಲ್ಲ ನಿಕ್ಲ ತಮ್ಮನ ಬಲ್ಮನ ನಿತ್ಯ ನಿರಂತರ ನಿಕ್ಲ ಶಕ್ತಿ ಸಾಮರ್ಥ್ಯಡು ಕೆಲಸ ಮಲ್ಪನಂಚನ ಆ ಭಾಗ್ಯ ಯೋಗ ಭಾಗ್ಯ ತಿಕ್ಕಡದಂತೆ ನನರ ಸ್ವಾಮಿನ ಪಾದಾರವಿಂದಗೂ ಕರೆಬಗ್ಗದ ನಮನ ಮಲ್ತಂದು ನಿಕ್ಲ ಮಾತೆಲ್ಲ ಶುಭ ಹಾರೈಕೆ ಶುಭಾಶೀರ್ವಾದ ಮಾತ ಜನಾಂಗೋಗಿ ಇಪ್ಪಡಂದು ಪ್ರಾರ್ಥನೆ. ತುಳುನಾಡ್ದ ಮಣ್ಣು ಸಂಶೋಧನೆದ ಪೆರ್ಗ ಅವೇನು ಬೆನ್ನಿ ಬೆಂದದು ಒರಿಪುಗ ಪಂಪಿನ ಚಿತ್ತನ ಪಾತ್ರದ ಹೊರಟು ತಮ್ಮನಗೂ ಉತ್ತರ ಕೋರ್ನ ಚಿತ್ತನ ಕಡಮಚಲ ಶ್ರೀ ಸುಭಾಷ್ ರೇಕ್ಲಿಗೆ ಬುಡು ಉಡಲ್ದ ಸುಲ್ಮೆಲೆನ ಸಂದಾಯಿತ ಮತ್ತೊಂದು ಬಂದುಲೆ ಇತ್ತೆ ಚಾವಡಿಡು ಪರಮ ಪೂಜ್ಯ ಸ್ವಾಮೀಜಿಲಿನ ಅಭಯದ ಮದಿಪು ಸಂದಾಯಿತ ಮಲ್ಪೆರೆ ಉಲ್ಲೇರು ಪರಮ ಪೂಜ್ಯ ಸ್ವಾಮೀಜಿಲು ದಯಮಲ್ತದ ಚಾಪರ್ರೆ ಪೋತಿನಕುಲು ಐನಾತು ಬೇಗ ಬತ್ತದ ಮುಲ್ಪ ಚಾವಡಿದ ಎದುರುಡು ಬತ್ತದ ಕುಲ್ಲೋಡು ಪಣದಕ್ಕೆ ಏನೊಂದುಲ್ಲ ಬಯ್ಯದ ಫಲಹಾರನ ಸ್ವೀಕಾರ ಮಲ್ಪೆರೆ ಪೂತಿನಕುಲು ದಯಮಲ್ತದ ಐನಾತು ಬೇಗ ಬಲಿ ಪೂಜ್ಯ ಸ್ವಾಮೀಜಿಲಿನ ಮದಿಪು ಸಂದಾಯಿತ ಮಲ್ಪೆರೆ ಉಂಡು ಅಂಚನೆ ಇನಿ ಬಯ್ಯಗ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮರ್ಗಿಲ್ಡ್ ತುಳು ನಾಟಕ ನಡಪೆರ ಉಂಡು ದೈವರಾಜೇ ಶ್ರೀ ಬಬ್ಬುಸ್ವಾಮಿ ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಡ್ಲಮುಕುಲ ಅಭಿನಯ ಮಲ್ಪನ ಚಿತ್ತಿನ ನಾಟಕ ಈ ಚಾವಡಿಡು ನಡಪೆರೆ ಉಂಡು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ನಿರ್ದೇಶನಡು ನಡಪನ ಚಿತ್ತಿನ ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಡ್ಲ ಚಿದಾನಂದ ಅದ್ಯಪಾಡಿ ಮೇರ ನಿರ್ಮಾಣ ನಡಪನ ಚಿತ್ತಿನ ದೈವರಾಜೇ ಶ್ರೀ ಬಬ್ಬುಸ್ವಾಮಿ ನಾಟಕ ಈ ಚಾವಡಿ ನಡಪೆರೆ ಉಂಡು ದಯಮಲ್ತದ ಚಾಪರಿಯರ ಪೋತಿನಕುಲು ಐನಾತು ಬೇಗ ಚಾವಡದ ಎದುರುಡು ಬತ್ತದ ಆಸೀನ್ ರಾವಡು ಪರಮ ಪೂಜ್ಯ ಸ್ವಾಮೀಜಿಲನ ಬೆಡ್ಡೆಪ್ಪದ ಮದಿಪುದ ತುಂಬತ್ತ ಚಾವಡ್ ಎಂಕಲೊಟ್ಟಿಗೆ ಉಲ್ಲೇರು ಇನಿ ತಮ್ಮನನ ಪಡೆಯಿನ ಚಿತ್ತಿನ ಚಾವಡಿ ಪುನಚಿತ್ತಿನ ಬಿನ್ನೆ ದಿನಕ್ಲೆಟ್ ವರ್ತಿಯಾಯಿನ ಚಿತ್ತಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಈ ಪುರ್ತುಡು ತಮ್ಮನಗೋ ಉತ್ತರನ ಸಂದಾಯಿತ ಮಲ್ಪೋಡು ಪಣದಕ್ಕೆ ಏನೊಂದುಲ್ಲ ಪುರ್ತುದ ತುರ್ತನು ತೆರಿಪಾವೊಂದು ಬತ್ತಿ ಬಿನ್ನಿರೆಗ್ ಇತ್ತಿ ಇಷ್ಟೆರೆಗ್ ಮಾತೆರೆಗಲ ಇರ್ಕೈ ಜೋಡಿಯಾದ ಪುಡ್ಯನ ಪಾಡೊಂದು ಮುಂಡದ ಮುತ್ತೇಸನ ಕಲೆಯೋಲೋ ಕೈತ ಕಾಜಿ ರುಮ್ಯೋಲೋ ತಡ್ಯ ಕಡತೋಲೋ ಒಂದು ಗಿಡಿಗೆರೆ ರಾಮಕ್ಕ ಪಂತಿನ ಸಿರಿಪಾರ್ದನದ ರಡ್ಡು ಸಾಲಲು ಎಂದಾಯ ಪಂಡೆ ಪಂಡ ಇನಿ ಎಂಕು ಕೊರ್ನ್ಯ ಮಾನಾದಿಗೆ ತುಳುನಾಡ್ದ ಸಿರಿ ಪುದರಡು ಅಂಚ ಆ ಅಪ್ಪೆ ಆ ಪೊರ್ತುಡು ತನಕಾಯಿನ ಅನ್ಯಾಯನು ಆ ಒಂಜಿ ರೀತಿಡು ಎಂಚ ಇಲ್ಲ ಜತ್ತದು ಪೋಯೋಲಾಲ್ ತಡ್ಯ ಕಡತ ಪೋಯೋಲು ಒಂದು ನಮ್ಮ ಪಾರ್ದನದ ಕತೆಟ್ ಕೇನುವ ಆ ಸಿರಿನ ಪಾದ ಧೂಳಿಗ್ಲ ಯಾನು ಸಮಾತ್ 4 ಅಕ್ಷರ ಜೋಕ್ಲೆಗ್ ಕಲ್ಪಾದು 4 ಅಕ್ಷರ ಬರವುದಪ್ಪೆನ ಮಟ್ಟೆಲ್ಗೆ ಬರೆತಿನ ಆ ಒಂಜಿ
ಕೆಲಸವನ್ನು ತೂದು ಎಂಕ ಮೂಲು ತುಳುವೆನೆ ಚಾವಡಿ ಬೆಂಗಳೂರದ ಅಧ್ಯಕ್ಷರಾವಡು ಮಾತಾ ಸದಸ್ಯರಾವಡು ಇನ್ನಿತ ಒಂಜಿ ಮಾನಾದಿಗೆಯನ್ನು ಕೊರಿಯರು ಅಕ್ಲೆಗ್ಯಾನ್ 10 ಬಿರೆಲನ್ನು ಒಪ್ಪ ಮಲ್ತದ ಸೊಲ್ಮೆ ಸಂದ ಒಂದೊಲ್ಲೆ ಸೊಲ್ಮೇಲು ಚಾವಡಿದ ಬಿನ್ನೆದಿ ಅದು ಇನಿ ತಮ್ಮನನ ಪಡೆಪುನ ಚಿತ್ತನ ತುಳುನಾಡದ ಪೆರ್ಮೆದ ಒಂಜಿ ಸಾಧಕಿ ಆದಿಪುನ ಚಿತ್ತನ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಮೇರೆಗೆ ಬುಡುಬುಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಚಾವಡ್ ಇಪ್ಪುನ ಚಿತ್ತನ ಬಿನ್ನೆರು ಹಿರಿಯರ ಚಿತ್ತನ ಡಾಕ್ಟರ್ ಕೆ.ಸಿ. ಬಳ್ಳಾಲ್ರು ನಮ್ಮೊಟ್ಟಿಗೆ ಉಳ್ಳೇರು ಗುರುಕಾರ್ ದಕ್ಷಿಣ ಕನ್ನಡಿಗರ ಸಂಘ ಬೆಂಗಳೂರು ರಡ್ಡು ಪಾತೆರೆಗೆ ಅನುಕೊರೊಂದುಲ್ಲ ಹಿರಿಯರಿಗೆ ಡಾಕ್ಟರ್ ಕೆ.ಸಿ. ಬಳ್ಳಾಲ್ರಿಗೆ ಗುರುಭ್ಯೋ ನಮಃ. ಪರಮ ಪೂಜ್ಯ ಶ್ರೀ ಶ್ರೀ ವಿದ್ಯಾಸ್ಪತಿ ವಿಶ್ವ ಸಂತೋಷ ಭಾರತಿಯವರ ಪಾದಗಳಲ್ಲಿ ನಮಿಸುತ್ತಾ ಮತ್ತು ಇವತ್ತಿನ ಸಭೆಯಲ್ಲಿರುವ ಅಧ್ಯಕ್ಷರು ಹಾಗೂ ಎಲ್ಲ ಅತಿಥಿ ಗಣ್ಯರು ಹಾಗೆ ನಮ್ಮ ಪದಾಧಿಕಾರಿಗಳು ಎಲ್ಲರಿಗೂ ನಮಿಸುತ್ತಾ ಆಮೇಲೆ ಎಲ್ಲ ಬೇರೆ ಬೇರೆ ಸಂಘ ಸಂಸ್ಥೆಯಿಂದ ಬಂದ ಪದಾಧಿಕಾರಿಗಳು ಅವರೆಲ್ಲರಿಗೂ ನಮಿಸುತ್ತಾ ನಮ್ಮ ಡಾಕ್ಟರ್ ಬೂಸ್ನೂರ್ ಮಠ್ ಬಂದಿದ್ದಾರೆ, ಆಲ್ ಇಂಡಿಯಾ ವೈಸ್ ಪ್ರೆಸಿಡೆಂಟ್ ಆಗಿದ್ದರು. PC ರಾಯರ್ ಬಂದಿದ್ದಾರೆ, ನಮ್ಮ FKCCI ಡೈರೆಕ್ಟರ್ ಬಂದಿದ್ದಾರೆ. ಹಾಗೆ ಎಲ್ಲರಿಗೂ ನಾನು ವಂದಿಸುತ್ತಾ ನನ್ನ ಒಂದೆರಡು ಮಾತಾಡ್ತೇನೆ. ಜಲಜಾ ಶೇಖರ್ ಅವರು ಬಂದಿದ್ದಾರೆ. ಎಲ್ಲರಿಗೂ ನಮಸ್ಕಾರ, ನಮ್ಮ ಸ್ನೇಹಿತರಿಗೆ. ಸೊ ಏನಂದರೆ ಎಂಕಲೆಗೆ ತುಳು ಭಾಷೆ ಮಸ್ತ್ ಮುಖ್ಯ ಉಂಟು. ಮಾತೆರ್ಲ ಪಂಡೆಲೆಕ್ಕ ತಾರನಾಥ್ ಗಟ್ಟಿಯರ ಪಂಡೆಲೆಕ್ಕ ಎಂಕಲ್ನ ತುಳುನು ಎಂಕಲ ಮಿತ್ಕೊಂಡೋಡು ಮಾತೆರ್ಲ ಇಲ್ಲಡ ತುಳುಟೆ ಪಾತೆರೋಡು ಜೋಕಡ ಇಂಗ್ಲೀಷ್ ಪಾತೆರ ಬಲ್ಲಿ ಎಂಕಲ ಬ್ಯಾಂಗ್ಳೂರು ಮಾತ ಸಿಟಿಟು ಬಾಂಬೆಡ್ ಅಮೇರಿಕಡ್ ಮಾತ ಕೊಡಿಡ್ಲ ಜೋಕಡ ಇಂಗ್ಲೀಷ್ಡೇ ಪಾತೆರ್ವೇರು. ಸೊ ಅಂಚ ಅವಂಜಿ ಎಂಕಲ ಒಂಜಿ ಅಭ್ಯಾಸ ಮಲ್ಪಡಂದು ಪಂಡದು ಎಂಕಲ್ನ ಸುಂದರರಾಜರ ವೇದಿಕೆಡ ಬಾರಿ ಎಡ್ಡೆ ಕಾರ್ಯಕ್ರಮ ನಡೀತೊಂದುಂಡು. ನಮ್ಮ ತುಳು ಚಾವಡಿದ ಮಾತೆರ್ಲ ಗುರ್ಕಾರ್ಲು ಸೇರಿದು ಮಾತೆರ್ಲ ಪದುಕೆರೆ ಪುರುಷೋತ್ತಮ ಮಾತು ಬಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು. ಖಾಲಿ ಮರಣಿ ಸಿಲ್ವರ್ ಜೂಬ್ಲೆಲ್ಲ ಒಂದೇ ಹಾಲುಡು ಬಾರಿ ಸೋಕಡು ಮಲ್ತೇರು. ಮೊಗಲಾಡಿದು ಎಂಕಲ್ನ ತುಳು ಜಾಸ್ತಿ ಪಾಪ್ಯುಲರ್ ಆವೊಂದುಂಡು. ಆಗ್ಲು ಮಾತ ಹೊಕ್ಕೊತ್ತಾಯ ಒಪ್ಪಡು ವೈಟೆ ಒಪ್ಪಡು ತುಳು ತಪಂಡ ಆಗ್ಲು ಮಾತ ಸಂಘ ಸಂಸ್ಥೆ ಬರ್ಪೇರು. ಬೊಕ್ಕ ಇವನ್ ಉಳ್ಳಾಲದ ರಾಣಿ ಹಬ್ಬಕ್ಕ ದೇವದ ಪ್ರತಿಮೆಗೆ ಪ್ರತಿ ಸರಿ 15ನೇ ತಾರೀಕಿಗೆ ಮಾತೆಲ್ಲ ಬರಡ್ದುಂಬ ಅಗಲೇ ಬರ್ತದೆ, ಮಾತ ಶೃಂಗಾರ ಮಲ್ತದೆ, ಭಾರಿ ಅರೇಂಜ್ಮೆಂಟ್ ಮೇಲ್ತದೆ. ಎಂಕಲ್ನ ಪದುಕರ್ ಭಾರಿ ಆ್ಯಕ್ಟಿವ್ ಅಲ್ಲಾರ ಮಾತಾ ಸಂಘ ಸಂಸ್ಥೆಡು. ಅಂಚಿತ್ತನ ಒಂಜಿ ಸಂಘ ಸಂಸ್ಥೆ ಇನಿ 22ನೇ ವರ್ಷದ ಒಂಜಿ ಕಾರ್ಯಕ್ರಮ ಹಮ್ಮಿಕೊಂಡುಂಡು. ಅಗ್ಲಿಗೆ ಒಂಜಿ ಫಸ್ಟ್ ಅಗ್ಲಿಗೆ ಒಂಜಿ ಶುಭಾಶಯಲು ಪಂಡ್ದು ಮಾತೆರ್ಲ ತುಳು ಪಾತೆರ್ಲ ಎಂದು ಪಂಡ್ದು ಎನ್ನ ಜಾಸ್ತಿ ಪಾತೆರುಜಿ ಮಾತೆರೆಗಳ ನಮಸ್ಕಾರ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ತುಳುನಾಡು. ತುಳುವೆರೆ ಚಾವಡಿಡು ತುಳುವ ಚಾವಡಿಡು ಪೊರ್ಲುದ ಎಡ್ಡೆಪ್ಪುದ ಮದಿಪುನು ಸಂದಾಯಿತ ಮಲ್ತಿನ ಚಿತ್ತಿನ ಹಿರಿಯರು ಡಾಕ್ಟರ್ ಕೆ.ಸಿ. ಬಳ್ಳಾಲ್ ಬೆರೆಗೆ ಬಿಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಚಾವಡ್ ದಿವಂಗತ ವಿಜಯ್ ಕುಮಾರ್ ಕುಲಶೇಖರ ಮೇರ್ನ ನೆಂಪುಗಾದು ಪ್ರಶಸ್ತಿನ ಪಡೆಯನ ಚಿತ್ತಿನ ತುಳುವ ಸೇವೆಗಾದು ಮಲ್ಲ ಚಾಕ್ರಿನ ಮಲ್ತಿನ ಚಿತ್ತಿನ ಶ್ರೀ GVS ಉಳ್ಳಾಲ್ ரெண்டு ಪಾತ್ರೆಡು ಪಂಡಕ್ಕೆ ಏನೊಂದುಲ್ಲ ತಮ್ಮನಗ ಉತ್ತರ. ಸುರುಕಾದು ನಮ್ಮ ಈ ರವೀಂದ್ರ ಕಲಾಕ್ಷೇತ್ರ ಗುಂಡೂರು ಸೇರಿದ್ರ ಮಾತಾ ತುಳುವಪ್ಪೆ ಜೋಕಿಲಗಳ ಎಡ್ಡೆ ಪುಂಪನೊಂದು ಅಂಚನೆ ಇಡೀ ನಮ್ಮ ತುಳುವೆರ ಚಾವಡಿ ತಾ ಒಂಜಿ ಪರ್ಬದ ಲೇಸಿಡು ಕೆಲವಾತು ಸಾಧಕರನಕ್ಲೇನು ಎಲ್ಲಿಲ್ಲ ಕೆಲಸ ಮಂತಿನ ಸಾಧಕರನಕ್ಲೇನು ಗುರುತಿಸಾದೀನಿ ನಿಕ್ಲು ತಮ್ಮನ ಮಂತಾರೆ. ಈ ತಮ್ಮನ ಎಂಕ್ಲೆಗೆ ಒಂಜಿ ಜಬದಾರಿಕೆ ಕೊಡ್ತುನು. ಎಂಕ್ ನಿಜವಾದ ಯಾನು ವೇದಿಕೆಡ್ ಪಾತಿರುಜಿ ದಯಪಂಡ ಯಾನು ಇನಿಮಿಟ ವಾ ವೇದಿಕೆಡ್ ಗುರುತಿಸಾದಿಜಿ ಇನಿ ಎಂಕೊಂಜಿ ತಮ್ಮನ ಮಂತಾರೆ. ಯಾನು ನಿಜವಾದ ಮಂತೆ ನೀ ಕರ್ತವ್ಯ ವಾಂಡದು ಯಾನು ತುಳು ಭಾಷೆದ ಕರ್ತವ್ಯನ ಮಂತೆ ಯಾನು ಉವೇರಿತ್ತು ಮಂತಿಜಿ ದಯಪಂಡ ನನ ನಮ್ಮ ತುಳು ಭಾಷೆ ಒಂಜಿ ಸಂವಿಧಾನದ ಮಾನ್ಯತೆ ತಿಕ್ಕುಡು ಎನ್ಮನೆ ಪರಿಚಯದಾಗ ಸೇರೋಡು ನಮ್ಮ ಕರ್ನಾಟಕ ಸರ್ಕಾರದ ಅಧಿಕೃತ ರಾಜ್ಯ ಭಾಷೆ ಆವಡು ಬಂದು ಸರಿ ಸುಮಾರು ಎಲ್ಲಂಜಿ ನವೆಂಬರ್ಗೆ 3 ವರ್ಷ ಆಪುಂಡು ಈ ಸರ್ಕಾರ ಬತ್ತಿ ಬೊಕ್ಕ 5 ಬೆರಿ ಪತ್ತದು ಆ ಸರ್ಕಾರಗೆ ಎಂಚಿನ ಮಾಹಿತಿಲು ಬೋಡ ನಮ್ಮ ಎಂಕಿತೆ
ವಾರಾಡ್ 2 ದಿನ ಯಾರು ಮೂಲೆ ಉಪ್ಪುಣಿ ಬುಧವಾರ ಗುರುವಾರ ಯಾನು ಬೆಂಗಳೂರುಡೆ ಉಪ್ಪುಣಿ ದಾದಗೊಂಡು ವಿಧಾನಸೌಧ ವಿಕಾಸೌಧ ಇಂತ ಬರಿತಾ ನಮ್ಮ ಡೈರೆಕ್ಟರ್ ಆಫೀಸ್ ಈ ಮೂಜಿ ವರ್ಷಡ್ ಬೇರೆ 10 ಸರ್ಕಾರ ನಮಕ್ ನಮ್ಮ ರಾಜ್ಯದ ಅಧಿಕೃತ ಭಾಷೆ ಮನ್ಪಡೋದು ಸಂವಿಧಾನಡು ನಮ್ಮ ನೆಟ್ ಸ್ಪೀಕರ್ ಆದ ಯೂಟಿಗೆ ಆಧಾರ ಇತ್ತೀರಿ ಆರು ಬತ್ತಿ ಬುಕ್ ಅಂತ ಸ್ವರ ಜಾಸ್ತಿ ಆಂಡು ತುಳುತ್ತ ಬಗ್ಗೆ ಮಾತೋ ಸಂಘಟನೆ ದಾಖಲೆಗಳ ಮಾತೋ ಒಂಜಿ ತುಳುವೆರೆಗಳ ಒಂಜಿ ನಿರೀಕ್ಷೆ ಇತ್ತೀನಿ ಈ ಸರ್ತಿ ನಮ್ಮ ಭಾಷೆ ಒಂಜಿ ಅಧಿಕೃತ ಆಪುಂಡು ಮಾಡುದು ದಯಪಂಡ ಅಶೋಕ್ ಕಣ್ಣೆ ಅದು ಉಪ್ಪು ಬೆತೆ ನಮ್ಮ ತುಳುನಾಡದ ಭಾಗದ ಶಾಸಕರನಗಳು ಐತ ಬಗ್ಗೆ ಸ್ವರದೆತ್ತೀರಿ ಅಂಡ್ ಈ ಸರ್ತಿ ಆಪುಂಡು ಖಂಡಿತ ಆಪುಂಡು ದಯಪಂಡಿತ ಪೂರ್ಣವಾದ ಕೆಲಸ ಆದಿಂಕಲ ಆಂಧ್ರಗೆ ಹೋದ್ ಬತ್ತ ಪ್ರತಿ ಒಂಜಿ ಆದಿತ ಕಡೆತ ಫೈನಲ್ ಆದ ಮುರಾಣಿ ಆವಡಿತ್ತಿರು ಸಿಎಂ ಬದಲಾವಣೆ ಅಂಡು ಸಿಎಂ ಬದಲಾವಣೆ ನಿರ್ಧಾರ ಇತ್ತ ಪ್ರೋಗ್ರೆಸ್ ಕನ್ನಡ ಸಂಸ್ಕೃತಿ ಇಲಾಖೆದ ನಮ್ಮ ಸೆಕ್ರೆಟರಿ ನೆಟ್ ಕೈಟುಂಡು ಫೈಲ್ ಇತ್ತ ಅಕ್ಕಲೊಂಜಿ ಸಂಪುಟ ವಿಸ್ತರಣದ ಒಂಜಿ ಅಕ್ಕಲೊಂಜಿ ನೆಟ್ಟು ಇತ್ತಿನೆಡ್ದವರ ಆ ಒಂಜಿ ಕಾರ್ಯ ಪೂರ್ಣ ಆಯಿ ಪೆಟ್ಟಿಗೆ ಸಾಧಾರಣ ಒಂಜಿ ನಮಕ್ ಒಂಜಿ 2 ತಿಂಗಳು 3 ತಿಂಗಳು ಇಂದು ಅಧಿಕೃತ ಘೋಷಣೆ ಆಪುಂಡು ಖಂಡಿತ ಆಪುಂಡು ಅವಳ ನಮ್ಮ ಕುಡ್ಲಾಡೆ ಮನ್ಪುಡು ಒಂಜಿ ಒಂದೇನು ಮಂತೊಂದುಲ್ಲ ದಯವಿಟ್ಟು ಕುಡ್ನಾಡು ಒಂಜಿ ಕ್ಯಾಬಿನೆಟ್ ಮನ್ಪೋಡು ಪಂದ ಹಾಕಲು ಒಂಜಿ ಇರಾದೆ ಉಂಡು ಆ ಇರಾದೆದವಲೇ ನಿಕ್ಲು ಡಿಕ್ಲರೇಷನ್ ಮಾಡ್ಪಡ್ದು ನಾನು ಕರಿಣವಾರೆಲ್ಲ ಯೂಟಿಗಾದಾರಲ್ಲ ಪಂಡೆ ಅಂಚೆ ನೀನು ಬೆರಿಪತ್ತೊಂದು ಮಂತೊಂದುಲ್ಲ ನೆಕ್ ಬೆರಿಬಲ ಆದ ಮಾತ ಎಂಕೆ ತುಳುವೆರೆ ಚಾವಡಿ ನೆಕ್ ಮಸ್ತ್ ಬೆಂಬಲ ಕೊಡ್ತುಂಡು ಎಂಕುಲು ತುಳು ಲಿಪಿನಿ ಫಸ್ಟಿಗೆ ಸುರುಕು ಕಲ್ಪನಾಗಲ್ಲ ತುಳು ಲಿಪಿನಿ 2013 ಕಲ್ಪನಾಗ ಮಸ್ತ್ ಜನತ ವಿರೋಧ ಬತ್ತೀನಿ ತುಳು ಲಿಪಿನ ಕಲ್ಪಾಯರೆ ಬಲ್ಲಿ ತುಳು ಲಿಪಿ ದಾಯ ಕಲ್ಪುಡು ಪನ್ಪುನ ಒಂಜಿ ಇದು ಬತ್ತೀನಿ ಆ ಪೊರ್ತುಗುಲ ಎಂಕುಲು ಕುಗ್ಗಂದೆ ಆ ಲಿಪಿನಿ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಮಾತೃಭಾಷೆ ನಮ್ಮ ಕಲ್ಪೋಡು ಪನ್ಪ ಉದ್ದೇಶ 2013 ಸುರುಕು ತುಳು ಭಾಷೆಯನ್ನು ಪಬ್ಲಿಕ್ಗೆ ಕಲ್ಪಾಯರೆ ಸುರುಮ ಅಂತ ಇನಿ ಕಾನಾಗ ಎತ್ತುವ ಲಕ್ಷಗಟ್ಟಲೆ ಜನ ಆನ್ಲೈನ್ ಬೆತೆ ದೇಶದಲ್ಲಿ ಕಲ್ತಿದ್ದೀರಿ ಜೈತುಲ್ನಾಡದ ಸಂಘಟನೆ ಆದಪ್ಪು ಕರಾವಳಿಕಲ ಪ್ರತಿಷ್ಠಾನ ಆದಪ್ಪು ತುಳುವೆರೆ ಚಾವಡಿ ಆದಪ್ಪು ಬೆತ್ತೆ ಸಂಘಟನೆದಾಕಲು ಸೇರಿತಿ ತುಳು ಲಿಪಿ ಕಲ್ಪಂದ್ರು ಒಂಜಿ ವೇಳೆ ಆ ಪುರ್ತುಡು ಮನಮಲ್ಲ ಡಾಕ್ಟರೇಟ್ ಆತಿರ್ಪಿತ ಪುದವರ್ ಪನ್ಪೂಜಿ ಅಕುಲು ಪಂತೇರಿ ಕನ್ನಡೋಡು ಎಂಕುಲು ಸಾಹಿತ್ಯ ಕೃಷಿನಿ ಮಾತ್ರ ಈ ತುಳು ಲಿಪಿನ ಕಲ್ಪಾಯರ ಪಿದಾರ್ದಂದ್ರೆ ಎಂಕಲಿಗೆ ಡಬಲ್ ಕೆಲಸ ಅప్పుడు ಎಂಕಲ ಮಿತ್ತು ಉಂದು ಬರ್ಪುಂಡು ಬಂದಿತ್ತೀರಿ ಆಂಡಲ ಯಾನ್ ಎನ್ನ ಅಪ್ಪೆ ಭಾಷೆಗೆ ಎಂಕ್ ಲಿಪಿನಿ ಕಲ್ಪೋಡು ಬಂದ್ಪುಡ ವಿಜಯ ಬಂಜಿದ್ದೆಟ್ಟು ಮಾತೆಲ್ಲ ಕಲ್ಪೋಡು ತಾಯಿ ಕಲ್ಪೋಡು ಬಂಡ ನಮ್ಮ ಜೋಕುಲು ನಮಕ್ ಇತ್ತೆ ತುಳು ಇತ್ತೆ ನಮಕ್ ಹೆಚ್ಚಿನಕ್ಲೆ ಗೊತ್ತಿಜಿ ತುಳು ಭಾಷೆಗೆ ಲಿಪಿ ಉಂಡು ಬಂದು ಇತ್ತಿತ್ತೆ ಕೆಲವದಕ್ಲೆ ಗೊತ್ತವೊಂದು ಬರೋಂದ್ರು ಸ್ಕಾಲರ್ನಕ್ಲೆ ಗೊತ್ತಿತ್ತೀನಿ ಆಡ ಈ ಸಾಮಾನ್ಯ ಜನಕ್ಲೆಲ್ಲ ಗೊತ್ತವಡು ದಯಪಂಡ ಐಟಿಗೆ ಆ ಗ್ರಂಥುಳೇಡಿ ಎತೋ ಸಾಹಿತ್ಯವುಲ್ಲ ಎತೋ ಮರ್ದುಲು ಉಂಡು ಅಂಚಿನ ಬೆತೆ ಮರ್ಗಿಲ್ಡ ಬೆತೆ ವಿಷಯದ ಬಗ್ಗೆ ಐಟು ಉಂಡು ಅವು ಸಂಶೋಧನೆ ಅದು ಪಿದೈ ಬರುಡು ಆ ಪಿದೈ ಬತ್ತಿಂದ ಮಾತ್ರ ಐಟಿದ ಆದ ಉಂಡು ಪಂಪ ತೆರೆಯುಡು ಎಂಕ್ ಸಮಯಾವಕಾಶ ಕೊಡ್ತು ಪಾತ್ರ ಅವಕಾಶ ಮಂತು ಕೋರ್ನು ತಮ್ಮನ ಮಂತು ಕೋರ್ನು ಅಂಚಿನ ನಮ್ಮ ತುಳುವೆರೆ ಚಾವಡದಕ್ಲೆ ಸೋಲೈತು ಸೊಲ್ಮಸನ್ನೊಂದು ಎನ್ನ ಪಾತ್ರನ ಮುಗಿತನು ತುಳುವ ಮಾನ್ಯತಿಗೆ ಓಡೆ ಬತ್ತು ಎತ್ತುಂಡು ವಾ ಸಾದಿಗೆ ಬತ್ತದು ಒಂದುಂಡು ವಾ ಗಂತುಡು ಉಂಡು ಪನ್ಪಿನೇನು ಬಾರಿ ಪೊರ್ಲುಡು ತಿರಿಪಾಯನ ಚಿತಿನ ಎಂಕಲ್ನ ತಮ್ಮನದ ಬೇರೆ ಶ್ರೀ GVS ಉಳ್ಳಾಲ್ ಬೆರೆಗ್ ಬಿಡು ಉಡಲ್ದ ಸೋಲ್ಮೇಲೇನು ಸಂದಾಯಿತ ಮಲ್ತೊಂದುಲ್ಲ ಈ ಪುರ್ತುಡು ನಮ್ಮೊಟ್ಟಿಗೆ ಬುಲ್ಲೇರು ಕೂಟಗ ಉಜ್ಜಿ ಗುರು ಇತ್ತುಂದಾಂಡ ನಮ್ಮ ಗುರಿ ಸಾರ್ಥಕ ತುಳುವೆರೆ ಚಾವಡಿಯ 28ರ ನಂಟಿಗೆ ಪ್ರಜ್ವಲನೆಯೊಂದಿಗೆ ಶುಭಾಶೀರ್ವಾದದ ನೀಡುವವರು ಪರಮ ಪೂಜ್ಯ ಶ್ರೀ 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 ವಿದ್ಯಾ ವಾಚಸ್ಪತಿ ಡಾಕ್ಟರ್ ವಿಶ್ವ ಸಂತೋಷ್ ಭಾರತಿ ಶ್ರೀಪಾದರು ಭಾರ್ಗವ ಬೀಡು ಬಾರ್ಕೂರು ಮಹಾಸಂಸ್ಥಾನದ ಮೂಲಕ ಧಾರ್ಮಿಕ ಚಿಂತನೆಯನ್ನು ಪಸರುವಂತ ಸಂತರು ಮಾತಿನ ಮೂಲಕ ಬರಸೆಳೆದು ತುಳುನಾಡ ದೈವಿಕ ಶಕ್ತಿಗಳ ಪರಂಪರೆ ದೇವ ಆರಾಧನೆಯ ಬಗ್ಗೆ ಸೂಕ್ಷ್ಮತೆಯನ್ನ ಬೋಧಿಸುವಂತ ಪೂಜ್ಯರು ಸಮಾಜದ ಧಾರ್ಮಿಕ ಮತ್ತು ಸಾಂಸ್ಕೃತಿಕ ಒಗ್ಗಟ್ಟಿಗೆ ಶ್ರಮಿಸುವಂತ ಸಂತರು ಹಲವಾರು ಸಮ್ಮೇಳನಗಳಲ್ಲಿ ಧಾರ್ಮಿಕ ಮಾರ್ಗದರ್ಶನ ನೀಡುವಂತ ಪೂಜ್ಯರು ಧರ್ಮ ಸಂಸ್ಕೃತಿ ದೈವಾರಾಧನೆಯ ಮೂಲಕ ಸಮಾಜವನ್ನು ಒಗ್ಗೂಡಿಸುವಂತ ಕಾರ್ಯ ಮಾಡುತ್ತಿರುವಂತ ಬಾರ್ಕೂರು ಮಹಾಸಂಸ್ಥಾನಂನ ಪೀಠಾಧಿಪತಿ ಶ್ರೀ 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 ಡಾಕ್ಟರ್ ವಿಶ್ವ ಸಂತೋಷ್ ಭಾರತಿ ಶ್ರೀಪಾದರು ಇದೀಗ ನಮ್ಮೆಲ್ಲರಿಗೆ ಆಶೀರ್ವಚನವನ್ನ ನೀಡಬೇಕು ಅಂತೇಳಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಕೇಳಲು ತಯಾರಾಗಿದೆ ನಮ್ಮಿ ಕಿವಿಗಳು ತುಳುವರ ಕಿವಿಗಳು. ಪಂಚರತ್ನಾಖ್ಯಮೇದದ್ಯ ನಿತ್ಯ ಶುದ್ಧ ಪಟೆನರಹ ತಸ್ಯ ಪ್ರಸನ್ನೋ ಭಗವಾನ್ ಶಾಸ್ತ್ರೇ ವಸ್ತಿ ಮಾನಸ. ಆತ್ಮೀಯ ಬಂಧುಲೆ, ಬೆಂಗಳೂರು ನಗರದ ಈ ರವೀಂದ್ರ ಕ್ಷೇತ್ರ ಚಾವಡಿ ಇನಿ ತುಳುವೇರ್ನ ಚಾವಡಿ ಆದಬೋತು ಮಾತ ಕರಾವಳಿ ದಗಲು ಸೇರ್ದು ಚಾವಡಿಯನ್ನೇ ಬದಲಾವಣೆ ಮಲ್ತದು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ತಂದುಲ್ಲಾರ. ಅಂಚನೆ ಯಾನು ಮಿತ್ತು ಬತ್ತು ಕುಲ್ಲಿ ಕೂಡಲೇ
ಒಂದು ಏರಪ್ಪ ಈತ ಪೊರ್ಲುದ ಒಂಜಿ ನಿರೂಪಣೆ ಮಲ್ತೊಂದುಲ್ಲೇರು ತುಳುಡು ಒಂದು ಆಶ್ಚರ್ಯ ಅಂಡ್ ಎಂಕ್ HK ನಯನಾಡು ಆರು ಸಾಹಿತಿಲ ಬೊಕ್ಕ ಬಾರಿ ನಿರರ್ಗಳವಾದ ತುಳುಡು ಪಾತಿರ್ನಾರು ಬಾರಿ ಪೊರ್ಲುಡೊಂಜಿ ಕಾರ್ಯಕ್ರಮಗೊಂಜಿ ಒತ್ತು ಕೊರಿಯರು ನಾಟಕ ಕಲಾವಿದರೆಲ್ಲ ಕೂಡ ಅಂಚನೆ ನಮ್ಮ ಉಲಯ ಬರ್ನಾಗ ಬಾರಿ ಆಶ್ಚರ್ಯಲ ಅಂಡು ಸಂಪೂರ್ಣ ಕಿಕ್ಕಿರ್ದು ಸೇರ್ದಿತ್ತಂಡು ಜಿಂಜದಿತ್ತಂಡು ಈ ಹಾಲು ನಮ್ಮ ಕರಾವಳಿದ ಕಾರ್ಯಕ್ರಮ ಅವಲ ತುಳುದ ಕಾರ್ಯಕ್ರಮ ಅನ್ನಾಗ ಈತ ಜನ ಸೇರ್ವೇರ ಅಂದು ಎಂಕು ಪೋಡ್ಗೆಲ ಅಂಡು ಬೇತೆ ಕಾರ್ಯಕ್ರಮ ಬತ್ತನೆ ಎಂಚಿನ ಅಂದು ಬೊಕ್ಕ ನಮ್ಮಗಲೇ ಉಲ್ಲೇರು ಬಂಡು ತೂನಾಗ ಬಾರಿ ಖುಷಿ ಅಂಡು ಎಂಕ್ ಅವಲ ಇನಿತ ದಿನೊಟ್ಟು ಎಂಚ ಬಂಡ ವೇದಿಕೆ ಕಾರ್ಯಕ್ರಮ ಅವಡು ಬೊಕ್ಕ ಏರ್ನನ ಭಾಷಣ ಅವಡು ಎರೆಗ್ಲ ಬುಡ್ಚು ಎಂಚಿನಾಂಡ ಎಡ್ಡೆ ಪೊರ್ಲುದ ತೆಲಿಕೆ ಇತ್ತಂಡ ಅವು ಒಂಜಿ ನಾಟಕನ ಯಕ್ಷಗಾನ ಅವು ತೆಲಿಕೆ ಇತ್ತಂಡ ಮಾತ್ರ ಕುಲ್ಲು ನಗಲು ಜಾಸ್ತಿ ಇತ್ತೆ ಅವು ತೆಲಿಕೆ ತೆಲ್ತು ಆಗಲ್ನೇ ಜೀವನ ತೆಲಿಕೆ ಅದು ಬೋತುನು ಆಂಡ ನಂಕ್ ಬೋಡಾಯಿನದಾದ ಪಂಡ ಇತ್ತೆ ಕರಾವಳಿ ದಗಲಿಗೆ ದುಂಬು ಇತ್ತಿನ ಸಂಸ್ಕಾರ ಎಂಚ ದುಂಬಿತ್ತಿನ ಸಂಪ್ರದಾಯ ಎಂಚಿನ ಅವು ನಮ್ಮ ಜೋಕ್ಲೆಗೂ ಯುವಜನತೆಗೂ ಕೂಡ ಅವಿನ ತೆರಿಪಾದ ಕೊರು ಇಜಿಡ ತುಳುನಾಡು ಎಂಚ ಎತ್ತಂಪ ಒಂದುಂಡೋ ಪಂಡದ ಒಂಜಿ ಅನುಮಾನ ಒಂದುಂಡು ಪೂರ ವೇದಿಕೆಡ್ಲ ಪೂರ ಕ್ಷೇತ್ರಡ್ಲ ಅಂಚನೆ ಒಂದುಂಡು ಭೂತಾರಾಧನೆ ಆವಡು ನಾಗಾರಾಧನೆ ಆವಡು ಯಕ್ಷಗಾನ ಆವಡು ಅಥವಾ ಕಂಬಳಲ ಆವಡು ಇತ್ತೆ ಐನ್ಯದ ಒಂಜಿ ಆರಾಧನೆ ಸ್ಥಾನ ಪಂಡ ಭಜನೆ ನಾಲು ತುಳುನಾಡದ ಆರಾಧನೆ ಕ್ಷೇತ್ರ ಒಂಜಿ ನಾಗಾರಾಧನೆ ಭೂತಾರಾಧನೆ ಯಕ್ಷಾರಾಧನೆ ಕುಡೊಂಜಿ ಕಂಬಳ ಇತ್ತೆ ಐನ್ಯದ ಒಂಜಿ ಬಾರಿ ಪುದರ್ಗೆ ತಂದು ಬರೊಂದುಂಡು ಅವು ಭಜನೆದ ಕಾರ್ಯಕ್ರಮ ಈ ಭಜನೆ ಹಳ್ಳಿಡ್ಲ ಶುರುವಾತನು ಅವೊಂಜಿ ಬಾರಿ ಒಂಜಿ ಎಡ್ಡೆ ಅಂತಿನ ಒಂಜಿ ವಿಷಯ ದಾಯಗನ್ನಗ ಮಾತ ಒಂಜಿ ಜವಣೆರ್ಲ ಭಜನೆ ಕುಣಿತ ಭಜನೆ ಸೇರೊಂದುಲೇರು ಪಂಡ ನನ ಕುಡ ಒಂದ್ ಸರ್ತಿ ಸಂಸ್ಕಾರ ಬರ್ಪುಂಡಾದಾದನ ಒಂಜಿ ಆಶಯ ನಮ್ಮಡ ಉಂಡು ಇತ್ತೆ ನಾಗರಾಧನೆ ಅವಲ ಅಡಲ್ಟ್ರೇಷನ್ ಆವೊಂದು ಎಂಕ ಒಂಜಿ ಬಾರಿ ಬೇಜಾರುಂಡು ದೈವರಾಧನೆಲ್ಲ ಅಡಲ್ಟ್ರೇಷನ್ ಆವೊಂದು ದುಂಬಿತ್ತಿನ ನಿಜವಾಯಿನ ಒಂಜಿ ಸಂಸ್ಕಾರ ಸಂಪ್ರದಾಯ ಪೂರ ಈವೆಂಟ್ ಆದ ಮಾರ್ಪಾಡಾವೊಂದುಂಡು ಅವು ಆವೇರೆ ಬಲ್ಲಿ ಅವು ಆತಿನೇಡದ ಹತ್ರ ಕರಾವಳಿದ ಜನತೆಡ್ ಒಂಜಿ ಯೋಚನೆ ಮಲ್ಪುಡ್ದಾದ ಬಂಡ ಮಾತ ಜಾತಿ ಆ ಜಾತಿ ಈ ಜಾತಿ ಅಂದತ್ತು ಮಾತ ಜಾತಿಡ್ ಇತ್ತೆ ಅಂತರ್ಜಾತಿ ವಿವಾಹಲ ಆವೊಂದುಂಡು ಡೈವರ್ಸ್ಲ ಆತೆ ಆವೊಂದುಂಡು ಒಂದು ಮಸ್ತ್ ಯೋಚನೆ ಮಲ್ಪುನ ಒಂಜಿ ಕೆಲಸ ಅವು ಯೋಚನೆ ಮಲ್ಪುಡು ಜಾತಿ ಬೋರ್ಡು ಜಾತಿ ದಾಯಕ್ ಬೋರ್ಡು ಪಂಡ ಪ್ರತಿ ಒಂಜಿ ಜಾತಿಗ್ಲ ಅಗಲ್ನಗಲ್ನ ಸಂಸ್ಕಾರ ಅಗಲ್ನಗಲ್ನ ಸಂಪ್ರದಾಯ ಅಗಲ್ನಗಲ್ನೇ ಒಂಜಿ ವ್ಯವಸ್ಥೆ ಉಂಡು ಬೇತೆನೆ ಪೂರಾ ಒಂಜೊಂಜಿ ಕಡ್ಡಿ ಇತ್ತಿಲೆಕ್ಕ ಪೂರಾ ಕಡ್ಡಿ ಸೇರಂಡ ಒಂಜಿ ಸಮಾಜದ ಕಲ್ಮಶನ ಅಡಿಪರೆ ಬೋಡಾಪಿನ ಒಂಜಿ ಮೈಪಾಪುಂಡು ಅವು ಗಟ್ಟಿ ಆವಡು ಅವು ಪೂರ ಮೈಪು ಬಂಡ ಎಲ್ಲೇ ವಿಷಯ ಕಜ ದೆಪ್ಪರೆ ಬೋಡಾಪಿನೇ ಮೈಪು ಆ ಮೈಪವರೆ ಪೂರ ಜಾತಿ ಸೇರಿದು ಇಡೀ ಸಮಾಜ ಕರಾವಳಿನ ಒಂಜಿ ಕಲ್ಮಶ ದೆಪ್ಪರೆ ಬೋಡಾಪಿನ ಮೈಪು ಆಂಡ ಮಾತ್ರ ನಮ್ಮ ಸಂಪೂರ್ಣ ಕಲ್ಮಶ ಪೋಪು ಇತ್ತೆ ಒಡಮುಟ್ಟ ಬೈದಿಂಡು ತುಲೆ ಮದ್ಮೇದ ಸಂಸ್ಕಾರಲ ಪೋತುನು ದುಂಬಿತ್ತಿನ ಮಂಜಲೆ ಪೂರ ಬತ್ತಿನಗಲು ಪೂರ ಪೂಜುನು ಮಂಜಲೆ ಎರೆಗೆ ಪುಣಕ್ ಇತ್ತೆ ಮದ್ಮೆಗ್ ದುಂಬು ಬತ್ತಿನಗಲು ಪೂರ ಪೂಜಾಡಾತು ಬೊಕ ಸೈ ಒಕ 4 ಜನತ ಪುಗೆಲ್ದು ಪಸ ಒಪ್ಪಿನ ಒಂಜಿ ಕೆಲಸ ಇತ್ತನು ಇತ್ತೆ ಮದುಮಗಳೇನು ಬೊಕ್ಕ ಮದುಮಗನ ಲೆಸ ಅರ್ಪಿನೇ ಪುಗೆಲ್ಡು ಐಕ್ ಒಂಜಿ ಕಂಬ ಐಕ್ ಒಂಜಿ 4 ಜನ ಒಂದು ಒಡೆ ಮುಟ್ಟ ಬತ್ತುಂಡು ಒಡೆಗೆ ಪೋತುಂಡು ಒಂದು ಪೂರ ಸಂಸ್ಕಾರ ಒಂದು ಬೋಡ ನಂಕ್ ಇತ್ತಿನ ಸಂಸ್ಕಾರ ಫಸ್ಟ್ ನಿಗ್ಲು ದಾಯಗಿತ್ತುಂಡು ಒಂದು ಪೂರ ಅವು ಯೋಚನೆ ಮಾಡ್ಲೆ 2000 ವರ್ಷ ದುಂಬು ಭೂತಾರಾಧನೆ ಇತ್ತಿನಿ ನಮ್ಮ ಕರಾವಳಿಡು ಆದಿ ಸಮಾಜದ ಆದಿ ಜನಕಲ್ನ ಕೈಟು ದುಂಬು ಏರು ನಂಕ್ ಪೂರ ಅಸ್ಪೃಶ್ಯರಂದಿತ್ತೇರ ಅಗಲೇ ನಿಜವಾದ ದೈವಾರಾಧನೆ ಮಲ್ತೊಂದಿತ್ತಿನ ಜನಕಲು ಮೂಲ ದ್ರಾವಿಡರು ಐಕ್ ರಾಜಾಶ್ರಯ ಕೊರ್ತಿನಗಲು ಬಾರ್ಕೂರಿನ ಅರಸರು ಒಂಜಿ ಕಾಲಡು ಬಾರ್ಕೂರು ತುಳುನಾಡದ ರಾಜಧಾನಿ ಆದಿತ್ತನು ಇತ್ತೆ ಬಾರ್ಕೂರುಡು ತುಳುನೇಜಿ ಇತ್ತೆ ಹೊಯ್ಕ ಬರ್ಕಾತನು ಪೂರ
ಅವು ಆ್ಯಕ್ಚುಲಿ ಮೂಲ ಮಸ್ತ್ ಜನಲ ಕನ್ನಡದಾಗೆಲ್ಲ ಉಲ್ಲೇರಿನಿ ನಮ್ಮ ವಿಶ್ವಕುಮಾರರ್ನ ಬೊಕ ಭಾರಿ ಎಟ್ಟೆಂತಿನ ಒಂಜಿ ಟೀಮ್ ಉಂಡು. ಪುರುಷೋತ್ತಮ್ ಚೇಂಡ್ಲ, ರಘುವೀರ್ ನಾಯಕ್ರು ಮೊಗಲು ಮಾತ ಸೇರ್ದು ಏತು ಬಂಗ ಬೈದೇರೆ ಪಂಟ ಮೂಜಿ ತಿಂಗಳು ಯಾನೇ ತೂತೆ ಮಾತೆರ್ನೆಲ್ಲ ಸೇರಿದು ಮದುವೆಗೆ ಲೆತ್ತದ ಈತ ಜನನ ಒಟ್ಟು ಮಲ್ದೇರು ಈತೊಂಜಿ ತುಳುವೇರ್ನ ಚಾವಡಿಡು ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಬೋಡಾದು ಅಕನ್ನ ಕಾರ್ಯಕ್ರಮ ಕುಟುಂಬದ ಕಾರ್ಯಕ್ರಮ ಮಂಡ ಈತ ಆಗಲು ಸ್ಟ್ರಗಲ್ ಮಲ್ಪಯ ಜರಾದನ ಆತು ಮಲ್ದೇರು ಆತು ಮಲ್ತಿನೇಕ್ ಈತ ಜನ ಸೇರ್ದೇರು. ನಿಗ್ಲು ಪೂರ ಬಬ್ಬು ಸ್ವಾಮಿನ್ ತೂಯರೆ ಕುಲ್ದರದಾದನ ಈ ಸ್ವಾಮಿನ ಫಸ್ಟ್ ತೂಲೆ ಬೊಕ್ಕ ಬಬ್ಬು ಸ್ವಾಮಿನ್ ತೂಲೆ ದಯಗನ್ನಗ ನಿಜವಾದ ಒಂಜಾತ ಅಂಡಲ ಪಾತ್ರರೆ ಬೋಡಾದು ನಂಗೆ ನಿಗ್ಲಿಗೆ ಲೆಪ್ಪರೆ ಜಾಗಲ ಸಿಕ್ಕುಜಿ ಸಮಯಲ ಸಿಕ್ಕುಜಿ ಮೂಲ ಇತ್ತಿನ ಇಟ್ಟೆ ನಮ್ಮ ಹೆಂಚಿನ ಅಂಡ ಪನ್ನೋಡಾಕು ಈತ್ ಕಾರ್ಯಕ್ರಮ ಮಲ್ಪುನಾಗ ಬಾರ್ಕೂರು ತುಳುನಾಡದ ರಾಜಧಾನಿ ಆದಿತ್ತು ನಂದು ಇನಿ ಕರ್ನಾಟಕದ ರಾಜಧಾನಿ ನಿಗ್ಲು ತುಳುನಗಲು ಮಾತ ಸೇರ್ದು ನಮ್ಮ ಒಗ್ಗಟ್ಟು ತೋಚ್ಪಾಂದುಲ್ಲಾರತ ಅವು ಭಾರಿ ಮುಖ್ಯ. ಕನ್ನಡದಾಗೆಲ್ಲ ಉಲ್ಲೇರು ಕನ್ನಡ ಅಂಚಂಡ ತುಳುನಾಡು ಕನ್ನಡ ಎಂಚ ಬತ್ತುಂಡು ಒಂತೆ ಬಾರಿ ಪೊರ್ಲುಡು ಬಂಡೇರು ಗಟ್ಟಿ ಆರ್ಬತ್ತಿ ಬೊಕ್ಕ ತುಳು ಸಾಹಿತ್ಯ ಅಕಾಡೆಮಿಲ ಗಟ್ಟಿ ಹಾಕೊಂಡು ಬಂದೇಂಡೇನೆ ಆ ಆರ್ಲ ಪಂಡೇರು ಇತಿಹಾಸ ಪನ್ನಾಗ ಕನ್ನಡ ಎಂಚ ಬತ್ತುಂಡು ತುಳುನಾಡುಗಂದು ನಿಗ್ಲಿಗೆ ಒಂಜಿ 5 ನಿಮಿಷ ಒಂಜಿ ಪಂಡದಿಯನ್ನು ಉಂತಾದ ಉಡುಪೆ ಅಪಗನೇ ಲಕ್ಕಿ ಕೂಡ್ಲೆ ಇಂಕ ಪೋಡಿಗಂಡು ಪೂರ ಜನ ಲಕ್ಕಿ ಇರತ್ತ ದಾದ ಮರ್ರೆ ಅಂದು ಅಪಗ ಇನ್ವಿಟೇಷನ್ ತೋಜಾಯರ ಐನರೇಕ್ ಉಪಹಾರ ಉಂಡು ಬೈಯಗಂದು ಒಂದು ಪೂರ ನೆಟ್ಟು ಪಾಡ್ದೆ ಒಂದು ಉಪದ್ರಾಪಿನಂದು ಓಲೆ ಆವಡು ನಮ್ಮ ಒಣಸು ಉಪಹಾರ ಓಲೆ ಇತ್ತಂಡ ಮದ್ಮೇಡ್ಲ ಕುಲ್ಲು ಜನಮ ಮದ್ಮೆ ಪೋಪಿನ ಎಂಚ ಜೋಕುಲು ಬತ್ತೆರ ಆಂಡಾನ್ 16 ಗಂಟೆಗೆ ನಮ್ಮ 100 ಒಡಗು ಒಣಸ್ದಡೆಗೆ ನಮ್ಮ ದಾಲ ಒಣಸೇ ಮಲ್ದ ಜನ ಇದ ಮುಟ್ಟ ಮಲ್ತ ಆಂಡಲ ಪೂರ ಜನಲ ಅಂಚನೆ ಒಣಸ್ದ ಕ್ರಮ ಪೋಂಡಲ್ಲ ಒಂಜಿ ಕ್ರಮ ಉಂಡು. ನಿಜವಾಯಿನ ಕ್ರಮ ಎಂಚ ಗೊತ್ತುಂಡೆ ಒಣಸುಡು ನುಪ್ಪು ಬರ್ಪಿ ಮುಟ್ಟ ಕೈ ಪಾಟ್ರೆ ಬಲ್ಲಿ ನುಪ್ಪು ಬರ್ಪಿ ಮುಟ್ಟ ದಾಯಗನ್ನಾಗ ನುಪ್ಪು ಪಂಡ ಪರಬ್ರಹ್ಮ ವಸ್ತು ಅನ್ನವೇ ಪರಬ್ರಹ್ಮ ಅನ್ನ ಬರುವಲ್ಲಿವರೆಗೆ ಕೈ ಹಾಕ್ಲಿಕ್ಕಿಲ್ಲ. ಹಾಗಾಗಿ ನೋಡಿ ನೀವು ಬ್ರಾಹ್ಮಣರುಗಳದ್ದು ಸಾಲಲ್ಲಿ ಕೂತ್ಕೊಂಡಾಗ ಗೊತ್ತಾಗತ್ತೆ ಇದೆಲ್ಲ ವಿಚಾರ. ಅನ್ನ ಬರುವಲ್ಲರಿಗೆ ಕಾಯ್ತಾ ಕೂರ್ಬೇಕು. ಅನ್ನ ಬರೋದು ನಾವು ಕರಾವಳಿಯವ್ರು ಎಷ್ಟು ಬದಲಾಗಿದ್ದೀವಿ. ಊಟಕ್ಕೂ ಅರ್ಜೆಂಟ್ ಓಡೋದು, ಊಟದಲ್ಲಿ ಬಡಿಸಿದ್ರು ಅಂದರೆ ಉಪ್ಪಿನಕಾಯಿ ಹಾಕ್ಲಿಕ್ಕಿಲ್ಲ, ಪಚಕ್ಕಲ್ಲಿ ಅಕ್ಕಿ ಆಯ್ತು. ಮೊದಲನೇ ಪಲ್ಯ 2ನೇ ಪಲ್ಯ ಬಡಿಸುವಾಗ ಮೊದಲನೇ ಪಲ್ಯವೇ ಇಲ್ಲ. ಅವನಿಗೆ ಭಯ, ನಾನು ಬಡಿಸಿದ್ನ ಇಲ್ಲ ಇವರಿಗೆ ಅಂತ. ಆ ಥರ ಊಟವೇ ಮಾಡಲಿಲ್ವೇ ನಾವು ನಿನ್ನೆ ಅಂತ. ಅವರು ಇವರು ಅಂತಲ್ಲ, ಯಾವುದು ಎಷ್ಟೇ ಒಳ್ಳೆ ಬಟ್ಟೆ ಹಾಕ್ಕೊಂಡು ಹೋದವ್ರು ಮಾಡೋದು ಅಷ್ಟೇ. ಆದರೆ ಅನ್ನ ಬರುವಲ್ಲರಿಗೆ ಎಂಜಿಲೇ ಮಾಡಬಾರ್ದು. ಇದನ್ನು ನಾನು ಎಲ್ಲ ಕಡೆ ಹೇಳಿದೆ, ಭಾಳಷ್ಟು ಜನ ಹೇಳಿದರು. ಯಾರೊಬ್ಬರು ಶೆಟ್ರು ಹೇಳಿದರು, ಸ್ವಾಮೀಜಿ ನಮ್ಮ ಸಂಬಂಧ ಊಟಕ್ಕೆ ಹೇಗೆ ಅಂತ. ಯಾಕೆಂದರೆ ಪಲ್ಯ ಬರೋದಿಲ್ಲ, ಅಲ್ಲೆಲ್ಲ ಬೇರೆದು ಬರ್ತದೆ. ಅವಾಗೇನು, ನೀವು ಯಾವುದೇ ಆಹಾರ ಬರಲಿ ಅನ್ನ ಬರುವ ಅಲ್ಲಿವರೆಗೆ ನೀವು ಮುಟ್ಟಬಾರ್ದು. ಅದು ಮೊದಲನೇ ಕ್ರಮ. ಅನ್ನ ಬಂದ ಮೇಲೆ ಒಂದು ಕ್ಷಣ ಆ ಅನ್ನಕ್ಕೊಂದು ನಮಸ್ಕಾರ ಮಾಡಿ ನಾವು ಮುಟ್ಟಬೇಕು. ಯಾಕೆಂದರೆ ಅನ್ನ ನಮಗೆ ಇರುವಲ್ಲಿವರೆಗೆ ಅಕಾರದ ಅಮ್ಮನಿಂದ ಹಿಡಿದು ನಾರಾಯಣನ ಪಾದ ಸೇರುವ ನಕಾರದವರೆಗೆ ಆ ಮತ್ತೆ ನಾ ಸೇರಿ ಇರುವುದೇ ನಮ್ಮನ್ನು ಇಟ್ಟುಕೊಳ್ಳೋದು ಅನ್ನ. ಆದ್ದರಿಂದ ಆ ಅನ್ನಕ್ಕೆ ಇಲ್ಲಿಗೆ ನಾವು ಬಂದಿದ್ದೇವಲ್ಲ, ಯಾಕೆ ಹೇಳಿ? ಅನ್ನಕ್ಕಾಗಿಯೇ ಬಂದಿದ್ದು. ಇಷ್ಟು ದೂರ ಬಂದಿದ್ದೇವೆ. ಇಷ್ಟು ದೂರ ಬಂದ್ರ ಕೂಡಲೇ ನಾವು ಕರಾವಳಿಯವರು ಅಂದ ತಕ್ಷಣ ಓ ನಮ್ಮವರು ಅನ್ನುವಂಥ ಭಾವನೆ. ಅವನು ಯಾವ ಜಾತಿ ಬೇಕಾದ್ರೆ ಆಗಿರಲಿ, ಘಟ್ಟದ ಕೆಳಗಿನವನು ಅಂತ. ಈಗ ನೀವೆಲ್ಲ ಬಂದಿದ್ದು ನೋಡಿ ನೋಡಿ ಈಗ ದೈವಗಳು ಬರಲಿಕ್ಕೆ ಶುರುವಾಗಿದೆ ಘಟ್ಟಕ್ಕೆ. ಕೊರಗಜ್ಜ ಸುಮಾರು ಕಡೆ ಬಂದಾಯ್ತು, ಇನ್ನು ಪಂಜುರ್ಲಿ ಬರಲಿಕ್ಕುಂಟು. ಮೊನ್ನೆ ನಾನು ದುಬೈಗೆ ಹೋಗಿದ್ದೆ, ಅಲ್ಲಿ ಸಹ ಕೇಳ್ತಿದ್ರು ಪಂಜುರ್ಲಿಗೆ ಒಂದು ವೀಸಾ ಆಗಬೇಕಾಗಿದೆ ಸ್ವಾಮೀಜಿ ಈಗ ಅಂತ. ಯಾಕೆಂದರೆ ಇನ್ನು ದುಬೈಗೆ ಹೋಗೋದು ಒಂದೇ ಬಾಕಿ. ಮುಂಚೆ ಘಟ್ಟ ಬಿಟ್ಟು ದೈವಗಳು ಮೇಲೆ ಹೋಗ್ಲಿಕ್ಕೆ ಇರಲಿಲ್ಲ ಅಂತ ಒಂದು ನೇಮ. ಈಗಲೂ ಕೂಡ ನಿಮ್ಮದು ಏನು ನೇಮ ಇದೆ ಅದು ಘಟ್ಟದ ಕೆಳಗೇ ಆಗಬೇಕೇ ವಿನಃ ಘಟ್ಟದ ಮೇಲೆ ತಂದು ಮಾಡುವಂಥದ್ದು ಕ್ರಮ ಅಲ್ಲ. ನೀವು ಎಷ್ಟೇ ಇಲ್ಲಿ ದುಡಿಬೋದು, ಫ್ಲ್ಯಾಟ್ ತಗೋಬೋದು, ಸೈಟ್ ತಗೋಬೋದು,
ವರ್ಷಕ್ಕೆ ಒಂದು ಸರ್ತಿ ಆದರೂ ದೈವದ ಹೆಸರಿನಲ್ಲಿ ಊರಿಗೆ ಹೋಗ್ತೇವಲ್ಲ ನಾವು, ಆ ಒಂದು ಸಂಪ್ರದಾಯಕ್ಕೋಸ್ಕರ ದೈವಗಳನ್ನು ಅಲ್ಲಿಯೇ ಇಡಬೇಕು. ಅದು ತುಳುನಾಡಿನ ದೈವಗಳು ನೇಮದಲ್ಲಿ ಹೇಳ್ತಕ್ಕಂಥ ಮೊದಲನೇ ನುಡಿಯ ಹಾಗೆ ಬಾರ್ಕೂರು ಸೀಮೆ ಹಿಡಿದು ಚಂದ್ರಗಿರಿ ಮುಟ್ಟ ತಿರುಗೊಂದು ಪುನಃ ಮಾಯೋಲು ನಮ ಅಂತ ಈ ಮಾತು ದೈವಗಳ ಬಾಯಿನಲ್ಲಿ ಬರ್ತದೆ. ಇದು ಹಾಗೆ ಉಳಿಬೇಕು. ಬಾರ್ಕೂರು ಸೀಮೆಯಿಂದ ಚಂದ್ರಗಿರಿ ಅಂದರೆ ಇಲ್ಲಿ ಕಾಸರಗೋಡಿನವರೆಗೆ ತಿರುಗೊಂದಿರುವ ಮಾಯಾರೂಪದ ದೈವಗಳು ನಾವು ಅಂತ. ಅದು ಬಿಟ್ಟು ಮೈಸೂರಿಗೆ ಬೆಂಗಳೂರಿಗೆಲ್ಲ ತಿರುಗುವ ದೈವಗಳು ನಾವು ಅಂತ ನಾಳೆ ಹೇಳಬಾರ್ದವ. ಈಗ ಎಲ್ಲಿವರೆಗೆ ಬದಲಾವಣೆ ಆಗಿದೆ ಅಂದರೆ, ನಾನು ಆಗಲೇ ಹೇಳದ್ನಲ್ಲ, ಎಲ್ಲದರೊಳಗೂ ಅಡಾಲ್ಟ್ರೇಷನ್ ಆಗ್ತಾ ಇದೆ ತುಳುನಾಡಿನಲ್ಲಿ. ದೈವಗಳಿಗೂ ಕೂಡ ನೇಮದಲ್ಲೂ ಕೂಡ ಆ ನರ್ತಕ ಹೇಳ್ತಾನೆ ವಾದ್ಯದವರಿಗೆ, ಈ ಹಾಡನ್ನು ಬಾರಿಸು ಅಂತ. ದೈವಕ್ಕೂ ಆ ಹಾಡಬೇಕೀಗ, ಈ ಹಾಡಬೇಕು. ಆಮೇಲೆ ರಾಜಕಾರಣಿಗಳು ಮತ್ತು ದೊಡ್ಡ ದೊಡ್ಡ ಜನ ಬಂದರೆ ಇವಂದು ಡ್ಯಾನ್ಸೇ ಚೇಂಜ್, ಎಲ್ಲದೂ ಚೇಂಜ್. ಅದು ದೊಡ್ಡ ದೊಡ್ಡ ವ್ಯಕ್ತಿಗಳು ನೇಮೋತ್ಸವ ಮಾಡಿದ್ರು ಅಂತಂದರೆ ಅವನು ನುಡಿಯೂ ಚೇಂಜ್. ಈ ಥರ ಚೇಂಜ್ ಆದರೆ ದೈವಗಳ ಮೇಲೆ ಮುಂದಿನ ಜನ್ರೇಷನ್ಗೆ ನಂಬಿಕೆ ಬರೋದಿಲ್ಲ. ನಾಗಗಳಲ್ಲೂ ಅಷ್ಟೇ, ನಾಗಗಳಲ್ಲಿ ಆರಾಧನೆ ಮಾಡಬೇಕಾದ್ದು, ಆರಾಧನೆಯನ್ನು ನಂಬಬೇಕಾದ್ದು ಸತ್ಯ. ಹಾಗಂತೇಳಿ ಫಂಗಲ್ ಇನ್ಫೆಕ್ಷನ್ ಎಲ್ಲ ನಾಗಂದಲ್ಲ. ಭಾಳಷ್ಟು ಜನ ಬೆವರಿಂದ ಬಂದಿದಂಥ ಈ ಫಂಗಲ್ ಇನ್ಫೆಕ್ಷನ್ಗಳಿಗೆಲ್ಲ ಧಕ್ಕೆ ಬಲಿ ಮಾಡೋದು, ಸುಮ್ಮನೆ 2 ಆಯಿಂಟ್ಮೆಂಟ್ ಹಚ್ಕೊಳ್ಳೋದು ಬಿಟ್ಕೊಂಡು ಅದನ್ನು ಮಾಡೋದಲ್ಲ. ನಾಗನಿಗೆ ಯಾವುದು ಮಾಡಬೇಕು ಅದೇ ಮಾಡಬೇಕು. ಈಗ ಭಾಳಷ್ಟು ಜನ ಅದು ಕೂಡ ಬದಲಾಗಿದ್ದಾರೆ. ಭಾಳಷ್ಟು ಗಟ್ಟಿಮುಟ್ಟಿ ಈಗ ತಾರನಾಥ್ ಗಟ್ಟಿ ಅಂತವರು, ವಿಶ್ವಕುಮಾರ್ ರೈ ಅಂತವ್ರು ಹೋಗಿ ಕೇಳಿದರೆ ಅವರು ಸಣ್ಣ ಪುಟ್ಟದ್ದು ನಾಗನ ತೆನೆ ಎರೆದ್ರೆ ಆಗೋದಿಲ್ಲ ನಾಗನಿಗೆ. ಅವರೆಲ್ಲ ನಾಗಮಂಡಲವೇ ಮಾಡಬೇಕು. ದುಡ್ಡಿದ್ದವರೆಲ್ಲ ನಾಗಮಂಡಲವೇ ಮಾಡಬೇಕು. ನಮ್ಮಂಥವ್ರು ಸಾಧಾರಣದವ್ರು ತನಿ ಎರೆದ್ರೆ ಸಾಕು. ಯಾಕೆಂದರೆ ಸ್ವಾಮಿಗಳು ಹೇಗಿದ್ರು ಏನೂ ಕೊಡೋದಿಲ್ಲ, ಹಿಡಿದ್ರೆ ರಟ್ಟೆ ಎಳೆದ್ರೆ ಬಟ್ಟೆ ಅಷ್ಟೇ. ಹಾಗಾಗಿ ದುಡ್ಡನ್ನು ನೋಡಿ ನಾಗಾರಾಧನೆ ಆಗಬಾರ್ದು. ನಿಮಗೆ ಇರ್ತಕ್ಕಂಥ ತೊಂದರೆಯನ್ನು ನೋಡಿಯೇ ನಾಗಾರಾಧನೆ ಆಗಬೇಕು. ಇಲ್ಲಿ ಬರುವುದು ದುಡ್ಡು ಮಾಡಲಿಕ್ಕಾಗಿ ಅಲ್ಲ, ಹೊಟ್ಟೆಪಾಡಿಗೋಸ್ಕರ, ನಮ್ಮ ಬದುಕಿಗೋಸ್ಕರ. ಇಲ್ಲಿ ಬಂದವರು ಒಂದು ಸಣ್ಣ ಹೋಟೆಲ್ಲು, ಸಣ್ಣ ಕ್ಯಾಂಟೀನು, ಸಣ್ಣ ಬೇಕರಿ, ಸಣ್ಣದು ಮಾಡಿದವರು ಮಂತ ದೊಡ್ಡದಾಗ್ತಾ ಹೋಗ್ತಾರೆ. ಈ ದೊಡ್ಡದಾಗ್ತಾ ಹೋಗುವಲ್ಲಿವರೆಗಾದರೂ ಒಂದು 4-5 ಚೀಟಿ ಗೀಟಿ ಏನೋ ಮಾಡ್ಕೊಂಡು ಬದುಕು ಅಂತೇಳಿ ಮಾಡ್ತಾರೆ. ಅಂಥವರು ಅಲ್ಲಿ ಹೋದಾಗ ಅವ್ರದ್ದು ನಾರಾಯಣ ಬಲಿಗೆ ಇವನು ಬಲಿ ಆಗಬಾರ್ದು, ಅದಾಗಲೇಬಾರ್ದು. ನಾಗಮಂಡಲಕ್ಕೋಸ್ಕರವೇ ಇವನು ಇದ್ದು ಚೀಟಿ ಪೂರ್ತಿ ನಾಗಮಂಡಲಕ್ಕೆ ಹೋಗಬಾರ್ದು, ಅನ್ಯಾಯ ಆಗ್ತದೆ. ನಾನು ಇದನ್ನು ನೋಡಿದ್ದೇನೆ, ಕಣ್ಣಾರೆ ಕಂಡಿದ್ದೇನೆ. ನಾವು ಸ್ವಲ್ಪ ಭಾಳಷ್ಟು ಜನಕ್ಕೆ ಕಾಂಟ್ರವರ್ಸಿ ಸ್ವಾಮೀಜಿ ಆಗೋದು. ನಾವು ಸತ್ಯ ಹೇಳಿದ್ರಿಂದ. ನಾನು ಒಂದು ಕಡೆ ನಾಗಮಂಡಲಕ್ಕೆ ಹೋಗಿ ಕುಳಿತಾಗ ಹಾಲಿಟ್ಟು ಸೇವೆಗೆ ನಮ್ಮನ್ನು ಮುಂದೆ ಕೂರಿಸಿದಾಗ ಪಾಪ 5 ಜನ ಮಕ್ಕಳು, 2 ಹೆಣ್ಣು ಮಕ್ಕಳು 3 ಗಂಡು ಮಕ್ಕಳು, ಅವರು ಸೇರಿಸಿ ನಾಗಮಂಡಲ ಮಾಡುವಾಗ 3 ಜನೂ ಕೂಡ, ಒಬ್ಬೊಂದು ಹೋಟ್ಲಿದೆ, ಒಬ್ಬೊಂದು ಬೇಕರಿ ಇದೆ, ಇನ್ನೊಬ್ಬೊಂದು ಎಂಥದೋ ಒಂದಿದೆ. ಇವರೆಲ್ಲ ಚೀಟಿ ಎತ್ತಿ ತಗೊಬಂದು ನಾಗಮಂಡಲ ಮಾಡಿದರು. ಅವಳೊಂದು ಹರಕೆ ಹೊತ್ತಿದ್ಲಂತೆ, ಗಂಡನಿಗೇನು ಆಕ್ಸಿಡೆಂಟ್ ಆದಾಗ ಬದುಕಿದ್ರೆ ನಾಗಮಂಡಲದಲ್ಲಿ ತಾಳಿ ಮಾಡಿಸಾಕ್ತೀನಿ ಅಂತ. ಈ ವಿಚಾರ ನೀವು ಯೋಚನೆ ಮಾಡಿ, ಗಂಡನ ಮೇಲೆ ಎಷ್ಟು ಪ್ರೀತಿ ಇರಬೇಕು. ಆಮೇಲೆ ನಾಗನ ಮೇಲೆ ಭಕ್ತಿಯಿಂದ ಗಂಡ ಬದುಕಲಿ ಅಂತ ಒಂದು ತಾಳಿ ಮಾಡಿಸ್ಬೇಕಾದ್ರೆ ಇವತ್ತು ಚಿನ್ನದ ತಾಳಿ 4 ಗ್ರಾಮಿಗೆ ಎಷ್ಟು ಕಷ್ಟ ಇದೆ ಅಂತ ಯೋಚನೆ ಮಾಡಿ. ಆ ತಾಳಿ ಮಾಡಿ ಕೊಡುವಾಗ ಅವಳು ಗ್ರಾಚಾರಕ್ಕೆ ಏನಾಯಿತು, ನಾಗಮಂಡಲ ಮಾಡುವಾಗ 3 ದಿನ ಮುಂಚೆ ಅವಳು ಮುಟ್ಟಾದಾಗ ಅವಳು ಬರಲಿಕ್ಕಿಲ್ಲ. ಅಲ್ಲಿ ನಾವು ಕೂತಿದ್ದೇವೆ, ಇನ್ನೊಂದು 2 ಗಣ್ಯ ವ್ಯಕ್ತಿಗಳು ಕೂತಿದ್ದಾರೆ. ಹಾಲಿಟ್ಟು ಸೇವೆ ಆಯಿತು. ಅವಳ ತಾಯಿ ತಂದು ತಾಳಿಯನ್ನು ನಾಗನಿಗೆ ಕೊಟ್ಟರು, ದರ್ಶನ್ ಪಾತ್ರಿ ತಾಳಿ ಹಾಕ್ಕೊಂಡರು. ಆಮೇಲೆ ಇದು ಹೇಳಿದ, ನನಗಿದು ಸ್ವಲ್ಪ ಲೋಪ ಆಗಿದೆ, ಮುಟ್ಟುಚಟ್ಟಾಗಿದೆ, ಮತ್ತೊಂದು ಹರಕೆಯನ್ನು ಕೊಡಬೇಕಂತ. ನನಗೆ ಸಿಟ್ಟು ಬಂತು. ನಾನು ಎದ್ದು ನಿಂತೆ, ನೀನು ನಾಗದೇವರು, ಮುಟ್ಟನ್ನು ಕೊಟ್ಟದ್ದು ನೀನೇ, ಈಗ ಮುಟ್ಟು ಅವಳಿಗಾಗಿದ್ದ ನಿನಗಾಗಿದ್ದ, ಮುಟ್ಟುಚಟ್ಟು ನಿನಗೆ ಹೇಗಾಗ್ತದೆ, ತಾಳಿಗೇನಾದ್ರು ಮುಟ್ಟು ಅಂಟ್ತದ? ಮುಟ್ಟಿನ ಹೊಲೆಯಲ್ಲೇ ಹುಟ್ಟಿದವರು ಈ ಥರದ ಡಂಗಾಣಿ ಮಾಡ್ತಿದ್ಯ ಅಂತಂದರೆ ನಾಗನ ಸಾನ್ನಿಧ್ಯವೇ ಇಲ್ವಾ ಏನೋ ಅಂತ. ಅವನಿಗೆ ನಾಗ ಬಂದಿದ್ದು ಇಳದೆ ಹೋಯ್ತು. ಇಳಿದ ಮೇಲೆ ಈ ಸ್ವಾಮಿಗಳಿಗೆ ಭಾಷಣ ಕೊಡಬೇಡಿ ಅಂತ ಶುರು ಮಾಡಿದ್ರು. ಈಗ ನಮಗೆ ಯಾರು ಭಾಷಣ ಕೊಡ್ತಿದ್ರು ತೊಂದರೆ ಇಲ್ಲ, ಯೂಟ್ಯೂಬ್ ಇದೆ ನಮಗೀಗ. ನಾವು ಸುಮಾರು ಬದಲಾಗಿ ಬಿಟ್ಟಿದ್ದೇವೆ.
ಈಗ ಯೂಟ್ಯೂಬ್ನಲ್ಲಿ ಹೇಳಿಬಿಟ್ರೆ ಎಲ್ಲ ಟ್ಯೂಬ್ ಇರ್ತದೆ. ಯಾರಿಗೂ ಭಾಷಣಕ್ಕಾಗಿಲ್ಲ. ನಾವು ಸನ್ಯಾಸಕ್ಕೆ ಬಂದ ಮೇಲೆ ಯಾರ ದಾಕ್ಷಿಣ್ಯಗೂ ಇಲ್ಲ. ಯಾರು ಏನು ಹೇಳ್ತಾರೆ ನಮಗೇನು ಸನ್ಮಾನ ಮಾಡಬೇಕಾಗಿಲ್ಲ. ನಮಗೊಂದಿಷ್ಟು ಬೈಕೊಂಡಿರೋರು ಇರ್ತಾರೆ, ಆದರೆ ನಾವು ಯಾರನ್ನೂ ದ್ವೇಷ ಮಾಡೋದೇ ಇಲ್ಲ. ನಮಗೆ ಯಾರು ಬೈದರೂ ಕೂಡ ದ್ವೇಷ ಮಾಡೋದಿಲ್ಲ. ಬೈಯೋದೆಲ್ಲ ಬೈಬೋದು, ಆದರೆ ಹೋದ್ಮೇಲೆ ಬೈರಿ ಅನ್ನೋದಷ್ಟು. ಎದುರಿಗೆ ಬೈದು ಬಿಟ್ಟರೆ ಮತ್ತೆ ಭಾಷಣ ಮಾಡ್ಲಿಕ್ಕೂ ರಗಳೆ ಆಗ್ತದೆ. ಇದು ಯಾಕೆ ಹೇಳ್ತಿದ್ದೇವೆ ಅಂತಂದರೆ, ಈ ಬೆಂಗಳೂರಂಥ ನಗರದಲ್ಲಿ ಕುಳಿತಂಥ ಪ್ರಜ್ಞಾವಂತರು ನೀವುಗಳು ನಾವು ಇಲ್ಲಿ ಇಂಜೆಕ್ಷನ್ ಕೊಟ್ಟರೆ ಅದು ಕರಾವಳಿಯಲ್ಲಿ ಕೆಲಸ ಮಾಡಬೇಕು. ಕರಾವಳಿಯಲ್ಲಿ ಕೆಲಸ ಮಾಡಬೇಕು. ಈ ಥರ ಮೂಢನಂಬಿಕೆಗಳು, ಈ ಥರ ಅಡಲ್ಟ್ರೇಷನ್ನು, ಈ ಥರ ನಾಟಕಗಳು ಆಗಬಾರ್ದು. ಇನ್ನು ಮೂರನೇ ಹಂತಕ್ಕೆ ಬಂದರೆ ನಿಮ್ಮದೇ ಆದಂಥ ಒಂದು ಆಸ್ತಿ ಯಕ್ಷಗಾನ. ಯಕ್ಷಗಾನದಲ್ಲಿ ಇಲ್ಲಿ ಕೆ ಸಿ ರಾವ್ ಎಲ್ಲ ಕೂತಿದ್ದಾರೆ, ಯಕ್ಷಗಾನದವರೆಲ್ಲ, ಸಾರಿ ಹೋಟೆಲ್ನ ಮಾಲೀಕರು, ಸಂಘದ ಅಧ್ಯಕ್ಷರು ಕೂಡ. ನಿಮ್ಮೆಲ್ಲ ಹೋಟೆಲ್ನವರಿಗೆ ನಮ್ಮದೊಂದು ಮನವಿ ಇದೆ. ಏನಂತಂದರೆ, ಹೋಟೆಲ್ ಇರ್ಬೋದು, ಬೇಕ್ರಿ ಇರ್ಬೋದು, ಮತ್ತೊಂದು ಇರ್ಬೋದು, ಏನೇ ಇರ್ಬೋದು, ಯಾವುದೇ ರಾಜಕಾರಣಿಗಳನ್ನು ವೆಲ್ಕಮ್ ಮಾಡಲಿಕ್ಕಾಗಲಿ ಅಥವಾ ಇನ್ಯಾರನ್ನೇ ತರ್ಕೊಂಬರ್ಲಿಕ್ಕಾಗಲಿ ರಸ್ತೆನಲ್ಲಿ ಯಕ್ಷಗಾನ ವೇಷಧಾರಿಗಳನ್ನು ಬಳಸಬಾರ್ದು. ದಯಮಾಡಿ ಬಳಸಬಾರ್ದು. ಯಾಕೆಂತಂದರೆ ಯಕ್ಷಗಾನ ಗೆಜ್ಜೆ ಕಟ್ಟೋದಕ್ಕೆ ಒಂದು ಪೂಜೆ ಇದೆ. ಗೆಜ್ಜೆ ಕಟ್ಟಿದ್ವಿ ಅಂತಂದರೆ ಗಣಪತಿಗೆ ಆರಾಧನೆ ಮಾಡಿ ಒಂದು ಅಪರತಾಳ ಮಾಡಿ ಹೊರಗೆ ಬರಬೇಕು. ಇದು ಯಾರ್ಯಾರನ್ನೂ ಖುಷಿ ಪಡಿಸ್ಲಿಕ್ಕೆ ಮಾಡುವ ವೇಷ ಅಲ್ಲ. ಆದ್ದರಿಂದ ದಯಮಾಡಿ ಬೆಂಗಳೂರಂಥ ನಗರಗಳಲ್ಲಿ ಇಲ್ಲಿ ನಿಲ್ಲಿಸಿಬಿಟ್ರೆ ಬೇರೆಯವರು ಹೆದರಿ ಬಿಡ್ತಾರೆ, ಮಾಡಬಾರ್ದೇನೋ ಅಂತೇಳಿ. ಅದು ಪಾವಿತ್ರತೆಯನ್ನು ಯಕ್ಷಗಾನಕ್ಕೆ ನಾವು ಕಾಪಾಡಿಕೊಳ್ಬೇಕು. ನಾನೊಂದು ಮಾತಾಡಿರುವಂಥದ್ದು ವೈರಲ್ ಆಗಿದೆ, ನಿಮ್ಗೆ ಗೊತ್ತಿರಬೇಕು. ಇವಾಗ ನಿಂತೇ ಹೋಯಿತು. ಎಷ್ಟೋ ಜನ ಯಕ್ಷಗಾನ ಪಾತ್ರಧಾರಿಗಳು ನನ್ನ ಹತ್ರ ಭಾಳಷ್ಟು ಆಪಾದನೆ ಮಾಡಿದ್ರು. ಏನು ಹೇಳಿದರು ಅಂತಂದರೆ, ಸೀತಾನದಿ ಗಣಪತಿ ಶೆಟ್ಟರು ಬರೆದಿರ್ತಕ್ಕಂಥ ಶನಿ ಮಹಾತ್ಮೆ ಯಕ್ಷಗಾನದ ಉದಾಹರಣೆ ಕೊಟ್ಟಿದ್ದೆ ನಾನು, ನಿಮಗೆಲ್ಲ ನೆನಪಾಗ್ಬೋದು. ಶನಿ ಮಹಾತ್ಮೆ ಯಕ್ಷಗಾನ ವಿಕ್ರಮಾದಿತ್ಯನಿಗೆ ಶನಿ ಹಿಡಿದದ್ದು ಕ್ರಿಸ್ತ ಪೂರ್ವ 56ನೇ ಇಸ್ವಿಲಿ. ನೆನ್ಪಿಟ್ಕೊಳ್ಳಿ, 56ನೇ ಇಸ್ವಿನಲ್ಲಿ ಕ್ರಿಸ್ತ ಹುಟ್ಟೋಕ್ಕಿಂತ ಮುಂಚೆ ಉಜ್ಜಯಿನಿಯಲ್ಲಿ ವಿಕ್ರಮಾದಿತ್ಯ ಇದ್ದ, ಅವನಿಗೆ ಶನಿ ಹಿಡಿದದ್ದು. ಆ ಶನಿ ಹಿಡಿದ ಪ್ರಸಂಗದಲ್ಲಿ ಅವನಿಗೆ ಶನಿ ಹಿಡಿಸ್ಲಿಕ್ಕೆ ಒಬ್ಬ ಕುದುರೆ ವ್ಯಾಪಾರಿ ಬ್ಯಾರಿ ವೇಷದಲ್ಲಿ ಬರ್ತಾನೆ. ಆ ಬ್ಯಾರಿ ವೇಷದಲ್ಲಿ ಬಂದು ಹಾಸ್ಯವನ್ನು ಮಾಡ್ತಾನೆ. ನಾನು ಆಗ ಹೇಳಿದೆ, 56ರಲ್ಲಿ ಉಜ್ಜಯಿನಿಯಲ್ಲಿ ಇದ್ದಾಗ ಇಸ್ಲಾಮೇ ಹುಟ್ಟಿಲ್ಲ. 622ರಲ್ಲಿ ಇಸ್ಲಾಂ ಹುಟ್ಟಿತು. ಪೈಗಂಬರಿಗೆ ಹೊಡೆದು ಓಡಿಸಿದ್ರು ಮೆಕ್ಕಕ್ಕೆ. 632ರಲ್ಲಿ ಪೈಗಂಬರ್ ವಾಪಸ್ ಬಂದು ಇಸ್ಲಾಮನ ಮತ್ತೆ ಸ್ಥಾಪನೆ ಮಾಡಿದ. 600-700 ವರ್ಷಗಳ ಹಿಂದೆ ಆದಂಥ ಒಂದು ಕಥೆಗೆ ಈ ಇಸ್ಲಾಂನಲ್ಲಿದ್ದಂಥ ಬ್ಯಾರಿಯನ್ನು ತಗೊಬಂದು ಯಾಕೆ ಸ್ವಾಮಿ ನಮ್ಮ ಪುರಾಣಕ್ಕೆ ನೀವು ಜೋಡಿಸ್ಬೇಕು, ನಿಲ್ಲಿಸಿಬಿಡಿ ಅದನ್ನು ಅಂತ ಹೇಳಿದೆ. ಅವತ್ತಿನಿಂದ ಶುರುವಾಗಿದ್ದು ನಿಲ್ಲಿಸಿರಲಿಲ್ಲ. ಆಮೇಲೆ ಯಕ್ಷಗಾನದಲ್ಲಿ ಮಾಡ್ಲಿಕ್ಕೆ ಶುರು ಮಾಡಿದರು. ಪಬ್ಲಿಕ್ಕೇ ಹೇಳಿದರು, ಯೂಟ್ಯೂಬ್ನಿಂದ ನೋಡಿ ನಮ್ಮ ಯೂಟ್ಯೂಬ್ ಎಷ್ಟು ಕೆಲಸ ಮಾಡ್ತದೆ. ಎಲ್ಲರೂ ಅಲ್ಲಿ ಪಬ್ಲಿಕ್ ಹೇಳಿದರು, ಇದು ಬೇಡದಿದ್ದನ್ನು ಯಾಕೆ ತರ್ತಾ ಇದ್ದೀರಿ ಅಂತ. ಅಯ್ಯಪ್ಪ ಸ್ವಾಮಿ ಕಥೆನಲ್ಲೂ ಅಷ್ಟೇ, ಯಾಕೆ ತರ್ತಿದ್ದೀರಿ ವಾವರ್ನ ಅಂತ. ಹೀಗೆ ಬದಲಾವಣೆ ಆಗಬೇಕು. ನಾನು ಇಲ್ಲಿ ಯಾಕೆ ಈ ವೇದಿಕೆಯಲ್ಲಿ ಇಟ್ಕೊಂಡು ಹೇಳ್ತಿದ್ದೀರಿ ಅಂದರೆ, ನಾನು ಆಗಿಂದ ವೇದಿಕೆಯನ್ನು ನೋಡ್ತಾ ಇದ್ದೀನಿ. ನೀವು ಸಭೆಯಲ್ಲಿ ಕೂತವರು, ಇವತ್ತು ಬಂದವರು ಮಾತ್ರ ನಿಜವಾದ ಸಭ್ಯರೇ ನಿಮ್ಮ ವೇದಿಕೆಯಲ್ಲಿ ಸಭೆಯಲ್ಲಿದ್ದಾರೆ. ಹಾಗಾಗಿ ನಿಮಗೆ ಈ ಮಾತನ್ನು ನಾನು ಹೇಳೋದ್ರ ಮುಖಾಂತರ ಒಂದಿಷ್ಟು ನಮಗೆ ಕೆಲಸ ಆಗ್ತದೆ. ಮದುವೆ ಮನೆಯಲ್ಲಿ ಈಗ ಬಂದರೆ 3ನೇದು ಕೇಳಿದೆ ಯಕ್ಷಗಾನದ್ದು, 4ನೇದು ಕಂಬಳ. ಅದಕ್ಕೊಂದು ದುಃಖದ ಇತಿಹಾಸ ಇದೆ. ನಿಮಗೆ ಇಲ್ಲಿವರೆಗೆ ಯಾರೂ ಹೇಳಲಿಲ್ಲ, ಹೇಳುವ ಪ್ರಸಂಗವೂ ನಮಗೆ ಬಂದಿರಲಿಲ್ಲ. ಇವತ್ತು ಆ ಕ್ಷಣ ನಿಮಗೆ ಒಂದು ಸಣ್ಣ ಸಂಕ್ಷಿಪ್ತವಾಗಿ ಹೇಳ್ತೀನಿ. ಕ್ರಿಸ್ತ ಶಕ 7ನೇ ಶತಮಾನದಲ್ಲಿ ಚಾಲುಕ್ಯ ದೊರೆಯಾದಂಥ ಇಮ್ಮಡಿ ಪುಲಕೇಶಿ ಬಾರ್ಕೂರಿನ ಮೇಲೆ ದಾಳಿ ಇಡ್ತಾನೆ. ನಿಮ್ಮದೇ ತುಳುನಾಡಿನ ಮೇಲೆ ದಾಳಿ ಇಡ್ತಾನೆ. ದಾಳಿ ಇಟ್ಟಾಗ ಆ ಅರಸರನ್ನು ಅವನು ಸಂಪೂರ್ಣವಾಗಿ ಸೋಲಿಸಿ ಕಡಲ ತೀರದ ಆರ್ಮಿಯನ್ನು ಅವನು ತಗೊಳ್ತಾನೆ. ಇವತ್ತು ನೀವು ಗೂಗಲ್ನಲ್ಲಿ ಹಾಕಿದರೆ ಕೋಸ್ಟಲ್ ಆರ್ಮಿಯನ್ನು ಮೊಟ್ಟ ಮೊದಲು ತಂದಂಥ ಭೂಮಿ ಮೇಲೆ ಇರ್ತಕ್ಕಂಥ ಒಬ್ಬ ರಾಜ ಇದ್ದರೆ ಅದು ಇಮ್ಮಡಿ ಪುಲಿಕೇಶಿ ಅಂತ ನಿಮ್ಮ ಗೂಗಲ್ನಲ್ಲಿ ಬರ್ತದೆ. ಆದರೆ ನಮ್ಮ ನೇವಿಯನ್ನು ತಂದದ್ದು
ಆರ್ಮಿಯನ್ನು ತಂದದ್ದು ಇಮ್ಮಡಿ ಪುಲಿಕೇಶಿ ಅಲ್ಲ, ನಿಮ್ಮ ಕರಾವಳಿಯ ತುಳುದೊರೆ ಅಳುಪರು ತಂದದ್ದು. ಅಳುಪರು ತಂದಂಥ ಸೈನಿಕರನ್ನ ಇಮ್ಮಡಿ ಪುಲಿಕೇಶಿ ಅವನು ಅಕ್ವೈರ್ ಮಾಡ್ತಾನೆ. ಅವರಲ್ಲಿ ಇದ್ದಂಥ ರಾಜಕುಮಾರರು 9 ಜನರು ಕೂಡ ಈ ದೈವವನ್ನು ಬಿಟ್ಟುಬಿಡ್ತಾರೆ. ದೈವಗಳನ್ನು ಇನ್ನು ನಾವು ಪೂಜೆ ಮಾಡೋದಿಲ್ಲ, ನಮ್ಮ ರಾಜ್ಯಭಾರ ಎಲ್ಲ ಹೊರಟೋಯ್ತು, ದೈವಗಳನ್ನು ನಂಬಿ ಏನೂ ಪ್ರಯೋಜನ ಇಲ್ಲ ಅಂತ. ಆಗ ದೈವ ಹೇಳ್ತಂತೆ, ನೀವೇ ಹೊಡ್ಕೊಂಡು ಸತ್ತು ದೈವಗಳಾಗಿ ಅಂತ ಹೇಳಿದ ಶಾಪಕ್ಕೆ ಅಷ್ಟು ರಾಜಕುಮಾರರುಗಳು ದೈವಗಳಾದರು ಅನ್ನುವಂಥದ್ದು ಸ್ಥಳ ಪುರಾಣದಲ್ಲಿದೆ. ಅದೇ ದೈವಗಳು ಮಲ್ಲಂದಾಯ, ಮಾರಂದಾಯ, ಜಾರಂದಾಯ, ಕೊಡಿಮಣಿತಾಯ, ಕುಕ್ಕಿನಂದಾಯ, ದುಗ್ಗಾಲಾಯ, ಮಗರಂದಾಯ ಆಗಿ ತುಳುನಾಡಿಗೆ ಹೊರಟೋದ್ವು ಅನ್ನುವಂಥದ್ದು ದೈವಗಳ ಇತಿಹಾಸ. ಅವೇ ದೈವಗಳು ರಾಜನ್ ದೈವಗಳು ಅಂತ ಕರೆಯಲ್ಪಡ್ತಾ ಇದ್ದಾವೆ ಎನ್ನುವಂಥದ್ದು ಇತಿಹಾಸ. ಇವತ್ತು ಎಂತೆಂಥ ದೈವಗಳಾಗಿ ಬೆಳೆದಿದ್ದಾವೆ ನೋಡಿ. ಅದು ಆವಾಗ ಇದ್ದದ್ದು ಅಷ್ಟೇ ದೈವಗಳು, 5 + 7. ಈಗ 1000 ದೈವದ ಪಾಪ್ಯುಲೇಷನ್ನು ಜಾಸ್ತಿ ಆಗಿಬಿಟ್ಟಿದೆ, ಇನ್ನು ಹುಟ್ಕೊಳ್ತಾನೆ ಇದ್ದಾವೆ ದೈವಗಳು. ಅದು ಏನೇ ಇರಲಿ, ಈ ದೈವಗಳು ಹುಟ್ಟಿದ್ದ ಕಾಲಕ್ಕೆ ಅರಸಕುಮಾರರ ಬೋರ್ ಆಗ್ತಿಲ್ಲಲ್ಲ, ಆದರೂ ಪರವಾಗಿಲ್ಲ, ಚಾ ಕೊಡಲಿಲ್ವ ನಾವು? ಸ್ವಲ್ಪ ಕೂತ್ಕೊಳ್ಳಿ. ಏನಂದರೆ ಈ ಅರಸಕುಮಾರರು ಸಂಪೂರ್ಣ ಹೋದ ಮೇಲೆ ತುಳುನಾಡಿನ ಅರಸಕುಮಾರರದ್ದು ಸಂಪೂರ್ಣ ಅವನತಿ ಆಗಿಬಿಡ್ತು. ಆ ಸಂದರ್ಭದಲ್ಲಿ ಹಳ್ಳಿಯಮ್ಮ ಹೆಗ್ಗಡ್ತಿ ಎನ್ನುವಂಥವಳ ಒಬ್ಬಳೆ ಮಗಳು ತುಂಗಮ್ಮ ಶೆಟ್ಟಿ ಅವಳು ದೈವಕ್ಕೆ ಹೋಗಿ ಬೇಡ್ಕೊಂಡಾಗ ಆ ದೈವ ಆರಾಧನೆ ಮಾಡು ಅಂತ ಹೇಳ್ತಂತೆ. 5 ದೈವಗಳಿಗೆ ಸ್ಥಾನ ಕೊಡ್ಬೇಕು, ನೀವು ಅಪರಾಧ ಮಾಡಿದ್ರಿ, ಅವಮಾನ ಮಾಡಿದ್ರಿ, ಆದ್ದರಿಂದ 5 ದೈವಗಳಿಗೆ ಸ್ಥಾನ ಕೊಡಬೇಕು. ಯಾರು? ಕುಂಡೋದರ ಎನ್ನುವಂಥ ದೈವಕ್ಕೆ ಸಂಸ್ಥಾನದಲ್ಲಿ ಸ್ಥಾನ, ಪಂಜುರ್ಲಿಗೆ ಚಾವಡಿಯಲ್ಲಿ ಸ್ಥಾನ, ಯಾವುದೇ ಚಾವಡಿ ಮನೆಯಲ್ಲಾಗಲಿ ಮನೆ ಮಂಚದಲ್ಲಿ ಪಂಜುರ್ಲಿಗೆ ಸ್ಥಾನ, ಗುಳುಗನಿಗೆ ಹಾಡಿಯಲ್ಲಿ, ಕನ್ನಡ ಭಾಗದಲ್ಲಿ ಹೈಗುಳಿ ಅಂತ ಕರೀತಾರೆ, ನಿಮ್ಮಲ್ಲಿ ತುಳು ಭಾಗದಲ್ಲಿ ಗುಳಿಗ ಅಂತ ಕರಿತೀರಿ, ಅದು ಹಾಡಿಯಲ್ಲಿ ಮರದಲ್ಲಿ ಸ್ಥಾನ. ಇನ್ನು ಯಾವುದೇ ಗುತ್ತಿನ ಮನೆ ಇರಲಿ ಮತ್ತು ರಾಜ ಮನೆ ಇರಲಿ ಅವರಿಗೆ ದಂಡದ ಮೇಲೆ ನಂದಿಗೆ ಸ್ಥಾನ, ನಂದೀಶ್ವರನಿಗೆ ಸ್ಥಾನ. 5ನೇಯದ್ದು ಮೈಸಂದಾಯನಿಗೆ ಗದ್ದೆಯಲ್ಲಿ ಸ್ಥಾನವನ್ನು ಕೊಡಬೇಕು ಅಂತೇಳಿ ಆದೇಶ ಆಗತ್ತೆ. ಗದ್ದೆಯಲ್ಲಿ ಹೇಗೆ ಸ್ವಾಮಿ ಸ್ಥಾನ ಕೊಡೋದು ಅಂತ, ನಿನ್ನ ಮನೆಯಲ್ಲಿದ್ದಂಥ ಕೋಣಗಳನ್ನು ಮೈಸಂದಾಯನ ರೂಪದಲ್ಲಿ ನೀನು ಗದ್ದೆಯಲ್ಲಿ ಓಡಿಸಬೇಕು. ಅವತ್ತಿನ ಹಿಂದಿನ ರಾತ್ರಿ ಈ ಕುಟುಂಬದವರು ಹನಿಯಲ್ಲಿ ಕೂತ್ಕೊಳ್ಬೇಕು, ಇಬ್ಬನಿಯಲ್ಲಿ. ಅದಕ್ಕೆ ಪನಿಟ್ ಕುಲ್ಲುನು ಅಂತ ಒಂದು ಕ್ರಮ. ಪನಿಟ್ ಕುಲ್ಲುನು ಅಂತ ಕಂಬಳ ಮಾಡಿದವ್ರಿಗೆ ಗೊತ್ತಿರ್ತದೆ. ಆ ಹನಿಯಲ್ಲಿ ಕೂತ್ಕೊಂಡು ದೈವಾರಾಧನೆಯನ್ನು ಮಾಡಿ ಮಾರನೇ ದಿವಸ ಕಂಬಳದಲ್ಲಿ ಅಂದರೆ ಈ ಗದ್ದೆಯಲ್ಲಿ 2 ಕೋಣಗಳನ್ನು ಓಡಿಸ್ಬೇಕು. ಎಷ್ಟು ಓಡಿಸ್ಬೇಕು ಅಂತಂದರೆ ಆ ಗದ್ದೆಯ ಮಣ್ಣು ಕೆಸರಾಗಬೇಕು. ಕೆಸರಿಗೆ ಏನಂತ ಹೆಸರು? ಕಂಪ ಅಂತ ಹೆಸರು. ಆ ಕಂಪ ಗಂಧ ಆಗಬೇಕು. ಆ ಗಂಧವನ್ನು ನಿನ್ನ ಹಣೆಯಲ್ಲಿ ಹಚ್ಚಬೇಕು. ಕೋಣ ಓಡಿದ ಗಂಧವನ್ನು ಹಚ್ಚಿದರೆ ಮೈಸಂದಾಯನಿಗೆ ಆರಾಧನೆ ಮಾಡ್ದಂಗೆ ಆಗ್ತದೆ. ಆ ಗಂಧವನ್ನು ಹಚ್ಚಬೇಕು. ನೀನು ಅಷ್ಟೇ ಅಲ್ಲ, ನಿನ್ನ ಪ್ರಜೆಗಳು ಹಚ್ಚಬೇಕು. ಎಲ್ಲಿವರೆಗೆ ಓಡಬೇಕು ಅಂದರೆ ಕಂಪ ಅನ್ನೋದು ಪ್ರವಾಹ ಆಗಬೇಕು. ಅದನ್ನು ತುಳುನಲ್ಲಿ ಹೇಳ್ತಾನೆ, ಕಂಪ ಬುಳ್ಳಾದ ಪೋವಡು ಅಡೆ ಮುಟ್ಟ ಗಂಧ ಆವಡು, ಆ ಗಂಧನು ನೋಸಲಿಗೆ ಪೂಜೋಡು. ಆ ಕಂಪ ಬುಳ್ಳಾವಡು, ಕಂಪ ಬುಳ್ಳ, ಕಂಪ ಬುಳ್ಳ ಕಂಬಳ ಅಂತಾಯ್ತು. ಇದು ಕಂಬಳ, ಇದು ತುಳುನಾಡಿನ ಕಂಬಳ ಅನ್ನುವಂಥ ಒಂದು ದೊಡ್ಡ ಒಂದು ಇತಿಹಾಸ, ದೊಡ್ಡ ಒಂದು ದಾರುಣ ಕತೆ. ಅರಸರ ಕುಟುಂಬವನ್ನು ರಕ್ಷಣೆ ಮಾಡಲಿಕ್ಕೆ ಮೈಸಂದಾಯನ ಆರಾಧನೆ ಮಾಡಿದಂಥ ಈ ಕಂಬಳ ಇವತ್ತು ಶೋ ಆಗಬಾರ್ದು. ಎಲ್ಲೆಲ್ಲೋ ತಗೊಂಡೋಗಿ ಶೋ ಮಾಡೋದಾಗಲಿ, ಎಲ್ಲೋ ಒಂದು ಅದನ್ನು ಬೇರೆ ಥರದಲ್ಲಿ ಮಾಡೋದಾಗಲಿ ಮಾಡಲಿಕ್ಕಿಲ್ಲ. 2-3 ವಿಡಿಯೋಗಳು ಬಂದಿತ್ತು. ಕರಾವಳಿಗರು ದಲಿತರನ್ನ ಅವಹೇಳನ ಮಾಡಲಿಕ್ಕೆ, ಅವ್ರನ್ನ ಶೋಷಣೆ ಮಾಡಲಿಕ್ಕೋಸ್ಕರ ಗದ್ದೆಯಲ್ಲಿ ಗಾಜಿನ ಪುಡಿಗಳನ್ನು ಹಾಕಿ ಉರುಳಿಕ್ಕೆ ಮಾಡ್ತಾಯಿದ್ರು, ಅವರ ಮೋಜಿಗೋಸ್ಕರ ಕಂಬಳ ಕೋಣ ಓಡಿಸ್ತಿದ್ರು ಅಂತ. ಇದು ಸಂಪೂರ್ಣವಾದಂಥ ಸುಳ್ಳು. ಮಾನವೀಯತೆಯನ್ನು ಮೆರಿತಕ್ಕಂಥವ್ರು ರಾಜ್ಯದಲ್ಲಿ ಎಲ್ಲಾದರೂ ಇದ್ದಾರೆ ಅಂತಂದರೆ ಅದು ತೌಳವರು ಅನ್ನೋದನ್ನು ನಾವು ಎತ್ತಿ ಹೇಳ್ಬೋದು. ಇವತ್ತಿನವರೆಗೂ ಕೂಡ ಎಲ್ಲೂ ಕೂಡ ನಾವು ಅಮಾನವೀಯವಾಗಿ ನಡೆದಂಥ ಘಟನೆಗಳು ಎಲ್ಲೂ ಕೂಡ ಇಲ್ಲ. ಅದಾದ ಮೇಲೆ ಎಷ್ಟೇ ಯುದ್ಧಗಳು ಬಂದರೂ ಕೂಡ ಬಿಟ್ಟಿದೇವ ಯುದ್ಧ ಮಾಡಿದ ಹೊಯ್ಸಳ ದೊರೆ ಯಾವಾಗ 12ನೇ ಶತಮಾನದಲ್ಲಿ, ಕಂಬಳ ಹುಟ್ಟಿದ್ದು 7ನೇ ಶತಮಾನದಲ್ಲಿ. ಬೆಂಗಳೂರಿನಲ್ಲಿ ಕಂಬಳ ಮಾಡುವಾಗ ಭಾಷಣಗಳಲ್ಲಿ ನೀವೆಲ್ಲ ಹೇಳ್ತಾ ಇದ್ರಿ ಕೆಲವರು,
ಇದು ಹೊಯ್ಸಳರು ತಂದಂಥ ಆರಾಧನೆ ಅಂತ. ಎಂಥ ದುರಂತ ಅಂದರೆ ನಮಗೆ ಗೊತ್ತಿಲ್ಲದ್ದು ಎಷ್ಟೋ ಜನ ಈ ಕಂಬಳ ರಾಜಧಾನಿಯಲ್ಲಿ ಮಾಡುವಂಥ ಸಂದರ್ಭದಲ್ಲಿ ಹೊಯ್ಸಳರಿಗೆ ಕೋಣದ ಸಗಣಿ ಎತ್ತು ಗೊತ್ತಿಲ್ಲ. ಕಂಬಳ ಮಾಡಲಿಕ್ಕೆ ಎಲ್ಲಿ ಸಾಧ್ಯ? ಕಂಬಳ ಮಾಡಿರ್ತಕ್ಕಂಥದ್ದು ಈ ನಿಮ್ಮ ಅರಸು ಮನೆತನದವರು, ಈ ನಿಮ್ಮ ತೌಳವರ ಒಂದು ಆರಾಧನೆಯ ಒಂದು ಕೇಂದ್ರ ಸ್ಥಾನ, 4ನೆಯ ಜಾಗ ಅದು ಕಂಬಳ ಆಗಿದೆ. ಇದು ಎಲ್ಲೋ ಯಾರೋ ಮಾಡಿದ್ರು ಅಂತ ಯಾರೂ ಕೂಡ ಹೇಳಬಾರ್ದು. ನಿಮ್ಗೆ ಯಾಕೆ ಹೇಳ್ತಿದ್ದೀನಿ ಅಂತಂದ್ರೆ, ನಾಳೆ ಎಲ್ಲದಕ್ಕೂ ಸಂತೋಷ್ ಗುರೂಜಿಯವರೇ ಉತ್ತರ ಕೊಡ್ಲಿಕ್ಕೆ ಸಾಧ್ಯ ಇಲ್ಲ. ನಿಮ್ಮ ಕಿವಿಗೆ ಇವತ್ತು ಹಾಕಿದ್ದೀನಿ ಅಂತಂದರೆ, ನಾಳೆ ಯಾವನೋ ಒಬ್ಬ ಮೈಸೂರು ದೊರೆಯವರು ಕಂಬಳ ಮಾಡಿದ್ದು ಅಂತ ಹೇಳಿದ್ರೆ, ಇಲ್ಲ ಸ್ವಾಮಿ ಅದು ಬಾರ್ಕೂರಿನ ಅರಸರು ಮಾಡಿದ್ದು ಅಂಥೇಳಿ ಹೇಳುವಂಥದ್ದು ನಿಮ್ಮಲ್ಲಿ ಆಗಬೇಕು. ಅದು ನಮ್ಮದೇ ಹಕ್ಕು. ನಾವು ಬೇರೆ ಕಡೆ ಶೋ ಮಾಡುವರಲ್ಲ. ಯಾಕಿಷ್ಟು ಒತ್ತು ಮಾಡಿ ಹೇಳ್ತಿದ್ದೀನಿ ಅಂತಂದರೆ, ಸಮಯ ಜಾಸ್ತಿ ಆಗಿದೆ ಅನ್ನೋದು ಗೊತ್ತು. ಆದರೆ ನಿಮಗಿದು ಹೇಳಲೇಬೇಕಾದ ಅನಿವಾರ್ಯತೆ ಇದೆ. ತುಳು ಭಾಷೆ ಕನ್ನಡ ಭಾಷೆಯಷ್ಟೇ ಪ್ರಾಚೀನವಾದ ಭಾಷೆ. ಈಗ ನಿನ್ನೆ ಹುಟ್ಟಿದ್ದಲ್ಲ. ಇನ್ನೂ ಒಂದು ಹೇಳ್ತೀನಿ, ಕೇರಳದ ಮಲಯಾಳಂ ಹುಟ್ಟೋದಕ್ಕೆ ಕಾರಣ ಈ ತುಳು ಲಿಪಿ ಅನ್ನೋದನ್ನು ಮರಿಬಾರ್ದು. ಮಲಯಾಳಂ ಹುಟ್ಟಿರುವಂಥದ್ದು, ಮಲಯಾಳಂಗೆ ಭಾಳ ಹತ್ತಿರದ ಭಾಷೆ. ಅದು ಹತ್ತಿರದ ಅಂತಂದರೆ ಇತ್ತೀಚಿನ ಭಾಷೆ. ಮೊದಲನೇಗೆ ಹುಟ್ಟಿದ್ದು ದ್ರಾವಿಡ ಭಾಷೆಯಿಂದ ತಮಿಳು ಮತ್ತು ಕನ್ನಡ. ತಮಿಳು ಕನ್ನಡದಷ್ಟೇ ಪ್ರಾಚೀನ ತೌಳವರು. ಯಾಕೆ ಅಂತ ಹೇಳಿದ್ರೆ, ನೀವೆಲ್ಲರೂ ಕನ್ನಡದ ಇತಿಹಾಸ ನಿಮ್ಮ ಮಕ್ಕಳಿಗೆ ಹೇಳೋದು ನೀವು ಯಾವುದು ಅಂತಂದರೆ, 338 ನಂತರದ್ದು 345ರಲ್ಲಿ ಕದಂಬ ಬಂದ ಮಯೂರ ವರ್ಮ, ಅಲ್ಲಿಂದ ಶುರುವಾಯಿತು ಅಂತ. ಕದಂಬ ವರ್ಮ ಬಂದಿದ್ದು 304ನೇ ಶತಮಾನ ಇರ್ಬೋದು. ಆದರೆ ತುಳುನಾಡು ಪ್ರಾರಂಭವಾಗಿದೆ, ಡೈನೆಸ್ಟಿ, ಅಳುಪ ಡೈನೆಸ್ಟಿ ಶುರುವಾಗಿದ್ದು ಕ್ರಿಸ್ತ ಶಕ 76ನೇ ಇಸ್ವಿಯಲ್ಲಿ, 2000 ವರ್ಷಗಳ ಹಿಂದೆ. 2000 ವರ್ಷಗಳ ಹಿಂದೆ. ಆದರೆ ಸ್ವಾಮಿ ಯಾಕೆ ಕನ್ನಡದೊಳಗೆ ಸೇರಲಿಲ್ಲ? ಅದು ನನಗೆ ಈ ಡೌಟ್ ಇತ್ತು, ಯಾಕೆ ಸೇರಲಿಲ್ಲ ಕರ್ನಾಟಕದೊಳಗೆ? ಕದಂಬರೇ ಫಸ್ಟು ಅಂತ ಯಾಕೆ ಹೇಳ್ತಾರೆ ಅಂತಂದರೆ, ಆಗ ಇದ್ದದ್ದು ದಕ್ಷಿಣ ಭಾರತದಲ್ಲಿ 5 ನಾಡು: ತುಳುನಾಡು, ತೆಲನಾಡು, ತಮಿಳುನಾಡು, ಚೇರನಾಡು, ಕರುನಾಡು. ಈಗ ಕ್ಲಾಪ್ಸ್ ಹೊಡಿರಿ. 5 ನಾಡು ನೋಡಿ. ತುಳುನಾಡು ಕರಾವಳಿ ಎಲ್ಲಿಂದ? ನಿಮ್ಮದು ಗೋಕರ್ಣದಿಂದ ಹಿಡಿದು ಕಾಸರಗೋಡಿನವರೆಗೆ ತುಳುನಾಡು ಇತ್ತು. 2ನೇದು ತೆಲನಾಡು, ತೆಲುಗು. 3ನೇದು ತಮಿಳುನಾಡು, ಇವಾಗಲೂ ಇದೆ. 4ನೇದು ಚೇರನಾಡು, ಚೇರರು ಇದ್ದದ್ದೇ ಕೇರಳ ಅಂತ ಆಯ್ತು. ಆಮೇಲೆ ಚೇರನಾಡು. 5ನೇದು ನಾವಿರುವ ಕರುನಾಡು, ಕರ್ನಾಟಕ. ಈ ಕರ್ನಾಟಕದಲ್ಲಿ ಪಲ್ಲವರ ಜೊತೆಗೆ ಯುದ್ಧ ಮಾಡಿ ಬಂದಂಥ ಈ ಮಯೂರ ವರ್ಮನಿಗೆ ಏನು ಹೆಸರು ಇಟ್ಕೋಬೇಕು ಅಂತ ಗೊತ್ತಾಗದೇ ಇದ್ದಾಗ, ಕರಾವಳಿಯಲ್ಲಿ ಅಳುಪರು ತುಳುನಾಡಿನಲ್ಲಿ ಕದಂಬ ವೃಕ್ಷವನ್ನು ಪೂಜೆ ಮಾಡ್ತಾ ಇದ್ರು ಅವರು. ಆ ಕದಂಬ ವೃಕ್ಷ ಪೂಜೆ ಮಾಡಿದ್ರಿಂದ ಆ ಕದಂಬದ ಹೆಸರನ್ನೇ ಮಯೂರ ವರ್ಮ ಇಟ್ಕೊಂಡು ಕದಂಬರು ಅಂತ ಪ್ರಾರಂಭ ಮಾಡಿದರು ಕರ್ನಾಟಕದಲ್ಲಿ. ಇದು ನೆನ್ಪಿಟ್ಕೋಬೇಕು. ಹಾಗಾದರೆ ನಿಮಗೆ ಹಿರಿತನ, ನಿಮ್ಮ ದೊಡ್ಡತನ, ನಿಮ್ಮ ತುಳುವಿನ ಒಂದು ಸಿರಿತನ ಎಷ್ಟಿದೆ ಅಂತ ಯೋಚನೆ ಮಾಡಿ. ಇತಿಹಾಸ ನಿಮ್ಮ ಮಕ್ಕಳಿಗೆ ಇತಿಹಾಸ ಗೊತ್ತಾಗಬೇಕು. ಯಾವಾಗ ನಮಗೆ ತೌಳವರಿಗೆ ಇಷ್ಟೆಲ್ಲ ಇದೆಯಾ ಅಂತ ಗೊತ್ತಾದರೆ ತುಳು ಭಾಷೆ ಮೇಲೆ ಮರ್ಯಾದೆ ಜಾಸ್ತಿ ಆಗುತ್ತೆ, ಗೌರವ ಜಾಸ್ತಿ ಆಗುತ್ತೆ. ನಮಗಿಷ್ಟು ಸಂಸ್ಕೃತಿ, ಯಾವ ಕಾರ್ಯಕ್ರಮ ಮಾಡಲಿ ನಾವು ತುಳುವಿನವರು, ಆ ಶಿಸ್ತೇ ಬೇರೆ, ಆ ಯೋಚನೆನೇ ಬೇರೆ, ವೇದಿಕೆ ಮೇಲೆ ನಡೀತಕ್ಕಂಥ ರೀತಿಯೇ ಬೇರೆ. ಹೀಗಿದ್ದದ್ದು ನಮ್ಮ ಮಕ್ಕಳಿಗೆ ಅದನ್ನು ಸಾಂಸ್ಕೃತಿಕವಾಗಿ, ಧಾರ್ಮಿಕವಾಗಿ ಅವ್ರನ್ನ ತರ್ತಾ ಹೋಗಬೇಕು. ಆವಾಗ ಬೇರೆ ಬೇರೆ ಜಾತಿಯವ್ರನ್ನ ಮದುವೆ ಆಗೋದಿಲ್ಲ, ಬೇರೆ ಸಂಸ್ಕಾರ ಮಾಡ್ಕೊಳ್ಳೋದಿಲ್ಲ, ಡೈವರ್ಸ್ ಆಗೋದಿಲ್ಲ. ಡೈವರ್ಸ್ ಆಗಬೇಕಾದ್ರೆ ನೀವೆಲ್ಲ ಡ್ಯಾನ್ಸ್ ಕಮ್ಮಿ ಮಾಡಬೇಕು. ಯಾಕೆ ಅಂತಂದರೆ, ಈಗ ಮದುವೆಗೆ ಹೆಣ್ಮಕ್ಳನ್ನ ಕರ್ಕೊಂಬರೋಕ್ಕೂ ಮುದುಕಿಯರೆಲ್ಲ ಡ್ಯಾನ್ಸ್ ಮಾಡೋದು, ನೆಟ್ಟಿಗೆ ನಡಿಲಿಕ್ಕೆ ಆಗೋದಿಲ್ಲ. ಯಾವ ಮಟ್ಟಕ್ಕೆ ಬಂದಿದೆ ನಾವೆಲ್ಲ ನೋಡ್ತೀವಲ್ಲ. ಅವಳನ್ನು ಕರ್ಕೊಂಬರುವಾಗಲೇ ಡ್ಯಾನ್ಸು, ಆಮೇಲೆ ಗಂಡನ ಮನೇಲಿ ಕರ್ಕೊಂಬರುವಾಗಲೂ ಡ್ಯಾನ್ಸೇ. ಆಮೇಲೆ ಯಾಕಂದ್ರೆ ಅವನು ಬೇಡ ಅಂತಿರ್ತಾನೆ, ಇವಳು ಬೇಡ ಅಂತಿರೋದು. ಎಲ್ಲಿವರೆಗೆ ಬಂದಿದೆ? ಈಗ ಯಾವ ಮಟ್ಟಕ್ಕೆ ಬಂದಿದೆ ಅಂತಂದರೆ, ಪ್ರತಿ ವಿಜಯನಗರ ಇರಲಿ, ರಾಜಾಜಿನಗರ ಇರಲಿ, ತ್ಯಾಗರಾಜ ನಗರ ಇರಲಿ, JP ನಗರ ಇರಲಿ, ಎಲ್ಲಿ ನೋಡಿದ್ರು ಗರ್ಭಧಾರಣ ಕೇಂದ್ರ ನೋಡಿ. ಹೌದಲ್ಲ? ಡಾಕ್ಟ್ರುಗಳದ್ದೆಲ್ಲ ಹೊಸ ಸ್ಪೆಷಲೈಸೇಷನ್ನು. ಏನಂತಂದ್ರೆ ಇನ್ಫರ್ಟಿಲಿಟಿಗಳಿಗೆ ಫರ್ಟಿಲೈಸೇಷನ್ ಮಾಡೋದು. ನಾನು ಅವಾಗ ಚಿಕ್ಕವನಿದ್ದಾಗ ನೋಡಿದ್ದೇನೆ, ಗರ್ಭಧಾರಣ ಕೇಂದ್ರ ಅಂತೆ ದನಗಳಿಗೆಲ್ಲ ಇರ್ತಿತ್ತು.
ದನಗಳನ್ನೆಲ್ಲ ತಗೊಂಡೋಗಿ ನಾವು ಇನ್ಸೆಮಿನೇಷನ್ ಮಾಡಿಸ್ಕೊಂಬರೋದು. ಈಗ ಹೇಗಿಲ್ಲ, 4 ಜನ ಫ್ಯಾಮಿಲಿ ಒಳಗೆ. ಯಾಕೆಂದರೆ ಸ್ಪರ್ಮ್ ಇವಂದು ಸ್ವಾಮಿ, ಅಂಡಾಣು ಅವಳದ್ದು, ತಾಯಿ ಇವಳು, ಇವ ಯಾರು ಸಾಕ್ಲಿಕ್ಕೆ ಅಪ್ಪ. ಯಾವ ಪರಿಸ್ಥಿತಿಗೆ ಬಂದಿದ್ದೀರಿ? ಒಂದು ಮಗು ಮಾಡಲಿಕ್ಕೆ 4 ಜನ ಬೇಕಾ? ಹಾಂ, ಒಂದು ನೆಟ್ಟಿಗೆ ಮಕ್ಕಳು ಮಾಡೋಕ್ಕೂ ಯೋಗ್ಯತೆ ಇಲ್ದಿದ್ದ ಮಟ್ಟಕ್ಕೆ ಭಾರತೀಯರು ಬಂದ್ಬಿಟ್ರೆ ಯಾಕೆ? ಒಂದು ಕಾಲದಲ್ಲಿ ಮಾಡಿದ್ದೇ ಜಾಸ್ತಿ ಆಯಿತು ಅಂತ ದೇಶ ತುಂಬ ಹೋಗ್ಬಿಟ್ಟಿದೆ. ಅಂಥದ್ರೊಳಗೆ ನಾವು ಎಲ್ಲಿ ತಪ್ತಾ ಇದ್ದೀವಿ ಅಂತ ಯೋಚನೆ ಮಾಡಿ. ಆ ಸಂಸ್ಕಾರ ಆಗಬಾರ್ದು. ನಿಮ್ಗೆ ಗೊತ್ತಿಲ್ಲ, ನಾನು ಒಂದು ಡಾಕ್ಟ್ರಾಗಿ ಹೇಳ್ತಿರೋದು, ಸ್ಪರ್ಮನ್ನ ಸೆಲೆಕ್ಷನ್ ಮಾಡೋ ಪರಿಸ್ಥಿತಿಗೆ ಬಂದಿದೆ ಇಲ್ಲಿ. ಇವಂದು ಬೇಡ ಸ್ವಾಮಿ, ಯಾವುದಾದ್ರು ಸೈಂಟಿಸ್ಟ್ ಹೇಳಿ ತುಂಬ ಚೆನ್ನಾಗಿರೋರು ನೋಡಿ. ಆ ಮಟ್ಟಕ್ಕೆ ನಿಮ್ಗೆ ಅಸಹ್ಯ ಅನ್ಸುತ್ತಾ? ಇದು ಅಸಹ್ಯ ಅಲ್ಲ, ನಿಜವಾದ ದುರಂತ ಇದು. ಮಕ್ಕಳು ಯಾವ ಮಟ್ಟಕ್ಕೆ ತಿರುಗ್ತಾ ಇದ್ದಾವೆ ಅಂತಂದರೆ, ಗಂಡ ಹೆಂಗೇ ಇರಲಿ ಆ ಗಂಡನ್ನೇ ಪೂಜೆ ಮಾಡ್ಕೊಂಡು ಬಂದಂಥವ್ರು ತವಳವರು. ಆ ಸಂಸ್ಕಾರ ಇಟ್ಕೊಂಡೇ ಹೋಗಬೇಕು. ಅಬ್ಬಕ್ಕ ದೇವಿ ಗಂಡ ಸತ್ಲು ಅಂತ ಇವಳೋಗಿ ಸಮುದ್ರ ಹರಲಿಲ್ಲ. ಆ ಗಂಡನ ಸ್ಥಾನದಲ್ಲಿ ತಾನು ನಿಂತು ಆ ನಾಡನ್ನು ರಕ್ಷಣೆ ಮಾಡಿದವಳು ಅವಳು. ಅಳಿಯ ಸಂತಾನದವರು ನೀವೆಲ್ಲ ಭಾಳಷ್ಟು ಜನ ಇರ್ತಕ್ಕಂಥವ್ರು. ಮಕ್ಕಳ ಸಂತಾನದವ್ರು ಕಡಿಮೆ ಕರಾವಳಿಯಲ್ಲಿರೋದು, ಅಳಿಯ ಸಂತಾನದವ್ರು ಜಾಸ್ತಿ ಇರೋದು. ಹೆಣ್ಣೇ ಪ್ರಧಾನ ಕರಾವಳಿಯಲ್ಲಿ. ಆ ಹೆಣ್ಣೇ ಪ್ರಧಾನ ಅಂತ ಇರತಕ್ಕಂಥ ಒಂದು ಜಾಗದಲ್ಲಿ ನಾವು ಅದಕ್ಕೇ ಆದಂಥ ಒಂದು ಮರ್ಯಾದೆನ ಕಾಪಾಡಿಕೊಂಡು, ಅದೇ ಆದಂಥ DNA ಕಾಪಾಡ್ಕೊಂಡು ಬರಬೇಕು. ಎಲ್ಲೋ ಹೋಗಿ ತಪ್ತಾ ಹೋಗ್ತಕ್ಕಂಥದ್ದಲ್ಲ. ಮದುವೆಯನ್ನು ಮಾಡೋ ಚಂದದಲ್ಲಿ ಮಾಡಿದರೆ ಮಾತ್ರ ಚಂದ. ಮದುವೆ ಮಾಡಿದ ಮೇಲೂ ಕೂಡ ದೇವಸ್ಥಾನದಲ್ಲಿ ಹೊರಗಡೆ ಎಲ್ಲ ಶಿಲ್ಪಗಳನ್ನು ಹಾಕಿದ್ದಾರೆ, ಏನೇನು ವಾತ್ಸಾಯನ ಎಲ್ಲ ಭಂಗಿಗಳನ್ನು ಮಾಡಿದ್ದಾರೆ, ಲೈಂಗಿಕ ಭಂಗಿಗಳನ್ನೆಲ್ಲ ಹಾಕಿದ್ದಾರೆ. ಹಿಂದೂ ದೇವಸ್ಥಾನದಲ್ಲಿ ಏನು ಸ್ವಾಮಿ ಹಿಂಗೆ ನೋಡಿದ್ದೀರಾ? ಹಳೆಬೀಡು, ಬೇಲೂರು, ಅಜಂತ, ಎಲ್ಲೋರ ಎಲ್ಲ ಕಡೆ ನೋಡಿ. ಯಾಕೆ ಅಂತಂದರೆ ನಿಮಗೆ ಬದುಕು ಅಂತ ಶ್ರೀಮಂತಿಕೆ ದುಡ್ಡಲ್ಲ ಸ್ವಾಮಿ, ದುಡ್ಡಲ್ಲ. ನಿಮ್ಮ ಬದುಕಲ್ಲಿ ಶ್ರೀಮಂತಿಕೆ ಅನ್ನೋ ದುಡ್ಡಲ್ಲ. ಯಾವ ವ್ಯಕ್ತಿ ಈ 3 ಪಡಿತಾನೆ, ಆಹಾರ, ನಿದ್ರಾ, ಸಂತೋಷದ ಮೈಥುನ, ಈ 3 ಎಲ್ಲಿದೆಯೋ ಅವನಂತ ಶ್ರೀಮಂತ ಜಗತ್ತಿನಲ್ಲಿ ಯಾರೂ ಇಲ್ಲ, ಯಾರೂ ಇಲ್ಲ. ಆಹಾರ ಸಿಗಬೇಕು ಹೊಟ್ಟೆ ತುಂಬ. ಹೊಟ್ಟೆ ತುಂಬ ಅಂದರೆ ನಾಳೆದು ಎಲ್ಲ ಸೇರಿ ತಿನ್ನೋದಲ್ಲ. ಇವತ್ತು ಬೇಕಾದಷ್ಟಿಂದ ಎಷ್ಟು ಬೇಕಷ್ಟು ಸಿಗಬೇಕು. ಆಹಾರ, ನಿದ್ರೆ, ಚಂದದ ನಿದ್ರೆ ಬರಬೇಕು. ಮೈಥುನ ಅಂತಂದರೆ ಸೆಕ್ಸ್ ಅಲ್ಲ, ಸುಖವಾದ ದಾಂಪತ್ಯ. ದಂಪತಿಗಳ ನಡುವೆ ಅನುರಾಗ, ಸಹಬಾಳ್ವೆ ಇರಬೇಕು. ಅದಿದ್ದರೆ ಮಾತ್ರ ಬದುಕು. ಅದು ಇಲ್ಲದೇ ಇದ್ದರೆ ಎಲ್ಲ ಕಿತ್ತೋಗ್ತದೆ. ನಾವೆಲ್ಲ ಇಷ್ಟು ಸೇರಿ ಮಾಡಬೇಕಾದ್ದು, ನಮ್ಮ ಸಂಸ್ಕಾರ ಎತ್ತಿಡಿಬೇಕು ಅಂದರೆ ನಮ್ಮ ಸಂಪ್ರದಾಯ ಅದು ಸರಿಯಾಗಿದ್ದರೆ ಮಾತ್ರ ಸಾಧ್ಯ ಅಂತ ಹೇಳ್ತಾ, ಏನಾರಾಗಲಿ ನಿಮ್ಮನ್ನಂತೂ ಟೀ ಕೊಟ್ಟಿದ್ದೀವರು ಹಿಡಿದಿಟ್ಟಿದ್ದು ನಾನು. ಇವ್ರು ಹೇಳಿದ್ರು ಬಬ್ಬು ಸ್ವಾಮಿ ಇದಕ್ಕೆ ಮಾತ್ರ ಎಲ್ಲ ಕೂತಿರ್ತಾರೆ ಸ್ವಾಮೀಜಿ ಅಂತ. ರೈಗಳೇ ನನ್ನ ಭಾಷಣಕ್ಕೂ ಕೂತ್ಕೊಳ್ತಾರೆ ಜನ ಅಂತ ಗೊತ್ತಾಯ್ತು. ನಿಮ್ಮ ಕಾರ್ಯಕ್ರಮ ಯಶಸ್ವಿಯಾಗಿದೆ. ಪಾಪ ಬಹಳಷ್ಟು ದಿನ ನಿದ್ದೆ ಬಿಟ್ಟು ನಮ್ಮ ಜನನ ಸೇರಿಸ್ಬೇಕು ಅನ್ನುವಂಥ ಅವರ ತುಡಿತ, ಅವರ ಕಾರ್ಯಕ್ರಮ, ಅವರ ಟೀಮು ಮಾಡಿರುವ ಕೆಲಸ ಅದು ಯಶಸ್ಸಾಗಿದೆ, ಯಶಸ್ಸಾಗಲೇಬೇಕು ಕೂಡ. ನಿಮ್ಮೆಲ್ಲರ, ನಾನು ಯಾರ ಮೇಲೂ ದ್ವೇಷಕ್ಕಾಗಲಿ ಅಪಹಾಸ್ಯಕ್ಕಾಗಲಿ ಯಾವುದನ್ನು ಹೇಳಿಲ್ಲ. ನಾನು ಹೇಳಿರೋದನ್ನು ನೀವು ಯೋಚನೆ ಮಾಡಿ ನೋಡಿ. ನಮ್ಮದು ಸಿರಿತನವನ್ನು ಎತ್ತಿಡ್ಕೊಳ್ಬೇಕು ಅನ್ನೋ ಕಾರಣಕ್ಕೆ ಹೇಳಿದ್ದೀನಿ. ನಿಮ್ಮ ಜೊತೆಯಲ್ಲಿ ಬೆಂಗಳೂರಿನಲ್ಲಿ ಇರ್ತಕ್ಕಂಥ ಒಬ್ಬರು ಸ್ವಾಮಿಗಳು, ತೌಳವ ಸ್ವಾಮಿಗಳಿದ್ದೀವಿ ಅಂತ ಅನ್ನೋದನ್ನ ಯಾರೂ ಮರಿಬೇಡಿ. ಇದೇ ಬುಧವಾರ ಗುರುಪೂರ್ಣಿಮೆ ಇದೆ. ಬುಧವಾರ ಗುರುಪೂರ್ಣಿಮೆ ದಿವಸ ನಿಮ್ಮ ಇಷ್ಟ ಗುರುಗಳನ್ನು, ಕುಲಗುರುಗಳನ್ನು ದರ್ಶನ ಮಾಡಿದರೆ 21 ಕ್ಷೇತ್ರದ ತೀರ್ಥಯಾತ್ರೆಯ ಮಾಡಿದ ಫಲ ಸಿಗುತ್ತೆ ಅನ್ನುವಂಥದ್ದು ತ್ರಿಮೂರ್ತಿಗಳು ಹೇಳಿದಾರಂತೆ. ಹಾಗಾಗಿ ನೀವುಗಳು ಯಾವ ಸಮಾಜದವರಾಗಿರಲಿ, ಬೇಕಾದ್ರೆ ಕ್ರಿಶ್ಚಿಯನ್ ಆಗಲಿ ಅಥವಾ ಮುಸ್ಲಿಮರೇ ಆಗಲಿ, ನಮ್ಮ ಕರಾವಳಿಯರಾಗಿದ್ದೀರಿ ಅಂತಂದರೆ ಸಾಕು, ಪ್ರೀತಿಯಿಂದ ನಮ್ಮ ಮಠಕ್ಕೆ ಬನ್ನಿ. ಬುಧವಾರ ಗುರುಪೂರ್ಣಿಮೆಯಲ್ಲಿ ನಮ್ಮ ಮಠದಲ್ಲೇ ನೀವು ಮಧ್ಯಾಹ್ನದ ಊಟವನ್ನು ಮಾಡಿ ಸಂತೋಷದಿಂದ ವಾಪಸ್ ಹೋಗಬೇಕು ಅಂತ ಈ ಸಂದರ್ಭದಲ್ಲಿ ನಿಮ್ಮನ್ನೆಲ್ಲರನ್ನ ಇನ್ವೈಟ್ ಮಾಡ್ತಾ ನಮ್ಮ ಈ ವಾಕ್ಪುಷ್ಪಗಳನ್ನು ಶಾರದೆಯ ಪಾದಕ್ಕೆ ಅರ್ಪಣೆ ಮಾಡ್ತಾ ಇದ್ದೇನೆ. ದುಂಬುದ ಸಂಸ್ಕಾರ ನಂಗೆ ಪಿರಬೋಡು ಪಂಚ ಆರಾಧನೆ ತುಳುವೆರು ಎತ್ಕೊಂದುಲ್ಲೇರು.
ಜಾತಿಡು ಅಕ್ಲೆನ ಸಂಸ್ಕಾರನ ಮೆರಪೆರೆ ಬಲ್ಲಿ ದೈವಲೆಗ್ ಅವೆನವೇ ಐನ ಚಿತ್ತನ ನಿಲೆ ಉಂಡು ಗೇನಗು ಬರೆಪ ಕೊರ್ಪಿನ ಚಿತ್ತನ ನುಡಿಕೊರ್ತು ಅಜ್ಞಾನಗ ದಡಿಪಾಡ್ನ ಚಿತ್ತನ ನುಡಿಕೊರ್ನ ಚಿತ್ತನ ಪೂಜ್ಯ ಸ್ವಾಮೀಜಿಲು ಡಾಕ್ಟರ್ ವಿದ್ಯಾವಾಚಸ್ಪತಿ ವಿಶ್ವ ಸಂತೋಷ ಭಾರತಿ ಶ್ರೀಪಾದರೆಗ್ ತರೆ ತಗ್ಗಾದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಬಂಗಾರದ ಕಂಗೋಳಿಲೆ ಕಂತಿನ ತುಳುವೆರೆ ಚಾವಡಿ ಬೆಂಗಳೂರುದ ತುಳುವೆರ್ನ ಐಸುರದ ಮುಗ್ಗೆ ಸಮಾಜ ಸೇವೆದ ಯಗ್ಗೆ ಪರ ತಿರಿ ಪುರಪುದ ಪೆರ್ಮೆದ ಸಂಪ್ರದಾಯದ ಕಟ್ಟೆಡು ಆಚರಿಪುನ ಚಿತ್ತನ ಪರಂಪೋಕುನು ನಾಡು ಪತ್ತುನ ಚಿತ್ತನ ಶಕ್ತಿ ಬೊಕ್ಕ ಭಕ್ತಿ ಗೇನದ ಕೂಡು ಕುಟುಂಬ ಈ ಚಾವಡಿ ತುಳುವೆರೆ ಚಾವಡಿದ ಈ ಗುರ್ಕಾರ್ಮೆದ ಗದ್ದಿಗೆಡು ಕುಲ್ಲುದು ಈ ಲೇಸನು ಮಾನಾಯಿನಾರು ಎಂಕಲ್ನ ಮಾನ್ಯಾದಿಗೆದ ಗುರ್ಕಾರ್ರಾಯನ ಚಿತ್ತನ ಪುರುಷೋತ್ತಮ ಚೆಂಡ್ಲ ಈ ಪೊತ್ತುಡು ಭಿನ್ನನ ಪಾತೆರಗ್ ಪುರ್ತುನು ಕೊರೊಂದುಲ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕರಿನ ಸದಸ್ಯರಾದ ಶ್ರೀಧಾಮ ಮಾநிலದ ಆಡಳಿತ ಮಂಡಳಿದ ಸದಸ್ಯರಾದ ಸಮಾಜ ಸಮುದಾಯದ ಮಿತ್ತ ರಾಜ್ಯದ ಕೊಂಡಿಯಾದ ಪುರುಷೋತ್ತಮ ಚೆಂಡರು ನಮ್ಮೊಟ್ಟಿಗೆ ಉಲ್ಲೆರು ಈ ಚಾವಡಿದ ಕೂಟನ ಈತು ಪುರ್ತು ಮಾನಾಯರು ಚೆಂಡರೆ ಗತ್ತುದ ಚಾವಡಿ ಗುರ್ಕಾರ್ಮೆದ ಗದ್ದಿಗೆ ಗತ್ತುದ ಮೆನೆ ಇರೆದು ಗುರ್ಕಾರ್ಮೆದ ಗುತ್ತುದ ಮುತ್ತುದ ಪಾತೆರಗು ಈ ಪೊರ್ತುನು ಕೊರೊಂದುಲ್ಲ. ಓಂ ಗುರುಭ್ಯೋ ನಮಃ. ಸರ್ವಧರ್ಮ ದೇವರಿಗೆ ಸ್ಮರಣೆ ಬಂತೊಂದು ಈ ಮಲ್ಲ ವೇದಿಕೆಡು ಪೂಜ್ಯ ಸ್ವಾಮೀಜಿನ ಆಶೀರ್ವಚನ ಪಡೆಯಿನ ನಮ್ಮ ನಿಜವಾದ ಧನ್ಯರನ್ನು ಪನಲಿ ಪೂಜ್ಯ ಸ್ವಾಮೀಜಿನ ಪಾದಗು ಅಡ್ಡಬೂರೊಂದು ಇನಿ ಕಾಂಡೆ 10 ಗಂಟೆ ಒಕ್ಕ ನಮ್ಮ ಈ ಲೇಸು ಪರ್ಬ ನಡತೊಂದುಂಡು ಮುಲ್ಪುಗಾದ ತುಳು ಸಾಹಿತ್ಯ ಸಂವಾದ ನಡತುಂಡು ಮೂಲ ಒಂತೆ ಜನ ಕಣ್ಮಿತ್ತಿನಲ್ಲ ನಮ್ಮ ಲೈವ್ಡ್ ಇನ್ನು ಸಾವಿರಾರು ಜನ ತೂತೇರು ನಮ್ಮ ತುಳುವೆರೆ ಚಾವಡಿದ ಒಂದು ಎಡ್ಡೆ ಕಾರ್ಯಕ್ರಮವನ್ನು ನಮ್ಮ ಇನ್ನು ಮೂಲ ಪ್ರಸಾರ ಮಂತದ ಐಟು ನವೀನ್ ಶೆಟ್ಟಿ ಎಡ್ಡೆಮಾರ್ ಪಾಲ್ ಪಡೆದಿತ್ತೇರು ಶ್ರೀ ಗಣನಾಥ್ ಯಕ್ಕರ್ ವಿಕಾಸ್ ಅಲಪೆ ಶ್ರೀ ರಶ್ಮಿ ಅಮ್ಮೆಂಬಳ ಬಾರಿ ಪೊರ್ಲುದ ಕಾರ್ಯಕ್ರಮವನ್ನು ಬುಲ್ಪು ನಡಪದ ಕೊರಿಯರು ಇನಿ ಈ ನಮ್ಮ ವೇದಿಕೆಗೆ ಮುಖ್ಯ ಗಣ್ಯರಾದ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಶ್ರೀ ತಾರನಾಥ್ ಗಟ್ಟಿ ವೈದ್ಯರ ಪನ್ನೇರಿಂಕ್ಲೆ ಭಾರಿ ಖುಷಿಯಾಪುಂಡು ತುಳು ಒಂಜಿ ಗಟ್ಟಿಯಾದ ಪೂಜ್ಯರ ಪಲ್ಲೆಕನೆ ಗಟ್ಟಿಯಾದ ಒರಿಯುಡು ತಿಂದ ಐತೆ ಗಟ್ಟಿ ಬೈದೇರೈಕೆ ತಾರನಾಥ್ ಗಟ್ಟಿಲು ಅವು ನಲನಾಥ್ ಬುಳೆಬಡಿ ಐಡಿತ ಆ ಒಂಜಿ ನಮ್ಮ ಕಲೆ ಸಂಸ್ಕೃತಿನ ಒರಿಪವನಂಚಿನ ನಿಟ್ಟಿಡು ಆರ್ಗೆ ಕೆಲಸ ಮಲ್ಪುನ ನಿಜವಾದ ನಂಗೆ ಭಾರಿ ಖುಷಿತ ವಿಚಾರ ಆರಿಗೆ ದೇವರ ನಲ್ಲ ಸರ್ವಶಕ್ತಿನ ಕೊರ್ದು ನಮ್ಮ ತುಳು ಭಾಷೆನ ಒರಿಪವನಂಚಿನ ಶಕ್ತಿ ನಲನಾಥ್ ಕೊರಡು ಪಂಡದಾನು ದೇವರೊಡ ನಟ್ಟುನವೆ ಅಂಚನೆ ಇನ್ನಿತ ಈ ವೇದಿಕೆಡು ನಂಗೆ ತುಳುನಾಡದ ಸಿರಿ ಮಾನಾದಿಗೆ ಪಡೆಯಿನ ಶ್ರೀ ಕಡಮಜಲ್ ಸುಭಾಷ್ ರೈಕುಲು ನಾಡೆ ಇಂಗ್ಲೊಂಜಿ ಗಾಡಿ ಮಂತೊಂದು ಒಂಜಿ ದಿನ ಪೋತ ಸಸ್ಯ ರಾಶಿ ಇಂಗ್ಲ ಗಾಡಿ ಪೋನಗನೆ ಗಾಡಿರು ಪೋಯರ್ನೆ ಒಂಜಿ 15 ನಿಮಿಷ ಬೋಡಾನು ಉಲಾಯಿಗೆ ಸಾಧಾರಣ ಒಂಜಿ 5 ಅಜಿಪ್ಪ ಎಕ್ರೆ ಜಾಗೆಡು ಕೃಷಿ ಮಂತನ ತೂಂಡ ನಮ್ಮ ಯಾನಂತು ತೂತಿಜಿ ಅಲ್ಪ ಪೋಂಡ ಆರು ಬುಡ್ಪುನ್ಲೆ ಜೇರು ಪಿದೈ ಪೋತಿ ಜಂಗ್ ದಿಂಜ ಕುಲ್ಲು ಅಲ್ಪನೇ ತಿರುಗಿದಾಂಡ್ಲೆ ಇಂಕ್ಲಿಗೆ 2 ಗಂಟೆ ತಗೊಂಡವಳು ಒಣಸು ಮಲ್ತ ಭಾರಿ ಖುಷಿ ನನ್ನೊಲ ಬರ್ಲೇನು ಪಂಡದು ಕಡಪುಡ್ದಿರಾರು ದಿಕ್ಲಿ ಯಾರಂಡ ಪುತ್ತೂರಿಗೆ ಪೋಪುಂಡ ಕಡಮಜಲ್ ಗೊಂಜಿ ಪೋಲೆ ದಯಬಣ್ಣ ನಮ್ಮ ಒಂಜಿ ಮನಸ್ಸಿರಿತ್ತಿನ ಒಂಜಿ ಆಸೆ ನವಲು ಖಂಡಿತ ನೆರವೇರಿಸವಲ್ಲಿ ಗೋಂಕದ ಕೃಷಿಟ್ಟು ಯಾರು ರಿಸರ್ಚ್ ಮಂತೊಂದುಲ್ಲೇರು ಅಂಚೆನೆ ನುವೆ ವೇದಿಕೆಡು ಎಂಕ ಇತ್ತ ನೆನಪಾಪುಂಡು ಹಾಜಬ್ಬೆ ಸಾಹೇಬ್ರೆ ನಮ್ಮ ಮೂಲ ಸನ್ಮಾನ ಮಂತದ ಅಪಗ ಒಂಜಿ ಪಾತೆರ ಇಂಕ್ಲು ನುವೆ ವೇದಿಕೆಡು ಪಂತ ಈರು ಪದ್ಮಶ್ರೀ ಪ್ರಶಸ್ತಿಗೆ ಯೋಗ್ಯರು నేను సరియాయిన జనకులడి కొనండ ఈరు ఖంಡಿತ ಪದ್ಮಶ್ರೀ ತಿಕ್ಕೊಂಡೊಂದು ಪದ್ಮಶ್ರೀ ತಿಕ್ಕುದಿನರೆಗೆ ಹಾಜಬ್ಬೆರೆಗೆ ನಿಜವಾದ ಒಂಜಿ ತುಳುವೆರ ಚಾವಡಿ ಬನ್ನಾಗ ತುಳು ಹಾಜಬ್ಬೆರಿ ಏರಿಂದೇ ಗೊತ್ತಿಜ್ಜಿ ಆರೊಂಜಿ ಚಿತ್ತುಪುಳಿ ಮಾರನಾರು ಅಂಚಿನ ಒಂಜಿ ಸಾಮಾನ್ಯ ಮನುಷ್ಯ ಇನಿ ಪದ್ಮಶ್ರೀನ ಭಾರತದ ಪ್ರೆಸಿಡೆಂಟ್ ಕೈತೆ ದೆತ್ತನೊಂಡ ಅಧ್ಯಕ್ಷರನ್ನ ಕೈ ದೆತ್ತನೊಂಡ ನನ್ನ ಒಂಜಿ ಚಾನ್ಸ್ ಪುನಿ ನಮ್ಮ ಕಡಮೈಲ್ ಸುಭಾಷ್ ರೈಕ್ಲೆಗೆ నేను ಸರಿಯಾದ ಆರೆಗೆ ಒಂತ ನಮ್ಮಲ್ಲ ಒಂತ ಸಹಕಾರಗೊಂಡ ಆರೆಗೆ ಈ ಪ್ರಶಸ್ತಿ ತಿಕ್ಕೊಂಡು ನಮ್ಮ ತುಳುವೆರೆ ಚಾವಡಿದ ಗಣ್ಯರಲ್ಲಿ ಆರ್ಲ ಒಂಜಿ ಅದು ಸನ್ಮಾನ ಪಡೆದಿನಟಾರ ಆರಾದು ಖಂಡಿತ ಒರಿವೇರು ಅಂಚನೆ ಅರುಣ್ ಶೆಟ್ಟಿ ಕೋಡಿಬೈಲು ಈಶ್ವರ ಮಲ್ಪೆ ಶ್ರೀ ವಿಜಯಲಕ್ಷ್ಮಿ ಕಟೀಲ್ ಈಶ್ವರ ಮಲ್ಪೆಗೆ ಆರಿಗೆ ಅನಿವಾರ್ಯ ಕಾರಣ ಆರಿಗೆ ಬೊಳ್ಳ ಬತ್ತಂಡು ಆರು ಬರ್ಪೂಜಿ ಬಂತೀರು ಬೊಳ್ಳ ಬೈದಿಂಡು ಆರು ಬೈದಿಜೇರು ಈಶ್ವರ ಕಡೆ ಮೇಲೆ ವಿಜಯಲಕ್ಷ್ಮಿ ಅಕ್ಕ ಅರ ನಮ್ಮ ಪಾತೆರಂತ ಕಮ್ಮಿ ಬಿಡ್ನೀನಿ ಅರೆ ಸರಿ ಬಿಡ್ತುನ ಅರ್ಧ ಗಂಟೆ ಹತ್ತು 1 ಗಂಟೆ ಅಂತ ಅರ ಪಾತೆರೊಂದು ಪೇರು ಭಾರಿ ಅಡ್ಡೆ ತುಳು ಕನ್ನಡೋಡು ಮನ್ಪುನಂಚಿನ ಆರ್ನ ಒಂಜಿ
ಚಾಕತೆ ನಿಜವಾದ ಬಾರಿ ಖುಷಿ ಆಗ್ಬಿಡು ಆರೊಂದು ಹೈಸ್ಕೂಲ್ಡು ಟೀಚರ್ ಆದುಲ್ಲೇರು ಎಂಕ್ಲ ಆರ್ನ ದಿನವಲ್ಲ ನಮ್ಮ ಫೇಸ್ಬುಕ್ ತೋಂದಿಲ್ಲ ಆರ್ನ ಒಂಜಿ ಪದಲ ನಮ್ಮ ತುಳುಟ ಅಥವಾ ಕನ್ನಡ ಅವು ತೂತುನೇ ಇಜ್ಜ ಕೇಂದ್ರನೇ ಇಜ್ಜ ಇಂಚಿತ್ತಿನ ಪ್ರತಿಭೆಲು ನಂಗೆ ನನ್ನಲ್ಲ ಒರಿಯೋಡು ದೇವರೇ ಮೇರೆಗೆ ಸದಾ ಆಶೀರ್ವಾದ ಮಲ್ಪಡು ಎಡ್ಡೆ ತುಳುಟ್ಟು ನಲ್ಲಾತು ಕುದರೆ ಬರವಡೆಂದು ವಿನಂತಿ ಅಂಚೆನೆ GVS ಉಳ್ಳಾಲ್ರು ಸೈಲೆಂಟ್ ಆದುಲ್ಲೇರಾರು ದಾಲ ಪತ್ತಿ ಆರು ಮಲ್ತಿನ ಕೆಲಸವನ್ನು ನಿಜವಾದ ನಮ್ಮ ಇನಿ ತುಳುವಂತೆ ಒರಿದಿತ್ತಿಂದ GVS ಉಳ್ಳಾಲ್ರು ಯಾಲ 2017 ತರ್ನಾಥ್ ಗಟ್ಟಿನ ಒಟ್ಟಿಗೇನೆ ಯಾಲ ಅಕಾಡೆಮಿ ಇಡ್ತೇನೆ ಆ ಸಮಯಡು ಎಂಕ್ಲ ಆಯ್ನಾತ್ ತುಳು ಲಿಪಿಕ್ ಯಾನು ಒತ್ತೆ ಕೊರುವಂತೆ ಸತೀಶ್ ಅಕ್ಬರ್ನಲ್ಲಿ ತಂದು ಪೋಯ ಆಂಡ್ಲ ತುಳು ಲಿಪಿತ ಬಗ್ಗೆ ಎಂಕ್ಲಿ ದಾದಾಮನ್ ಪೇರ್ಲಾಯ್ಜಿ ಅಲ್ಪ ತುಳು ಲಿಪಿಕ್ ರಡ್ ಉಂಡು ಒಂಜಿ ತಿಗಳಾರಿ ಉಂಡು ಪನ್ಪೇರು ಬೊಕ್ಕ 2017 GVS ಉಳ್ಳಾಲ್ರು ಮಂತನೇನು ಎಂಕ್ಲ ಕಮಿಟಿ ಉಪ್ಪುನಾಗ ಐನು ಒತ್ತುದುಂಡು ಈ ಲಿಪಿ ನಂಗೆ ತುಳುಕು ಉಪ್ಪಾಡುವಂಡದು ಆಂಡ ಐನು ನಂಗೆ ಐನು ದೆತೊಣ್ಣೀರೆ ಸರ್ಕಾರದ ಪರ್ಮಿಷನ್ ಬೋರ್ಡು ತರ್ನಾಥ್ ಗಟ್ಟಿರು ಈ ಬಗ್ಗೆ ಖಂಡಿತ ಐನು 2017 GVS ಉಳ್ಳಾಲ್ ಮಂತಿನ ಅಲ್ಪ ಎಪ್ರೂ ಅದು ಅಕಾಡೆಮಿಡು ಉಂಡು ಐನಾತ್ ಬೇಗ ನಂಗೆ ತುಳು ಭಾಗ ಜೋಕ್ಲಿಗೆ ಅಲ್ಪ ನಂಚಿನ ವಿಷಯನು ಖಂಡಿತ ಇಟ್ಟು ತೆರಿಯೋಡು ಇತ್ತೆ ಎಂಕ್ ಮುರಣೆ ಅಕಾಡೆಮಿಗಾರನ್ನು ಇನ್ವೈಟ್ ಮಾಡ್ನ ಪೋದುತ್ತಾ ಅದ್ರ ದಿಂಜ ಡಿಸ್ಕಷನ್ ಆಡು ಎನ್ನ ಅಪಗಲ ಇತ್ತೀನಿ ತುಳು ಲಿಪಿನ 2ನೇ ಕ್ಲಾಸ್ ಇರದೆ ಶುರು ಮನ್ಪುಲೇನು ಆಂಡ ಆರೈಕ್ ಪನ್ಪೇರು ಐಕೆ ಲಿಪಿತ್ತ ನಲ್ಲ ಸರ್ಕಾರದ ಅನುಮೋದನೆ ತಿಕ್ಕೀಜಿ ದಯಮಲ್ತದು ಮುಲ್ಪ ಬೆಂಗಳೂರು ಕಲ್ಪವನ ತುಳುನು ಕುಡ್ನಾಡು ಕಲ್ಪಾವಜೇರಿ ಏರ್ಲ ಕಲ್ಪಾವಜೇರಿ ಮೂರು ಜೈ ತುಳುನಾಡು ಅಥವಾ ತುಳುವೆರ ಚಾವಡಿ ಶುರುಕಾದ ಶುರುಮಂತಿನಿ ತುಳುವೆರ ಚಾವಡಿ ಈ ನಿಟ್ಟಿಡು ಐದು ಬೊಕ್ಕ ಜೈ ತುಳುನಾಡು ಈತ ಮಾತ ಸಂಘಟನೆ ಎಲ್ಲ ತುಳುನಾಡದ ಜವನೀರು ಅಥವಾ ಬೇತೆ ಬೇತೆ ಸಂಘಟನೆಗಳು ಇಂಥ ಈ ಕಾರ್ಯಗೂ ದಯಬಂಡ ತುಳುತ್ತ ಒಂಜಿ ನಮ್ಮ ಕಲೆ ಸಂಸ್ಕೃತಿ ಸಂಪನ್ನವಾದುಂಡು ಭಾರಿ ಮಲ್ಲ ಸಂಸ್ಕೃತಿ ಉಂಡು ಅವು ಸ್ವಾಮೀಜಿಗಳು ಭಾರಿ ಪೊರ್ಲು ವಿವರಣೆ ಕೊರಿಯರಿತ್ತೆ ಕಂಬುಲಾದ ಪಡು ನಾಗಾರಾಧನೆ ಪಡು ಭೂತಾರಾಧನೆ ದಪ್ಪು ಇತ್ತೆ ಭಜನೆ ಜವನೀರಿನ ಒಂಜಿ ಆಕರ್ಷಕ ಮನ್ಪುನಂಚಿನ ಒಂಜಿ ಭಜನೆ ನಿಜವಾದ ನಮ್ಮ ಲಕ್ಕದ ಅಲ್ಪಡ್ದು ಕುಲ್ಲುದು ಲಕ್ಕನಲ್ತು ಕುಲ್ಲುನಲ್ತು ಲಕ್ಕನ್ನೇ ಬುಡ್ಚಿಂದ ಹಾಪುಂಡು ಆತು ಶೋಕದ ಇನಿ ಮಂತೇರು ಕುಳಿತ ಭಜನೆ ಮಂತೇರು ಕುಳಿತ ಭಜನೆ ಎಲ್ಲ ಮಂತೇರು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಇನಿ ಮೂಲು ಅನಾವರಣ ಆತನ ಪನಿಯರ್ಲ ಭಾರಿ ಖುಷಿ ಹಾಪುಂಡು ಅಂಚೆನೆ ನಮ್ಮ ಸಂಘಟನೆದ ದಕ್ಷಿಣ ಕನ್ನಡಿಗರ ಸಂಘದ ಅಧ್ಯಕ್ಷರು ಬಳ್ಳಾಳ್ರು ಬೈದರು ಅಂಚೆನೆ ತುಳುವೆರ ಎಂಕ್ಲದ ಜೇಮ್ಸ್ ಬೈದರು ಗೋಮ್ಸ್ ಅಂಚೆನೆ ನಮ್ಮ ನನಂಜಿ ಸಾಧಕರು ಮಂಡ ಅರುಣ್ ಶೆಟ್ಟಿ ಕೋಡಿಬೈಲ್ ಭಾರಿ ಸೈಲೆಂಟ್ ಉಳ್ಳೇರ ತೂನಾಗ ಎಂಕ್ಲಿಗೆ ಆಶ್ಚರ್ಯ ಅಂಡಿ ಬೇರೆ ಈತೊಂಜಿ ಒಂದು ಹೋಟೆಲ್ ಬೇಲೆ ಮಂತೊಂದು ಆರ ಬೈಟ್ ಬತ್ತಿನ ಕಾಸುನು ಕೂಡಿಸದು ಏನು ಕುಲಾಲ್ ಒಂಜಿ ಸಮಾರಂಭ ಆರೇನು ತೂಯಿನಿಟ್ಟು ಆರಿನ ನಾಡು ಬರ್ತದೆ ಎಂಕ್ಲಿ ಪೆಜ್ಜೆ ಬರ್ತದೆ ಆರ್ನಾಡೆ ಪೋದು ಆರಿನ ನೀನು ಇಲೆತೊಂದು ಬೈದ ಆರ್ನ ಜೀವನದ ಚರಿತ್ರೆನೇ ಕಷ್ಟಡುಂಡು ಆಂಡಲ ಆರು 1,50,000 ಮಾತ ಮಂತದು ಇಂಚ ಪಿತ ಪೋನಾಗ ತಿಕ್ಕಿನ ವೈರಾನ್ಲಗೊಂತ ಕಾಸು ಕೋರಿಯನ್ನ ಐಲ್ನ ದೀದು ಐನ ಪಾಪದ ಕಿಳಿಗೆ ಕೊರಪು ನಂಚಿನ ವ್ಯವಸ್ಥೆ ಮಂದಿರ ನಿಜವಾದ ಇದಿತ್ತ ನಮ್ಮ ವೇದಿಕೆ ಡಿತ್ತಿನ ಒಂಜೊಂಜಿ ನಮ್ಮ ಎಂಚಿನ ಇನ್ನು ಸನ್ಮಾನ ಮಂತನ ಅಕ್ಲ ನಂಗೆ ಒಂಜಿ ವಜ್ರ ಅಂತ ಬರಲಿ ಈ ನಿಟ್ಟಿಡು ನಮ್ಮ ಸಾಧಾರಣ 7 ಲಕ್ಷ ಒಂಜಿ ಕಲೆಕ್ಷನ್ ಮಂತಿನ ಅವಲ 10-15 ಐವನ ಬೇಕಾದ್ರೆ ಹೋಟೆಲ್ ಯಾರಿಗೆ ಅಂತ ಸಂಭಾವನೆ ಕೊರನೇನು ಐಲ್ನದಿ ಒಂದು ಬೇರೆ ಅಂಚಿನ ನಿಟ್ಟಿಡು ಯಾರು ಮನ್ಪುನ ಸೇವೆನು ನಂಗೆ ತೆರಿಯೋನು ನಮ್ಮ ಏತಿತ್ತಿಲ್ಲ ನಮ್ಮ ಏನು ಕೊರ್ಪು ನಂಚಿನ ನನ್ನೆಲ್ಲ ಕೊರೋಡ ಅಂತ ಕಾಣೋದಕ್ಕೆ ನಮ್ಮ ರಡ್ಡು ಮುಚ್ಚಿಸ್ತರ್ತಿ ಆಲೋಚನೆ ಅನ್ಪ ಇನಿ ಬರ್ತಿ ನನ್ನರ ಕೊರ್ಕಂದು ಮನ್ಪದ ನಾವು ಪಾರೆ ಅವು ಇಜ್ಜಿ ಆರ ದೀ ಒಂದು ಉಪ್ಪೇರು ಐನು ದೀ ಪೇರು ಓಲಾನ ಸಂದರ್ಭ ತಿಕ್ಕಂಡ ಕೊರೊಂದು ಉಪ್ಪೇರು ಅಂಚಿನ ಅರುಣ್ ಶೆಟ್ಟಿ ಭಾರಿ ಮಲ್ಲ ವೇದಿಕೆ ಅಣ್ಣಂಕಿನಿ ನೆಡ್ ತುಂಬು ಚೌಟೇರು ಸೀತಾರಾಮ್ ಕುಲಾಲ್ರು ಸೀತಾರಾಮ್ ಯಕ್ಷಗಾನ ಸೀತಾರಾಮ್ ಕುಮಾರ್ ಸೀತಾರಾಮ್ ಕುಲಾಲ್ ಕುಶಾಲಕ್ಷ ಕೊಲ್ಲೇರು ನಮ್ಮ ತುಳುನಾಡದ ಸಿರಿದೆತ್ತೊನ್ನರು ಡಾಕ್ಟರ್ DK ಚೌಟೇರು ಉದಯ ಧರ್ಮಸ್ಥಳ ನನ್ನೆಲ್ಲ ದಿಂಜ ಜನ ಡಾಕ್ಟರ್ ಸೂರ್ಯನಾಥ್ ಕಾಮತ್ ಅಂಚಿನ ಮಹಾನ್ ವ್ಯಕ್ತಿಲಿನ ನಮ್ಮ ವೇದಿಕೆ ಸನ್ಮಾನ ಮಂತದ ತುಳುವೆರೆ ಚಾವಡಿ ಇಂಚಿನ ಕೆಲಸನು ಸದಾ ಮನ್ಪುಂಡು ಅಕ್ಲನ ಬಾಕ್ಲಿಗೆ ಹೋದು ಇನ್ನು 2 ಜೋಕ್ಲ ನಿಕ್ಲು ತೂದುಪ್ಪಾರು ಅಣ್ಣೆ ಮೆಗ್ದಿ 2 ಜನಕ್ಕೆ ಲಕ್ಕೇರಿ ಅಪ್ಪಜಿ ಎಂಕ್ಲು ಕಾರ್ ಅಲ್ಪ ಉಂತಾನಾಗ ಈ ಮೇಕ್ ಬಲೆ ಪನ್ಪುನೆ ಉಂಡು ಎಂಕ್ಲು ಓಲ್ ಕಂಡಿಡಿ ನಾಡೊಂದಿಲ್ಲ ಆ ಜನ ಇಜ್ಜಿ 35 ವರ್ಷ ಆತಂಡು ಬೊಕ್ಕ ತೂನಾಗ ಎಂಕ್ಲು ಕೈತಾಯ ಮೂಲೆ ಕುಲೊಂದೇರು ಪಂಡ ನಡತ್ತೊಂದು ಬೆರ್ರೆ ಅಪ್ಪಜಿ ಪರತ್ತೊಂದು ಬರ್ತದೆ ಕುಲೊಂದು ಎಂಕ್ಲು ಲೆಪ್ಪುನಿ
ಹಿಂಗೆ ನಿಜಾದ ಕಣ್ಣು ನೀರು ಬರ್ತದೆ ನಿಂಗ್ಲಿಗೆ ಅಂಚಿನ ಜನಕ್ಕಲ್ಲ ಆಯ್ತು ಮುಲಾಯ್ ಪಾಪ ಆರ್ನ ಮೆಗ್ದಿ ಅಲೆ ನಡಪೇರ ಅಜ್ಜಿ 25 ವರ್ಷ ಆತಂದು ಬಾರಿ ತಿಳಿಕೇಳಿ ಮಾತಾಡ ಬಾರಿ ತಿಳಿತೊಂದೇ ಉಂಡೇರು ಅಮ್ಮ ಬತ್ತೇರು ಸದೃಢವಾದ ಉಳ್ಳೇರು ಗಟ್ಟಿಯಾದ ಉಳ್ಳೇರು ದಾದನ ಒಂಜಿ ಕಾರಣೋಡು ಅಕ್ಲೆಗೆ ಜೋಕ್ಲೆಗೆ ಅಂಚಾಣಿಗೆ ನನ್ನವ್ರಿ ಪಿರೋಯಿ ಬತ್ತೀರು ಆಯ್ತು ಇಲ್ಲೆಲ್ಲ ಉಳ್ಳ ಹಿಡ್ದು ಆರ್ಲ ಕೈ ತಿಂಚ ಪತ್ತೊಂದು ನಡಪೇರ ಅಪ್ಪುಜಿ ದಾದ ಉಂಡ ಆರ್ಲ ದುರ್ದವ್ಯ ಆಕ್ಸಿಡೆಂಟ್ ಆತೀನಿ ಆಕ್ಸಿಡೆಂಟ್ ಆದ ಆ ಜನಲ್ಲ ಇಲ್ಲಲ್ಲಿ ಉಂಡು ಈ ಜೋಕಲ್ನ ಒಂಜಿ ವಿಷಯ ಪನ್ಪೇನು ಅಕ್ಲು ಇತ್ತ ಒಂಜಿ ತೂಂಡ ಅಕ್ಲೇ ಸಂಪಾದನೆ ಅನ್ಪೇರಿ ಮಲ್ಪದ ಬೇರೆ ಈಶ್ವರ ಆರೆ ಅರ್ನ ದಸರಾದ ಮುಲ್ಪಾನಾಗ ಎಂಚಿನ ಏತು ಕೆಲಸ ಮಂತಿಲ್ಲ ಇನ್ನು ಕನತ್ತು ಮೂಲ್ದಿಲೆ ನಿಕ್ಲೆ ಯಾನೈನ್ ಸೇಲ್ವ ಅನ್ಪು ಅನ್ನಟ್ಟು ಅಕ್ಲು ಫುಲ್ ಬ್ಯುಸಿ ಇಲ್ಲೇರು ತಿಳಿ ದೇವರನ ಒಂಜಿ ಅಕ್ಲಾಗ ಅನುಗ್ರಹ ಪಂಡ ಎಂಚ ಕನಪರಿಗೆ ಅಂಡ ಇಂಕ್ಲು ಆನ್ಲೈನ್ ಕನಪ ಎಂಚ ಕೊನಪರ್ರಿ ಇಂಕ್ಲು ಆನ್ಲೈನ್ ಕಡಪುಡುವ ಪಂಡ ಅಕ್ಲಿಗೆ ಮುಲ್ತ ಅಡೆಬೋಡಂಡ ಏರಾಲ ಹೆಲ್ಪ್ ಬೋಡು ಇಜಿನ ಕೈಟ್ ಪರತೊಂದು ಪೋಡು ಅಂಚಿನವುಲು ಅಕ್ಲು ಮನ್ಪುನ ಕೆಲಸ ನಿಜವಾದ ಎಂಗ್ಲಿ ಕೈಕಾರ ಸರಿ ಇತ್ತಲೆ ನಮ್ಮ ಮನ್ಪು ಜಾನ್ಮನ್ನ ಒಂಜಿ ಮನಸ್ಸು ಬರ್ತದೆ ಇಂಚಿನ ಜನಕ್ಲನ್ನ ಎಂಕ್ಲು ನಾಡೊಂದು ಪೋಯ ನನಂಜಿ ರಾಯಿಡ್ ಒಂಜಿ ಪೊಣ್ಣು ಡಿಗ್ರಿ ಆಂಡು ಅಪ್ಪಗೆ ಇಂಕ್ಲು ಇಲ್ಲಡೆ ಪೋದು ಅಕ್ಲಿಗೆ ಒಂತ ನಿಧಿ ಮತ್ತ ಕೊರದು ಅಕ್ಲಿನ ಕಾಲೇಜಿಗೆ ಓಪನ ಸಂದಿಟ್ಟು ಮಂತ ಇತ್ತೆ ಆ ಪೊಣ್ಣನ ಅಮ್ಮ ಇತ್ತೆಲ್ಲ ಕೈಟ್ ಬತ್ತೊಂದುಂಡು ಡಿಗ್ರಿ ಮಂತದಿರು ಆಂಡ ಆ ಬಾಲ್ಯಗೆ ಕೆಲಸ ತಿಕ್ಕಿಜಿ ಸರ್ಕಾರದಿಂದ ತೂವೋಡು ಅಲ್ಪ ಲೋಕಲ್ MLA ಇಂಕ್ಲೆ ಪಂತ ಇಂಚಿನ ಕೆಲಸ ನಮ್ಮ ಸಂಘಟನೆ ದಾವೋಡು ನಿನ್ನ ಮನ್ಪೋಡು ನಮ್ಮ ಇಂಚಿನಕ್ಕೆ ಮಾತ್ರ ಸಂಘಟನೆ ದಿಂಜ ಒತ್ತು ಕೊರಡು ಅಂಚನೆ ದಿನಿ ಬೇತೆ ಬೇತೆ ಸಂಘಟನೆದ ಪ್ರಮುಖರು ಬೈದಿರು ತುಳುಕುಟಪ್ಪು ತುಳುವೆರೆಂಕ್ಲುಪ್ಪು ತುಳುನಾಡು ಜವನೇರಿ ಜೈ ತುಳುನಾಡು ತೌಡ ಸಂಗಮ ಸೃಷ್ಟಿ ಕಲಾಭೂಮಿ ಇಂಚಿನ ಬೇತೆ ಬೇತೆ ಸಂಘಟನೆಗಳು ಮಾತ್ರ ಬೈದಿರು ಮೂಲ ದಯಪಂಡ ಮೂಲ ಜನ ಕಮ್ಮಿ ಆಯ್ತು ಒರಿಯರಿಯಾಗೆ 1,000-2,000 ಜನ ಬರ್ಪುನಂಚಿನ ಕೆಪಾಸಿಟಿ ಇತ್ತು ನಕಲು ಇದು ಚಾವಡಿದ ನಮ್ಮ ಈ ಲೇಸಿಗೆ ಬೈದಿರು ಪನ್ಪುನ ಇಂಕ್ಲಿಗೆ ಭಾರಿ ಖುಷಿ ಆಪುಂಡು ಅಂಚನೆ ಅಕಾಡೆಮಿದ ಅಧ್ಯಕ್ಷರಡ ಯಾರು ಒಂಜಿ ಪಾತ್ರ ಪನೋಡುಂದುಂಡೆ ಅಂಚನೆ ಬರಡು ತುಳು ನಮ್ಮ ಮೂಲ ಸತೀಶ್ ಅಕ್ಬೆಲ್ರು ತುಳು ಲಿಪಿ ಕಲ್ಪ ಅಂದ್ಲೇರಿ ಅಂಚನೆ ಆನ್ಲೈನ್ ಕೊರೋನಾ ಬರ್ಪುನಾಗ 2019 ಐದು ಬೊಕ್ಕ ಈ ತುಳು ಜೋಕ್ಲಿನ ಪದ ಸಾಹಿತ್ಯ ಪನ್ಪುನೇನು ಮಂತೊಂದಿಲ್ಲ ಇಂದು ಆ್ಯಕ್ಚುಲಿ ಸರಕಾರ ಮನ್ಪೋಡು ಅಥವಾ ಅಕಾಡೆಮಿ ಮನ್ಪೋಡು ಅಕಾಡೆಮಿಗ್ಲ ಸರಿಯಾದ ಅನುದಾನ ತಿಕ್ಕೊಂದಿಜ್ಜಿ ಅವು ಯಾರು ಅಲ್ಪ ಇತ್ತದು ಎಂಕೆ ಗೊತ್ತಾತನ ವಿಷಯ ಅವಂತು ಮನ್ಪುಜಿ ಸರ್ಕಾರ ಅಂದಿತ್ತ ಬಿಕ್ಕ ನಗಣ್ಯ ಕಂಬಳದಲ್ಪ CM ಬತ್ತು ನಿಕ್ಲ ತೂದುಪ್ಪರ್ ಕೇಂದುಪ್ಪರ್ ದಾದಬಂಡ ತುಳುಕೆ ಲಿಪಿ ಇದೆ ಏನ್ರೀನ್ ತುಳುಕು ಲಿಪಿ ಇದೆ ಏನ್ರಿ ಕೇನ್ನಿ ದಾಯೆ ನಮ್ಮ MLA ಅಥವಾ MP ನಕ್ಲು ದಾಯ ಅಲ್ಪ ಏನು ತೇಪದ ಜೇರಿ ಅವೇ ನಮ್ಮಂಜಿ ಕೀಳು ಮಟ್ಟದ ಭಾವನೆ ನಮ್ಮ ಒರಿದ ತುಳುನು ರಾಜ್ಯ ಭಾಷೆ ಅವಳೊಂದು ಪ್ರತಿಯೊಂದು ಸಂಘಟನೆಗಳನ್ನ ಆಸೆ ಉಂಡು ಅಂಡ್ ಅವನು ಏಪ ಈಡೇರು ಪನ್ಪುನ ನಂಗೆ ನನಲ ಗೊತ್ತಿಜ್ಜಿ ಈ ನಿಟ್ಟಿಡು ಚಾರ್ಲ್ಸ್ ಜೋಮ್ಸ್ ನಾಲ್ಕು ಸಂಘಟನೆದ ಸಾಧಾರಣ ಕೆಲವು ಸಂಘಟನೆಗಳಾನಿ ಒಂದು ಸೇರ್ದಿತ್ತದೆ ಒಂದು ಒಕ್ಕೂಟ ಬಂತದ್ದು ನಮ್ಮ ಶಕ್ತಿನ ಪ್ರದರ್ಶನ ಮನ್ಪಡು ಪನ್ಪುನೇಕೆ ಒಂದು ಪೀಠಿಕೆ ಆತನಾತೆ ಅವು ಕಾರ್ಯರೂಪಕ್ಕೆ ಬರೋಡಂಡ ಸರ್ವ ಸಂಘಟನೆದಕ್ಕಲೆ ಕೈ ಜೋಡಿಸೇರ್ನ ನಮ್ಮ ಶಕ್ತಿ ನಮ್ಮ ತಾಕತ್ತಿನ ವಿಧಾನಸೌಧ ಉಲಾಯಿಲ ತೋಜ್ಪಾವಲಿ ಉಡಾಯಿ ಪೋಪುನಾತು ದಯಪಂಡು ಈಜಿನ ಇತ್ತೆ ಒರಿಯೇ ಪೋಪುನಿ ಒರಿಯೇ ಬರ್ಪುನಿ ಒಂಜ ಮನವಿ ಕೊರ್ಪುನ ವಿಷಯ ಪನ್ಪೇನು ಇಂದುವೇ ವೇದಿಕೆಡು ಪ್ರಧಾನ ಒಂಜಿ ಎಡ್ಡೆ ಕ್ಯಾಬಿನೆಟ್ದ ಮಂತ್ರಿಗಳು ಇದೆ ಬತ್ತಿದ್ದೇರು ಆರ್ನ ಕೈಟ್ ಕೊರಿಯ ಮೂಲ ಫೋಟೋ ದೆತ್ತಿಂದಾನೆ ಎಂಕ್ಲು ಪೋಸ್ಕೊರ್ನಿದಾನೆ ಅಕ್ಲದಾನೆ ಪೋಸ್ಕೊರ್ದು ಪಾತ ಪೋದಾಂಡು ಬೊಕ್ಕ ಮೂಲು ತೂಪ ಆ ಕೊರ್ತನ ಮನವಿ ಪತ್ರ ಮೂಲೆ ಉಂಡು ದಾದಾನ್ ಬರದಿಕ್ ಇಂಚಿನ ನಮ್ಮ ಮನೆಗೆ 15 ವರ್ಷದ ಇಂಚ ನಮ್ಮ ಕೊರೊಂದುಲ್ಲ ನನ ಅಂಚಾಯರ ಬಲ್ಲಿ ನಮ್ಮ ಒಂಜಿ ಸ್ಟ್ರಾಂಗ್ ಅದು ಬ್ಯಾಂಗ್ಳೂರು ಉಂತೋಡು ಅನ್ಪುನ ನಮ್ಮ ಒಂಜಿ ಅಭಿಲಾಷೆ ಉಂಡು ನಿಕ್ಲ ಮಾತ ಸಹಕಾರ ಬೋರ್ಡು ಪನ್ನೊಂದು ಏನು ಕೇರೊಂದಿಲ್ಲ ಅಂಚನೆ ನನ್ನ ಸಮಯದ ಪೊರ್ತುದ ತುರ್ತುಂಡು ಬಾರಿ ಪೊರ್ಲದ ನಾಟಕ ಉಂಡು ವಿಧಾತ್ರಿ ಕಲಾವಿದರು ಇಡೀ ಬೈದೇರು ಬೆಂಗಳೂರಿಗೆ ಪ್ರಥಮ ಪ್ರದರ್ಶನ ಐಲ್ಲ ತೂಕ ಅಂಚನೆ ಅಧ್ಯಕ್ಷರೇ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಏನು ಪನ್ಪುಂದಾದ ಬಂಡ ಒಂಜಿನೇದಾದ MA ಕಲ್ಪ ಒಂದು ಲೇರು MA ಕಲ್ಪವನ್ನು ಪನ್ಪುನೇ ಒಂದು ಪ್ರಚಾರ ತುಳುಟು MA ಕಲ್ಪವೇರಿಂದು ಅವು ಲಿಪಿದಲ್ಲಿ ಅಜ್ಜಿ ಖಾಲಿ ಪಾತಿರ್ಲಿಂದ ಬರೆದು ಮಾತಿರ್ಲ MA ಕುಲ್ನಕ್ಲು ಪೂರ ಪಾಸ್ ಆಡ ಒಂದು ಸರ್ಕಾರದಿಂದ ಗಮನಿಸೋಡು MA ಪಾಸ್ ಆತು ದಾದವನು ಪೇರ್ಬೇಕಲ್ಲಿ ಮುಲ್ಪದ ಬ್ಯಾಂಗ್ಳೂರ್ದ ಏನ್ರಿ ಏನ್ರಿ MA ಕಲಿತು MA ಕಾಯ್ತಾರೆ ಅಂತ ಕೇನ್ ಬೇರು
ಅವು ಖಂಡಿತ ಆಯರವಲ್ಲಿ ಎಮ್ಮೆದಕ್ಲಿಗೆ ಅಲ್ಪ ಒಂಜಿ ದಾದಾಂಡ್ಲ ಒಂಜಿ ರಿಸರ್ವೇಷನ್ ಸರ್ಕಾರ ದೀವೋಡು ಐಕೆ ಅಕಾಡೆಮಿ ಸ್ವಲ್ಪ ಒಂತ ಕೆಲಸ ಮನ್ಪಡೊಂದು ನಮ್ಮ ಮಾತೇನಲ್ಲ ಒತ್ತಾಯ ಅಂಚನೆ ಇನಿ ಈ ವೇದಿಕೆಗೆ ಬತ್ತಿನ ಗಣ್ಯರಿಗೆ ಅಂಚನೆ ಬತ್ತಿನ ಸರ್ವ ಸಂಘಟನೆದ ಪ್ರಮುಖರಿಗೆ ಮಾತೆರೆಗ್ಲ ದೇವರ ಆಶೀರ್ವಾದ ಅಟ್ಟದ್ದು ಎಡ್ಡೆ ಕೆಲಸ ಮಂತದ್ದು ಬೆಂಗಳೂರು ನಮ್ಮ ತುಳುವೇರು ಪನ್ಪುನೇನು ಉಲ್ಲಾನ್ ಪನಿಯರೆ ಮನ್ಪುಲೆಕ್ಕ ಮನ್ಪಾಡೋದು ಪಂಡದು ಕೇನು ದೇವರ ಪ್ರಾರ್ಥನೆ ಮಂತೊಂದಿಲ್ಲ ಒಂಜಿ 13 ವರ್ಷದ ತುಂಬು ನಮ್ಮ ಹಕ್ಕು ತಾಯಿಗೆ ಪೂಜ್ಯ ಸ್ವಾಮೀಜಿರು ಬೈದಿರು ಸ್ವಾಮೀಜಿ ಬತ್ತು ನಂಗೆ ಆಶೀರ್ವಾದ ಕೊಡ್ತೀರಿ ನಮ್ಮ ಐನ ಮುಂದುವರ್ಸಾಗ ನಮ್ಮ ಒಂಜಿ ರಾಜ್ಯದ 2ನೇ ಭಾಷೆ ಆವಡು ಎನ್ಮನೆ ಪರಿಚಯದ ಸೇರಿನ ಒಂತೆ ತಡಾವು ಮಲ್ಲೆಜ್ಜಿ ರಾಜ್ಯ ಭಾಷೆ ಆವಡು ಪಂಡ ದೇವರ ನಟ್ಟೊಂದು ಬತ್ತಿನ ಮಾತೆರೆಲ್ಲ ಸೊಲ್ಮ ಸಂದಾವೆ ನಮಸ್ಕಾರ ನಮಸ್ತೆ. ತುಳುವೆರೆ ಚಾವಡಿ ತುಳುವೆರ್ನ ಆದರ್ಪನಂಚಿತ್ತಿನ ತುಳುವೆರ್ನ ಕಣನೀರಿನ ಒಚ್ಚುನಂಚಿತ್ತಿನ ಸೆರಂಗ್ ಆವಡು ಸಾಧಕೆರೆಗೆ ಮಾನ್ಯಾದಿಗೆ ಕೊರ್ಪಿನಂಚಿತ್ತಿನ ಜಕ್ಕೆಲು ಆವಡು ಈ ತುಳುವೆರೆ ಚಾವಡಿಯಿಂದ ಪನೊಂದು ಚಾವಡಿದ ಲೇಸ್ದ ಗುರ್ಖಾರ್ಮೆದ ಗದ್ದಿಗೆಡು ಕುಲ್ಲುದು ಗುರ್ಖಾರ್ನ ಮದಿಪುನು ಸಂಧಾಯಿತ ಮಲ್ತಿನ ಚಿತ್ತನ ಪುರುಷೋತ್ತಮ ಚೆಂಡ್ಲ ಬೆರೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನು ಸಂಧಾಯಿತ ಮಲ್ತೊಂದು ಚಾವಡುಲೆರು ಎಂಕಲ್ನ ಬಿನ್ನೆರು ಅಂಚನೆ ಇತ್ತೆ ನಮ್ಮೊಟ್ಟಿಗಿರ್ತನ ತುಳುರಿಂಕಲ್ನ ಅಧ್ಯಕ್ಷರಾಯಿನ ಶ್ರೀ ಚಾರ್ಲ್ಸ್ ಗೋಮ್ಸ್ ಆರ್ಲ ಒಂಜಿ ಪಾತೆರ ಪನಿಯರ್ ಒಳ್ಳೆರು ಒಂಜಿ ಅನೌನ್ಸ್ಮೆಂಟ್ಲುಂಡು. ಬತ್ತಿನ ಮಾತರೆಗ್ಲ ಎನ್ನ ಮೋಕೆದ ನಮಸ್ಕಾರ. ಜನಕುಲ್ ಪೂರ ಚಾಪರ್ರ ಪಿದ್ದಣ್ಣಗ ಎಂಕೇಣ್ಣೆ ರಣ್ಣೇರು ಪಾತೇರು ವರಾನ್ ಒಂತೆ ಮನಿ ಪಂದೆ ಕೊಲ್ಲಿ ಇತ್ತೆ ಬಂತೆ ಧೈರ್ಯ ಬತ್ತು ದಯ ಪಂಡ ಸ್ವಾಮೀಜಿ ಪಾತೇರಿ ಬೊಕ್ಕ ಪೂರ ಚಾಪರ್ದ್ಲಾಂಡ್ ಬ್ಯಾಟಿಂಗ್ ಒಂತೆ ಸ್ಟೆಬಿಲೈಸ್ ಆಂಡ್ ಇತ್ತೆ ಪಂಡೇರು ಪಾತೇರು ವರ ಪಂದ್ ಧೈರ್ಯ ಪಾತೋನಲ್ಲಿ ರಡ್ಡು ವಿಷಯಕ್ಕೆ ಧೈರ್ಯ ಒಂಜಿ ಎನ್ನ ಮದರ್ ಟಂಗ್ ಕೊಂಕನಿ ಅಂಚ ತಪ್ಪಾಂಡ ಎಂಗೆ ಎಕ್ಸ್ಕ್ಯೂಸ್ ಉಂಡು ಮೂಲ ಎರೆಗ್ಲ ಎಕ್ಸ್ಕ್ಯೂಸ್ ಇಜ್ಜಿ ಎನ್ನ ಮದರ್ ಟಂಗ್ ಕೊಂಕನಿ ಆಂಡಲ ಎನ್ನ ಉಡಲ್ಡ್ ತುಳುಕ್ಕು ವಿಶೇಷ ಸ್ಥಾನಮಾನ ಉಂಡು. ಲಾಸ್ಟ್ ವೀಕ್ ಜುಲೈದ 17 ತಾರೀಕಿಗೆ ಮೇರ್ ಚೇಂಡ್ಲೇರ್ ಪಂಡೇರು ಮೂಲು ಬೆಂಗಳೂರದ ನಲ್ಪ ತುಳುನಾಡದ ಸಂಘಟನೆಲು ಸೇರ್ದು ಎಂಕುಲು ಸೇರಾದು ಒಂಜಿ ಒಗ್ಗಟ್ಟಾದ ತುಳು ಭಾಷೆ ತುಳು ಸಂಸ್ಕೃತಿ ತುಳುನಾಡದ ಪೊರ್ಲು ತುಳುನಾಡದ ಒಗ್ಗಟ್ಟುಗಾದು ಎಂಗುಲು ಒಟ್ಟಾವಡು ಪನ್ಪಿನ ಒಂಜಿ ವಿಚಾರ ಎಂಗುಲು ಮಂಡನೆ ಮಲ್ತ ಪೂರಾ ನಲ್ಪ ಸಂಘಟನೆಲು ಎಂಕ್ಲ ಗೊತ್ತಿದ್ದು ನಲ್ಪ ಸಂಘಟನೆ ಉಂಡ ಬಂದು ಎಂಕಲೆ ಒಂಜಿ ವಿಶೇಷ ಅಭ್ಯಾಸ ಉಂಡು 10 ಜನ ಇತ್ತಂಡ 15 ಸಂಘ ಒಪ್ಪುಂಡು ಪೂರಾ ನಲ್ಪ ಸಂಘಟನೆ ಬತ್ತದು ಪೂರಾ ಜನ ಒಟ್ಟು ಸೇರ್ದು ಯುನಾನಿಮಸ್ಲಿ ವಿ ಡಿಸೈಡೆಡ್ ಟು ಫಾರ್ಮ್ ಒನ್ ಫೆಡರೇಷನ್ ಒಕ್ಕೂಟ. ಕ್ಲಾಪ್ ಪಾಡೋಲಿ ಜೋರು. ತುಳುನಾಡದ ಪೊರ್ಲು ಪಂಡೆ ದಾದ ಪೊರ್ಲು ಪಂಡ ಎಂಚಿನ ತುಳುನಾಡದ ಎಂಕಲ ಐ ಆಮ್ ಫ್ರಮ್ ಶಿರ್ವ ಎನ್ ಮಂಚಕಲ್ ಕಿಂಜ ಒಪ್ಪುನಾಗ ಸೈಕಲ್ ಸವಾರಿ ಅಂದುತ್ತು ನಿಗಲೆ ಗೊತ್ತುಂಡ ಸೈಕಲ್ ಸವಾರಿ ಕೆಲವರಿಗೆ ಗೊತ್ತು ಸೈಕಲ್ ಸವಾರಿ ಪಂದ್ ಸೈಕಲ್ ಸವಾರಿ ಎಂಕಲವರಿಗೆ ಬ್ಯಾರಿ ಸೈಕಲ್ ಸವಾರಿ ಮಲ್ಪಿನ ಒಂಜಿ 15 ದಿನ ಸೈಕಲ್ ಸವಾರಿ ಪುಂಡು ಸೈಕಲ್ ತೀರ್ತು ಬರ್ಪುಜೆ ಪಂಡ್ ಪೇರು ಗೊತ್ತಿಜ್ಜಿ ನಿದ್ರೆ ಮಲ್ಪುನಾಗ ಎಂಚ ಕಾರ್ ತೀರ್ತು ಬರ್ಪುಂಡ ಇಜ್ಜಿ ಹೆಂಗೆ ಗೊತ್ತಿಜ್ಜಿ ಸೈಕಲ್ ಸವಾರಿ ಬ್ಯಾರಿ ಸೈಕಲ್ ಸವಾರಿ ಪ್ರೇಕ್ಷಕರು ಮೆಜಾರಿಟಿ ಅಲ್ಪಪ್ಪುನ ಕ್ರಿಶ್ಚಿಯನ್ಸ್ ಬ್ಯಾರಿ ಹಿಂದುಲ ಉಲ್ಲೇರು. ಫಸ್ಟ್ ಪ್ರಾರ್ಥನೆ ಸಾಂಗು ಓಪನ್ಲೆಗೆ ಗಜಮುಖನೆ ಗಣಪತಿಯೇ ನಿನಗೆ ವಂದನೆ ಒಂದು ತುಳುನಾಡದ ಪೊರ್ಲು ಮೊರಣಿ ಎಂಕಲ್ಲ ಅಪಾರ್ಟ್ಮೆಂಟ್ ಒಂಜಿ ಸೀನಿಯರ್ ಸಿಟಿಜನ್ ಡಿಸ್ಕಷನ್ ಮಾಡ್ತಿದ್ದೆ ಯಾನ್ಲಾ ಕೊಲ್ಲುತ್ತೆ ಅಯ್ಯಪ್ಪ ಸ್ವಾಮಿಲ ಸುಬ್ರಹ್ಮಣ್ಯ ಸ್ವಾಮಿನ ನಡುವಿನ ಪಣ್ಣಾಗ ಅಕ್ಕಲ ಬಗ್ಗೆ ಚರ್ಚೆ ಆಗ ಹೆಂಗೆ ಗೊತ್ತಾಂಡು ಕೆಲವರಿಗೆ ಅಂತ ಕನ್ಫ್ಯೂಷನ್ ಇತ್ತು ಬಾಗ ಯಾನ್ ಪಂಡೆ ಅಯ್ಯಪ್ಪ ಸ್ವಾಮಿ ಪಂಡ ಏರು ಸುಬ್ರಹ್ಮಣ್ಯ ಸ್ವಾಮಿ ಪಂಡ ಏರು ಶಿವ ಪಾರ್ವತಿನ ಮಗೆ ಸುಬ್ರಹ್ಮಣ್ಯ ಸ್ವಾಮಿ ಅಯ್ಯಪ್ಪ ಸ್ವಾಮಿ ಪಂಡ ಹರಿಹರ ಶಿವ ಬಕ್ಕ ಮೋಹಿನಿನ ಮಗೆ ಬಂದು ಹರೇ ಬಂದು ಈ ಕ್ರಿಶ್ಚಿಯನ್ ಅತ್ತ ನಿಕ್ಕೆಂಚ ಗೊತ್ತು ಅಂದು ಯಾನ್ ಕ್ರಿಶ್ಚಿಯನ್ ಶಾಲೆಡ್ ಕಲ್ತಿನ ಕ್ರಿಶ್ಚಿಯನ್ ಟೀಚರ್ ಕ್ರಿಶ್ಚಿಯನ್ ಶಾಲೆಡ್ ಎಂಕಲೆ ಪೂರಾ ಕಲ್ಪಾದೇರು ಪಣ್ಣಗ ಅಕಲೆಗೆ ಆಶ್ಚರ್ಯ ಒಂದು ತುಳುನಾಡದ ಪೊರ್ಲು ಕ್ರಿಸ್ಮಸ್ ಟೈಮ್ಡು ಕ್ಯಾರಲ್ ಸಿಂಗಿಂಗ್ ಪೋನಾಗ ಎಂಕುಲ್ ಪೂರಾ ಇಲ್ಲಾಗ ಹಿಂದೂ ಕ್ರಿಶ್ಚಿಯನ್ ಮುಸ್ಲಿಂ ತೂವಂದೆ ಪ್ರತಿ ಒಂಜಿ ಇಲ್ಲ ಪೋದು ಒಂತ ಕಾಸ್ತಿಕ್ ಒಂದಿತ್ತಂಡ ಅದಾಗ ಜೋಕುಲು ಪುನಾಗ ಅವು ತುಳುನಾಡದ ಪೊರ್ಲು ಮಾರನೇ ಮಗು ಅಥವಾ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಗೆ ವೇಷ ಪಾಡ್ದು ಜಾತಿ ಮತ್ತೆ ಭೇದ ತುವಂದೆ ಪ್ರತಿ ಇಲ್ಲ ಪೋ ದುಡ್ಡು ಕಲೆಕ್ಟ್ ಮಲ್ಲ ಅವಲ ಒಂಜಿ ತುಳುನಾಡದ ಪೊರ್ಲು
ಸೊ ಅಂಚಪ್ಪುನಾಗ ಆ ತುಳುನಾಡ್ದ ಪೊರ್ಲು ಎಂಕಲೆ ಬೋಡ ಬಡ್ಚ ಅವು ತುಳುನಾಡ್ದ ಪೊರ್ಲು ಬೋಡು ದಾಪಂಡ ಮೊರಣಿದ ನಲ್ಪ ಸಂಘಟನೆ ಕ್ರಿಶ್ಚಿಯನ್ ಸಂಘಟನೆಲ ಬತ್ತಿತ್ತು ಬ್ಯಾರಿ ಸಂಘಟನೆ ಬತ್ತಿಂಡು ಪುರ ಪಂಡೇರು ಎಂಕುಲು ಒಟ್ಟಾದು ತುಳುಕಾದು ಎಂಕುಲು ಬೇಲೆ ಮಲ್ಪುಗ ಮಸ್ತ್ ಪಂಡ ತುಳುಕಾದು ಬೇಲೆ ಮಲ್ಪೊಡು ಒಗ್ಗಟ್ಟಾದು ಒಟ್ಟು ಪಂಡ ವಾ ಪೊಲಿಟಿಷನ್ಲ ಕೊರಂದೆ ಕೊಲ್ರೆ ಸಾಧ್ಯನೇ ಇಚ್ಚಿ ಅಂಚನೆ ಎಲ್ಲೊಂಜಿ ಎಂಗ್ಲ 16th ಆಗಸ್ಟ್ಗೆ ಟೌನ್ ಹಾಲ್ಡ್ ರಾಘು ಮಾಸ್ಟರ್ ಪನ್ಪಿನ ಒಂಜಿ ಪೊರ್ಲುದ ಹಾಸ್ಯಮಯ ನಾಟಕ ಮಸ್ತ್ ಎಡ್ಡೆ ಸಂದೇಶ ಉಂಡಿಗೆ ಎಂಗುಲ್ ದೀತ ರಡ್ಡು ಶೋ ದೀತ ಒಂಜಿ 2 ಗಂಟೆಗೆ ಒಂಜಿ 5 ಕಾಲೆಕ್ ಬಯ್ಯದ ಶೋಕು ಪ್ರತಿ ಈ ನಲ್ಪ ಸಂಘಟನೆ ಸೇರ್ದು ಕೈ ಪತ್ತದು ಒಂಜಿ ದೀಪ ಪತ್ತಾದ ಎಂಗುಲು ಒಗ್ಗಟ್ಟ ಒಂದು ಉಲ್ಲ ಪನ್ಪಿನ ಒಂಜಿ ಸಂದೇಶ ಎಂಗುಲು ಕೊರ್ರೆ ಎಂಗುಲು ಬಯಕೊಂದುಲ್ಲ ನಿಕುಲು ಪೂರಾ ಸೇರ್ದು ಒಂಜಿ ತುಳುನಾಡ್ದ ಸಂಸ್ಕೃತಿಗಾದ ಈ ಎಂಚಿನ ಎಂಗುಲು ಫಂಡ್ ರೈಸ್ ಮಲ್ಪುವ ಈ ತುಳುಕಾದ ಅವೇನು ಕೊರ್ಪುನ ತುಳುಕಾದ ಅವೇನು ರಿಸರ್ವ್ ಮಲ್ಪುನ ಅಂಚನೆ ತುಳು ಕಲೆ ಅಕಲೆಗ್ ಮಸ್ತ್ ಕಲಾವಿದರು ಪೇರು ಅಕಲೆ ಒಂಜಿ ಸಪೋರ್ಟ್ ಮಲ್ತಿಲ್ಲ ಕಾಪುಂಡು ನಿಕುಲು ಪೂರಾ ಬತ್ತದು ಒಂದು ಟಿಕೆಟ್ ಉಂಡು ಒಂದು ಫ್ರೀ ಹತ್ತು ಒಂದು ಆಂಡ ತುಳುಕಾದ ದಯದೀದು ಖಂಡಿತ ಬರ್ವೇರು ಏರ್ಯಾರು ಬರ್ಬೇ ದಯದೀದು ಕೈದರ್ಪುಲೆಗೆ ಐ ಆಮ್ ಶೂರ್ ಯು ಆರ್ ಆಲ್ ಕಮಿಂಗ್ ಸೊ ಖಂಡಿತ ಬಲೆ ದಯದೀದು ಬಲೆ ರಡ್ಡು ಶೋ ಉಂಡು ನಿಕಲಿ ಓವು ಅನುಕೂಲ ಉಂಡು ಆ ಶೋಗ್ ಬಲೆ ಈತ್ ಪಾತೆರ್ದು ತುಳುವೆರ ಚಾವಡಿಗೆ ಮಸ್ತ್ ಎಡ್ಡೆ ಅವಾರ್ಡ್ ಪಂದು ಯಾನು ಎನ್ನ ರಡ್ಡು ವಾಕ್ಯ ಮುಗಿ ಬಂದು ತುಳುವ ಭಾಷೆದ ಒಟ್ಟಿಗೆ ನಮ್ಮ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ದು ಬಾಂಧವ್ಯ ಬೆಸೆಯೋಡು ಸಾಮರಸ್ಯ ಬೆರೆಯೋಡು ಪನ್ಪಿನ ಚಿತನ ಭಿನ್ನನ ಪಾತೆರನ ಸಂದಾಯಿತ ಮಲ್ತಿನ ಚಿತನ ಚಾರ್ಲ್ಸ್ ಗೋಮ್ಸ್ ಗುರ್ಕಾರ್ ತುಳುವೆರೆಂಕುಲು ಸಂಘಟನೆ ಬೆರೆಗೆ ಬುಡು ಉಡಲ್ದ ಸುಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಕಾಂಡೇಡ್ದಿಂಚ ನಡತಿನ ಚಿತನ ತುಳುವೆರೆ ಚಾವಡಿ ಬೆಂಗಳೂರುದ ಬಾರಿ ಪೊರ್ಲುದ ಅಟ್ಟನೆಡು ನಡತಿನ ಚಿತನ ಲೇಸ್ ನನ ನಡಪನ ಚಿತನ ಸಾಂಸ್ಕೃತಿಕ ರಂಗ ಇಸೆರಡು ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಡ್ಲ ಮುಕ್ಲೆಡ್ದು ನಡಪನ ಚಿತನ ದೈವರಾಜೆ ಶ್ರೀ ಬಬ್ಬು ಸ್ವಾಮಿ ನಾಟಕ ಪ್ರದರ್ಶನ ಅದ್ದೂರುಡು ನಡಪೆರೆ ಉಂಡು ಅರಸುಬೂಡು ಬೆಂಗಳೂರುಡು ಒಂಜಾತು ಯೋಜನೆ ಚಿಂತನೆದ ಕನುಕ್ಲೇನ್ ಕಟ್ಟೊಂದು ಅವು ನಿಜಾಯರೆ ಪುನೆ ಒಂದು ತುಳುವೆರೆ ಅಸ್ಮಿತೆಗಾದ ಯೋಜನೆದ ಸೊತ್ತು ಸುವಸ್ತಲೆನ ದಿಂಚಾದ ಪುಲ್ಸುಡು ಮೆರೆ ಒಂದುಂಡು ತುಳುವೆರೆ ಚಾವಡಿ ಬೆಂಗಳೂರು ಒಂದು ತುಳುವೆರಾಯನ ಚಿತನ ನಂಕ್ ಬೆಂಗಳೂರು ದಕ್ಲೆಗೆ ಮಾಮಲ್ಲ ಸಮದಾರಿಕೆ ಸಾಮಾಜಿಕ ಸೇವೆದ ತುರ್ತಡಿಪ್ಪನ ಚಿತನ ಈ ಕೂಟದ ಉಮೇದು ಉಲ್ಲಾಸ ನಲ್ಲಾತ್ ಎತ್ತರ ಏರೋಡು ಪಂಡದ ಈ ಲೇಸಗ್ ಮುಕ್ತಲೆದ ಗಂಧದಂಚಿ ನಮ್ಮ ಬೈದ ಸೊಲ್ಮೆ ಸಂದಾಯ್ತಾಗ ನಮ್ಮ ಒತ್ತು ಗುರುಕಾರ್ಲಾಯನ ಚಿತನ ಶ್ರೀಮತಿ ಭವಾನಿ ಬೇರು ಸೊಲ್ಮೆ ಸಂದಾಯ್ತದ ಒಟ್ಟಿಗೆ ಈ ಲೇಸಗ್ ಮುಕ್ತಲೆನ ಕೊರಡು ಪಂಡಕ್ಕೆ ಏನೊಂದುಲ್ಲ ಮಾತೆರೆಗ್ಲ ಸೊಲ್ಬೆಲು ಸುರುಕಾದು ನಮ್ಮ ಕಾರ್ಯಕ್ರಮಕ್ಕೆ ಬರ್ತದ ಉದ್ಘಾಟನೆ ಮಂತಿನ ನಮಕ್ ಆಶೀರ್ವಚನ ಮಂತಿನ ಪರಮ ಪೂಜ್ಯ ಶ್ರೀ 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 ಡಾಕ್ಟರ್ ವಿದ್ಯಾವಾಚಸ್ಪತಿ ವಿಶ್ವ ಸಂತೋಷ ಭಾರತಿ ಶ್ರೀಪಾದರು ಆರು ನಮ್ಮ ಲೇಸ್ಗ್ ಒಪ್ಪುದು ಓ ಕೊರದು ಬತ್ತದು ಈ ಕಾರ್ಯಕ್ರಮಡು ಪೊರ್ಲು ಮಂತದು ಕೊರ್ನ ಸ್ವಾಮೀಜಿಗೆ ತುಳುವೆರೆ ಚಾವಡಿದ ಪರವಾದಲ ನಮ್ಮ ಮಾತೆಯನ್ನ ಪರವಾದಲ ಉಡಲ್ದಿಂಜಿನ ಸೊಲ್ಮೇಲು ಅಂಚನೆ ನಮ್ಮ ಕಾರ್ಯಕ್ರಮಗೂ ಬತ್ತಿನ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರಾಯಿನ ಶ್ರೀ ತಾರಾನಾಥ್ ಗಟ್ಟಿ ಮೆರೆಗ್ಲ ನಮ್ಮ ತುಳುವೆರೆ ಚಾವಡಿದ ಪರವಾದಲ ನಮ್ಮ ಮಾತೆಯನ್ನ ಪರವಾದಲ ಸೊಲ್ಮೆ ಸಂದಾವೆ ಅಂಚನೆ ನಮ್ಮ ತುಳುವೆರೆ ಚಾವಡಿದ ತುಳುನಾಡ ಸಿರಿ ಬಿರ್ದು ಮಾನಾದಿಗೆಗೆ ಅರ್ಹರಾಯಿನ ಸಮಾಜ ಸೇವೆ ಶ್ರೀ ಅರುಣ್ ಶೆಟ್ಟಿ ಕೊಡಿಬೆಟ್ಟು ಬಕಶ್ರೀ ಈಶ್ವರ್ ಮಲ್ಪೆ ಅಂಚನೆ ಶಿಕ್ಷಕರು ಸಾಹಿತಿಲು ಆಯಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಬೇರೆಗ್ಲ ನಮ್ಮ ತುಳುವೆರೆ ಚಾವಡಿದ ಪರವಾದಲ ನಮ್ಮ ಮಾತೆಯನ್ನ ಪರವಾದಲ ಉಡಲ್ದಿಂಜಿನ ಸೊಲ್ಮೆಲು ಅಂಚನೆ ಹಿರಿಯ ಸಾಹಿತಿ ತುಳು ಕನ್ನಡ ಸಾಹಿತಿ DK ಚೌಟ ಮೆರನ ನೆಂಪುಗಾದು ಪ್ರಶಸ್ತಿ ಪಡೆಯಿನ ಅಂಚನೆ ರಾಷ್ಟ್ರೀಯ ಕೃಷಿ ಜಿಲ್ಲಾ ಕರ್ನಾಟಕ ರಾಜ್ಯೋತ್ಸವದ ಪ್ರಶಸ್ತಿ ಪಡೆಯಿನಾರು ಅತ್ಯುತ್ತಮ ಕೃಷಿಕ್ ಬಂಗಾರದ ಪದಕ್ ಪಡೆಯಿನ ಸಾಧಕಿರಾಯಿನ ಕಡಮಜಾಲ್ ಶ್ರೀ ಸುಭಾಷ್ ರೈ ಬೇರೆಗ್ಲ ನಮ್ಮ ತುಳುವೆರೆ ಚಾವಡಿದ ಕೊಡ್ಲ ನಮ್ಮ ಮಾತೆಯನ್ನ ಪರವಾದಲ ಉಡಲ್ದಿಂಜಿನ ಸೊಲ್ಮೆಲು ಅಂಚನೆ ತುಳುವೆರೆ ಚಾವಡಿದ ಮಾಜಿ ಸಲಹೆಗಾರರು ದಿವಂಗತ ವಿಜಯಕುಮಾರ್ ಕುಲಶೇಖರ್ ಮೆರನ ನೆನಪುಗಾದ ಪ್ರಶಸ್ತಿ ಪಡೆಯಿನ GVS ಉಳ್ಳಾಲ್ ಬೇರೆಗ್ಲ ನಮ್ಮ ಚಾವಡಿದ ಪರವಾದಲ ನಮ್ಮ ಮಾತೆಯನ್ನ ಪರವಾದಲ ಉಡಲ್ದಿಂಜಿನ ಸೊಲ್ಮೆಲು ದಕ್ಷಿಣ ಕನ್ನಡಿಗರ ಸಂಘದ ಅಧ್ಯಕ್ಷರು KC ಬಳ್ಳಾಲ್ ಮೇರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು ತುಳುವೆರೆಂಕುಲು ಅಧ್ಯಕ್ಷರಾಯಿನ ಚಾರ್ಲ್ಸ್ ಗೋಮ್ಸ್
ಅರಿಗ್ಲ ಧನ್ಯವಾದಗಳು. ಅಂಚನೆ ನಮ್ಮ ಲೇಸ್ಗ್ ಪೊರ್ಲು ನಿರೂಪಣೆ ಮಲ್ತಿನ ತುಳು ಸಾಹಿತಿ ಶ್ರೀ HK ನಯನಾಡು ಬೇರೆಗ್ಲ ನಮ್ಮ ಚಾವಡಿದ ಪರವಾದಲ ನಮ್ಮ ಮಾತೇನ ಪರವಾದಲ ಉಡಲ್ ದಿಂಜಿನ ಸೊಲ್ಮೇಲು. ಅಂಚನೆ ಈ ನಮ್ಮ ಲೇಸ್ಗ್ ಪ್ರತ್ಯಕ್ಷವಾದಲ ಪರೋಕ್ಷವಾದಲ ಸಹಾಯ ಮಲ್ತಿನ ಮಾತೆರೆಗ್ಲ ನಮ್ಮ ಉಡಲ್ ದಿಂಜಿನ ಸೊಲ್ಮೇಲು. ಇನಿ ಬತ್ತಿನ ಮಾತಾ ಬಿನ್ನೆರೆಗ್ಲ ನಮ್ಮ ಚಾವಡಿದ ಪರವಾದ ಮಾತೇನ ಪರವಾದ ಸೊಲ್ಮೇಲು. ಅಂಚನೆ ಇನಿ ಈ ಸಭೆಗೆ ವ್ಯವಸ್ಥೆ ಮಲ್ತ ಕೊರಿನ ರವೀಂದ್ರ ಕಲಾಕ್ಷೇತ್ರ ಅಧಿಕಾರಿ ವರ್ಗದಗ್ಲೇಗ್ಲ ಎಂಗ್ಲಿನ ಮಾತೇನ ಪರವಾದ ಧನ್ಯವಾದಗಳು. ಅಂಚನೆ ಮಧ್ಯಾಹ್ನದ ವನಸದ ವ್ಯವಸ್ಥೆ ಮಲ್ತಿನ NCS ಕ್ಯಾಟ್ರಿಂಗ್ ದಕ್ಲೆಗ್ಲ ಸೊಲ್ಮೇಲು. ಮಾಧ್ಯಮ ವರ್ಗದಕ್ಲೆಗ್ಲ TVS ಪ್ರೆಸ್ ಮಾತೆರೆಗ್ಲ ಮಾತೇನ ಪರವಾದಲ ಸೊಲ್ಮೇಲು. ರಾಜ್ ಸಂಪಾಜೆ ಬೆರ್ನ ಇನ್ನಿತ ಸಭೆಗೆ ಮಾತಾ ರೀತಿಡ್ಲ ಸಹಕಾರ ಕೊರ್ದು ಪೊರ್ಲು ಮಲ್ತಿನ ರಾಜ್ ಸಂಪಾಜೆ ಬೆರೆಗ್ಲ ನಮ್ಮ ಚಾವಡಿದ ಪರವಾದಲ ನಮ್ಮ ಮಾತೇನ ಪರವಾದಲ ಉಡಲ್ ದಿಂಜಿನ ಸೊಲ್ಮೇಲು. ಅಂಚನೆ ಇನಿ ಬೊಲ್ಪುರ್ದು ಭಜನಾ ಕಾರ್ಯಕ್ರಮ ನಡಪಾದು ಕೊರ್ನ ಯುವ ವಾಹಿನಿ ಬೆಂಗಳೂರು ಬಕ್ಕ ಮಕರಶ್ರೀ ಭಜನಾ ಮಂಡಳಿ ಬೆಂಗಳೂರು ಮೇರೆಗ್ಲ ಸಾಂಸ್ಕೃತಿಕ ವೈಭವ ನಡಪಾದು ಕೊರ್ನಂಚಿನ ಮಾತೆರೆಗ್ಲ ನಮ್ಮ ಒಡಲ್ ದಿಂಜಿನ ಸಲ್ಮೇಲು. ಅಂಚನೆ ಈ ಲೇಸ್ಗ್ ಬತ್ತಿನ ಕ್ಲೇಗ್ ಏರೇನಾನ್ಲ ಬುಡುದುತ್ತಿನ ಇನ್ನು ಕ್ಷಮಿಸದು ಅಕ್ಲೇಗ್ಲ ನಮ್ಮ ಮಾತೇನ ಪರವಾದ ಧನ್ಯವಾದ ಸಲ್ಲಿಸ ಒಂದು ಎನ್ನ ಈ ಒಂಜಿ ಧನ್ಯವಾದ ಸಮರ್ಪಣೆ ಮಲ್ಪಿರ ಅವಕಾಶ ಕೊರ್ನ ನಮ್ಮ ತುಳುವೆರೆ ಚಾವಡಿದ ಮಾತೆರೆಗ್ಲ ಎನ್ನ ಮೋಕೆದ ಸೊಲ್ಮೇಲು. ನಮಸ್ತೆ. ಕೂಟದ ಒತ್ತು ಗುರುಕಾರ ನಕ್ಷತ್ರ ಶ್ರೀಮತಿ ಭವಾನಿ ಬೇರೆಗೆ ಬೋಡು ಉಡಲ್ದ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಈ ಲೇಸ್ ತುಳುವೆರೆ ಚಾವಡಿ ಬೆಂಗಳೂರದ 28ನೇ ವರ್ಷದೋಚ್ಛಯದ ಈ ದಿನತ ನಡಪುನ ಚಿತನ ಈ ಚಾವಡಿ ಲೇಸ್ದ ಮುಕ್ತಲೇನು ಮಲ್ತೊಂದು ಅವಿಡದ ಬೊಕ್ಕ ಸಾಂಸ್ಕೃತಿಕ ಲೇಸ್ ನಡಪೆರುಂಡು ಪ್ರಕಟಣೆ ತುಳುವೆರೆಂಕುಳು ಬೆಂಗಳೂರು ಒಂದೆತ್ತ ಮೇಡ್ದು ಚೈತನ್ಯ ಕಲಾವಿದರು ಬೈಲೂರು ಅಭಿನಯದ ರಾಘು ಮಾಸ್ಟರ್ ಪಂಪಿನ ಚಿತ್ತನ ನಾಟಕ ಪುಗಾರ್ತೆದ ನಾಟಕ ಒಂದುವೆ ಆಗಸ್ಟ್ ತಿಂಗಳದ 14ನೇ ತಾರೀಕು ದಾನಿ ಟೌನ್ ಹಾಲ್ JC ರೋಡ್ ಬೆಂಗಳೂರು ನಡಪೆರುಂಡು ರಡ್ ಪ್ರದರ್ಶನ ತೂಪುನ ಚಿತ್ತನ ಮಧ್ಯಾಹ್ನ 2 ಗಂಟೆಗೆ ಬೊಕ್ಕ ಬೈಯಾಗ 5 ಗಂಟೆಗೆ ನಡಪುನ ಚಿತ್ತನ ನಾಟಕ ಪ್ರಸನ್ನ ಶೆಟ್ಟಿ ಬೈಲೂರು ಬೇರ್ನ ಕತೆ ಸಂಭಾಷಣೆ ನಿರ್ದೇಶನದ ರಾಘು ಮಾಸ್ಟರ್ ಆಗಸ್ಟ್ 14ನೇ ತಾರೀಕು ದಾನಿ ತುಳುವೆರೆ ಎಂಕುಲು ಬೆಂಗಳೂರು ಮುಕುಲು ಅರ್ಪಣೆ ಮಲ್ತೊಂದುಲ್ಲೆರು ನಿಕ್ಲೆಗೆ ಸೂಚನೆ ಬತ್ತದ ಸಹಕಾರ ಕೊರಡು ಪಣದಕ್ಕೆ ಏನೊಂದುಲ್ಲೆ ಅಂಚೆನೆ ಸಂಪಾಜೆ ರಂಗ ಸಂಗಮ ಬೆಂಗಳೂರು ಮುಕುಲು ಅರ್ಪಣೆ ಮಲ್ಪುನ ಚಿತ್ತಿನ ತುಳು ರಂಗ ಭೂಮಿಡು ಹೊಸ ದಾಖಲೆನ ಬರೆಯಿನ ಚಿತ್ತಿನ ಸುಮಾರು ವರ್ಷದ್ದು ದುಂಬು ಮಲ್ಲ ಸುದ್ದಿನ ಮಲ್ತಿನ ಚಿತ್ತಿನ ಚಾಪರ್ಕ ಕಲಾವಿದರು ಕುಡ್ಲ ಮುಕ್ಲೆಡ್ದು ದೇವದಾಸ್ ಕಾಪಿಕಾಡ್ ಬೇರೆ ಬರೆದು ನಿರ್ದೇಶನ ಮಲ್ತದ ಅಭಿನಯ ಮಲ್ತಿನ ಚಿತ್ತಿನ ಯಾನೂರಿ ಬರೋಲಿಯ ನಾಟಕ ಒಂದುವೆ ಆಗಸ್ಟ್ 23ನೇ ತಾರೀಕು ದಾನಿ ಐತಾರ ದಾನಿ ರವೀಂದ್ರ ಕಲಾಕ್ಷೇತ್ರ JC ರಸ್ತೆ ಬೆಂಗಳೂರು ನಡಪೆರೆ ಉಂಡು ಈ ನಾಟಕಗುಲ ಬಯ್ಯದ ಪೊರ್ತುಗು 4 ಗಂಟೆ 14 ನಿಮಿಷಗೂ ನಡಪನ ಚಿತ್ತನ ಈ ನಾಟಕಗು ನಿಗಲ್ನ ಮಾತೆನ್ನಲ ಸಹಕಾರ ಬೋರ್ಡು ಪಂದಕ್ಕೆ ಏನೊಂದುಲೆ ತುಳುಕೂಟ ಬೆಂಗಳೂರದ 18 ಒಂದುವೆ ಬರ್ಪಿನ ಆಗಸ್ಟ್ 12ನೇ ತಾರೀಕು ದಾನಿ ಆಟಿ ಅಮಾವಾಸ್ಯೆ ದಾನಿ ಪಾಲೆದ ಮರತ ಕೆತ್ತೆದ ಕಷಾಯ ಅಂಚೆನೆ ಮೆಂತೆ ಗಂಜಿ ಉಚಿತ ವಿತರಣೆ ನಡಪೆರೆ ಉಂಡು ಶ್ರೀ ರಾಘವೇಂದ್ರ ಸ್ವಾಮಿ ಮಠ ಶೇಷಾದ್ರಿಪುರಂ ಸ್ವಾತಿ ಹೋಟೆಲ್ದ ಕೈತಲ್ ಮಂತ್ರಿ ಮೆಟ್ರೋ ಸ್ಟೇಷನ್ ದ ಕೈತಲ್ 18ನೇ ತಾರೀಕು ದಾನಿ ಕಾಂಡೆ 7 ಗಂಟೆ ಹಿಡ್ದು ಕಾಂಡೆ 1 ಗಂಟೆ ಮುಟ್ಟ ನಡಪುನ ಚಿತ್ತನ ಈ ಪೊರ್ಲ ಲೇಸಿಗೆ ನಿಕುಲು ಮಾತೆರ್ಲ ಬರೋಡು ಆಟಿದ ಅಮಾವಾಸ್ಯನೆ ಪೊರ್ಲು ಮಲ್ತು ಕೊರಡು ಪಂದಕ್ಕೆ ಏನೊಂದುಲ್ಲೆ ಅಂಚನೆ ಸಂಕಬೈಲು ಮಂಜುನಾಥ ಅಡಪ್ಪ ಇಂಬೇರ್ನ ಸಾರಥ್ಯದ ಸೃಷ್ಟಿ ಕಲಾಭೂಮಿ ಬೆಂಗಳೂರು ಬೊಕ್ಕ ಕಾಸರಗೋಡು ಒಂದೇತ 10ನೇ ವರ್ಷದ ಉಜ್ಜಯದ ಪರ್ಪದ ಲೇಸ್ ಡಿಸೆಂಬರ್ ತಿಂಗಳು ಒಂದುವೇ ಸಭಾಂಗಣ ನಡಪೆರೆ ಉಂಡು ಆಯ್ನಾತ್ ಬೇಗ ಸಮಯನ ನಿಕ್ಲೆಗೆ ತೆರಿಪಾವ ಪಂಪಿನ ಚಿತ್ತನ ಮಾಹಿತಿಯನ್ನು ಕೊಡ್ತೇರೆ ಸಂಕಬೈಲು ಮಂಜುನಾಥ ಅಡಪೆರು ಡಿಸೆಂಬರ್ ತಿಂಗಳು ನಡಪನ ಚಿತ್ತನ ಈ ಕಾರ್ಯಕ್ರಮಗಳ ನಿಕಲ್ನ ಸಹಕಾರ ಬೋರ್ಡು ಪಣದಕ್ಕೆ ಏನೊಂದು ಲೇಸನ್ ಮುಕ್ತಲೆ ಮಲ್ತೊಂದುಲ್ಲ ಸೊಲ್ಮೆಲು ಶ್ರೀ HK ನಯನಾಡು ಸರ್ ಜೋರಾದ ಕೈತಾಟಿ ಬರಡೆ ಕಾಂಡಿರ್ದು ಬಯ್ಯ ಮುಟ್ಟದ ಒಂಜಿ ಪೊರ್ಲುದ ಲೇಸನ ಸುಧಾರ್ತೊಂದು ನಮಕ್ ಮಾಮಲ್ಲ ಬೆರಿತಾಂಗ ಕೊರ್ನಾರ್ ತುಳು ಸಾಹಿತಿ ರಂಗನಟ ರಾಯನಂಚಿನ ಶ್ರೀ HK ನಯನಾಡು ದೈದೀದ ವೇದಿಕೆದ ಮಿತ್ತ ಬರಡು ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ನೆತ್ತ 28ನೇ ವರ್ಷದ ಪರ್ಬದ ಲೇಸ್ದ ಪೊರ್ತುಡು ಲೇಸನ ಮಾನಾದ ಪೊರ್ಲುಡು ಲೇಸನ ಮುಗಿತನದ ಚುಕ್ಕಿದಿನಂಚೆ ಸಾಕ್ಷಿ ಆಯ್ನಕ್ ಮಲ್ಲ ಸಹಕಾರ ಕೊರ್ನಾರು ಶ್ರೀ HK ನಯನಾಡು ತುಳು ಸಾಹಿತಿ ರಂಗನಟರು ಜೋರಾಯ್ನ ಕೈತಾಟಿ ಬರಡೆ
ಅಂಚನೆ ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮಡು ಮಲ್ಲ ಮಟ್ಟದ ಸಹಕಾರ ಮಲ್ತೊಂದು ನಮಕ್ ಸಹಕಾರ ಮಲ್ದಿನಕಲು ದಕ್ಷಿಣ ಕನ್ನಡಿಗರ ಸಂಘ ಬೆಂಗಳೂರು, ತುಳುಕೂಟ ಬೆಂಗಳೂರು, ತುಳುವೆರೆಂಕುಲು ಬೆಂಗಳೂರು, HAL ತುಳುವೆರೆ ಚಾವಡಿ ತೆನ್ಕಾಯಿ, ಕರ್ನಾಟಕ ಕರಾವಳಿ ಮಿತ್ರ ಮಂಡಳಿ ದೈದಿದ ಪುದರ್ಲೆತ್ತಿನ ಮಾತ ಸಂಘ ಸಂಸ್ಥೆಗಳು ಮುಲ್ಪ ಇತ್ತಾರನ ದೈದಿದ ವೇದಿಕೆದ ಮಿತ್ತ ಬರೋಡು ನಿಕ್ಲೆಗೆ ನೆಂಪುದ ಕಾಣಿಕೆಯನ್ನು ಕೊರ್ರೆ ಮಿತ್ತ ಚಾವಡಿಗೆ ಎದುಕೊನೊಂದುಲ್ಲ. ದೈದಿದ ದಕ್ಷಿಣ ಕನ್ನಡಿಗರ ಸಂಘ ಬೆಂಗಳೂರು, ತುಳುಕೂಟ ಬೆಂಗಳೂರು, ತುಳುವೆರೆಂಕುಳು ಬೆಂಗಳೂರು, HAL ತುಳುವೆರೆ ಚಾವಡಿ ತೆನ್ಕಾಯಿ, ಕರ್ನಾಟಕ ಕರಾವಳಿ ಮಿತ್ರ ಮಂಡಳಿ, ಕನ್ನಡ ಕರಾವಳಿ ವೇದಿಕೆ, ತುಳುನಾಡ ಜವಣೇರ್ ಬೆಂಗಳೂರು, ಸೃಷ್ಟಿ ಕಲಾಭೂಮಿ, ಜಯ ಕರ್ನಾಟಕ ಜನಪರ ವೇದಿಕೆ, BEL ದಕ್ಷಿಣ ಕನ್ನಡಿಗರ ಸಂಘ, ಸಂಜೀವಿನಿ ವೆಲ್ಫೇರ್ ಟ್ರಸ್ಟ್, ತುಡರ್, ತುಳುನಾಡ ಮಿತ್ರರು, ಪವರ್ ಫ್ರೆಂಡ್ಸ್, ಬೇಸಿಲ್ ಮಿಷನ್ ಕ್ರಿಶ್ಚಿಯನ್ ಅಸೋಸಿಯೇಷನ್, ಬ್ಯಾರಿಸ್ ವೆಲ್ಫೇರ್ ಅಸೋಸಿಯೇಷನ್ ದೈದಿದ ಮಾತಾ ಸಂಘ ಸಂಸ್ಥೆಗಳು ಯಾರನ್ನ ಇತ್ತನ ದೈದಿದ ವೇದಿಕೆದ ಮಿತ್ ಬತ್ತದ ಮಾನಾದಿಗೇನು ಅಂಚನೆ ನೆಂಪುದ ಕಾಣಿಕೆನ ತೆಗೆದುಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಯಕ್ಷ ತರಂಗ, ಯಕ್ಷ ಮಿತ್ರರು, ದಕ್ಷಿಣ ಕನ್ನಡಿಗರ ಸಾಂಸ್ಕೃತಿಕ ಸಂಘ ಯಲಹಂಕ, ಸಂಸ್ಕೃತಿ ಯಕ್ಷ ಫೌಂಡೇಶನ್ ಆನ್ಲೈನ್ ಯಕ್ಷಗಾನ ತರಬೇತಿ ಕೇಂದ್ರ, BMS ಜೈನ್ ಅಸೋಸಿಯೇಷನ್ ಬೆಂಗಳೂರು, ಜೈ ತುಳುನಾಡು ಬೆಂಗಳೂರು ಹೆಗ್ಗೆ, ಸಂಪಾಜ ರಂಗ ಸಂಗಮ ಬೆಂಗಳೂರು, ಕೆನರಾ ಅಸೋಸಿಯೇಷನ್, ತುಳು ಜೋಕುಲೆ ಸಾಹಿತ್ಯ ಕಬಿಕೂಟ, ಯುವವಾಹಿನಿ ಬೆಂಗಳೂರು, ಮಕರಶ್ರೀ ಭಜನಾ ಮಂಡಳಿ ದೈದಿದ ಮಾತ ಸಂಘ ಸಂಸ್ಥೆದ ಪದುಕೇರ ತಂಡ ಪದಾಧಿಕಾರಿನಗಳು ಯಾರನ್ನ ಇತ್ತನ ದೈದಿದ ವೇದಿಕೆದ ಮಿತ್ತ ಬತ್ತದೆ ನೆಂಪದ ಕಾಣಿಕೆ ನೋಡೋದು ವಿನಂತಿ ಮಲ್ತೊಂದಿಲ್ಲ. ತೌಳವ ಸಂಗಮ ಶಶಿಕಾಂತ್ ಹೆಗ್ಡೆ ಸರ್ ದೈದಿದ ವೇದಿಕೆದ ಮಿತ್ತು ಬರ್ತದೆ ನೆಂಪುದ ಕಾಣಿಕೆ ಅಂತ ವಿನಂತಿ ಮಲ್ತೊಂದಿಲ್ಲ. ಎಂಕ್ಲೆ ಚಾವಡಿದ ಈ ಲೇಸಿಗೆ ಸಹಕಾರ ಕೊರ್ನ ಪಣವುದ ಸಹಕಾರ ಕೊರ್ನ ಮಾತ ಡೋನರ್ಸ್ ನಕ್ಲೆಲ್ಲ ಈ ಪೊರ್ತುಡು ಎಂಕ್ಲ ವೇದಿಕೆಯಲ್ಲಿ ಎತ್ತದೆ ಅಕ್ಲೆಗೆ ಒಂಜಿ ನೆಂಪದ ಕಾಣಿಕೆ ಕೊರ್ಪುನಂಚಿನ ಕಾರ್ಯಕ್ರಮ ಅಂಚಾದೆ ಎಂಕ್ಲ ಲೆಪ್ಪುನ ಮಾತ ಡೋನರ್ಸ್ಲ ಮಿತ್ತು ಬರೋಡು ಅಂಚೆ ಶ್ರೀಮತಿ ಕಾಂತಿ ಶೆಟ್ಟಿ ಆರ್ಲ ವೇದಿಕೆ ಬತ್ತಿ ಎಂಕ್ಲ ಈ ನೆಂಪದ ಕಾಣಿಕೆನ ಕೆತ್ತ ನೋಡು ನನ್ನದು ಕೇನೊಂದುಲ್ಲ. ಈಗ ಸಂಚನೆ ನಮಕ್ ಬೆರಿತಾಂಕೋರ್ದು ಈ ವರ್ಷದ ಪರ್ವದಲ್ಲಿ ಸಿಗ ಮಲ್ಲ ಸಹಕಾರ ಮಲ್ದಿನಕಲು ಅಂಚನೆ ಹೋಟೆಲ್ ಅಸೋಸಿಯೇಷನ್ TC ರಾವ್ ಸರ್ ದೈದಿದ ವೇದಿಕೆದ ಮಿತ್ತ ಬರ್ತದೆ ನೆಂಪದ ಕಾಣಿಕೆ ಅಂತ ತಗೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಬೆರಿತಾಂಕೋರ್ದು ಸಹಾಯ ಮಲ್ದಿನಕಲು ಸಂಜಿತ್ ನಾಯಕ್, ಗಿರೀಶ್ ಪೂಜಾರಿ ಇಂಡಸ್ಟ್ರಿಯಲ್ ಕೇಟರರ್ಸ್, ರಮೇಶ್ ಬಂಟ್ವಾಳ ಶಿಲ್ಪಾ ಪ್ರಾಡಕ್ಟ್ಸ್, ಉಮೇಶ್ ಶೆಟ್ಟಿ ಮಾಜಿ BBMP ಸದಸ್ಯರು, ಪ್ರಜಿತ್ ಶೆಟ್ಟಿ, ದೀಪಕ್ ಶೆಟ್ಟಿ, ಚಾನೆಲ್ ಪ್ರೈಡ್ ಸರ್ವಿಸಸ್, ವಿಠಲ್ ದಾಸ್, ವಿಜಯ್ ಪ್ರಸಾದ್ ಶೆಟ್ಟಿ, ಅಮರ್ನಾಥ್ ಶೆಟ್ಟಿ, ತಿಲಕ್ ಕುಮಾರ್ ಸಾಲ್ಯಾನ್, CN ಮೆಂಡನ್, ಚಂದ್ರಗಿರಿ ಕುಂದರ್, ಕುಶಾಲಪ್ಪ ಇಂಟರ್ಸಿಟಿ, ಜಗದೀಶ್ ಶೆಟ್ಟಿ, ಜಗನ್ನಾಥ ರೈ, ಅರವಿಂದ ಶೆಟ್ಟಿ ದೈದಿದ ಇರಾನ್ಲ ಮುಲ್ಪ ಉಪಸ್ಥಿತಿಯಿಂದ ದೈದಿದ ವೇದಿಕೆ ಮಿತ್ತು ಬರ್ತದೆ ಮಾನಾದಿಗೆ ಅಂಚನೆ ನೆಂಪುದ ಕಾಣಿಕೆ ದೊಡ್ಡ ವಿನಂತಿ ಮಲ್ತೊಂದಿಲ್ಲ. ರಮೇಶ್ ಬಂಟ್ವಾಲ್ ಸರ್ ದಯದಿದು ಇತ್ತ ವೇದಿಕೆ ಮಿತ್ತು ಬರಡು ನೆಂಪುದ ಕಾಣಿಕೆ ದೊಡ್ಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ರಮೇಶ್ ಬಂಟ್ವಾಲ್ ಸರ್ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ನಿಖಿಲ ಮಾತೆಲ್ಲ ಸಹಕಾರ ಕೊಡ್ತಾರೆ. ಕೆಲವು ಧನ ಸಹಾಯ
ಸಹಕಾರ ಮಲ್ತೇನೆ ಚಿತ್ರ ದಾನಿ ನಕ್ಲೆ MCR ಶೆಟ್ಟಿ ನ್ಯೂಟ್ರಿ ಫೀಡ್ಸ್ ನೇರ್ತಾ MCR ಶೆಟ್ಟಿ ಜೆಂಡ ಆರ್ನ ಕಂಪೆನಿದಾಗಲಿ ಏರಲ್ಲ ಬೈತಾರ ದಯಮಲ್ತದ ವೇದಿಕೆಗೆ ಬರ್ತದೆ ಎಂಕಲ್ನ ನೆನಪಿನ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಅಲೆಗ್ರೋ ಮಹಾಬಲೇಶ್ವರ ವೆಂಚರ್ಸ್ ಸಂಜತ್ ನಾಯ್ಕ್ ಬೇರ್ಲ ಅಕ್ಲ ತಂಡದಾಗಲಿ ಜೆಂಡ ಅಕ್ಲ ಏರಲ್ಲ ಇತ್ತೇರಂದ್ರ ದಯಮಲ್ತ ವೇದಿಕೆ ಬರೋಡು ಗಿರೀಶ್ ಪೂಜಾರಿ ಇಂಡಸ್ಟ್ರಿಯಲ್ ಕೇಟರರ್ಸ್ ಬೇರೆಲ್ಲ ಬರೋಡು ರಮೇಶ್ ಬಂಟ್ವಾಳ ಆಲ್ರೆಡಿ ಬೈದಾರೆ ಅಭಿನಂದನೆಗಳು ರಮೇಶ್ ಬಂಟ್ವಾಳ ಬೇರೆ ಕಾಂತಿ ಶೆಟ್ಟಿ ಬೇರೆ ದಯಮಲ್ತದ ವೇದಿಕೆ ಮಿತ್ತ ಬರಡು ಪಂಡದಕ್ಕೆ ಏನೊಂದಿಲ್ಲ ಚಾವಡಿದ ಮಿತ್ತ ಬರಡು ದಯಮಲ್ತದ ಕಾಂತಿ ಅಂಚನೆ ಉಮೇಶ್ ಶೆಟ್ಟಿ ಎಂಕ್ಲೆ ಧನ ಸಹಾಯ ಮಲ್ತದ ಸಹಾಯ ಮಲ್ತನ ಸಹಕಾರ ಕೊರ್ನಾರು ಉಮೇಶ್ ಶೆಟ್ಟಿ ಪ್ರಜಿತ್ ಶೆಟ್ಟಿ ದಯಮಲ್ತದ ಇತ್ತಾರ್ನಂಡ ಸಭೆಟ್ ಇತ್ತಾರ್ನಂಡ ವೇದಿಕೆ ಮಿತ್ತ ಬರಡು ಮಿತ್ತ ಚಾವಡಿಗೆ ಬರಡು ಪಂಡದಕ್ಕೆ ಏನೊಂದಿಲ್ಲ ಅಂಚನೆ ದೀಪಕ್ ಶೆಟ್ಟಿ ಒಳ್ಳೆಯರು ತೋಜಡು ದಯಮಲ್ತದ ವೇದಿಕೆ ಮಿತ್ತ ಬರಡು ತುಳುವೆರೆ ಚಾವಡಿದ ಸಂಸ್ಥಾಪಕರು ಇಲಂತಾಜೆ ಪ್ರಕಾಶ್ ಆಳ್ವೇರು ದಯನೀತಿ ವೇದಿಕೆ ಮಿತ್ತ ಬರೋಡು ಈ ಸಂಘನು ಶುರುವಾತದ ಶುರು ಮಾಡ್ತಾರ ಇಲಂತಾಜೆ ಪ್ರಕಾಶ್ ಆಳ್ವೇರು PC ರಾಯರ್ ಹೋಟೆಲ್ ಸಂಘದ ಗೌರವಾಧ್ಯಕ್ಷರು PC ರಾಯರ್ ಬೇರೆ ಕೂಡ ವೇದಿಕೆ ಬರಡು ಅಂಚನೆ ಅಂಚನೆ ಪ್ರಕಾಶ್ ಆಳ್ವ ಇಳಂತಾಜ ಬೇರೆ ಈ ತುಳುವೆರೆ ಚಾವಡಿ ನೀ ದಾದ 28 ವರ್ಷದ ನಮ್ಮನ್ನ ವರ್ಧಂತ್ಯೋತ್ಸವ ಮಲ್ತೊಂದಿಲ್ಲ ನೆತ್ತ ಕಾರಣಕರ್ತರು ಇಳಂತಾಜ ಪ್ರಕಾಶ್ ಆಳ್ವೇರು ದಯಮಲ್ತದ ವೇದಿಕೆ ಬರಡೊಂದು ಬಂದು ಭಿನಯ ಮಲ್ತೊಂದಿಲ್ಲ ಅಂಚನೆ ಲಕ್ಷ್ಮೀಶ್ವರ ರಾವ್ ಪೇಜಾವರ ಬೇರೆ ಇನಿ ದಾದಾ ನಿಕ್ಲಿ LED ಸ್ಕ್ರೀನ್ ಅಂತ ತೂತಾರತ ಆಯ್ತಾ ಯೂಟ್ಯೂಬ್ ಲೈವ್ ಮಲ್ತದೆ ತಜ್ಬೈನಾರೆ ಸದಾನಂದ ಸುಲಾಯ ಬೇರೆ ದಯಮಲ್ತದ ವೇದಿಕೆ ಬರಡು ದೀಪಕ್ ಶೆಟ್ಟಿ ಅಮರ್ನಾಥ್ ಶೆಟ್ಟಿ ಇತರ ನಡ ದಯಮಲ್ತ ವೇದಿಕೆದ ಮಿತ್ತೋರ್ಮೆಗೆ ಬರಡು PC ರಾಯರ್ ದಕ್ಷಿಣ ಕನ್ನಡಿಗರ ಹೋಟೆಲ್ ಸಂಘದ ಅಧ್ಯಕ್ಷ ಹೋಟೆಲ್ ಸಂಘದ ಅಧ್ಯಕ್ಷರೇ PC ರಾಯರ್ ದಯಮಲ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ದಯಮಲ್ತ ಬಲೆ ಅಂಚನೆ ಚಾನಲ್ ಫ್ರೈಟ್ ಸರ್ವಿಸಸ್ ಮೊಗಲ ಏರಲ್ಲ ಹಾಕಲ್ಲ ಪ್ರತಿನಿಧಿ ನಕಲಿ ಏರಲ್ಲ ಇತ್ತೇರ್ನಂಡ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಬಂಡದಕ್ಕೆ ವಿನಯ ಮಲ್ತೊಂದಿಲ್ಲ ಶಿವಪ್ರಸಾದ್ ಶೆಟ್ಟಿ ಅಂಚನೆ ಇನ್ಸ್ಟಾಕ್ ಇಂಕ್ ವಿಠಲ್ ದಾಸ್ ಇನ್ಸ್ಟಂಟ್ ಇಂಕ್ ಬೇರೆ ದಯಮಲ್ತದ ವೇದಿಕೆದ ಮಿತ್ತ ಚಾವಡಿಗೆ ಬರಡು ವಿಜಯ ಪ್ರಸಾದ್ ಶೆಟ್ಟಿ CN ಮೆಂಡನ್ ಬೇರೆಲ್ಲ ನಮಕು ಧನ ಸಹಾಯ ಮಲ್ತದ ಸಹಕಾರ ಕೊಡ್ತಾರೆ ಅಂಚನೆ ತಿಲಕ್ ಕುಮಾರ್ ಸಾಲಿಯನ್ ವಿಜಯ ಪ್ರಸಾದ್ ಶಿವಪ್ರಸಾದ್ ಶೆಟ್ಟಿನ ನಮ್ಮನ ಚಾವಡಿದ ಮಾಜಿ ಅಧ್ಯಕ್ಷರೇ ವಿಶ್ವ ಶೆಟ್ಟಿ ಬೇರೆ ವಿಶ್ವ ರೈನ ಕೈ ಹಿಡಿದ ತಂದಲ್ಲೇ ಅಂಚನೆ ತಿಲಕ್ ಕುಮಾರ್ ಸಾಲಿಯನ್ ಬುಕ್ಕ ಇನ್ನಿತ ಈ ಕಾರ್ಯಕ್ರಮಗ ಸಂಘ ಸಂಸ್ಥೆ ಊರದು ಬತ್ತನಂಚಿತನ ಕೆಲವು ನವಜ್ಯೋತಿ ಫ್ರೆಂಡ್ಸ್ ಕ್ಲಬ್ ಕಳಸಗುರಿ ಲೋಕನಾಥ ಪೂಜಾರಿ ಗೌರವಾಧ್ಯಕ್ಷರ ಲೋಕನಾಥ್ ಪೂಜಾರಿ ಬೇರೆ ತೀರ್ಥ ಚಾವಟಿ ಉಳ್ಳೇರು ದಯಮಲ್ತದ ಮಿತ್ತೋರ್ಮೈ ಬರಡು ಬಂಡದೆ ಕೇನೊಂದಿಲ್ಲ ಅಂಚನೆ ಯಶೋಧರ ತಿಲಕ್ ಕುಮಾರ್ ಸಾಲಿಯನ್ ದಯಮಲ್ತದ ವೇದಿಕೆ ಮಿತ್ತ ಬೆಲೆ ಅಂಚನೆ ಎಂಕ್ಲ ತುಳುತ ಗಾಯಕ್ಕೆ ಒಂದು ಸುಮಧುರ ಸಂಗೀತ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಮಾಜಿ ಸುಧಾಕರ್ ಶೆಟ್ಟಿ ಕನ್ನಡ ಸಂಸ್ಕೃತಿ ಇಲಾಖೆದ
ಸುಧಾಕರ್ ಶೆಟ್ಟಿ, ಕನ್ನಡ ಕರಾವಳಿ ವೇದಿಕೆ ಸುಧಾಕರ್ ಶೆಟ್ಟಿ ಬೇರೆ ದಯಮಾಲ್ತ ವೇದಿಕೆದ ಮಿತ್ತು ಬರಡು. ನವೀನ್ ಹೆಗ್ಡೆ ಬೇರ್ಲ ದಯಮಾಲ್ತ ಮಿತ್ತು ಬೆಲೆ ಪಂಡೆ. ದೀಪಕ್ ಶೆಟ್ಟಿ ತೀರ್ಥ ಚವಟಿ ಒಳ್ಳೆ ದಯಮಾಲ್ತ ವೇದಿಕೆದ ಮಿತ್ತು ಬರಡು. ಯಶೋಧ ಯಶೋಧರಣ್ಣ ಬೇರೆ ಬರ್ತಾರೆ ಲೋಕನಾಥ್ ವಿಜಯ ಬೇರೆ ಪಡ ನೆಕ್ಸ್ಟ್ ಯಶೋಧರ ರಂಗರಬೆಟ್ಟು ಬೇರೆ ಗಣೇಶೋತ್ಸವ ಸಮಿತಿ ಅಡ್ಡೂರು ಎಂಗೆಲ್ಲ ಈ ತುಳುವೆರ ಚಾವಡಿದ ಪೋಸ್ಟರ್ನ ಹಾಕ್ಲ ಪೂರ್ಣ ಸಹಕಾರ ಪಂಡದ ಹಾಕ್ಲ ಪೋಸ್ಟರ್ ಕೂಡ ಮಲ್ತಡೆ ಕಳ್ಬಿಡ್ತೀರಿ. ಗಣೇಶೋತ್ಸವ ಸೇವಾ ಸಮಿತಿ ಅಡ್ಡೂರು ಯಶೋಧರ ಬೇರೆ ಇತ್ಯಾರ್ದಂಡ ದಯಮಲ್ತ ವೇದಿಕೆ ಮಿತ್ತು ಬರಡು. ಅಂಚೆನೆ ನನ್ನ ಜಿತೇಶ್ ಅಂಚನೆ ಬೊಳ್ಪಗೋರ್ತೊಕ್ಕದ ಪ್ರೋಗ್ರಾಮ್ ನಮ್ಮನ ಎಚ್ ಕೆ ನಾಯನಾಡು ಆರ್ನ ಕಂಠ ಸೇರಿಟ್ಟು ಸೋಕದ ಕಾರ್ಯಕ್ರಮ ನಿರೂಪಣೆ ಮಾಡ್ತದೆ ಕೊಡ್ತಾರೆ. ಆರನ ಒಟ್ಟಿಗೆ ನಮ್ಮನ ಜಿತೇಶ್ ಕುಲಾಲ್ ಅಂಬೇರ್ಲ ಭಾರಿ ಪೊರ್ಲುಡು ನಿರೂಪಣೆ ಮಾಡ್ತದೆ. ನಮ್ಮನ್ನ ಪೊರ್ಲು ಮಾಡ್ತದೆ ಕಾರ್ಯಕ್ರಮ ಪೊರ್ಲು ಮಾಡ್ತದೆ ಕೊಡ್ತಾರೆ. ಬೇರೆ ಎಕಡೆ ದುಃಖಲ್ಲ ತೋರಿಪ್ಪಾರೆ ನಿಕ್ಲೆ MC ಮಲ್ತ ನಿರೂಪಣೆ ಮಲ್ತೊಂದಿಲ್ಲ ಪಾರಿ ಪುರ್ಲ ಅದ ನಿರೂಪಣೆ ಅರೆಗ್ಲ ಗೌರವ ಅರ್ಪಣೆ. ಅಂಚನೆ ರೇವಾ ಇಲೆವೇಟರ್ಸ್ದ ಲೋಕೇಶ್ ಗೌಡ ಬೇರೆ ಕೂಡ ದಯಮಲ್ತದೆ ಎಂಗ್ಲ ನೆನಪಿನ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು. ಎಲ್ಮೆಕ್ ಇಂಜಿನಿಯರಿಂಗ್ಸ್ದ ನಯನ್ ಚಂದ್ರ ಬೇರ್ಲ ವೇದಿಕೆದ ಮಿತ್ತವ್ರ ಮೇಗೆ ಬರೋಡು. SES ಪ್ರಿಂಟರ್ಸ್ ಸುರೇಂದ್ರ ಕುಕ್ರೆಬೆಟ್ಟು ಬೇರ್ಲ ವೇದಿಕೆದ ಮಿತ್ತ ಬೆಲೆ. ಅಂಚನೆ ಇನ್ನಿತ ಆಗ್ಲೇ ಡ್ರಾ ಉಂಡು ನಾನೊಂಚೆ ಕಾರ್ಯಕ್ರಮ ಬಂಡ ನಿಕ್ಲೆ ಬೊಲ್ಪುಡ್ತಕ್ಕ ಬಹುಶಃ ನಿಕ್ಲೆ ಎಂಟ್ರೆನ್ಸ್ ಆನಗನೆ ಎಡ್ತಾ ಮೇಟ್ ಭೀಮಾ ಜ್ಯುವೆಲರ್ಸ್ ದಾಖಲೆ ಒಂದು ಕೌಂಟರ್ ಬರ್ದಿತ್ತಾರೆ. ನಿಕ್ಲೆ ಮಾತಾಡಲ್ಲ ನಿಕ್ಲ ಪುದಾರು ಬರೆದು ನಿಕ್ಲ ಫೋನ್ ನಂಬರ್ ಬರೆದು ಆ ಒಂಜಿ ಟಿಕೆಟ್ನ ಅಲ್ಪ ಡ್ರಾಗ್ ಪಾಡ್ದಿಪ್ಪಾರೆ. ಅವು ಇತ್ತೆ ನಿಕ್ಲೆಗೆ ಇತ್ತೆ ಅವಕಾಶ ಉಂಡು. ಆ ಡ್ರಾ ಇತ್ತೆ ಕೆಲವೇ ನಿಮಿಷಡು ಮುಲ್ಪ ಒಂದೇ ವೇದಿಕೆಡು ಅಕಲ ಮೂಲಕ ಆಪುಂಡು ನೆಟ್ಟ ಸೇರ್ದಿನಂಚಿನ ಮಾಂತೇರೆಲ್ಲ ಏರೇಣ್ಲ ಒರಿ ಆಯ್ತು ಅದೃಷ್ಟವಂತರ ಆದಿಪ್ಪಾರೆ. ಅವು ಖಂಡಿತವಾದ ನಿಕ್ಲು ಏರೇಣ್ಲ ಒರಿ ಆದಿಪ್ಪಾರೆ ನಿಕ್ಲ ಆದಿಪ್ಪಾರೆ. ಅಂಚಾದ ನಾನು ದುಂಬುಗು ಅವೇ ಭೀಮಾ ಜ್ಯುವೆಲರ್ಸ್ ದಾಖಲೆ ಆ ಲಕ್ಕಡಿಪ್ಪದ ಡ್ರಾ ಮಲ್ಪೇರೊಳ್ಳೇರು ಅಂಚನೆ ದಯಮಲ್ತದೆ ಭೀಮಾ ಜ್ಯುವೆಲರ್ಸ್ ಆಗಲೇ ವೇದಿಕೆ ಬೆಲೆ ಅಂಚನೆ ಭೀಮಾ ಜ್ಯುವೆಲರ್ಸ್ ಆಗಲಿತ್ತೆ ಡ್ರಾ ಮಲ್ತೊಂದಿಪ್ಪನಂಚಿನ ಸಂದರ್ಭಡೆ ಮೊಕಲ್ನ ಜಯನಗರ ಮೂಜಿನ ಬ್ಲಾಕ್ ಕಡೆ 22 ವರ್ಷದ ಸುವರ್ಣ ಸಂಭ್ರಮ ಮಲ್ತೊಂದುಲ್ಲೇರೆ ಎಲ್ಲೇ ಬಾಲೆ ಮಿತ್ತು ಬೆಲೆ ದಯ ಮಲ್ತದೆ ಟಿಕೆ ಲಕ್ಕಡಿ ಪದ್ದೆ ಮಲ್ಪೇರೆ. ಆಗಸ್ಟ್ 7ನೇ ತಾರೀಕು ಹಿಡಿದು 1ನೇ ತಾರೀಕು 2025 ಈ ದಿನ ತಾನಿ ಜಯನಗರ ಮೂಜಿನ ಬ್ಲಾಕದ ಭೀಮಾ ಜ್ಯುವೆಲರ್ಸ್ ಅಂಗಡಿ ಇದೆ ಶೋರೂಮ್ ನಿಕ್ಲೆಗೆ 10% ಮುಟ್ಟ ರಿಯಾಯಿತಿ ದರಟ್ಟು ಬಂಗಾರ ತಿಕ್ಕು ಭೀಮಾ ಜ್ಯುವೆಲರ್ಸ್ ಲಕ್ಕಡಿಪ್ಪದ ಟಿಕೆಟ್ ದೆತ್ತರು ಬಾಲೆ ನಿನ್ನ ಪದರಂಜಪ್ಪ ಒಂದೇ ಪ್ರೈಸ್ ವೇದ ಬೊಕ್ಕ ಧೃತಿಕಾ ದೊಡ್ಡ ಜೋಕ್ಲು ಹಿಡ್ದಿತ್ತೆ ಲಕ್ಕಡಿಪ್ಪದ ಡ್ರಾ
ಅದೃಷ್ಟ ಲಕ್ಕಡಿಪದ ಟಿಕೆಟ್ ಇತ್ತೆ ದೆತ್ತೊಂದುಳ್ಳೇರು ತೋಲೆ ನಿಕ್ಲ ಕಣ್ಣೆ ಎದುರು ಆಯ್ತಾ ಅದೃಷ್ಟವಂತರ ನಿಕ್ಲ ಅದಿಪ್ಪಾರು ತೋಲ್ನೆ ನಿಕ್ಲ ಅಲ್ಪ ಪಾಡ್ದಿತ್ತಾರ ನಂಡ ಎದುರಿಡ ಪೊಕ್ಕನಾಗ ನಿಕ್ಲ ಚೀಟಿ ತೋಲ್ನೆ ನಂಬರ್ ಪನ್ಪ ನಿಕ್ಲ ಚೀಟಿ ತೋಲ್ನೆ ಇಂಚಿಗರಿ ಶ್ವೇತಾ ನವೀನ್ ಬೇರೆ ಈ ಸಭೆ ಟಿತ್ತೇರ್ನಂಡ ದಯಮಲ್ತದೆ ವೇದಿಕೆಗೆ ಮತ್ತೆ ಬರ್ತದೆ ಭೂಮಿದಾಗಲ್ಡ ಆ ಪ್ರೈಸ್ನ ದೆತ್ತ ನೋಡಿ ಬಣ್ಣದಕ್ಕೆ ಏನೊಂದಿಲ್ಲ. ಶ್ವೇತಾ ನವೀನ್ ಉಳ್ಳೇರ ಶ್ವೇತಾ ನವೀನ್ ಶ್ವೇತಾ ಜಲ್ ನಮ್ಮಲ್ಲ ನವೀನ್ ಉಳ್ಳೇರ ಓಕೆ ನೆತ್ತ ಬಗ್ಗೆ ರೆಡ್ ಪಾತಾರ ಆರೇ ಪನ್ಪೇರು ನನ್ನ ದುಂಬದ ಮುಳಿಯದಾಕ್ಲೆ ಎಲ್ಲ ಒಂಜಿ ಕೌಂಟರ್ ದಿತ್ತಾರೆ ಕೂಡ ಅಕ್ಲ ಲಕ್ಕಡಿ ಬಿಡ್ರ ಈ ನೆಟ್ಟ ತಿಕ್ಕನ್ನ ಹಾಕ್ಲೆ ಮುಳಿಯದಾಕ್ಲೆ ತಿಕ್ಕೊನ ಚಾನ್ಸ್ ಉಂಡು. ಮುಳಿಯ ಗೋಲ್ಡನ್ ಡೈಮಂಡ್ಸ್ ಮಕ್ಕಳು ದಯಮಾಲ್ತದೆ ವೇದಿಕೆ ಬರಡೋದಕ್ಕೆ ಏನೋದಿಲ್ಲ. ಐದು ಬುಕ್ಕ ನಿಕ್ಲ ಈತ್ ಬರ್ತು ಕಣ್ಣದೀತ್ ಕಾತೊಂದಿತ್ತು ನಾ ನಾಟಕ ದೈವರಾಜೆ ಶ್ರೀ ಬಬ್ಬುಸ್ವಾಮಿ ನಾಟಕ ದುಮ್ಮಗು ಪ್ರದರ್ಶನ ಉಂಡು. ಮುಳಿಯದಾಗಲ್ಲ ಮೂಜಿ ಪ್ರೈಸ್ ಉಂಡು. ಗೊತ್ತಿಪ್ಪ ಮುಳಿಯ ನಮ್ಮಕ್ಕ ಮಸ್ತ್ ಫೆಮಿಲಿಯರ್ ಆದ ಇಪ್ಪುಂಡು ದಯ ಪಂಡ ಮುಳಿಯ ಪಂಡ ಪುತ್ತೂರು ಪಂಡ ಮುಳಿಯ ಇತ್ತೆ ಮಾಂತ ಊರುಡ್ಲ ಮುಳಿಯದಾಕಲ್ನ ಜ್ಯುವೆಲರಿ ಅಂಗಡಿ ಆತಂಡು ಬೆಂಗಳೂರ್ಲ ಉಂಡು. ಅಂಚ ಅಂದು ಬೆಂಗಳೂರದ ಜ್ಯುವೆಲರ್ ಅಂಗಡಿದ ಮುಖಾಂತರ ಇನಿ ನಮಕ್ ಸಹಕಾರ ಕೊಡ್ತಾರೆ. ಐತೊಟ್ಟಿಗೆ ಇನ್ನೊಂಜಿ ಲಕ್ಕಿ ಡ್ರಾಲ ಒಂಜಿ ವ್ಯವಸ್ಥೆ ಮಲ್ತೊಂದೇರಿ. ನೆತ್ತ ಪ್ರಥಮ ಪ್ರೈಸ್ ನಾಗವೇಣಿ SK ವಿಧಾನಸೌಧ ರಿಟೈರ್ಡ್ ಲೇಔಟ್ ಗವರ್ಮೆಂಟ್ ನಾಗವೇಣಿ ಕೆ ವಿಧಾನಸೌಧ ಗವರ್ಮೆಂಟ್ ರಿಟೈರ್ಡ್ ಲೇಔಟ್ ಆಫೀಸರ್ ರಡ್ಡನೆ ನಾಗವೇಣಿ ರಡ್ಡನೆ ಪ್ರೈಸ್ ಸುಧಾಕರ್ ಶ್ರೀನಗರ ಅಂಚನೆ ಮೂಜಿನದ ಬೊಕ್ಕ ಕಡೆದ ಪ್ರೈಸ್ ಶ್ರದ್ಧಾ ಬಸವೇಶ್ವರ ನಗರ ಈತ ಭೀಮಾ ಜ್ಯುವೆಲರ್ಸ್ ಇಟ್ಲಾವಡು ಇತ್ತಂಡ ನಮ್ಮನ ಮುಳ್ಳಿಯಾದ ಇಟ್ಲ ಲೆತ್ತನ ಪುದರ್ ಪಂತನಾಗ್ಲಿ ಯಾರಲ್ಲ ದಯಮಲ್ತದ ಈ ಸಭೆ ಇತ್ತಾರ ಬಲೆ ಭೀಮಾ ಜ್ಯುವೆಲರ್ಸ್ ಆಗ್ಲಿ ದಯಮಲ್ತದ ವೇದಿಕೆದ ಮಿತ್ತ ಬರಡು ಬಟ್ಟದಕ್ಕೆ ಏನೊಂದಿಲ್ಲ. ಅಂಚನೆ ಶ್ರದ್ಧಾ ಬಸವೇಶ್ವರ ನಗರ ಏರು ಬಂಡ ನಮ್ಮನ ತುಳುವೆ ಪ್ರೈಸ್ ಕೊರಡು ಶ್ರದ್ಧಾ ಬೇರೆ ನಮ್ಮನ ತುಳುವೇರ ಚಾವಡಿದ ಅಧ್ಯಕ್ಷರಾದ ವಿಶ್ವಕುಮಾರ್ ರೈ ಬೇರೆ ಸುಪುತ್ರಿ ಮಗಳು ಅಭಿನಂದನೆಗಳು ಕಂಗ್ರ್ಯಾಚುಲೇಷನ್ಸ್. ಅಂಚನೆ ಭೀಮಾ ಜ್ಯುವೆಲರ್ಸ್ ಆಗಲಿ ವೇದಿಕೆ ಬೆಲೆ ಓಕೆ ಚಲೋ ನಾನು ಬಿಸಿ ಇದ್ದೀನಿ ಮಗ ಒಂದು ನಿಮಿಷ. ಬೆಲೆ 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 ಅಂಚನೆ ಸತೀಶ್ ಅಕ್ಪಾಲ್ ಓಟ್ಲ ಪೋಡ್ಚಿ ನಾಗವಾಣಿ ಕೆಲ
ನಾಗವೇಣಿ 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 ಸತೀಶ್ ಅಕ್ಪಾಲ್ ಸತೀಶ್ ಅಕ್ಪಾಲ್ ಬೇರೆ ಈ ತುಳುವೆರೆ ಚಾವಡಿ ಈ ನಮ್ಮ ಇನ್ನಿತ ಕಾರ್ಯಕ್ರಮ ಈತ ಪೊರ್ಲಾಂಡ್ ಪೊರ್ಲು ತೋಚಿಂಡು ಎಂಚ ಗೊತ್ತುಂಡ ಆಯ್ತಾ ಪ್ರಧಾನ ಸೃಷ್ಟಿಕರ್ತೆ ಸತೀಶ್ ಅಕ್ಪಾಲ್ ಅಂಚನೆ ತುಳುವೆರೆ ಚಾವಡಿ ಜೋಕುಲ ಸಾಹಿತ್ಯ ಕೋಪದ ಸಂಚಾಲಕರ್ಲಾರು ನಮ್ಮನ ಕಾರ್ಯಕಾರಿ ಸಮಿತಿಯ ಸದಸ್ಯಲ ಅಂದ ಇಂಚಿತ್ತನ ಸದಸ್ಯ ಸತೀಶ್ ಅಕ್ಪಾಲ್ ತುಳು ಭಾಷೆಗೋಸ್ಕರ ತುಳು ಲಿಪಿಗೋಸ್ಕರ ಬೆಂಪಿನಂಚಿನ ಮಾಮಲ್ಲ ಒಂಜಿ ತುಳುವೆ ಆರು ತುಳು ಮಾತಾ ತುಳು ಏರೆಗೆ ಕಲ್ಪೆರ ಆಸೆ ಉಂಡು ಕಲ್ಪನಂಚಿನ ಇಷ್ಟ ಇತ್ತನಾಗ್ಲಿಗೆ ತುಳು ಕಲ್ಪಾದ ಕೊರ್ತಿನಂಚಿನ ಪುಣ್ಯಾತ್ಮೆ ಅವತ್ತಂದೆ ತುಳು ಲಿಪಿನ ಆರೆ ಇನಿಕೋಡು ಮಲ್ತದ ಮಲ್ಪೆರ ಪ್ರಯತ್ನ ಮಲ್ತೊಂದಿಲ್ಲೇರೆ ಅವತ್ತಂದು ಇನ್ನಿತ್ತ ಡಿಸೈನ್ ನಿಖಿಲ LED ಏತ ಡಿಸೈನ್ ತೋತಾರೆ ಆಯ್ತಾ ಪೂರ ಮಲ್ತದನೆ ನಮ್ಮನ ಸತೀಶ್ ಅಕ್ಪಾಲ್ ಬಂಡ ಆರು ಪುದರಿಗೆ ಆರೆಗೆ ಇಷ್ಟಪಡುತ್ತೇವೆ ಬಾರಿ ಪಿರಾವದ ಸಹಕಾರ ಕೊರ್ಪಣಂಚಿನ ಸತೀಶ್ ಅಕ್ಪಾಲ್ ಅವರಿಗೆ ಅಭಿನಂದನೆ ತುಳುವೆರೆ ಚಾವಡಿದ ಕಾರ್ಯಕಾರಿ ಸಮಿತಿ ಸದಸ್ಯರ ದಯದೀದು ಆಯ್ನಾತ್ ಬೇಗ ವೇದಿಕೆ ಬತ್ತು ಒಂಜಿ ಗ್ರೂಪ್ ಫೋಟೋಗೆ ಬರೋಡು ನಂಡದು ಕೇಳೊಂದಲ್ಲ ತುಳುವೆರೆ ಚಾವಡಿದ ಕಾರ್ಯಕಾರಿ ಸಮಿತಿ ಸದಸ್ಯರನಕ್ಲ ದಯಮಲ್ತದೆ ಶೆಟನಕ್ಲ ಬಲೆ ಆಯ್ನಾತ್ ಬೇಕಾ ಏನ್ ಕೊಳಲ್ ಬಲೆ ಬಲೆ ಮಾತೆರೆಲ್ಲ ವಿನಂತಿ ಕೆಲವು ವಿಚಾರಗಳು ಹೆಚ್ಚು ಕಮ್ಮಿ ಆದಿಪ್ಪು ಕೆಲವು ತಗ್ಲಿನ ಪುದಾರು ಪಣ್ಣಿದಿಪ್ಪು ಪಣಂದಿಪ್ಪು ಪರೋಕ್ಷಪಾತ ಪಕ್ಷಪಾತ ದಾದಾನ್ಲ ಹೆಚ್ಚು ಕಡಿಮೆ ಇತ್ತಂಡ ಸಂಘದ ಗುರಿಕರ ಎನ್ನಿಗ್ಲಡ ಕ್ಷಮಾಪಣೆ ಕೆನಪೆ ನನ್ನ ತುಂಬುಗು ನಮ್ಮ ನಾಟಕವನ್ನು ಪೊರ್ಲುಡು ತೂತು ಪೊರ್ಲೂಡು ನಮ್ಮ ಇಲ್ಲಡೆ ಹೋಯ್ ತುಳುವೆರೆ ಚಾವಡಿದ ಸದಸ್ಯರನಕ್ಲ ದಯ ಮಿಲ್ತದ ಬೇಗ ಬಲೆ ವೇದಿಕೆಗೆ ಟೈಮ್ ವೇಸ್ಟ್ ದ್ವಾಪನು ಶಶಿಧರ್ ಮಂಟಮೆ ದಯಮಲ್ತ ವೇದಿಕೆ ಬರೋಡು ವಿಶ್ವಕುಮಾರ್ ಶೆಟ್ಟಿ ವಿಶ್ವ ಶೆಟ್ಟಿ ಮಾತೆರ್ಲ ದಯಮಲ್ತದೆ ವಿದ್ಯಾನಂದರಿ ಈರು ಎಂಕ್ಲಿಗೆ ಮಾತ ರೀತಿಯ ಸಪೋರ್ಟ್ ಈರ್ಲ ಬರೋಡು ಬೆಲೆ ಬೆಲೆ ಬಾಬನೆ